ನಮಸ್ಕಾರ ಮಾತರಿಗ್ಲ ನಮಸ್ಕಾರ. ತುಳುಕೂಟ ಕುವೆಟದ ತುಳು ಲಿಪಿ ಕಲ್ಪುಗ ನಮಸ್ಕಾರ. ಉದಿಪನ ಲೇಸಿಗೆ ನಮ್ಮ ಜತ್ತೊಂದುಲ್ಲ ಐಡ್ದುಂಬು ಮಾತ ಸೇರ್ದಿನ ಚಿತ್ತಿನ ಬಿನ್ನೆರೆಗೆ ತುಳುಕೂಟ ಕುವೆಟದ ಪರವಾದ ಮೂಕೆಡೆತ್ತೊನೊಂದುಲ್ಲ ಅಂಚನೆ ಒಂಜಿ ಎಲ್ಯ ವಿನಂತಿ ನನ್ನ ದುಂಬುದ ಒಂಜರೆ ಗಂಟೆದ ಪೊರ್ತು ದಯಮಲ್ತದ ನಿಕಲ್ನ ಕೈಟು ಪುಂಚಿನ ಮೊಬೈಲ್ ನಿಶಬ್ದ ಮೂಡುಡು ದೀದ್ ಸಹಕಾರ ಕೊರಡು ಪಂದ್ ತುಳುಕೂಟ ಕುವೆಟದ ಪರವಾದ ಯಾನು ಕೆನೊಂದುಲ್ಲೆ ಬಂದುಲೆ ಸುರುಕಾದ ನಮ್ಮ ಚಿತ್ತಿನ ಸತ್ಯಲೆನು ಅಂಚನೆ ಸರ್ವಧರ್ಮದ ದೈವ ದೇವರಿನ ದುಂಬುದಿ ಒಂದು ತುಳುಕೂಟ ಕುವೆಟ್ ಅಟ್ಟನೆ ಮಲ್ದಿನ ಬಲೆ ತುಳು ಲಿಪಿ ಕಲ್ಪಗ ಪಂಪಿನ ಈ ವರ್ಚುವಲ್ ಚಾವಡಿದ ಉದಿಪನದ ಲೇಸಿಗೆ ಬೈದಿನ ಮಾತ ಬಿನ್ನೆರೆನ್ ಮೋಕೆಡು ಎತ್ಕನೊಂದು ನನ್ನ ದುಂಬುದ ಲೇಸಿನ ನಡಪವರೆ ನಿಕ್ಲ ಮಾತಿರ್ನೆಲ ಅನು ಕೆನುನ ಯಾನು ಮನೋಜ್ ಶೆಟ್ಟಿ ತುಳುಕೂಟ ಕುವೈಟ್ ನೆತ್ತ ಈ ವರ್ಷದ ಸಾಂಸ್ಕೃತಿಕ ಕಾರ್ಯಂತೆ ತುಳು ಭಾಷೆದ ಮಿತ್ತು ಮೋಕೆಡು ಕಡಲ ಆಯರ ಕುವೆಟದ ಈ ಪುಣ್ಯಭೂಮಿಡು ತುಳುನಾಡದ ಪತ್ತಪ್ಪೆ ಜೋಕುಲು ಒಂಜೆ ಕುಬಲ್ದ ಅಡಿಟ್ಟು ಒಟ್ಟಾದ ತುಳು ಭಾಷೆದ ಬೊಳಚಿಲೆ ತುಳು ಭಾಷೆದ ಪೊರ್ಲುನು ತುಳು ಭಾಷೆದ ಕಮ್ಮೆನನು ಲೋಕರ್ಮೆ ತೊಜಪವರೆ ಅಂಚನೆ ತುಳು ಅಪ್ಪೆನ ಚಾಕರಿ ಮಲ್ಪರೆ ಉಂಡಾಯಿನ ಈ ಕೂಟನೆ ತುಳುಕೂಟ ಕುವೆಟ್ ತುಳು ಭಾಷೆದ ಲಿಪಿ ಕಲ್ಪೋಡು ತುಳು ಭಾಷೆಡೆ ದುಂಬಗ್ ಜೋಕುಲು ಬರವು ಸರವು ಕಲ್ಪೋಡು ತುಳು ಭಾಷೆ ಲೋಕರ್ಮೆದ ಮಾನಾದಿಗೆ ತಿಕ್ಕೊಡು ಪನ್ಪಿನ ನಿಟ್ಟಿಡು ಇನಿ ಎಂಕುಲು ತುಳು ಲಿಪಿ ಕಲ್ಪುಗ ಪನ್ಪಿನ ಲೇಸಿಗೆ ಜತ್ತದ ಬಂದುಲೆ ಇನಿ ಎಂಕಲೊಟ್ಟುಗು ಕೊಲ್ಯ ದೇಶದ ಕತಾರ್ ಬಹರೇನ್ ಅಂಚನೆ ಒಮಾನ್ ಬೊಕ್ಕ ದುಬೈ ದೇಶದ ತುಳು ಸಂಘಟನೆದ ಪದುಕೆರ್ಲೊಲ್ಲೆರ್ ಅಕ್ಲೆನ್ನ ಈ ಲೇಸಿಗೆ ಮೋಕಿಡ್ ಎತ್ಕೊನೊಂದುಲ್ಲೆ ಅಂಚನೆ ಬಂದುಲೆ ಇನಿತ ಈ ತುಳು ಲಿಪಿ ಕಲ್ಪುಗ ನೆತ್ತ ಉದಿಪನದ ಲೇಸಿಗೆ ನಿಕ್ಲೇನ್ ಮಾತೆರೆಲ್ನ ತರೆ ಬಗ್ಗಾದು ಬೇರಿ ಬಗ್ಗಾದು ಕುಡೋರ ನನೋರ ಮೋಕಿಡ್ ಎತ್ಕೊನೊಂದುಲ್ಲೆ ಬಂದುಲೆ ನಮ ಉವೆ ಒಂಜಿ ಕಜ್ಜೊಗು ಜಪ್ಪಡ್ಡ ದುಂಬು ನಮ ನಂಬುದಿನ ದೈವ ದೇವರೇನು ನೆನೆತದು ಮಾತ ಬೇಲೆಲ್ಲ ಪೊರ್ಲುಡೆ ಆವಡ ಪನ್ಪಿನ ಎಡ್ಡೆಪ್ಪುನು ಬಯಕದು ನಮ್ಮ ಪ್ರಾರ್ಥನೆ ಮಲ್ಪುನ ಒಂಜಿ ತುಳುನಾಡದ ಕ್ರಮ ಭಾರತೀಯ ಕ್ರಮ ಇತ್ತೆ ನಿಕಲ್ನೆದುರು ಪ್ರಾರ್ಥನೆ ಮಲ್ಪರೆ ಬರೊಂದುಲ್ಲೇರು ಬಾಲೆ ಸಾನ್ನಿಧ್ಯ ಸನತ್ ಶೆಟ್ಟಿ. माता सृष्टि करता देवरे निखिल जीवन इरे गर्पने इरे प्रीति दाने न पुडु ಎಂಕ್ಲೆ ಬದುಕಿರಗ ಅರ್ಪಣೆ ಎಂಕ್ಲೆ ಸರ್ವಸ್ವ ಇರೆ ಅತೆ ಸ್ತುತಿ ವಂದನೆ ದೇವರೇ ಪುತ್ರ ಜೀವ ಸ್ವಭಾವ ಎಂಕ್ಲೆ ನಾವಡು ಸತ್ಯದ ಶಾಂತಿದ ಈ ಸಾದಿಡು ಪುಸ ಜೀವ ಸ್ವಭಾವ ಎಂಕ್ಲೆ ನಾವಡು ಸತ್ಯದ ಶಾಂತಿದ ಈ ಸಾದಿಡು ಪ್ರೀತಿಲ ನೀತಿಲ ಎಂಕ್ಲೆ ನಾವಡು ಮಾತೆನ ಜೀವನದ ಬಯಣೋಗು ಪ್ರೀತಿಲ ನೀತಿಲ ಎಂಕ್ಲೆ ನಾವಡು ಮಾತೆನ ಜೀವನದ ಬಯಣೋಗು ಹೊಸ ಬದುಕುದ ಬಲ್ಪುನು ದಯ ಮಲ್ಪುಲೆ ಜಗತ್ತನೆ ಬೆಲ್ಗಾರೆ ಕಲ್ಪಾಲೆ ಹೊಸ ಬದುಕುದ ಬಲ್ಪುನು ದಯ ಮಲ್ಪುಲೆ ಜಗತ್ತನೆ ಬೆಲ್ಗಾರೆ ಕಲ್ಪಾಲೆ ಮಾತಾ ಸೃಷ್ಟಿ करता ದೇವರೇ ಮಾತರೇಗ್ಲ ಎನ್ನ ಸೋಲ್ಮೆಲು ಸಾನ್ನಿಧ್ಯ ಸನತ್ ಶೆಟ್ಟಿ ಮೇರೆಗೆ ಬಾರಿ ಪುರ್ಲುಡೆ ದೇವರ್ನ ನೆನಪು ಮಲ್ತು ಕೊರಿಯರು ತುಳುನಾಡದ ಪೆರ್ಮದ ಕಲೆ ಯಕ್ಷಗಾನ ತುಳು ಭಾಷೆದ ಬುಲೆಚಿಲಿಡು ಯಕ್ಷಗಾನದ ಪಾಲ್ಲ ಮಲ್ಲ ಇತ್ತೆ ಯಕ್ಷಗಾನದ ಸುತಿಟ್ ನಿಕ್ಲೇನ್ ಈ ಉದಿಪನದ ಲೇಸಿಗ್ ರಂಗ್ ದಿಂಜವರೆ ಬರೊಂದುಲ್ಲೇರು ರಫೀಕುದ್ದೀನ್ ಮೇರ್ನ ಪೊಲ ಬಿಂಚೊಂಡು ಊರುಡು ಮಡ್ಯಂತಾರು
ರಫಿಕೆರ್ ಯಕ್ಷಗಾನದ ಮಿತ್ ಬಾರಿ ಮೋಕೆದಿ ಒಂದಿನಾರು ಹವ್ಯಾಸಿ ಕಲಾವಿದೆ ಅಂಚನೆ ಒಂಜಿ ಮದ್ದಳೆ ಕಲಾವಿದೆಲ ಅಂದು ಇತ್ತೆ ಆನ್ಲೈನ್ ಮೂಲಕ ಭಾಗವತಿಕೆ ಕಲ್ತೊಂದುಲ್ಲೇರು ಇತ್ತೆ ಆರ್ನ ಪೊರ್ಲ ಕಂಟುಡು ಒಂಜಿ ಯಕ್ಷಗಾನದ ಸ್ತುತಿ ರಫೀಕುದ್ದೀನ್ ಮೇರೆಡ್ದು ಯಕ್ಷಗಾನದ ಒಂಜಿ ಸ್ತುತಿ ನಿಕ್ಲೇಂದರು. ಶ್ರೀ ಗುರುಗಣಾಧಿಪತಯೇ ನಮಃ. ವಿಘ್ನದ್ವಾಂತ ನಿವಾರಣೈಕ ತರಣಿರ್ ವಿಘ್ನಾಟ ವಿಹವ್ಯವಾ ವಿಘ್ನೋ ವ್ಯಾಳಕುಲ ಪ್ರಮತ್ತ ಗರುಡೋ ವಿಘ್ನೇ ಪಂಚಾನನೋ ವಿಘ್ನೋ ತುಂಗ ಗಿರಿಪ್ರಭೇದನ ಭವಿ ವಿಘ್ನಾಬ್ಧಿ ಕುಂಭೋದ್ಭವೋ ವಿಘ್ನೋನ್ಮೇಘ ವನ ಪ್ರಚಂಡ ಭವನೋ ವಿಘ್ನೇಶ್ವರ ಪಾತು ಮಾಂ ವಿಘ್ನೇಶ್ವರ ಪಾತು ಮಾಂ. ವಿಘ್ನೇಶ್ವರ ಪಾತು ಮಾಂ. ಗಜಮುಖದವಗೆ ಗಣಪಗೆ ಕಲ್ವಾತ್ರಿ ಜಗ ವಂದಿತ ನೀಗಾರತಿ ಎತ್ತಿರೆ ಒಳ್ಳಿತದವನು ತೆಂಗಿನಕಾಯಿ ಕಡಲೆಯು ಎಳ್ಳುಂಡೋಳಿಗೆ ಕಪ್ಪು ಮೆಲುವವಗೆ ಎಳ್ಳೆಯ ಉಳಿಗೆಚ್ಚೆಗಳ ಗಟ್ಟಿ ಕುಣಿಯುವ ಒಳ್ಳಿನ ಗಣಪ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ದೇವತೆಗಳ ಕೈಯ ಕಪ್ಪವ ಕೊಂಬಗೆ ನಾವಾಕಿ ಜಂದದೆ ಬಲುವವಗೆ ಆವಾಗ ಬನದಲ್ಲಿ ನೆನೆವರಿಷ್ಟಾರ್ಥವ ದೇವಗಾಡೆ ಜಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ಕರದಳು ಬರಚು ಪಾಶ ಕುಶಧಾರಿಗೆ ಅರುಷದಿ ಭಕ್ತರ ಪೊರೆವಗೆ ಉರಗ ಭೂಷಣನ ಕುಮಾರ ಗಜವದಮಲ ಕರಣ ಕಮಲ ತಾರತಿ ಎತ್ತಿರೆ ಆರತಿ ಬೆಳಗಿರೆ
ಗಜಮುಖಾದವಗೆ ಗಣಪಗೆ ಸೊಲ್ಮೇಲೋ ರಫೀಕುದ್ದೀನ್ ತುಳುನಾಡು ಕಲೆಕ್ ಧರ್ಮ ಜಾತಿ ಮಲ್ಲಾಯೆ ಎಲ್ಯಾಯೆ ಪನ್ಪಿನ ಬೇಲಿಜಿ ಪನ್ಪಿನೆಕ್ ಈರೆ ಸಾಕ್ಷಿ ಇತೆಯಾನ್ ತುಳುಕೂಟದ ಗುರ್ಕಾರ್ಲು ಐನಂಚಿನ ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ ಮೇರೆನ್ ಈ ಚಾಬಡಿಗ ಲೆತ್ತೊಂದುಲ್ಲೆ ತುಳುಕೂಟದ ಗುರ್ಕಾರ್ಲು ಬೈದಿನ ಬಿನ್ನೆರನ್ ಎತ್ಕೊನೊಂದು ಎತ್ಕೊನದಿಗೆದ ಮದಿಪ್ ಕುರುಡ್ ಪಂದ್ಕೇನೊನ್ವೆ ಹಲೋ ಸನತ್ ಶೆಟ್ರೆ ಮಾತೆರೆಲ್ಲ ಮ್ಯೂಟ್ ದಿಯರೆ ಪನ್ಲೆ ಸನತ್ ಶೆಟ್ರೆ ಮಾತ್ರ ಮ್ಯೂಟ್ ಮಾಡ್ಲಿಗ ನಮ್ಮ ಪಾತ್ರದ ಮಾತ್ರಗಳಿಗೆ ಅನಂತ ಇದು ಅನ್ಮ್ಯೂಟ್ ಮಾಡ್ಬಿಡತ್ತೆ ಮಾತರಿಗಳ ನಮಸ್ಕಾರ ಉಡಲ ಗದ್ದಿಗಡು ಕುಲ್ಲುದಿನ ದೇವೇರು ಕಿನ್ನಿ ಮಜಲ್ದ ಒರಿ ಬೆಮ್ಮೇರು ಮೂವೇರು ಉಳ್ಳಾಕ್ಲು ಮೊಕ್ಲೆನ ನೆನೆತಂದು ಸಾರಮಾನ್ಯ ದೈವ ದೇವರನ್ನು ಸುಗಿತಂದು ಕಟೇಲ್ ದಪ್ಪೆ ಉಳ್ಳಾಲಿನ ಪೂಜಿಸೊಂದು ತುಳುನಾಡ್ದ ಹತ್ತೂರ್ದ ಯೇಸು ದೇವರಿಗೆ ಅಂಚನೆ ಉಳ್ಳಾಲ ದರ್ಗದ ಅಲ್ಲಾಹ್ಗೂ ತರೆ ತಗ್ಗವೊಂದು ಇನಿತ ಈ ತುಳುಕೂಟ ಕುವೈಟ್ದ ಬಲೆ ತುಳುಲಿಪಿ ಕಲ್ಪುಗ ಪನ್ಪಿನ ಈ ಚಾರಿತ್ರಿಕ ಲೇಸುಡು ಪಾಲು ಪಡೆಯೊಂದು ಪುನಃ ತುಳು ಅಪ್ಪೆನ ಕೊಂಡಾಟದ ಜೋಕ್ಲೆಗ್ ಅರ್ತಿ ಪ್ರೀತಿಡು ಎತ್ಕೊನ್ನದಿಲ್ಲ ಕರಿನ ರಡ್ಡು ಸಾರನೆ ಇಸವಿಡು ಕೊಡಿ ಉಡೆ ನೆಡ್ದಿಂಚಿ ಕೊಡಿ ಬಲ್ಪು ತೋಜುನೆಟ್ಟ ತುಳು ಭಾಷೆದ ಬುಲೆಚ್ಚಿಲಿಗ್ ಇರ್ಲು ಪಗೆಲಿಡು ಮೇನತದ ಕಜ್ಜೊರೆನು ಮಲ್ತೊಂದು ತುಳು ಮನ್ನ ಕಮ್ಮೆನನು ತುಳುನಾಡ ಮೈಮೇನು ಒರ್ಬಡಿ ಪಸೆರಂದು ತುಳು ಸಾಹಿತ್ಯ ಸಂಸ್ಕೃತಿನ ಒರಿಪ ಒಂದು ತುಳುತ್ತ ಬೆಪ್ಪು ಲೆಪ್ಪುಲೆನು ಕುಡಿ ಕಡೆ ಕೇನು ಲೆಕ್ಕ ಮಲ್ತೊಂದು ಪುನಃ ಜಾತ್ಯತೀತ ಸಂಘ ತುಳುಕೂಟ ಕುವೈಟ್ ಆಶ್ರಯ ಯೋಜನೆ ಭಾಗ್ಯದ ಬೊಲ್ಪು ಪ್ರೊಜೆಕ್ಟ್ ಎಜುಕೇಶನ್ ತುಡರ್ ಕಿಡ್ನಿ ಡಯಾಲಿಸಿಸ್ ಕೇಂದ್ರ ಸ್ಥಾಪನೆ ಇಂಚ ಯೋಗಿತದಿಂಜಿ ಒಲಸಿರಿಟ್ಟು ತುಳುಕೂಟದ ಸಿರಿಮುಡಿಟ್ಟು ಐಸಿರವಾದಿನ ಸಾಧನೆ ಸಮರ್ಥಿಗಳು ಸಾರು ಬಂಗುಡಿಪ್ಪಿ ಅಪ್ಪೆನಾಡ ತುಳುವೆರೆ ಬೇನೆ ಬೆಸರು ಬೆಂಗು ಬಚ್ಚೆಲ್ದ ಪುರ್ತುಡು ಬಿರಿ ತಾಂಗದು ಬುಡಂದೆ ಪಣವುದ ಸಾಯ ಮಲ್ತೊಂದುಂಡು ಸಾರು ಸಾರು ಮೈಲು ದೂರ ಬತ್ತದು ತುಳುನಾಡ ರೀತಿ ರಿವಾಜಿ ಸಂಪ್ರದಾಯ ಆಚಾರ ವಿಚಾರದ್ದು ದೂರ ಇಪ್ಪುನ ತುಳುವ ಬಾಲೆಲೆಗ್ ನಮ್ಮ ಸಂಸ್ಕೃತಿನ ತುಜುಪಾರೆಗ್ ವರ್ಷಂ ಪ್ರತಿ ತುಳುನಾಡ ಸಂಸ್ಕೃತಿ ಕಲೆ ಗೊಬ್ಬುಲೇನು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಟ್ಟು ಆಚರಣೆ ಮಲ್ತದು ಕಲಾ ಪುಸ್ತಕವನ್ನು ಪಟ್ಟೊಂದು ಕ್ಷೇಮಾಭಿವೃದ್ಧಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಜೊತೆಟ್ಟು ತುಳು ಭಾಷೆದ ಬುಲೆಚ್ಚಿಲಿಗಾತ್ರದ ಕೂಟದ ಸದಸ್ಯರಿಗೆ ತುಳು ಲಿಪಿ ಕಲ್ಪಾವು ಕಜ್ಜಗು ಪೆಜ್ಜದೀದು ತುಳು ಅಪ್ಪೆಗ್ ಕಾಣಿಕೆ ಕೊರ್ಪಿನ ಪ್ರಯತ್ನಗಳು ತುಳು ಭಾಷೆನ ಕೇಂದ್ರದ ಎಡ್ಮನೆ ಪರಿಚ್ಛೇದನದ ಸೇರಿಕೆಗೆ ಒತ್ತಾಯ ಮಲ್ಪ ಪ್ರಯತ್ನ ಮಲ್ತೊಂದಿಲ್ಲ ತುಳು ಲಿಪಿ ಕಲ್ಪಾವು ಈ ಉದಿಪನು ಲೇಸ್ ಅಂಚನೆ ದುಂಬು ನಡಪರಿಗುಪ್ಪು ಕಲ್ಪಾವು ಕಜ್ಜೋ ಸರ್ಕೆ ಸಾದಿಡು ಯೋಗಿತದ ಒಲಸರಿ ಮಲ್ಪರಿಗಾತ್ರದು ತುಳುನಾಡ ಬಲ್ಯಾಯರು ಕಾರ್ತಿಕದ ಕರ್ತವ್ಯರಾಯಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಅಂಚನೆ
ಅತಿ ವಂದನೀಯ ಡಾಕ್ಟರ್ ಜೆರಾಲ್ಡ್ ಇಸಾಕ್ ಲೋಬೋ ಧರ್ಮಾಧ್ಯಕ್ಷರು ಉಡುಪಿ ಧರ್ಮ ಪ್ರಾಂತ್ಯ ತಂಕ್ಲೆನ ಅಮೂಲ್ಯವಾಯಿನ ಸಭಿವಚನದಿಂಜಿ ಎಡ್ಡಪ್ಪುದ ಮದಿಪುನು ಕೊದ್ದು ಉಡಲೊರ್ಮೆ ಹಾರೈಸಿದರು. ತಂಕ್ಲೆನ ಉಡಲ ತಳಿತ ಪೊರ್ಲ ಪೊಲಿಕೆದ ಕೊಡಿ ಸಂಪದ ತುಳು ನುಡಿತ ಅಂಪುತು ದಿಂಜಿ ಎಡ್ಡಪ್ಪುದ ಮದಿಪು ಅರಬಿಸ್ತಾನುಡಿಪ್ಪು ಕೂಡು ಕುಟುಂಬದ ತೌಳೆಯರಿಗೆ ಐಶ್ವರ್ಯ ತಿಕ್ಕಿಲೆಕ್ಕ. ಕರಿನ ವರ್ಷ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ಸಾಗರೋತ್ತರ ವಿಶೇಷ ಸಂಘಟನಾ ಪ್ರಶಸ್ತಿ ಪಡೆಯಿನ ಪೆರ್ಮೆದ ಕೂಟದ 13 ಜನ ಗುರ್ಕಾರೆ ಪಂದ್ರೆ ಪೆರ್ಮೆ ಹಾಕೊಂಡು ಇನ್ನಿತ ತುಳು ಲಿಪಿ ಕಲ್ಪವು ಕಜ್ಜದ ಉದಿಪನದ ಲೇಸಿಗು ಉದಿಪನೆ ಮಲ್ಪರೆ ಬೈದಿಂಚಿ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ದಯಾನಂದ ಜಿ ಕತ್ತಲ್ಸ ಮೇರೇನು ಮೋಕೆಡು ಈ ವರ್ಚುವಲ್ ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ. ಅಂಚನೆ ಇನ್ನಿತ ಈ ಕಜ್ಜದ ಮಲ್ಲ ಬಿನ್ನೆರೈನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಮೇರೆಲ್ಲ ಈ ಪೊರ್ಲಕಂಠದ ವರ್ಚುವಲ್ ಚಾವಡಿಗೆ ಮೋಕೆಡಿಗೆ ಎತ್ಕೊಂಡೊಂದಿಲ್ಲ. ಮಾನಾದಿಗೆ ಬಿನ್ನೆರಾದ ಬೈದಿಂಚಿ ಶ್ರೀ ಸರ್ವೋತ್ತಮನ್ ಶೆಟ್ಟಿ ಅಬುದಾಬಿ, ಶ್ರೀ ಮೂಡಂಬೈಲು ರವಿಶೆಟ್ಟಿ ಕತಾರ್, ಶ್ರೀ ಉಮರ್ UH, ಶ್ರೀ ಪ್ರವೀಣ್ ಶೆಟ್ಟಿ ದುಬಾಯ್, ಶ್ರೀ ವಾಲ್ಟರ್ ನಂದಳಿಕೆ, ಶ್ರೀ ಕದ್ರಿ ನವನೀತನ ಶೆಟ್ಟಿ, ಶ್ರೀಮತಿ ಡಾಕ್ಟರ್ ಸಾಯಿ ಗೀತಾ, ಅಂಚನೆ ಶ್ರೀ ಪುರುಷೋತ್ತಮ್ ಚೇಂಡ್ಲ ಬೆಂಗಳೂರು, ಶ್ರೀ ಶಶಿರಾಜ್ ಕಾವೂರು, ತುಳು ಕಲ್ಪಾದಿ ಅಕ್ಷಯ್ ಪೇಜಾವರ ಬಕ್ಕ ಅಲೋಕಿತ್ ಶೆಟ್ಟಿ ಮುಕ್ಲೇನು ಮಾತ್ರ ಎಲ್ಲ ಈ ಪೊರ್ಲಕಂಠದ ತುಳು ಬರವು ಕಲ್ಪ ಉದಿಪನದ ಚಾವಡಿಗೆ ಮೋಕೆಡಿ ಎತ್ಕೊಳ್ಳೊಂದಿಲ್ಲ. ಅಂಚನೆ ಕೂಟದ ಸಂಚಾಲಕಿಯರಾಯಿನ ಕಡೀರದ ಅಧ್ಯಕ್ಷ ಪಂಪಿ ಮಾನಾದಿಗೆನು ಪಡೆಯಂದಿ ಶ್ರೀ ಆಯ್ಕಳ ಸುಧಾಕರ್ ಶೆಟ್ಟಿನ ಮಾಜಿ ಗುರಿಕಾರರು ಅಂಚನೆ ಅಡ್ವೈಸರ್ ಆದಂಚಿನ ಶ್ರೀ ಸತೀಶ್ಚಂದ್ರ ಶೆಟ್ರು, ಶ್ರೀ ತಾರೇಂದ್ರ ಪ್ರೀ ಶೆಟ್ಟಿಗಾರರು, ಶ್ರೀ ವಿಲ್ಸನ್ ಡಿಸೋಜಾ ಅಂಚನೆ ಶ್ರೀ ರಮೇಶ್ ಭಂಡಾರಿ ಮುಕ್ಲೆಲ್ಲ ಈ ಉದಿಪನದ ಚಾವಡಿಗೆ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ. ಯಾನು ಹೆಚ್ಚ ಪಾತಿರೇಡ ಮೂಜಿ ಪೆದ್ದಿನಾಲು ಆಜಿ ಪೆದ್ದಿನಾಲಿಗೆ ಪೆದ್ದುನಿ ಎಂಚ ಪಂಪಿನ ಗಾದಲ ಲೆಕ್ಕ ಆವು ನಿಕುಲು ಅನುಭವದ ಕಡಲು ಯಾನು ಪಸೆರೆರೆ ವೈದಿನೇ ಅತ್ತು ಪಿಜ್ಜರೆ ವೈದಿನೇ ಮಾತರಿಗಳ ಕುಡರ ತುಳುಕೂಟದ ಕುಯಿಟದ ಪರವಾದ ಮೋಕೆಡು ಎತ್ಕೊಂಡೊಂದಿಲ್ಲ. ಸೊಲ್ಮೆಲು ಅಧ್ಯಕ್ಷರಿಗೆ ಬಾರಿ ಪೊರ್ಲುಡೆ ಬೈದಿನ ಬಿನ್ನೆರನ್ನು ಎತ್ಕೊಂಡ ಇನಿತ ಈ ಲೇಸಗ್ ಎಡ್ಡೆಪ್ಪನು ಬಯಕದು ಆಶೀರ್ವಚನ ಕೊರಿಯರಲ್ಲೇರು ಅತಿ ವಂದನೀಯ ಬಿಷಪ್ ಡಾಕ್ಟರ್ ಹೆರಾಲ್ಡ್ ಐಸಾಕ್ ಲೋಬೋ ಧರ್ಮಾಧ್ಯಕ್ಷರು ಉಡುಪಿ ಧರ್ಮ ಪ್ರಾಂತ್ಯ ಮೇರ್ನ ಆಶೀರ್ವಚನ ತೂಕ ಕೇನ್ಗ. ತುಳು ಭಾಷೆದ ಮಾತಾ ಅಭಿಮಾನಿಲೇಖ ನಮಸ್ಕಾರ. ಕರ್ನಾಟಕ ಕರಾವಳಿದ ತುಳುನಾಡು ಪುಟ್ಟುದು ಕಾಸರಗೋಡು ಬೆಂಗಳೂರು ಇಂಚಿತ್ತಿನ ಮಹಾನಗರಲೆನ ಮುಟ್ಟುದು ಕೊಲ್ಲಿ ರಾಷ್ಟ್ರ ಅಮೆರಿಕದಂಚಿನ ವಿದೇಶಿ ರಾಷ್ಟ್ರಲೊಡೆ ತನ್ನ ಸುಗಂಧನು ಪಟ್ಟದಿನ ತುಳು ಭಾಷೆ ನಮ್ಮ ಮೋಕೆದ ಭಾಷೆಲೆಡೆ ಒಂಜಿ. ಕರಾವಳಿಡೆ ಬದುಕುನ ನಮ್ಮ ಮಾತೆರ್ಲ ನಮ್ಮ ಮಾತೃಭಾಷೆ ಕೊಂಕಣಿ ಉರ್ದು ಅಂಚನೆ ಬ್ಯಾರಿ ಆಂಡಲ ಐಕ ಸರಿಸಮವಾದ ಪಾತಿರೊಂದು ಬುಲಪಾಯನ ಭಾಷೆ ತುಳು ಭಾಷೆ. ಆತ್ಮೀಯತೆ ಈ ಭಾಷೆದ ಮೂಲ ಲಕ್ಷಣ. ತುಳು ಭಾಷೆ ಪಾತಿರ್ನಗ ಮಾತ ಭೇದ ಭಾವಲೆನ ಮದತದು ಮಾತೆರ್ಲ ಒಟ್ಟು ಸೇರುಣೆ ಸಾಮಾನ್ಯ. ಈ ಕರಾವಳಿ ಭಾಗದ ಮತೀಯ ಸಹೋದರಕ್ಕೂ ತುಳು ಭಾಷೆ ಕುರಿತಿನ ದೇನಿಗೆ ನಿಜವಾದ್ಲ ಬಾರಿ ಮಲ್ಲ. ತುಳು ಭಾಷೆ ಪೊರ್ಲುದ ಭಾಷೆ ಅಂಡಲ ಐಕ ಐತನೇ ಪನ್ಪಿನ ಸ್ವಂತ ಲಿಪಿ ಇಜ್ಜಿ ಪನ್ಪಿನ ಬೇಜಾರ ಮಾತೆರೆಕ್ಲ ಇತ್ತಂಡೆ ಆಂಡ ನಿಜವಾದಲ ಕ್ರಿಸ್ತ ಶಕ 10ನೇ ಶತಮಾನೊಡೆ ದ್ರಾವಿಡ ಭಾಷೆಲಡು ಒಂಜಾಯನ ತುಳು ಭಾಷೆಗೆ ಐತನೇ ಪನ್ಪಿನ ಒಂಜಿ ಲಿಪಿ ಇತ್ತಂಡೆ ಪಂಡದು ಚರಿತ್ರೆ ಇಂಕ್ಲೆಕ್ ಪನ್ಕೊಂಡು ಆಂಡ ಕಾಲಕ್ರಮೇನೋಡು ಅವೇನು ಸರಿಯಾದ ಬಳಕೆ ಬಲ್ಪಂದೆ
ಆ ಲಿಪಿ ಎಂಕ್ಲೆಗ್ ಮದತ್ ಪೋಂಡು ಕರೀನ ಕೆಲವು ವರ್ಷಲುಡು ತುಳು ಲಿಪಿಗೂ ಕೂಡ ಜೀವ ಕೊರ್ಪಿನ ಪ್ರಯತ್ನಲು ನಿರಂತರವಾದ ನಡೆತೊಂದುಲ್ಲ ನೆಟ್ ಮಸ್ತ್ ವಿದ್ವಾಂಸರೇನ ಅಂಚನೆ ಸಂಘ ಸಂಸ್ಥೆಲೆನ ಮಲ್ಯ ಪಾಲುಂಡು ಇತ್ತೆ ತುಳುಕೂಟ ಕುವೈಟ್ ಈ ಸಂಘಟನೆ ಜನಸಾಮಾನ್ಯರಿಗೆ ತುಳು ಲಿಪಿತ್ತ ಪರಿಚಯ ಮಲ್ತು ಕೊರಿಯರೆಗಾದ ಕಾರ್ಯಕ್ರಮನೋ ಆಯೋಜನೆ ಮಲ್ದಂಡು ಒಂದು ನಿಜವಾದಲ ಸಂತೋಷದ ವಿಷಯ ಈ ಮಲ್ಯ ಪ್ರಯತ್ನಕ್ಕೂ ಸಹಕಾರ ಕೊರ್ತಿನಂಚಿನ ಮಾತ್ಯ ಗಣ್ಯರೇಕ್ ಸಂಘದ ಪದಾಧಿಕಾರಲೇಕ್ ಅಭಿನಂದನೆಲು ಮಾತಿರ್ಲ ಸೇರೊಂದು ಮಲ್ಪುನಂಚಿನ ಈ ಪ್ರಯತ್ನಡು ತುಳು ಭಾಷೆದ ಫೆರ್ಮೆ ನನಾತ್ ಮಿತ್ತು ಪೋವಾಡೆ ತುಳು ಭಾಷೆದ ಅಂಚನೆ ತುಳು ಲಿಪಿತ್ತ ಸುಗಂಧ ಮಾತಾ ಊರುಗ್ಲ ಮುಟ್ಟಡು ಪಂಡದು ಯಾನ ಶುಭ ಹಾರೈಕೆ ಮಲ್ಪುವೆ ಮಾತೆರೇಕ್ಲ ಉಡಲ್ ದಿಂಜಿ ಸೊಲ್ಮೆಲು ಸೊಲ್ಮೆಲು ಅತಿ ವಂದನೀಯ ಬಿಷಪ್ ಡಾಕ್ಟರ್ ಹೆರಲ್ಡ್ ಐಸಾಕ್ ಲೋಬೋ ಖಂಡಿತವಾದ್ಲ ಇರ್ನ ಹಾರೈಕೆ ಇಂಕ್ಲ ಮಿತ್ತುಪ್ಪಡು ಪಂದು ಇತ್ತೆ ಈ ಲೇಸಿಗ್ ಎಡ್ಡೆಪ್ಪುದ ಆಶೀರ್ವಚನ ಕೊರಿಯರೆ ಉಲ್ಲೇರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಗುರುದೇವದತ್ತ ಸಂಸ್ಥಾನ ಒಡಿಯೂರು ಬಲೆ ಮೇರ್ನ ಆಶೀರ್ವಚನ ಕೇನ್ಗ ನಮಸ್ತೆ ಯತಿವರ್ಯಾಯ ದತ್ತಾತ್ರೇಯಾಯ ಧೀಮತೆ ಗುಣತ್ರಯ ವಿದೂರಾಯ ಬ್ರಹ್ಮನಿಷ್ಠಾಯ ತೇ ನಮಃ ಆಂಜನೇಯಮಧಿಪಾಟಲಾನನಂ ಕಾಂಚನಾದ್ರಿ ಕಮನೀಯ ವಿಗ್ರಹಂ ಪಾರಿಜಾತ ತರುಮೂಲವಾಸಿನಂ ಭಾವಯಾಮಿ ಪವಮಾನ ನಂದನಂ ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಹನುಮಾನ್. ಪ್ರೀತಿದ ಬಂಧುಲೆಗ್ ಎಡ್ಡೆಪ್ಪುನು ಬೈಕೊಂದು ರಡ್ಡು ಪಾತೆರ ಎಡ್ಡೆ ಮಲ್ಲ ಮನಸ್ಸು ಮಲ್ತೊಂದು ಕಡಲ ಆಯರೆಡು ತುಳು ಕೂಟ ಕಟ್ಟೊಂದು ಜನಕುಲೆಡ ಒಂಜಾತು ತುಳು ಭಾಷೆದ ಪೊರ್ಲು ತಿರ್ಲಿನ ತೆರಿಪಾವಣಂಚಿನೊಂಜಿ ಕಜ್ಜವು ಕೈಪಾಡೊಂದು ಹಲವಾರು ಸೇವಾ ಕಾರ್ಯಗಳನ್ನು ಮಾತ ಮಲ್ತೊಂದು ಜನ ಮೆಚ್ಚುಗೆ ಪಡೆಯನಂಚಿನ ಈ ತುಳುಕೂಟ ಅವಳ ಕುವೈಟದ ತುಳುಕೂಟ ಅಂತ ಇಂಕ ಬಾರಿ ಮೆಚ್ಚುಗೆದ ವಿಷಯ ಅದು. ಕಡಲ ಆಯರಿಗೆ ಬೇತೆ ಬೇತೆ ಬಾಗುಡು ತುಳುವೇರಿ ಕೆಲಸ ಮಂತೊಂದುಲ್ಲೇರು ನಾಂಡಲ ಕುವೈಟ್ ದಾಖಲನೊಂದು ವಿಶೇಷವಾದ ಹಲವಾರು ಸೇವೆ ದಾಖಲೆಯನ್ನು ಒಡ್ಡಾವಂತು ಇಂಚಿನ ಒಂಜಿ ಸೇವೆ ಎಂಕ್ಲ ಮಲ್ಪ ಇಂಚಿನ ಬಗ್ಗೆ ಇಟ್ಟು ತೋಜ್ಪಾದ ಕೊರ್ನಂಚಿನ ನಿಕ್ಲೆಗ್ ಈ ಸಂದರ್ಭಡು ದುಂಬತ್ತದು ಎಡ್ಡೆಪ್ಪುನ ಬೈಕೊಂದುಲ್ಲೆ. ಈ ತುಳುಕೂಟ ದಾಖಲೆ ಮನ್ಪುನಂಚಿನ ತುಳು ಲಿಪಿ ಕಲ್ಪನ ಕಜ್ಜೋ ಅಗತ್ಯದೊಂದು ವಿಚಾರ ಒಂದು. ನಮ್ಮ ತುಳು ಲಿಪಿತ ಬಗ್ಗೆ ಜಾಗೃತಿ ಪುಟ್ಟಾವನಂಚಿನ ತುಳು ಲಿಪಿನಿ ಕಲ್ಪಾವನಂಚಿನ ಒಂಜಿ ಕಜ್ಜೋ ಇತ್ತೆದ ಕಾಲವು ಅನಿವಾರ್ಯ ಉಂಟು. ಖಂಡಿತವಾದಲ್ಲ ನಮ್ಮ ಮಲ್ತೊಂದು ಬರುಡು ಒಂತನಿಕ ಬೋಡ್ತನಂಚಿನ ಪ್ರೋತ್ಸಾಹಲ ನಮ್ಮ ಮಲ್ತೊಂದು ಬರುಡು ಜೋಕ್ಲೆಗ್ ಒಂಜಾತು ಮನಸ್ಸಿಗೆ ಪುಟ್ಟು ಆಂಡ ಅವ ತುಳುಟು ಇಂಚಿನಲ್ಲ ಉಂಡಿಗೆ ಇಂಪಿನ ಬಗೆಟ್ಟು ಅವ್ರು ತೆರುವನೆರಿಗೆ ಸಾಧ್ಯತೆ ಆಪುಂಡು. ನಮ್ಮಗ್ಲು ಕೆಲವು ಮಾತ ಲೆಕ್ಕಾಚಾರ ಪಾಡ್ನಕ್ಲು ಉಳ್ಳೇರು ತುಳುಟು ದಾದ ಉಂಡು ತುಳುಟು ದಾದ ಇಜ್ಜಿ ಐತ ಬಗೆಟ್ಲ ನಮ್ಮ ತೂಡು ಸಾಹಿತ್ಯ ಇನ್ಪಿನವು ತುಳು ಭಾಷೆಡ ಈಗ ಪಂಪೇರು ಜಾನಪದ ಇನ್ನಿತ್ಯಾದಿಡು ಉದಿತು ಬತ್ತನಂಚಿನ ಮಲಮಲ್ಲ ಸಂಗತಿಗಳು ನಮ್ಮ ನಂಬಿಕೆಡು ಬದುಕುನಕ್ಲು ದೈವ ದೇವರ ಬೊಕ್ಕೊಂಜೊಂದೇನು ಮಾತ ನಮ್ಮ ನಂಬಿಕೆ ಎಂದು ಪಂಡ ನಮ್ಮ ಇನಿ ನಂಗೆ ಬೋಡ್ತನೆ ತುಳುವೆರಿ ಅಂತ ಪಂಡ ಪ್ರೀತಿ ವಿಶ್ವಾಸದ ಒಂಜಿ ಕೂಟು ತುಳುವೆರಿನ ಶಬ್ದಡೆ ತುಳು ಇಂಪಿನ ಮೆತ್ತನ ಇಂಪಿನ ಒಂಜಿ ವಿಚಾರ ಇಟ್ಟು ಕೂಡುದು ಬೈತೀನಿ. ಇನಿ ತುಳುಕೂಟದ ಗುರ್ಕಾರ್ ನಮ್ಮ ಸನತ್ ಕುಮಾರ್ ಶೆಟ್ರು ಬೊಕ್ಕ ಕೂಟದಕ್ಲು ಮಾತ ಸೇರೊಂದು ಇಂಚಿನೊಂಜಿ ಲೇಸಿಗೆ ಕೈ ಪಾಡ್ದೇರು ಒಂದು ಎಡ್ಡೆ ವಿಚಾರ. ಈ ನಮ್ಮ ತುಳು ಇಂಪಿನಕ್ಕೆ ಈ ಭಾಷೆಗೆ ಜಾತಿದ ಕಟ್ಟದಾಲ ಬರ್ಪುಜಿ ಅವ ಅಡ್ಡೆ ಆಪುಜಿ ನಂಗೆ ದಾಯನ್ ಕೇಂಡ ಅನ್ಯ ಮತತ್ತಕ್ಕುಳ ಈ ತುಳುಟು ಐಕ್ ಪಣ್ಬೇರು ತುಳು ಭಾಷೆ ಅಂತ ಪಣ್ಪು ನಾವು ಆ ಭಾಷೆ ಇಂಪಿನ ಒಂಜಿ ಸಮೂಹನಗೆ
ನಮ್ಮಡ ಉಡಲದ ಅಲ ಇತ್ತಿನ ತೆರಿಪಾವುಡುಂದಾಂಡ ಈ ಭಾಷೆದ ಅಗತ್ಯತೆ ಉಂಟು ಅಂತ ನಮ್ಮ ತುಳುನಾಡುಡವರ ತಿರುಗುದು ತೂಲೆನಿಕ್ಲು ತುಳು ಭಾಷೆ ಪಾತೆರ್ನಕ್ಲು ಒಂಜಿ ಕೊಂಕಣಿಲ ತುಳು ಪಾತೆರುಂಡು ಒಂಜಿ ಬ್ಯಾರಿಲ ತುಳು ಪಾತೆರುಂಡು ಒಂಜಿ ಪೊರ್ಬುಳ ತುಳು ಪಾತೆರ್ ಬೇರು ಮಾತ ತುಳು ಇನಿಪಿನ ಒಂಜಿ ಸಂಪರ್ಕ ಭಾಷೆಯಾದ ಉಗುಳೇದು ಬತ್ತನೆ ನಮ್ಮ ತೂವಳಿ ಇನಿ ನಂಗೆ ಬೋಡ್ತನೆ ಭಾಷೆದ ಒರಿಪುಗು ನಮದಾದ ಮನ್ಪೊಳಿ ಇನ್ಪಿನವು ರೈಟ್ ಅಗತ್ಯವಾಯಿನ ಬಲೆ ತುಳಿರಿಪಿ ಕಲ್ಪುಗ ಇಂಚಿನೊಂಜಿ ವಿಚಾರವನ್ನು ಒಂದು ಈ ಕಜ್ಜೋ ಎಡ್ಡೆಪ್ಪುಡು ನಡಪಡೊಂದು ಎಡ್ಡೆಪ್ಪದ ಹಾರೈಕೆನೆ ಸಂದರ್ಭಡು ಮತ್ತೊಂದು ದಾಸಿರೊಂಜಿ ಕಡೆ ಇಟ್ಟು ಪಂಡೇರು ಮೊಕ್ಲನ ಸೇವಾ ಕಾರ್ಯ ತೂನಾಗ ಇಪ್ಪಂಡೇರು ಸೇವೆ ದಿಂಜಿನ ತ್ಯಾಗ ಭಾರಿ ಮಲ್ಲವ್ಗೆ ಅವು ಭಗವಂತಗೆ ಭಾರಿ ಪ್ರಿಯವಾಯಿನಗೆ ಮಾನವೀಯ ಮೌಲ್ಯದ ಒರಿಪುಗು ನಮದಾದ ಮನ್ಪೊಡಿ ಎಂದು ಆ ಬಂಗದಾಯಿನ ತೂದು ನಾಡ್ದು ಆಯ್ಕೆ ಉಪಕಾರ ಮನ್ಪುಣೇನು ಭಗವಂತೆ ಸಂತೋಷಡು ಸ್ವೀಕಾರ ಮಂತೊಂಡ್ಬೆ ಇದು ನಿಜವಾಯಿನ ಮಾನವತ್ತೊಡ್ದು ಮಾಧವತ್ತೊಗು ಏರು ನಂಚಿನ ಒಂಜಿ ಎಡ್ಡೆ ಕಲ್ಪು ಒಂದು ಪಂಡ ತಪ್ಪಾವಂದು ಈಗ ದಾಸಿರೊಂಜಿ ಕರೆಕ್ಟ್ ಪಂಡೇರೆಂಚ ಅಂದ್ಕೆಂಡ ಮರ ಇತ್ತಂಡ ದಾನೆ ಅಯ್ಯ ನಿರೆಲು ಇಜ್ಜಿಡ ನಿರೆಲಿತ್ತಂಡ ದಾನೆ ಅಯ್ಯ ನೀರು ಇಜ್ಜಿಡ ನೀರಿತ್ತದು ಪಲದಾದ ನೀರಿತ್ತದು ಪಲದಾದ ಹೊರತೆ ಇಜ್ಜಿಡ ಪಣವಿತ್ತದು ಪಲದಾದ ಕುರ್ಪಿ ಮನಸ್ಸು ಇಜ್ಜಿಡ ಮನಸ್ಸಿತ್ತದ ಪಲದಾದ ಗೇನ ಇಜ್ಜಿಡ ದೇವಪುರಂದರ ವಿಠಲರಾಯರೆ ಚಾಕಿರಿ ಮಲ್ಪಂದಿನಾಯನ ಬಾಳುವೆ ವ್ಯರ್ಥ ದಾಸಿರ್ ಬಾರಿ ಪೊರ್ಲುಡೆದೇನಿ ತಿರುಪಾದೇರಿ ನಂಗೆ ಬದುಕೆಂಚ ಪೋಡು ನೆನೋರಿಯಾಗ ನಿರೆಳಾದ ಬದುಕು ನಂಚಿನ ಬದುಕುಡು ಪೊರ್ಲುಂಡು ಎಡ್ಡೆಪ್ಪುದ ತಿರ್ಲುಂಡು ಆಧ್ಯಾತ್ಮದ ಒಂಜಿ ರೀತಿದ ಪ್ರೀತಿದ ಒಯ್ಪುಂಡು ಇನಿ ತುಳುಕೂಟದಕ್ಲು ಬಾರಿ ಮಲ್ಲ ಬೇಲೆ ಮಂತೊಂದುಳ್ಳೇರು ಹೆಂಗೆ ಸುರುತ ಲೆಪ್ಪುತಿಕ್ಕೆ ನಾವು ಬಹುಶಃ ನಾವು ಒಂದು ಶೆಟ್ ಹಿಡ್ದು ಅಲ್ಪ ಕುಡ್ಲಾಡು ಮಲ್ಲ ಬೇಲೆ ಮಂತೊಂದು ಮಾತ ಮೇಟ್ಲ ಕೈ ಆಡ ಒಂದು ಅವು ಯಕ್ಷಗಾನಪ್ಪು ನಾಟಕಪ್ಪು ತಾನೇ ಬರೀ ಒಂದು ನಾಟಕನು ಅವತ್ತಂದೆ ಯಕ್ಷಗಾನಡು ಅರ್ಥಗಾರಿಕೆ ಮಾತ ಮಂತೊಂದು ವೇಸಲ ಪಾಡೊಂದು ನೆನಾತ್ ಬೇತೆ ಬೇತೆ ರೀತಿನ ಮೆನ್ಕೊಂಡೇನೆ ಅಂತೂ ಒಂದೆ ಬಹುಶಃ ಕುಡ್ಲಾಡು ನಮ್ಮ ಕುಡ್ಲ ಅಂದೇ ಪ್ರಖ್ಯಾತಿದ ಕಡೀರದ ತುಳು ಚಾನಲ್ ಒಂದು ಉಂಡು ಕರಿಕೇರ್ ನಮಗೆ ಬಲಯನಕ್ಲು ಮಾತ ಸೇರೊಂದು ಮನ್ಪುಂಡು ಎಂಕ್ಲೆಗ್ ಲೈಟ್ ಒಂಜಿ ರೀತಿದ ಪಿರ್ತಿ ಉಂಡು ಒಂದು ಈ ಸಂದರ್ಭಡಿ ಅನ್ಪಂಡು ಒಂದುಲ್ಲೆ ತುಳು ಭಾಷೆದ ಬಗ್ಗೆಗೂ ಒರಿಪುಗು ಇಂಚಿನಲ ಕಾರ್ಯ ಮಲ್ತಂಡ ಒಂಜಾತ್ ಮಲ್ಲ ಕೊಡುಗೆ ಆ ಒಂದು ಈ ಸಂದರ್ಭಡು ಪಂಡೊಂದು ಜೋಕ್ಲೆಡ್ ದಿಂಚ ನಮ್ಮ ತುಳು ಇಲ್ಲಡು ಪಾತ್ರನ ಮೂಲಕ ತುಳು ಒರಿಪೆರೆ ಸಾಧ್ಯತೆ ಉಂಡು ತುಳು ಲಿಪಿ ಕಲ್ಪಾಂಚು ಬೆಲ್ಲೆ ಮಲ್ಲ ಬೇಲೆ ಮನ್ಪುಣಿಡ್ದು ಅವರ ಒಂದು ಒರಿಪುಗೊಂಜಿ ಮಲ್ಲ ಒಂಜಿ ಸೇತು ಆವು ಒಂದು ಈ ಸಂದರ್ಭಡು ಪಂಡೊಂದು ಕಡಲ ಆಯರಿಗಿತ್ತೊಂದು ಇಂಚಿನ ಮಲ್ಲ ಬೇಲೆ ಮನ್ಪುನಂಚಿನ ಬೇತೆ ಬೇತೆ ಬಿನ್ನೇರಿನ ಮಾನೇರಿನ ಮಾತಲ್ಲೇ ತೊಂದರ ನಿಕ್ಲು ತುಳು ಅಕಾಡೆಮಿದ ಅಧ್ಯಕ್ಷರಲ್ಲಿ ನಿಕ್ ಸೇರ್ಪಾವಂದರು ನಮ್ಮಡ ಬೇತೆ ಬೇತೆ ಭಾಷೆದಕ್ಲೇನು ಮತದಕ್ಲೇನು ಮಾತ ಸೇರ್ಪಾವಂದುಲ ಈ ಕಾರ್ಯ ಪುರ್ಲು ಮನ್ಪುಣಂಜಿ ಕಾರ್ಯವು ಆರಾಧ್ಯ ದೇವರನ್ನ ಕೃಪೆ ಉಪ್ಪಾಡೊಂದು ಈ ಸಂದರ್ಭಡು ಹಾರೈಕೆ ಮಲ್ತೊಂದು ತುಳು ಅಪ್ಪೆಗೆ ಗೆಲ್ಕಯ ಆವಡೊಂದು ಈ ಸಂದರ್ಭಡು ನೆನಪು ಮಲ್ತೊಂದು ಎನ್ನರಡು ಪಾತ್ರ ಮುಂತಾವೆ ಅವಧೂತ ಚಿಂತನ್ ಗುರುದೇವ ದತ್ತ ತೊಲ್ಮೇಲು ಶ್ರೀ ಶ್ರೀ ಒಡಿಯೂರು ಸ್ವಾಮಿಲಿಗೆ ಖಂಡಿತವಾದ್ಲ ಇರ್ನ ಆಶೀರ್ವಾದ ಇಂಕ್ಲೆಗ್ ಬೋಡು ನನ್ನ ದುಂಬುಲ ಇರ್ನ ಆಶೀರ್ವಾದ ಉಪ್ಪು ಪಣ್ಣದು ನನ್ನ ದುಂಬುದ ಕಾರ್ಯದಂಚಿ ಅಜ್ಜ ದೇವನುಲ್ಲ ಬಂದೊಲೆ ಇತ್ತೆ ನಮ್ಮ ತುಳು ಲಿಪಿ ಕಲ್ಪುಗದ ಬುದಿಪ್ಪನದಂಚಿ ಅಜ್ಜದೀಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ನೆತ್ತ ಗುರ್ಕಾರ್ಲು ಆಯ್ನಂಚಿನ ಶ್ರೀ ದಯಾನಂದ ಕತ್ತಲ್ ಸಾರ್ ಮೇರು ಉದಿಪನದ ಕಜ್ಜೋನು ನಡಪಾದ ಕುರುಡು ಪಂದು ಯಾನು ಕೇನುನ್ವೆ ದಯಾನಂದ್ ಕತ್ತಲ್ ಸಾರ್ ಮೇರ್ನ ಪೊಲಬು ಮಲ್ತು ಕೊರ್ಪಿನ ಒಂಜಿ ಎಲ್ಯ ಪ್ರಯತ್ನ ಮೂಲು ದಯ ಪಂದಂಡ ಮಾತೆರೆಗ್ಲ ಪೊಲ ಬಿತ್ತಿನಾರು ಶ್ರೀ ದಯಾನಂದ ಕತ್ತಲ್ ಸಾರ್ ಮೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಅಧ್ಯಕ್ಷರು ತುಳು ಭಾಷೆದ ಮಿತ್ ಅಪಾರ ಜ್ಞಾನ ಉಪ್ಪುನಾರು ತನ್ನ ಶುದ್ಧ ತುಳು ನಿರೂಪಣೆ ಭಾಷಣ ಪಾತೆರಡು ಲೋಕರ್ಮ ಪುಗಾರ್ಥ ಪಡೆದು
ಅಪಾರ ಅಭಿಮಾನಿಲೇನು ಪಡೆಯಿನಾರು. ಮೇರ್ನ ಬಹುಶಃ ಇತ್ತೆದ ಈ ಅಂತರ್ಜಾಲದ ಪುರ್ತುಡು ಪರಿಚಯ ಒಪ್ಪಂದಿನ ತುಳುವೇರೆ ಇಜ್ಜಿ ಪಂಡಲ ತಪ್ಪ ಒಂದು 2017 ಕುವೈಟ್ ನಡೆದಿನ ತುಳುಕೂಟ ಕುವೈಟ್ ದ ತುಳು ವಿಶ್ವ ಸಮ್ಮೇಳನ ಅಂಚೆನೆ 2019 ತುಳುಕೂಟದ ತುಳು ಪರ್ಬೊಡು ಕುವೈಟ್ಗೆ ಬತ್ತದು. ಕುವೈಟ್ಲ ತುಳು ಜನಮಾನಿನ ಅಪಾರ ಅಭಿಮಾನಿ ಪಡೆಯಂದಿನಾರು ನಮ್ಮ ದಯಾನಂದಣ್ಣೆ. ಮೇರಿತ್ತೆ ತುಳು ಲಿಪಿ ಕಲಿಪುಗ ನೆತ್ತ ಉದಿಪನ ಮಲ್ಪೊಡು ಪಂದ್ ಯಾನ್ ತುಳುಕೂಟ ಕುವೈಟದ ಪರವಾದ ಕೇನೊಂದುಲ್ಲೆ. ನಮ್ಮ ಭಾರತೀಯ ಸಂಸ್ಕೃತಿಡ್ ಜೋಕ್ಲೆಗ್ ಬರವು ಕಲ್ಪನಗ ಸಾನಾದಿಗೆಡ್ ತುಡರ್ ಪೊತ್ತಾದ್ ಅರಿ ಜಿನ್ನಂಡ ಒಂಜಿ ಧಾನ್ಯೋಡು ಅಕ್ಷರ ಬರೆದ್ ಅಂಚನೆ ನಮ್ಮ ತುಳು ಸಂಸ್ಕೃತಿಡ್ ಸೇಡಿ ಮಣ್ಣಡ್ ಇಜಿನ್ನಂಡ ಪೊಯ್ಯಡ್ ಕೈ ಬಿರೆಲ್ ಪತ್ತಾದ್ ಅಕ್ಷರ ಬರೆಪವನ ಕ್ರಮ. ಈ ಕ್ರಮಕ್ಲೇನು ತುಳು ಸಾಹಿತ್ಯದ ಅಕಾಡೆಮಿದ ಗುರ್ಕಾರ್ಲು ನಿಕ್ಲ ಎದುರು ಇತ್ತೆ ತೊಜಪಾವರೆ ಉಲ್ಲೇರು. ಆ ಮೂಲಕ ತುಳು ಕಲಿಪುಗ ಕಲ್ಪಾಗ ಈ ಲೇಸದ ಉದೀಪನ ಅವರೆಂಡು ಬಂದೊಲೆ. ನಮ್ಮ ತುಳುನಾಡು ಹತ್ತಂಡ ಅಕ್ಷರಾಭ್ಯಾಸ ಆರಂಭ ಕೊಯ್ಯದ ಬರವು ಕೊಯ್ಯದ ಬರವು ಅಂಚಾದು ಸಂಗೀತ ಅಕ್ಕಡ ಪಾತೆರ್ನಗಳು ಕೊಯ್ಯದ ಬರವು ಬಾರಿ ಅಂಚಾದು ಕೊಯ್ಯದ ಬರವುದು ಬರವಂತಂಡ ಬಾರಿ ಸನತ್ ಶೆಟ್ಟಿ ಕೊಯ್ಯದ ಬರವು ಕಲ್ಪವನ ಕಚ್ಚಕೃತ್ಯದ ಉದ್ದೀಪನ ಮಾಡ್ತದೆ. ನೆಟ್ ಯಾನ ಕೊಯ್ಯಡೆ ಓಂ ಬರೆದೆ 5 ಒಕ್ಕೋ ಅರಿಟ್ ಯಾನ ಶ್ರೀ ಬರೆದೆ. ಒಂದು ನಮ್ಮ ತುಳುತ್ತ ಓಂ ಒಂದು ಓ ಒಂದು ಮ ಒಂದು ಓ ಮಾಡ ನೆಟ್ ಒಂಜಿ ಬಿಂದು ಅವು ಹೆಚ್ಚಿಗೆ ಬಾರ್ನು ಓಮಡ್ ನಮ್ಮ ಓ ಬೊಕ್ಕ ಮ ಮಾತ್ರ ಇಪ್ಪುನು ಇಂಚ ಬತ್ತ ನಮು ಒಂಜಿ ಚಂದ್ರಗೊಂಜಿ ಸೂರ್ಯನ ನಮ್ಮ ಸೇರ್ಪಡೆ ನೆಟ್ಟ ಅಂಚನೆ ನಮ್ಮ ಶ್ರೀ ಬರೆ ಒಂದಿಲ್ಲ ಇಂಚ ಕನತದೆ ಮೂಲ ಇಂಚ ಕನತದೆ ಮೂಲು ಬರ್ತದೆ ಇಂಚ ಬರಡು ಶ್ರೀ ಇಂದೆ ನಾನು ಪೊರ್ಲುಡು ನಿಕ್ಲೆಗೆ ಪೊಯ್ಯದ ಬರವಡ್ಲ ಬರೆದ ತೊಚ್ಪಾವೆ. ಇಂಚ ಕನತದೆ ಇಂಚ ಬರ್ತದೆ ಇಂಚ ಕನತಂದ ಒಂದು ಶ್ರೀ ಯಾನ್ ಒಂದು ಪೊಯ್ಯದ ಬರವು ರಡ್ಡೆಲ್ಲ ಯಾನ್ ನೆಟ್ ಬರೆದು ಬೊಕ್ಕೋ ಅ ಈ ಬರೆಪೆ ತುಲೆ ಒಂದು ಓ ಒಂದು ಮ ಒಂದೊಂಜಿ ಬಿಂದು ನಮ್ಮ ಹೆಚ್ಚಿಗೆ ಪಾಡಂತಲ್ಲ 5 ಬೊಕ್ಕೋ ಒಂದು ಶ್ರೀ ಒಂದು ಶ್ರೀ ಇತ್ತೆ ನಮ್ಮ ಅಕ್ಷರ ಆರ್ದ ಆರಂಭಾಪನು ಒಂದು ಆ ಒಂದು ಆ ಒಂದು ತುಳುಲಿಪಿ
ಅಕ್ಷರ ಬರವುಗು ವಿದ್ಯಾದಾನ ತೆರಿವುನ ಬಡವುಗು ಜ್ಞಾನಾದಾನ ಬಡವುದ ಉಡಲ್ಗೆ ಅನ್ನದಾನ ಜನ್ಮದ ಸದ್ಗತಿಗೆ ತುಳು ನೆಲದ ಕಾರ್ಮಿಕದ ಸತ್ಯೊಳ್ಳ ಸನ್ನಿಧಾನ. ನಮ್ಮ ಮಾತೆರ್ಲ ರಾಮೇಶ್ವರ ಗಡಿದ ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿದ ಅಂಕೋಲ ಗಡಿ, ಮುಡಾಯಿ ಘಟ್ಟ, ಪಡ್ಡಾಯಿ ಕಡಲೆ ಒಂದು ತುಳುವಪ್ಪೆನ ಉಡಲು ಈ ಕಾರ್ಮಿಕದ ಮಟ್ಟೆಂಡು ಇಪ್ಪು ನಂಚಿತ್ತಿನ ಮಾತ ಮಠ ಮಂದಿರ, ಗುಡಿಗೋಪುರ, ಚರ್ಚ್, ಮಸೀದಿಲೆಡು ಅತ್ತಂಡ ಈ ನೆಲಟಿತ್ತಿನಂಚಿತ್ತನ ಮಾತ ಕಾರ್ಮಿಕದ ಚಿತ್ತೊಳೆಗೆ ನಮ್ಮ ನೀಟಪ್ಪ ಅಡ್ಡಬೂರ್ಗ ಇಡೀ ಜಗತ್ತಿಡಿತ್ತಿನಂಚಿತ್ತಿನ ಮಾತ ತುಳುವ ಜನಮಾನಿ ಮಂದೆ ಬರೀ ವಿಶೇಷವಾದ ಆಯಾಯ ನೆಲಟ್ಟು ಆಯಾಯ ಪ್ರದೇಶದ ಶಕ್ತಿಲೆಗೆ ನಮ್ಮ ಮಾನ್ಯತೆ ಗೌರವ ಕೊದ್ದು ಶ್ರದ್ಧೆಡೆ ಆಗ್ಲೆ ನಂಬುನವು ನಮ್ಮಲ ಕರ್ತವ್ಯ. ಸ್ವಧರ್ಮೇ ನಿಧನಂ ಶ್ರೇಯ ಪರಧರ್ಮೇ ಭಯಾವ. ನಮ್ಮ ಸ್ವಧರ್ಮಡಿತ್ತೊಂದು ಬಾಕಿ ಧರ್ಮಳಿನ ಗೌರವಿಸವೊಂದು ಬದುಕುನವು ನಮ್ಮ ಧರ್ಮ. ಸರ್ವ ಜನಾಂಗದ ಶಾಂತಿದ ತೋಟ ಒಂದು ರಸಿಕೆಯರ್ನ ಕಣ್ಣಳಿನ ಒಯ್ತಿನಂಚಿತ್ತನ ನೋಟ ಆ ಮಾತ ಜನಾಂಗದ ಕುಲ್ಲ ಕನ್ನಡ, ಕೊಂಕಾಣಿ, ಮರಾಠಿ, ಮಲಯಾಳಿ ಬಾಲಿಲ್ಲ ಅಕ್ಲಿಗೆ ಮಾತಿರೆಗಳ ಉನುಪು ಪೊದೆಪು ಕೊರ್ದು ತಾಂಚಿನಂಚಿತ್ತಿನ ಪುಣ್ಯ ಸಾಧ್ವಿ ನಮ್ಮ ತುಳುವಪ್ಪೆ ಅಂಚಾದ ಮಾತ ನಮ್ಮ ದೈವ ದೇವರಿಗೆ ನಮ್ಮ ತರೆತಗ್ಗಾದೆ ಸೊಲ್ಮೆ ಸಂದೈತ ಮಾಡ್ತವನಿಗೆ ಮಾತಿರ್ಲ ಪಂಪುನ ಪಾತೆರೊಂಡು ಜಗತ್ತಿಡು ಮಾತೆರೆಗಳ ದೇವೇರು ಒರಿಯೆ ದುಂಬುಡು ಉಣಂಗಂದಿನ ಗಾಳಿಡು ರಾವಂದಿನ ಅಗ್ಗಿಡು ಕರಂಚಂದಿನ ನಮ್ಮ ಆಜಂದಿನ ಮಾಜಂದಿನ ತೋಜಂದಿನ ಓ ಒಂಜಿ ಶಕ್ತಿ ಉಂಡು. ಆ ಶಕ್ತಿ ನಮ್ಮನ್ನ ಕಾಪುತ್ತಿದ್ದು ಕಾತೊಂದು ಬರ್ಕೊಂಡು ಇಂಥ ದಿನ ಬಾರಿ ವಿಶೇಷವಾದ ನಂಗೆ ಆಶೀರ್ವಚನ ಮಲ್ತೆರು ಪರಮ ಪೂಜ್ಯ ಒಡಿಯೂರು ಶ್ರೀ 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 ಗುರುದೇವಾನಂದ ಸ್ವಾಮಿಗಳು ಅರ್ನ ಪುದರ್ ಕೇರ್ನಗ ನಂಗೆ ನೀ ಇರ್ಮೆನ ಹಾಕೊಂಡು ತಾಯಿಯಂದ ಕೇಂಡ ತುಳುನಾಡು ತುಳುವಪ್ಪೆನ ತೇರು ವೈದ್ಯನಂಚೆತ್ತಿನ ಒಂಜಿ ಋಷಿಯಾರು ಒಂಜಿ ತಂತೆ ತುಳು ಭಾಷೆಗೆ ನಿರಂತರವಾದ ಕೊರಂಬಾಟ ಮಲ್ಪನಾರು. ಆತ ಮಾತ್ರ ತಂದೆ ಲಾಕ್ಡೌನ್ ಸಂದರ್ಭಗಳು ಈ ತುಳು ಲಿಪಿನ ಕಲ್ತದ ಆರ ರಾಮರಕ್ಷಾ ಸ್ತೋತ್ರ ಸಹಿತವಾದ ಬೆತೆ ಬೆತೆ ಒಂಜಿ ಸುಗಿಪುಲೆನ ಆರ್ ಪೊರ್ಲು ತುಳು ಲಿಪಿಟ್ಟು ಬರೆದ ಮಾತೆರೆಗಳ ಒಂಜಿ ಮಾದರಿ ಆಯ್ಲಂಚಿತ್ತಿನ ಪೂಜ್ಯ ಸ್ವಾಮಿಗಳು ಆರ್ನ ಆಶೀರ್ವಾದನು ಯಾನ ನಟ್ಟೊಂದೆ ಅಂಚನೆ ಬಾರಿ ವಿಶೇಷವಾದ ಇಂಥ ದಿನ ಗೌರವಾನ್ವಿತ ವಂದನೀಯ ಐಸಾಕ್ ಲೋಬೋ ಧರ್ಮಗುರು ನಮ್ಮೊಟ್ಟಿಗಳಿರ ಆರ್ಲ ಆಶೀರ್ವಚನ ಮಲ್ತೀರ ಆರ್ನಲ ಒಂಜಿ ಆಶೀರ್ವಾದ ನಟ್ಟೊಂದೆ ಇನ್ನಿತ ದಿನ ಬಾರಿ ವಿಶೇಷವಾದ ಮಸ್ತ್ ಗಣ್ಯಾತಿ ಗಣ್ಯರು ನಮ್ಮೊಟ್ಟಿಗುಳ್ಳೆ ಮುಖ್ಯವಾದ ಇಡೀ ತುಳುಕೂಟ ಈ ಒಂಜಿ ಕುವೈಟ್ ತುಳುಕೂಟ ನಡಪವನಂಚಿತ್ತಿನ ಬಲೆ ತುಳು ಲಿಪಿ ಕಲ್ಪುಗ ಪಣಪನಂಚಿತ್ತನ ಈ ಕಜ್ಜ ಕೊಟ್ಟಿಯ ಒಂಜಿ ಉದಿಪನ ಆವಡುಂದಂಡ ನೆತ್ತಿ ತುಳುಕೂಟದ ಪಿರಾಕದ ಗುರುಕಾರ್ಯರ್ನಕಲು ಅವು ನಮ್ಮ ಸುರುಮಲ್ತಂಡ ಎಂಕಲ್ನ ಪ್ರೀತಿದ ಸುಧಾಕರ ಶೆಟ್ಟಿ ಹಿಡಿದು ಶುರುವಾಕೊಂಡು ಇತ್ಯದ ಸನತ್ ಕುಮಾರ್ ಶೆಟ್ಟಿ ಅರ್ಲ ಕಿನ್ನಿ ಮಜಲದ ಉರಿಬೆಮ್ಮೇರು ಮೂರಲ್ಲ ಕಲ್ನ ಸಾನ್ನಿಧ್ಯದ ಮುಂಡೊಟ್ಟು ಗುತ್ತದ ಒಂಜಿ ಸದಸ್ಯ ಬಂಡ್ರೆ ಎಂಕಲ ಬಾರಿ ಪೆರ್ಮೆ ಹಾಕೊಂಡು ಅಜ್ಜಾದ ಯಾನ ರುಕಾದಿಯಾನ ಕಿನ್ನಿ ಮಜಲದ ಉರಿಬೆಮ್ಮೇರು ಮೂರಲ್ಲ ಹಾಕ್ಲಿಕ್ಕೆ ನನ್ನ ಧರ್ಮದೈವ ಪಂಜುರ್ಲಿಗ್ಲ ಯಾನ ಪ್ರಾರ್ಥನೆ ಮಾಡ್ತೊಂಡ್ರೆ ಮೊಕಲಿನ ನೆನಪು ಮಾಡ್ತೊಂಡು ಐತೊಟ್ಟಿಗೆ ಬಾರಿ ವಿಶೇಷವಾದ ಮಲ್ಲ ಭಿನ್ನರಾದ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅರ್ನ ಬಗ್ಗೆ ಆರು ಪ್ರತಿಪಾಯನಂಚಿತ್ತನ ಪುಣ್ಯಾತ್ಮ ಕೇಂದ್ರ ಆ ರಾಣಿ ಹಬ್ಬಕ್ಕ ಒಂದು ಅಧ್ಯಯನ ಕೇಂದ್ರ ಮಾಡ್ತದೆ. ತುಳುನಾಡದ ಪರಕೋಪದ ಸೊತ್ತುಲಿನ ಪೂರ ಸಂಪೂರ್ಣ ಇಜ್ಜಿಂದಂಡ ಕೂಡ ಆರು ತಯಾರು ಮಾಡ್ತದೆ. ಆ ಒಂದು ಸೊತ್ತುದ ಮುಖೇನ ತುಳುನಾಡದ ಪಾಠವನ್ನು ಜಗತ್ತಿಗೂ ಕೊರನಂಚಿತ್ತನ ಪುಣ್ಯಾತ್ಮೆ ಗೌರವಾನ್ವಿತ ಪ್ರೊಫೆಸರ್ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅದನ್ನೇ ನೆನಪು ಮಾಡ್ತಾರೆ. ಐತೊಟ್ಟಿಗೆ ಇದನ್ನ ಸರ್ವೋತ್ತಮ ಶೆಟ್ರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪ್ರಸ್ತುತ ಗೌರವಾನ್ವಿತ ಸದಸ್ಯ ಆದೊಳ್ಳೇರು ತುಳು ಭಾಷಾ ಸಂಸ್ಕೃತಿಗೆ ನಿರಂತರವಾದ ಮಲ್ತನಂಚಿತ್ತನ ಪುಣ್ಯಾತ್ಮೆ ಏಳು ಕಡಲದ ಆ ಎರಡು ಎಂಚಿನ ತುಳುತ ಒಂಜಿ ಬೆನ್ನೆಂಡ ಐತ ಪಿರವುಡು ನಮ್ಮ ಸರ್ವೋತ್ತಮ ಶೆಟ್ರುಳ್ಳೇರು ಅಂಚನೆ ಮೂಡಂಬೈಲು ರವಿ ಶೆಟ್ರು ತುಳುನಾಡದ ಒಂಜಿ ದೈವದೇವರನ್ನ ಕೊಡಿಯಡಿ ಕೊರನಂಚಿತ್ತನ ಕೊಡುಗೆ ತುಳು ಭಾಷೆಗೂ ಕೊರನಂಚಿತ್ತನ ಕೊಡುಗೆ ಭಾರಿ ಮಲ್ಲವು ಅಂಚನೆ ರವಿಯಣ್ಣಲ್ಲ ಯಾನ ಈ ಕೊಟ್ಟು ಸುಗಿತೊಣವೆ ಅಂಚನೆ ಶ್ರೀ ಉಮರ್ ಮುಸ್ಲಿಂ ಲೇಖಕಿಯರ್ನ ಒಂಜಿ ಸಂಘದ ಒಂಜಿ ಗುರುಕಾರೆ ಇಲ್ಲಿ ತುಳು ಭಾಷೆಗೆ ಆರ್ನಲ ಬಾರಿ ಮಲ್ಲ ಕೊಡುಗೆ ಉಂಡು
ತುಳುನಾಡು ಬ್ಯಾರಿಯಿಂದ ಪಂಡ್ಪೆ ಬ್ಯಾರಿಯಿಂದ ಪಂಡ ಬೇರೆಡು ದಾತ್ರ ಬ್ಯಾರಿ ಪಂಡ್ಪುನ ಶಬ್ದ ನಾಡ್ಲ ಬ್ಯಾರಿ ಭಾಷೆಡ ಅಜ್ಪ ಪ್ರತಿಶತ ನಂಗೆ ತುಳು ತಿಕ್ಕೊಂಡು ತುಳುನಾಡು ನಮ್ಮ ಬ್ಯಾರಿಯಿಂದ ಲೆಪ್ಪನು ಅಂಚಿಕೊಂಡ ಮುಸ್ಲಿಂ ನತ್ತನ ಬೇತ ಶಬ್ದ ಲೆಪ್ಪ ಅರೆಲ್ಲ ಯಾನ ಎನ್ನೆಂಬೆ ಅಜ್ಜನೆ ಗೌರವಾನ್ವಿತ ಪ್ರವೀಣ್ ಶೆಟ್ರು ನಮ್ಮೊಟ್ಟಿಗುಳ್ಳೇರು ಅರೆಲ್ಲ ಯಾನ ಸುಗಿತೊಂಡ್ಬೆ ವಾಲ್ಟರ್ ನಂದರಿಕೆ ಪ್ರಪ್ರಥಮವಾದ ನಂಗೆ ಬರೀ ವಿಶೇಷವಾದ ಆರ್ನ ಚಾನಲ್ ತುಳು ಲಿಪಿತ ಒಂಜಿ ಬೋರ್ಡ್ ಬರೆದು ತುಳು ತೊಟ್ಟಿಗೆ ಎಂಕುಲುಲ್ಲ ಪಂಡದು ಆರು ಎದೆ ತಟ್ಟದ ಪಂತನಾರೆ ವಾಲ್ಟರ್ ನಂದರಿಕೆ ನಿರಂತರವಾದ ತುಳುತ ಬೆನ್ಯಾರ ಬೆನಂದುಳ್ಳೇರೆ ಬೊಕ್ಕ ನವನೀತ ಶೆಟ್ರು ಅರೆ ತೂನಗನೆ ನಂಗೆ ಕೊಂಡಟ ಹಾಕೊಂಡು ತುಳುನಾಡದ ಒಂಜಿ ಕಡಿಲ್ದ ಚಾನಲ್ ಆಯಿನ ಚಿತ್ತಿನ ನಮ್ಮ ಕುಡ್ಲಡೆ 2 ಕೋಟಿ ಚೆನ್ನೈ ನವನೀತ್ ಶೆಟ್ರು ಬೊಕ್ಕ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಆ ಸಂದರ್ಭಡು ಇಡೀ ಕರ್ಕೇರ ಮಿಗ್ಗಿ ಪಲೆಯಲ್ಲಿಗೆ ಒಂಜಿ ಬೆರಿಬಲ ಆದಂತ ಒಂದು ಆ ಚಾನಲ್ ಮಸ್ತ್ ಬೆಂದಿನ ಚಿತ್ತನ ಪುಣ್ಯಾತ್ಮ ನವನೀತನ್ನೇ ಎಂಕೆಲ್ಲ ಒಂಜಿ ಸಾಹಿತ್ಯ ರಂಗಡ ಎಂಕ್ಲೆ ಒಂಜಿ ನೇತಾರಿರು ಒಳ್ಪು ಕೊರ್ಪನಾರೆ ನವನೀತನ್ನೆಲ್ಲ ಯಾರು ಸುಗಿತನ್ವೆ ಎನ್ನ ಜೀವನದ ಒಂಜಿ ಪ್ರೀತಿದ ಅಕ್ಕ ಡಾಕ್ಟರ್ ಸಾಯಿಗೀತೆ ಹೆಗಡೆ ಯಾನ ಶಿಕ್ಷಣಡು ನಲ್ಲಾತ ಕಲ್ಪೋಡು ಈ ದುಂಬು ಪೋಡು ಪಂಡದು ಏನಂದ್ರೆ ನಿಟ್ಟೆ ಸಂಸ್ಥೆಡೆ ಕೆಲಸ ಮಲ್ಪನಾರ ದೋಪೂರ ಗುತ್ತುದ ಒಂಜಿ ಸದಸ್ಯ ಅರೆನ ನೆಂಪು ಮಲ್ತೊಂಡ್ಬೆ ಅಂಚನೆ ಶ್ರೀ ಪುರುಷೋತ್ತಮ ಚೇಂಡ್ಲೇರು ಉಳ್ಳೇರು ಪುರುಷೋತ್ತಮ ಚೇಂಡ್ಲೇರು ಇನೇ ನಂಕ್ ಬೆಂಗಳೂರು ಒಂಜಿ ತುಳುತ ಒಂಜಿ ಭಾರಿ ಮಲ್ಲ ಆಸ್ತಿ ಕರಿನ ತುಳು ಅಕಾಡೆಮಿದ ಒಂಜಿ ಸದಸ್ಯ ಆದಿತ್ತೊಂದು ಮುರಣಿ ಎಂಕಲ್ ನಡತೆ ನಂಚಿತ್ತಿನ ಎಂಕಲ ಪ್ರಶಸ್ತಿ ಪ್ರದಾನ ಹೆಸರಿಲ್ಲ ಭಾರಿ ತನಕೊಡ್ ನಂಚಿತ್ತಿನ ಪುಣ್ಯಾತ್ಮೆ ಅಂಚನೆ ಶಶಿರಾಜ್ ಕಾವೂರು ಅರ್ನ ಪಂಡ್ರೆ ಪನರೆ ನಂಗೆ ನಾಲ ಯಾರಂದ ದಾಯಂತ ಕೇಂದ್ರ ಈ ಅದ್ಭುತವಾಯಿ ನಂಚಿತ್ತನ ಎಲ್ಯಪ್ರಾಯದ ಒಂಜಿ ಮಲ್ಲ ಸಾಹಿತಿ ಅವೇತ್ರ ಚಲನಚಿತ್ರಗೂ ತುಳುತ ಒಂಜಿ ಸೊಗಡನ ಜಿಂಜಾಯಿನಾರು ಆತ ಮಾತ್ರ ತಂದೆ ತುಳು ಭಾಷೆಡ ಮಸ್ತ್ ನಾಟಕ ಬಗೆಟ್ ಅಜ್ಜದಿನಾರ ಅಮ್ಮೆಲ್ಲ ಈ ಸರ್ತಿ ತುಳು ಅಕಾಡೆಮಿ ಪ್ರಶಸ್ತಿ ಆರು ಪಡೆತೇರು ನಮ್ಮೊಟ್ಟಿಗೆ ಅಕ್ಷಯ್ ಪೇಜಾವರು ಆರ್ಲ ಉಳ್ಳೇರು ಜನ ಅರೆಲ್ಲ ನೆನಪು ಮಲ್ತೊಂಡ್ಬೆ ಇಟ್ಟ ಅಸಂಖ್ಯ ಜನ ಭಿನ್ನರು ಸೇರಿದೇರು ಒರಿಯನ್ ಲೆತ್ತೊಂಡರಿಗೆ ಒರಿಯನ್ ಲೆತ್ತೊಂಜರಿಗೆ ಬಂತು ನಂಚಿತ್ತನ ಅಪವಾದ ಬರಿಯರೆ ಬರಿಯತ್ತೆ ಆಯ್ತು ಮಾತೆರೆಗಳ ರಾಸಿಗೆ ಪೊಲಿಪಾರ್ದಿಯಾನ ಸ್ವರ್ಣ ಸಂದೈತ ಪಂತೊಂದುನೆ ಈ ಪೊರ್ತುಡು ಒಂಜಿ ಉದಿಪನದ ನುಡಿಟಿ ಆನಂಜಿ ಪಾತೆರ ಪಣಪನೈತೆ ಬಂದುಳೆ ನಮ್ಮ ಈ ತುಳು ಲಿಪಿಕ್ ಮಸ್ತ್ ಮಸ್ತ್ ಪಿರಾಕದ ಇತಿಹಾಸ ಉಂಟು ತುಳು ಭಾಷೆಗೆ ನಂಗೆ 2,000 ವರ್ಷದ ಇತಿಹಾಸ ತಂಡ ತುಳುಕು ಲಿಪಿಕ್ 100 ವರ್ಷದ ನಂಗೆ ಪಿರಾಕ ನಂಗೆ ತಿಕ್ಕೊಂಡು ಆಯ್ತಾ ಇತಿಹಾಸ ತಿಕ್ಕೊಂಡು ನಂಗೆ ಕ್ರಿಸ್ತ ಶಕ ವರ್ಮನುತ್ತ 58ನೇ ಇಸವಿದೆ ಗ್ರಂಥ ಲಿಪಿ ಪಂಪನ ಅವು ತುಳು ಲಿಪಿ ಅವು ಸಂಸ್ಕೃತ ಭಾಷೆಡುಂಡು ಕದಿರೆಡೆ ತಿಕ್ಕನ ಕದಿರೆ ಶಾಸನ ಅವು ಇನಿಕಲ ತ್ರಿಲೋಕೇಶ್ವರ ದೇವಸ್ಥಾನದ ಅಡಿಟ್ ಆ ಅಚ್ಚರ ನಂಗೆ ತಿಕ್ಕೊಂಡು ಅವು ಪ್ರಪ್ರಥಮವಾಗಿ ನಂಚಿರ್ತನ ತುಳು ಲಿಪಿ 5 ಬುಕ್ಕೋ ಜಯಸಿಂಹನ ತಡಂಗೆರೆ ಶಾಸನ ಕ್ರಿಸ್ತ ಶಕ ವರ್ಮನೋತ್ತ 1000 ಇಸವಿದ ಮಧ್ಯಭಾಗದ ವರ್ಮ ಒಂದುಲ ಸಂಸ್ಕೃತ ಭಾಷೆಡುಂಡು ತುಳು ಲಿಪಿಟ್ಟುಂಡು ಮುಂದೆ ನಮ್ಮ ನೆನಪದಿಗಳು 5 ಬುಕ್ಕ ತುಳು ಲಿಪಿಟೇ ಇತ್ತು ನಾವು ತುಳು ಭಾಷೆಡೆ ಇತ್ತು ನಾವು ಗೋಷಾಡ ಶಾಸನ ಮಹಿಷಮರ್ದಿನಿ ದೇವಸ್ಥಾನ ಕಾಸರಗೋಡು ಗೋಷಾಡ ಶಾಸನ ತಿಕ್ಕೊಂಡು ಅವು 11ನೇ ಶತಮಾನದ ಮಧ್ಯಭಾಗ 5 ಬೊಕ್ಕದ ಕಿದೂರು ಶಾಸನ 1126 ಇಸ್ವಿಡೆ ಕ್ರಿಸ್ತ ಶಕ ತಿಕ್ಕಿನವು ಇಂಚ ಅಸಂಖ್ಯ 54 ನಂಗೆ ತುಳು ಲಿಪಿತ ಶಿಲಾಶಾಸನಗಳು ನಂಗೆ ತಿಕ್ಕದುಂಡು ನೆತ್ತ ಬಗೆಟ್ ಭಾರಿ ಹೆಮ್ಮೆ ಹಾಕೊಂಡು ಈ ಸಂದರ್ಭಡು ವೆಂಕಟರಾಜ ಪುಣಿಚಿತ್ತಾಯರನ್ನ ನಮ್ಮ ಮಾತೆಲ್ಲ ನೆಂಪು ಮಲ್ಕೊಡ ಹಾಕೊಂಡು ಅವಿನ ಬುಲ್ಪು ಕಂತಿನ ಚಿತ್ತನ ಒಂಜಿ ಬೆರಣೆ ತಿಂಡ ಅತ್ತಂಡ ತುಳು ಭಾಷೆದ ಬೆರಣೆ ಬಂಡ ಜ್ಞಾನಿಂದ ಅರ್ಥ ತುಳು ಭಾಷೆದ ಬಗ್ಗೆ ಮಸ್ತ್ ಜ್ಞಾನ ಇತ್ತಿನ ಚಿತ್ತನ ವೆಂಕಟರಾಜ ಪುಣಿಚಿತ್ತಾಯರ ನಮ್ಮ ನೆಂಪು ಮಲ್ಕೊಡು ಎಂಕ್ಲಗೊಂದು ಭಾಗ್ಯ ತಿಕ್ಕಿಂಡು ಆರ್ನ ಪುಟ್ಟು ದಿನ ದಿನೋನು ತುಳು ಲಿಪಿ ದಿನ ಅದೆಂಕುಡು ಘೋಷಣೆ ಕರಿನ ಸರ್ತಿ ಮಲ್ತದಿತ್ತ 5 ಮಸ್ತ್ ಸಂಘಟನೆಗಳು ನೆತ್ತ ಬಗೆಟ್ ಬೆನ್ನಿ ಬೆಂತರು ಈ ಸಂದರ್ಭಗಳು ಯಾನು ಉಡೋಲರ್ಮೆ ಪ್ರೀತಿ ಭಕ್ತಿಡು ಸುಗಿಪುನು ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗಡೆ ವಿಶ್ವ ತುಳು ಸಮ್ಮೇಳನ ನಡಪಾದು ತುಳುನಾಡದ ಒಂಜಿ ಐಶಿರುಣವರು ನೆಗಪಾದ ಕೊರ್ದು ಮಾತ ಮರ್ಗಿಲಿಗಳ ಕಣ್ಣು ಪರಡಾದ ಮಾತೆಲ್ಲ ತುಳು ನೆಲತಂಚಿ ಕನ್ನಡಲಿ ಸವದಂಚಿ ಲೆಕ್ಕ ಮಲ್ತರಂಚಿತ್ತನ ಪುಣ್ಯಾತ್ಮೆ ಡಾಕ್ಟರ್ ವೀರೇಂದ್ರ ಹೆಗಡೆಯರ್ನ ಒಂಜಿ ಆ ಸಾಧನೆ ನಮ್ಮ ಆರು ಮಲ್ತರಂಚಿತ್ತಿನ ತುಳು ಕೊಂಜಿ ಮಲ್ಲ ಕೊಡುಗೆ ಅವೆ ನಮ್ಮ ನೆಂಪು ಮಲ್ತು ನಡಾಪುಂಡು ಮಸ್ತ್ ಸಂಘಟನೆಗಳು ಒಂಜಿ ಕೆಲವು ಜನಗಳು
ಈ ಸಂದರ್ಭಡು ತುಳು ಲಿಪಿತ ಬಗೆಟ್ ಯಾನ ಮಲ್ಲ ಕೃತಜ್ಞತೆದ ಸೊಲ್ಮೆ ಸಂದೈತ ಮಲ್ತೊನ್ನು ಶಿವಳ್ಳಿ ಬ್ರಾಣರಿಗೆ ದಾಯಂದು ಕೇಂಡ ಇನಿ ಅಷ್ಟ ಮಠಾಧೀಶರು ಅಕಲ್ನ ಅಚ್ಚ ಸಹಿಪಾಡ್ನ ಅಚ್ಚ ತುಳು ಲಿಪಿಟ್ ದಾಯಕೇಂಡ ಪೇಜಾವರ ಶ್ರೀಕಲಾದಿಪು ಇತ್ಯದ ಪ್ರಸ್ತುತ ಪೇಜಾವರ ಶ್ರೀಕಲ ಮಾತ ಅಷ್ಟಮಠಾಧೀಶರ್ನಾಕುಲು ತುಳು ಲಿಪಿನ ಮಾತೆರ್ಲ ಅಧ್ಯಯನ ಮಾಡ್ತಾರೆ ಮಾತೆರ್ಲ ಇಟ್ಟು ಸಹಿ ಪಾಡುವೇರು ಓಡಿಮುಟ್ಟಕ್ಕಿಂತ ಪ್ರಸ್ತುತ ಇಪ್ಪುನಂಚಿತ್ತಿನ ನಮಕ್ ಪರ್ಯಾಯದ ಶ್ರೀಕುಲು ಅತ್ತಂಡ ಪೇಜಾವರ ಶ್ರೀಕುಲು ಅತ್ತಂಡ ಸುಬ್ರಹ್ಮಣ್ಯ ಶ್ರೀಕುಲು ಪರಿಪೂರ್ಣವಾದ ತುಳು ಭಾಷೆ ತುಳು ಲಿಪಿತ ಬಗ್ಗೆ ಮಲ್ಲ ಬೆಂಬಲ ಕೊರೊಂದುಳ್ಳೇರೆ ಪ್ರಸ್ತುತ ಅಕಲ್ಟೆ ಅಂಕಲು ಪಾತೆರೆ ಕತೆಲ ಮಲ್ತದ ಬಂದುಳ್ಳೆ ಈ ಪೊರ್ತುಡು ಯಾನ ಕುವೈಟ್ ತುಳುಕೂಟದ ಬಗೆಟ್ ರಡ್ಡ ಪಾತೆರ ಪಂಡಚಿಂಡ ಅವರ ಈ ಸರ್ತಿ ಎಂಬುದು ವಿಶೇಷ ಒಂಜಿ ಮೂಜಿ ಪ್ರಶಸ್ತಿ ಘೋಷಣೆ ಮಾಡ್ತಾ 15 ಜನಕ್ಕೆ ಅವು ಸಂಘಟನಾ ಪ್ರಶಸ್ತಿ ಬಾಲ ಪ್ರಶಸ್ತಿ ಯುವ ಪ್ರಶಸ್ತಿ ಈ ಸಂದರ್ಭದಲ್ಲಿ ಯಾನ ಸರ್ವೋತ್ತಮ ಶೆಟ್ಟಡ ಒಂಜಿ ಭಿನ್ನಪ ಮಲ್ತೊಂಡೆ ಕಡಲಾಯರದ ಒಂಜಿ ತುಳುಕೂಟುಡು ಬೆಂತಿನ ಕುರು ಏರು ಅವಾಗ ಆರು ಪಂಡಿರು ಮಾತಿರ್ಲ ಬೆಂತಿರದ ಏನಂದಣ್ಣ ಅಂಡ ಮಾತಿರ್ದು ಅತಿ ಹೆಚ್ಚಿಗೆ ತುಳು ಭಾಷಾ ಸಂಸ್ಕೃತಿಗೆ ಒಂಜಿ ಬೆನ್ನೆ ಬೇಲೆ ಬೆಂತಿನ ಸಂಸ್ಥೆ ಇಟ್ಟು ನಂಗೆ ದೆರ್ತು ತೋಜುನು ಮುಕುಟಮಣಿಯಾದ ದೆರ್ತು ತೋಜುನು ಕುವೈಟ್ ತುಳುಕೂಟ ಆ ಕುವೈಟ್ ತುಳುಕೂಟ ತುಳು ಭಾಷಾ ಸಂಸ್ಕೃತಿಗೆ ಮಸ್ತು ಕೊಡುಗೆ ಕೊಟ್ಟು ಈ ಸರ್ತಿ ನಮ ಅಕ್ಕಲೆಗೆ ನಮ್ಮ ಕೊರಡು ದಾಯಕೇಂಡ ತುರೆ ನೆಟ್ಟು ಸರ್ವೋತ್ತಮ ಶೆಟ್ಟರ ವಿಶಾಲ ಮನಸ್ಸನ್ನು ನೋಡು ಆ ನಿಸ್ಪೃಹತೆ ಏರ ಅರು ಹೇರುಳ್ಳರ ಅಕ್ಕಲಿಗೆ ತಿಕ್ಕೋಡು ಪಂಪನಂಚಿತ್ತೆ ನಾವು ಐತೊಟ್ಟಿಗೆ ಅದನ್ನ ಸಾಧನೆ ಗುರುತಿಸಾಯಿ ನಾವು ಐತೊಟ್ಟಿಗೆ ತುಳುಕೂಟ ಮಲ್ತಿನಂಚಿತ್ತಿನ ಮಲ್ಲ ಕೊಡುಗೆ ಬೇತೆ ಬೇತೆ ರಂಗೋಡವೇನೇನು ಕೂಡ ಚರ್ವಿತ ಚರ್ವಣ ಮನ್ಕುಜಿ ದಾಯಕೇಂಡ ಅಧ್ಯಕ್ಷರವೇನ ಪೂರ ಪ್ರಾಸ್ತಾವಿಕರು ಹಾಕೊಂಡು ಎಂಚಿನ ಪೂರ ತುಳು ನೆಲತ ಮಾತ್ರ ತಂದು ಪಿದಯುರುಡಿತ್ತಿನ ಕಲೆಗಳ ಎಂಚಿನ ಪುರ ಕೊಡುಗೆ ಕೊಡ್ತೇರೆ ಬಣದ ಆರಂಭಡು ಬಂತೇರೆ ನಿಜವಾದ್ಲ ಕೆರೆತ್ತ ನೀರಿನ ಕೆರೆಕ್ ಚೆಲ್ಲುದು ಬರಪಡೆ ನಲ್ಕ ನಮ್ಮ ಇಪ್ಪೋಡು ಪಣಪನಲ್ಕ ಭಗವಂತೆ ಕೊರನಂಚಿತ್ತಿನ ಸಂಪತ್ತಿನ ಸಮಾಜ ಕೊರಪನಂಚಿತ್ತಿನ ಕೆಲಸ ಮಲ್ತೊಂದುಳ್ಳೇರೆ ಈ ಸಂದರ್ಭಡು ಯಾನ ಒಂಜಿ ಸಂಗತಿನ ನಿಕ್ಲೆದು ದಿಟ್ಟೊಂದುಲೆತ್ತದೆ ಒಂದು ಯಾನ ಮುಕ್ಲೆ ಕೊರಪನ ಕುಡಂಜಿ ಮಾನಾದಿಗಿದ ಓಲೆ ದಾಯವುದೇನು ಕೊರೊಂದುಲ್ಲ ಕೇಂಡ ಪ್ರಸ್ತುತ ಈ ತುಳು ಶಿಕ್ಷಕರು ನಮಕ್ 2008 2009 ಈ ಸಂದರ್ಭಡು ನಮ್ಮ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಅಧ್ಯಕ್ಷರಾದಿಪ್ಪನಂಚಿತ್ತಿನ ಸಂದರ್ಭಡು ತೃತೀಯ ಐಚ್ಛಿಕ ಭಾಷೆಯಾದ ತುಳುನು ಮಾತ್ರ ಶಾಲೆಯಲ್ಲಿ ಕಲ್ಪೇರಿಸುವಂತ 43 ಶಾಲೆಯಲ್ಲಿ ಕಲ್ಪವನ್ನುಂಡು ಪ್ರಸ್ತುತ ಕೊರೋನಾ ಈ ಸಂಕಷ್ಟದ ಸಂದರ್ಭಗಳು ನಮಕ್ ಬೊಲ್ಲ ಅಂಡ್ ಐದೊಕ್ಕ ಕೊರೋನಾ ಬರ್ತಂಡು ಅಕಾಡೆಮಿಗೆ ಅರ್ಧೋಗರ್ಧದ ಮಸ್ತ್ ಕಡಿಮೆ ಅನುದಾನ ಇತ್ತು ನಡೆದ ಅವರ ಶಿಕ್ಷಕರಿಗೆ ನಮ್ಮ 3000 ಸಂಭಾವನೆ ಕೊಡ್ತದೆ ಸಂಬಳ ಕೊಡ್ಪುನ ಕ್ರಮ ಅಕಾಡೆಮಿ ಸಂಭಾವನೆಗೆ ಕೊರಿಯರೆ ಸಂಕಷ್ಟ ಆಯ್ನಂಚಿತ್ತಿನ ಸಂದರ್ಭಡು ಗೌರವಾನ್ವಿತ ಸನತ್ ಶೆಟ್ಟಡೆಯನ್ನ ವಿನ್ನಪ ಮಲ್ತೊಂಡೆ ಅಪ್ಪಗ ಆರು ಇಡೀ ಒಂಜಿ ತಿಂಗೊಳುದ 43 ಶಾಲದ ಶಿಕ್ಷಕರಿಗಳ 3,000 ಲೆಕ್ಕ ಪಂಡ 1,29,000 ರೂಪಾಯಿ ನಮ್ಮ ಅಕಾಡೆಮಿದ ಅಕೌಂಟ್ ಪಾರ್ದು ಆರು ಮಲ್ಲ ಕೊಡುಗೆ ಕೊಡ್ತಾರೆ ಅವೇನ ಆ ಕೋಡೆನೆ ಮಾತ್ರ ಶಿಕ್ಷಕರನ್ನ ಅಕೌಂಟ್ ಪಾಡಿಯ ಒಂಜಿ ಅಕಾಡೆಮಿ ಒಂಜಿ ಕಂತು ಒಕ್ಕ ಕುವೈಟ್ ತುಳುಕೂಟದ ಕೊರನಂಚಿತ್ತನ ಒಂಜಿ ಕಂತು ಏಪ ಮಕ್ಕಳು ಕೊರೆ ಶುರು ಮಾಡ್ತೀರಾ 5 ಒಕ್ಕ ನಂಗೆ ಬರೀ ವಿಶೇಷವಾದ ಮಾನಿಲದ ಏಕೆಲ್ಲ ಅಣ್ಣೆ ಆರ್ಲ ಇದ್ದಾರೆ ಬೆಹರಿಂದ ಆರ್ಲ ಆಜಿ ತಿಂಗೊಳ್ದ ಯಾನ 3,000 ಲೆಕ್ಕ ಹೊರಪೆ ಪಣಪನಂಚಿತ್ತನ ಪಾತ್ರ ಕೊರಿಯರ ಇದಕ್ಕ ನಮಕ್ ಲಯನ್ಸ್ ಕ್ಲಬ್ 25,000 ರೂಪಾಯಿ ಕೊರಿಯರ ದಾಯಿ ಪರಂದುಲ್ಲೇಕೆಂಡ ಈ ತುಳು ಭಾಷಾ ಸಂಸ್ಕೃತಿನ ಶಾಲೆ ಕಲ್ಪವರಂಚಿತ್ತನ ಕೆಲಸ ಆವೊಂದು ಈ ಕೆಲಸ ಅಕಾಡೆಮಿ ಆವೊಂದು ಐಕ್ ಕೊಡುಗೈ ದಾನಿಲು ಸಹಕಾರ ಮಲ್ತೊಂದುಳ್ಳೇರೆ ಮುರಳಿದ ದಿನದ ಕಾರ್ಯಕ್ರಮಗಳ ಮಸ್ತ್ ಸಹಕಾರ ತುಳುಕೂಟ ಕುವೈಟ್ ನಂಗೆ ಮಲ್ತದನಂದು ಯಾನು ಈ ಕೊಡ್ತುಡು ಆಕಲೆ ನೆಂಪು ಮಲ್ತೊಂಡ್ವೆ ಇನಿತ ದಿನ ಮಕ್ಕಳ ಭಿನ್ನಪ ಮಲ್ತನಲ್ಕನೆ ಬಾರಿ ಪೊರ್ಲುದ ತುಳು ಲಿಪಿ ಕಜ್ಜ ಕೊಟ್ಟಿಯನ ನಮ್ಮ ಮಲ್ಪಗಳು ದಾದ ಮಲ್ಪುನ ಅಧ್ಯಕ್ಷರೆಂದು ಕೇಂದ್ರಾಗ ಯಾನೊಂಜಿ ನಿಸ್ಪೃಹ ಜವನೆಯನ್ನು ಕೊರಿಯೆ ಅವು ಅಕ್ಷಯ್ ಪೇಜಾವರ ಆರು ಎಂಕಲ ಯಾನ್ಲ ತುಳು ಲಿಪಿ ಕಲ್ತಿನ ಆರಡನೆ ಅಂಚಾದ ಆರು ಇನೇ ಮಾತ ಇನೇ ತುಳು ಕೂಟ ಕುವೈಟ್ ಎಂಚಿನ ತುಳು ಬಲೆ ಕಲ್ಪುಗ ಪಂಪನಂಚಿತ್ತನ ಕಜ್ಜ ಕೊಟ್ಟೆ ಮಲ್ಪುಂಡು ಐತ ಶಿಕ್ಷಕ ಯಾರಾದು ಕಲ್ಪಾದಿ ಆದು ಆರುಲೇರು ಅರಿಡ ಯಾನ ಪಾತ್ರೆ ಕತೆ ಮಲ್ಕೊಂಡು ನಮ್ಮ ಅರಿನ ಒದಗಿಸಾತ ಕೊರಿಯ ಅಂಚನೆ ನಮ್ಮ ಸೇಡಿದ ಬರವಡು ಸೇಡಿ ಬರೆಯರೆ ಸೇಡಿ ತಿಕ್ಕಿಜಿ ಅಂಡ ಸೇಡಿತ ಬರವಡು ಬರೆಪನ ಹೊರಟು ಸೂರ್ಯಚಂದ್ರನ್ ಗುರುಪಾದ ಓಂ ಶ್ರೀ ಆಯಿ ಬರೆಪನ ಚಿತ್ತಿನ ಕೆಲಸ ನಮ್ಮ ಕಜ್ಜೆ ಕೊಟ್ಟೆ ಬೆಂದ ಬಂದುಳೆ
ನಿಖಲ ಮಾತೆರಡಲ ಯಾನ ವಿನಂತಿ ಮಲ್ಪುನೀತೆ ತುಳು ಭಾಷಾ ಸಂಸ್ಕೃತಿದ ಒಂಜಿ ಬೆರಿಮಲ್ಲು ಅವು ಓಕೆಂಡ ತುಳು ಲಿಪಿ ಉಂದೆ ನಮ್ಮ ಒರಿಪಾವಡು ಉಂದೆ ನಮ್ಮ ಬುಳೆಪಾವಡು ಗೌರವಾನ್ವಿತ ಪ್ರಸ್ತುತ ಎಂಗಲ ತುಳು ಅಕಾಡೆಮಿದ ಸದಸ್ಯರಾಯಿನ ಚಿತ್ರ ಕಡಂದಲೆ ಸುರೇಶ್ ಭಂಡಾರ್ಲು ನಮ್ಮ ಮೂಲ ಅಧ್ಯಕ್ಷರಾಯಿನ ಚಿತ್ರ ಗೌರವಾನ್ವಿತ ಪ್ರೊಫೆಸರ್ BA ವಿವೇಕ ರೈಕುಲು ಒಂಜಿ ಪ್ರಥಮ ಒಂಜಿ ಕಾರ್ಯಕ್ರಮ ಇಲ್ಲಿಂದಡೆ ತುಳುವಪ್ಪೆ ಅಂದ್ ಆ ಕಾರ್ಯಕ್ರಮದ ಒಂಜಿ ಹೊಸ ದೇಕಿಯಾದ ಪ್ರತಿ ಇಲ್ಲಿಂದಡೆ ತುಳುವಪ್ಪೆನ ಬೆರಿಮುಲ್ಲ ಆಯ್ನ ಚಿತ್ರನ ತುಳು ಲಿಪಿನ ಎತ್ತವನಂಚಿತ್ತನ ಕೆಲಸ ಒಂಜಿ 1000 ಪ್ರತಿ ತುಳು ಲಿಪಿತ ಬಗೆಟ್ಟೆ ಎತ್ತವನಂಚಿತ್ತನ ಕೆಲಸ ಮಾಡ್ಕೊಂಡ ಯೋಜನೆಗಳ ಅರೆ ಬೆರಿತಾಂಗ್ ಕೊರ್ಪೆ ಅಂದ್ರೆ ಪಣತಿರವೇನ ಮಲ್ತೊಂದುಲ್ಲೆರೆ ಅಂಚನೆ ಮಂದಾರ ಕೇಶವ ಭಟ್ಟನ ಮಂದಾರ ರಾಮಾಯಣದ ಒಂಜಿ ಮರು ಮುದ್ರಣಲ ತುಳು ಅಕಾಡೆಮಿದ ಆ ಒಂದು ಐಕೆ ಸರ್ವೋತ್ತಮ ಶೆಟ್ಟಿ ಪರಿಪೂರ್ಣ ಬೆಂಬಲ ಕೊರೊಂದುಲ್ಲೆರೆ ಈ ಸಂದರ್ಭಗಳು ನಮ್ಮ ಮಾತೆಲ್ಲ ಒಟ್ಟು ಈ ತುಳು ಲಿಪಿದ ಬಗ್ಗೆ ಕ್ರಾಂತಿ ಪೋನಗ ನಮ್ಮ ಖಾಲಿ ಇಂಚ ಬರೆಂಟ ಯಾರಂದು ನಮ್ಮ ಮೊಬೈಲ್ ಕಂಪ್ಯೂಟರ್ ತನ್ನ ಸಾಮಾಜಿಕ ಜಾಲತಾಣಡು ತುಳುನು ಬಳಕೆ ಮಲ್ಪೆರೆ ಅನುಕೂಲ ಆವಡು ಪಣಪನಂಚಿತ್ತನ ಸಂದರ್ಭಗಳು ನಮ್ಮ ಒಂದಿನ ತುಳು ಲಿಪಿಯಲ್ಲಿ ಯುನಿಕೋಡ್ಗೆ ಸೇರಿಸವನಂಚಿತ್ತನ ಕೆಲಸ ಮಲ್ತ ನಿರ್ದು ಮಸ್ತ್ ಜಾನಕಿ ಬ್ರಹ್ಮ ಅವರನ್ನ ಕಾಲೊಡ್ದಿಂಚ ಆರಂಭ ಆಗಿತ್ತು ನಮ್ಮ ದುಂಬದ ಅಧ್ಯಕ್ಷರ ನಮ್ಮ AC ಭಂಡಾರನ ಕಾಲೊಡ್ಡಾಯ್ತ ಕೆಲಸ ಆಗ್ತದೆ ಪ್ರಸ್ತುತ ಎಂಕುಲವಿನ ನೇರ ಅಕಾಡೆಮಿದ ನೇರ ಯುನಿಕೋಡ್ ಕನ್ಸೋರ್ಟಿಯಂಗೆ ಎಂಕುಲವಿನ ಸಂಪರ್ಕ ಮಲ್ತದೆ ಇತ್ತೆ ಓಡೆ ಮುಟ್ಟಕ್ಕಿಂತ ಕುಪ್ಪಂ ಯೂನಿವರ್ಸಿಟಿ ಆದಿಪ್ಪು ಮಂಗಳೂರು ಯೂನಿವರ್ಸಿಟಿ ಆದಿಪ್ಪು ಅಂಚಿನ ಕೇರಳ ತುಳು ಅಕಾಡೆಮಿ ಎಂಬುಲ ಪತ್ರದ ತೊಂದು ಆಡ್ದಾಯಿ ಬುಕ್ ಕರ್ನಾಟಕ ಘನ ಸರ್ಕಾರ ಅಂಚಿನ ಕೇಂದ್ರ ಸರ್ಕಾರ ತುಳು ಲಿಪಿಕ್ ರಾಜ್ಯ ರಾಷ್ಟ್ರ ಮಾನ್ಯತೆ ಕೊಡ್ಕೊಂಡು ಐಕ್ಯಬೋಡಾದ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿಜಿಗೆ ಅಂಚಿನ ಕರ್ನಾಟಕದ ಇತ್ತದ ಮುಖ್ಯಮಂತ್ರಿಗಳು ನಂಗೆ ಬೊಮ್ಮಾಯಿ ಆತೇರೆ ದುಂಬದ ಮುಖ್ಯಮಂತ್ರಿ ಚಿತ್ರ ಗೌರವಾನ್ವಿತ ಯಡಿಯೂರಪ್ಪರಿಗೆ ಅಂಚಿನ ಎಂಕಲ ಸಂಸ್ಕೃತಿ ಸಚಿವರಿದ್ದೆ ಮೊರನಿ ನಿರ್ಗಮಿತ ಸಂಸ್ಕೃತಿ ಸಚಿವರಾದರೆ ಎಂಕಲ್ನ ಗೌರವಾನ್ವಿತ ಸಂಸ್ಕೃತಿ ಸಚಿವರಿಗೆ ನಮ್ಮಲ್ಲ ಕೃತಜ್ಞತೆಯನ್ನು ಸಂದೈತ ಮಾಡ್ತಂದ್ರೆ ಐತೊಟ್ಟಿಗೆ ನೆಕ್ ಸಹಕಾರ ಕೊನ್ನ ಮಾತಿರಲ್ಲ ಯಾನ ನೆಂಪು ಮಲ್ಪೆ ಬಂದುಳೆ ನಾನು ತುಂಬದ ದಿನಕ್ಕಲೇಡೆ ಯುನಿಕೋಡ್ ಗುಂಡು ಪೋಪನಂಚಿತ್ತನ ಸಂದರ್ಭಗಳು ವಿದೇಶದಕಲ್ನ ಅಮೆರಿಕದ ತುಳುಕುಟದಕಲ್ನ ಪೂರ ಎಂಕ್ಲೆಗೆ ಸಕಾಯಿ ಗೋಡಾಪುಡು ಅತಿ ಶೀಘ್ರ ಯುನಿಕೋಡ್ಗಳು ಸೇರಡೆ ಪಣಪನಂಚಿತ್ತನ ಆಶಯದೊಟ್ಟಿಗೆ ನಮ್ಮ ಪ್ರತಿ ಇಲ್ಲಲ ಗಲ್ಲಿ ತುಳು ಲಿಪಿ ಮೇಲೈಸಬಿಡು ನಮ್ಮ ಕಚೇರಿ ಹಿಡಿದು ಅಕ್ಷರ ಬೂರುಡು ಅಪಗಂಡ ಮಾತ್ರ ತುಳು ಲಿಪಿದ ಬಗ್ಗೆ ಒಂಜಾತೆ ಉಮೇದು ಬರೆಯರೆ ಸಾಧ್ಯತೊಂಡು ಪಣಪನಂಚಿತ್ತನ ಪಾತ್ರದೊಟ್ಟಿಗೆ ಹೆಚ್ಚಿಗೆ ಪಾತ್ರ ಅಂದ್ರೆ ನಾನು ದುಂಬುದ ಮಾತ ಭಿನ್ನರೆ ಈ ಬಗೆಟೆ ಪಾತ್ರೆ ಕತೆ ಮಲ್ಪೆರು ಉಳ್ಳರೆ ಪ್ರಸ್ತುತ ಒಂಜಿ ತುಳು ಅಕಾಡೆಮಿ ಒಂಜಿ ವಿಶೇಷವಾಯಿನ ಚಿತ್ತನ ಹೆಚ್ಚಿನ ಕಜ್ಜುಳಿನ ಮಲ್ತೊಂದು ಪನ್ಪನ ಈ ಪ್ರಶಸ್ತಿ ಇನಾಮು ಪ್ರಶಸ್ತಿ ಕೊಡ್ಪನಂಚಿತ್ತನ ನೆಕ್ ನನ್ಲಾತ್ ಸಾಧನೆ ಮಲ್ತಿನಕ್ಲಿನ ದುಂಬದ ದಿನೋಕ್ಲಿಡೆ ಎಂಗುಲು ಅಕಾಡೆಮಿಡೆ ಗುರುತಿಸವ ಆತ ಮಾತ್ರ ತಂದೆ ಪ್ರಸ್ತುತ ಈ ಸಂಕಷ್ಟದ ಸಂದರ್ಭಗಳು ಏನು ಪೂರ ಅಕಾಡೆಮಿಗೆ ಸಹಕಾರ ಕೊಡ್ತಾರ ಅವೇನು ಭಾರಿ ವ್ಯವಸ್ಥಿತವಾದ ಪಾರದರ್ಶಕವಾದ ತುಳು ಭಾಷಾ ಸಂಸ್ಕೃತಿದ ಕೆಲಸ ಎಂಗುಲು ಮಲ್ಪುವ ನಿಖಲ ಮಾತೆಲ್ಲ ಆಶೀರ್ವಾದ ಇಪ್ಪಡೆ ಎಲ್ಲ ಪ್ರಾಯದ ಒಂಜಿ ದಯಾನಂದ ಕತ್ತಲ್ ಸರ್ ಮಲ್ಲ ಸ್ಥಾನದ ನಿಖಲು ಏರಾದ ಕುಲ್ಲಾದರೆ ನಿಖಲ ಸಾಕಾಯಿ ಸಹಕಾರ ಏಪಲ ಇಪ್ಪಡೆ ಪಣಪನ ಪಾತ್ರ ಪಂಡೊಂದು 2 ವರ್ಷ ಕರಿಡು ನನ್ನ 1 ವರ್ಷ ಕರಿಯೊಂದಿಪ್ಪುನು ಇತ್ತೆ ಕುವೈಟ್ ತುಳುಕೂಟ ಮಲ್ಪುನನ್ ಚಿತ್ತಿನ ಈ ಒಂಜಿ ಪೊರ್ಲ ಕಂಠದ ಕಜ್ಜ ಕೊಟ್ಟಿಯಾಗೆ ತುಳು ಅಕಾಡೆಮಿ ದಾದ ಮಲ್ಕೊಂಡು ಕೇಂದ್ರ ಏರು ಪೂರ ಈ ಮುಖೇನ ತುಳು ಲಿಪಿ ಕಲ್ಪುನ ಕಲೆಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಮಾಣ ಪತ್ರ ಕೊಡ್ಕೊಂಡು ಮಾತೆರೆಗಳ ಕಲ್ತಿನ ಕಲೆಗೆ ಕಲ್ಪಾರ್ತಿಲೆಗೆ ಪ್ರಮಾಣ ಪತ್ರ ಕೊಡ್ಕೊಂಡು ಐಟಲ ಕೂಡ ಶ್ರೇಣಿ ಉಂಟು ಅಗಲ ಗ್ರೇಡ್ ತೂಪನಂಚಿತ್ತಿನ ಕ್ರಮ ಏರು ಹೆಚ್ಚಿಗೆ ಅಂಕದೆಪ್ಪೆರೆ ಏರು ಕಮ್ಮಿ ಅಂಕದೆಪ್ಪೆರೆ ಇಂಚಿತ್ತಿನ ಕ್ರಮ ಮಾತೆಲ್ಲ ಹೆಚ್ಚಿಗೆನೆ ಅಂಕದೆಪ್ಪನೆ ಅಕ್ಕಲಿಗಳ ವಿಶೇಷವಾಯಿನಂಚಿತ್ತಿನ ಮಾನಪತ್ರ ಕೊಡ್ಪನಂಚಿತ್ತಿನ ಕ್ರಮ ಉಂಟು ಅಂಚನೆ ಈ ಕಚ್ಚಕೊಟ್ಟಿಯ ಮಲ್ಪುನಂಚಿತ್ತಿನ ಸಂಸ್ಥೆಗಳ ಎಂಕುಲು ಮಾನಪತ್ರ ಕೊರ್ಪ ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುವೈಟ್ ತುಳುಕೂಟ ಮಲ್ಪುನಂಚಿತ್ತಿನ ಸಂಸ್ಥೆ ಮಲ್ಪುನಂಚಿತ್ತಿನ ಒಂಜಿ ತುಳು ಲಿಪಿ ಕಜ್ಜ ಕೊಟ್ಟಿಯ ಅಂಚಾದಿ ಮೌಲ್ಯಯುತವಾಯಿನಂಚಿತ್ತಿನ ಸರ್ಕಾರದ ಮಾನಪತ್ರ ಪ್ರತಿಯೊರಿಗಳ ಕೊರ್ಪ ಪಣಪನಂಚಿತ್ತಿನ ಪಾತೆರ ಪಂಡೊಂದು ಬೊಟ್ಟುಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಏತು ಪುರ್ಲುದ ಭಾಷೆ ನಮ ತುಳು ಸಾರ ಎಸಳುದ ತಾಮರೆ
ಪಂಡಿ ಬಾಯಿಡ್ ಕೇಂಡಿ ಕೆಬಿಟ್ಟು ಕೂರ್ಕೊಂಡು ಅಮೃತದ ನುರೆ ನುರೆ ಪಣಪರಂಚೆತ್ತನ ಪಾತೆರದ ಒಟ್ಟಿಗೆ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪಂಪೆ ಕೇನುಲೆ ತುಳುವ ನಾಡದ ಮಾಯೋ ಕಟ್ಟದ ಪಾರ್ದನ ಪಣಪನಂಚಿತ್ತನ ಸುಖಿಪದೊಟ್ಟಿಗೆ ನಮ್ಮ ಮಾತೆಲ್ಲ ಒಂಜಾತ ನಮ್ಮ ಉಳ ಇತ್ತಿನಂಚಿತ್ತನ ಬೇತೆ ಬೇತೆ ರೀತಿದ ರಾಜಕೀಯ ಭೇದಾದಿಪು ಅತ್ತುಂಡ ವೈಚಾರಿಕ ಭೇದಾದಿಪು ಅತ್ತುಂಡ ಜನಾಂಗೀಯ ಭೇದಾದಿಪು ಇದನ್ನು ಪೂರ ದೂರದಿಕ ತುಳು ಭಾಷೆ ನಮ್ಮ ಮಾತೆಲ್ಲ ಒಕ್ಕಟ್ಟಿರ್ದವರ ಪಂಚ ದ್ರಾವಿಡ ಭಾಷೆಗಳು ಒಂಜಿ ಭಾಷೆ ತುಳು ಕನ್ನಡ ತಮಿಳು ತೆಲುಗು ಮಲಯಾಳಂ ಒಂದು ಎನ್ಮನೆ ಪರಿಚಯದಕ್ಕೂ ಸೇರಿದ ಅಧಿಕೃತ ರಾಜ್ಯ ಭಾಷೆ ಆತಂಡು ನಮ್ಮ ತುಳು ಎನ್ಮನೆ ಪರಿಚಯದಕ್ಕೂ ಸೇರಿಸಿ ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾವಡು ತುಳು ಅಧಿಕೃತ ರಾಜ್ಯ ಭಾಷೆ ಆವಡು ಎನ್ಮನೆ ಪರಿಚಯದಕ್ಕೂ ಸೇರಿದು ನಮ್ಮ ತುಳುವಪ್ಪೆಗೆ ಭಾರಿ ಮಲ್ಲ ಸೇವೆ ನಮ್ಮ ಸಮುದಾಯ ಮಲ್ತೊಂಡಿದ್ದು ಈ ಪೊರ್ತುಡು ಎಲ್ಲಿಯ ಎಂಚಿನ ಶುಭ ಸಂದೇಶ ಯಾನು ಕೊರತೆ ಕರ್ನಾಟಕ ಘನ ಸರ್ಕಾರ ಸಂಸ್ಕೃತಿ ಇಲಾಖೆ ಎಂಕ್ ಕರೆ ಮಲ್ತ ಬಂದ್ಬಿಟ್ಟು ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆರೆ ಬೋಡಾದ ಒಂಜಿ ವಿದ್ವಾಂಸರನ್ನ ವಿದ್ವತ್ಪೂರ್ಣ ಕೂಟ ಮಲ್ತು ಕೊರ್ಲೆ ಆ ಕೂಟಡು ನೆತ್ತ ಬಗ್ಗೆ ಎಂಕುಲು ಪಾತ್ರಗತೆ ಮಲ್ಪುವ ಪಣಪನಂಚುತ್ತನ ಬೇಡಿಕೆ ಸರ್ಕಾರಕ್ಕೆ ನವೀನ ಕೂಟ ಎಂಕುಲು ಮಲ್ತೊಂದುಲ್ಲ ಸರ್ಕಾರವೇನ ಎತ್ತ ಒಂದುಳ್ಳ ಅತಿ ಶೀಘ್ರ ನಮ್ಮ ಅಧಿಕೃತ ರಾಜ್ಯ ಭಾಷೆ ಆಪುನ ಒಂಜಿ ನಿರೀಕ್ಷೆ ಕೂಡ ಖಂಡಿತವಾಗ್ಲ ಕರ್ನಾಟಕ ಘನ ಸರ್ಕಾರ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಕೊಂಡು ಕೇಂದ್ರ ಸರ್ಕಾರ ನಮ್ಮ ತುಳು ಭಾಷೆನ ಎನ್ಮನೆ ಪರಿಚಯದಕ್ಕೂ ಸೇರಕೊಂಡು ನಮ್ಮ ಮಾತೆಲ್ಲ ಒಗ್ಗಟ್ಟಿಡಿಪ್ಪ ತುಳು ಭಾಷೆಗೆ ಬೆನ್ಕ ಪಂಪಿನ ಮಾತೆರ ಪಂಡೊಂದು ಏನನು ಈ ಒಂಜಿ ಉದೀಪನದ ಲೇಸದ ಏನನ್ ಲೆತ್ತದು ಎನ್ನ ಕೈಟೆ ಉದೀಪನ ಮಲ್ಪಾದು ಎನ್ನ ಕೈಟೆ ಬರೆಪಾದು ಈ ಕಾರ್ಯಕ್ರಮದ ಒಂಜಿ ಚಾಲನೆಗೆ ಎನ್ನ ಕೈಟೆ ಮಲ್ಪಾಯಿನಕ್ಕೆ ಆತ ಮಾತ್ರ ಪ್ರಪ್ರಥಮವಾದ ವಿದೇಶದ ನೆಲಕ್ಕೆ ಎನ್ನನ್ನು ಲೆತ್ತೊಂದು ಪೋದು ಸಾಮಾನ್ಯ ಆಯುರಂಚಿತ ನಿರೂಪಕನ ಒಂದು ವಿದ್ವಾಂಸರನ್ನ ಸಾಲಿಗೆ ಕುಲ್ಲಾದೆ ಎನ್ನ ನಾಲೈದ ಕೊಡಿಟ್ಟು ತುಳುವಪ್ಪೆನ ನಲಿಪಾಯಿನಂಚಿತ್ತಿನ ಕುವೈಟದ ತುಳುಕೂಟದ ಕಲೆಗೆ ಕುಡರ ತರೆತಗ್ಗಾದ ಬೆರಿಬಗ್ಗಾದ ಸೊಲ್ಮೆ ಸಂದೇಹ ಮಲ್ತೊಂದು ಎನ್ನ ಪಾತೆರೆಗೂ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೆ ಮಾತೆರೆಗಳ ಸೊಲ್ಮೆ ಸೊಲ್ಮೆಲೋ ಗುರ್ಕರ್ಲೆಗ್ ಬಾರಿ ಪುರ್ಲುಡೆ ಕಜ್ಜ ಕೊಟ್ಟದ ಉದಿಪನ ಮಲ್ತದ ಉದಿಪನದ ಮದಿಪು ಕೊರಿಯರು ಇತ್ತೆ ಎಂಗ್ಲೆಗ್ ತುಳು ಲಿಪಿನ ಕಲ್ಪಾವರೆ ರಡ್ ಕಲ್ಪಾದಿಲು ಲೇರು ಐಟು ಉರಿ ಶ್ರೀ ಅಕ್ಷಯ್ ಪೇಜಾವರ ಬೊಕ್ಕ ಕೂಡೋರಿ ಅಲೋಕಿತ್ ಶೆಟ್ಟಿ ಮೇರೆ ಸೌದಿಡ್ ಬೆಲೆ ಮಲ್ತೊಂದು ಲೇರು ಅಕ್ಷಯ್ ಪೇಜಾವರ್ ಮೇರು ಇತ್ತೆ ಈ ತುಳು ಲಿಪಿನ ಬೋರ್ಡುದ ಮಿತ್ ಬರೆದು ಈ ಉದಿಪನದ ಲೇಸಿಗೆ ರಂಗು ಕೊರಡು ಪಣದಕ್ಕೇನೊಂದುಲ್ಲ ಅಂಚನೆ ಮೇರ್ನ ಬಗ್ಗೆ ಎರಡು ಪನ್ಪುನ್ ಪಂಡ ತನ್ನ ಸ್ವಂತ ಪರಿಶ್ರಮಡು ತುಳು ಲಿಪಿನ ಕಲ್ತಿನಾರು ಜೈ ತುಳುನಾಡು ಯುವ ತುಳು ಸಂಘಟನೆ ಕತರ್ ತುಳುಕೂಟ ಜಮಾತ ಸಂಘ ಸಂಸ್ಥೆ ಮೂಲಕ ತುಳು ಲಿಪಿನ ಕಲ್ಪಾದು ಮಸ್ತ್ ಜನಕ್ಲೆಗ್ ತುಳು ಲಿಪಿತ ಗುರುವಾದ ಬೇಲೆ ಮಲ್ದಿನಾರು ಅಂಚನೆ ದೈಜಿ ವರ್ಲ್ಡ್ ನಡಪುನ ಬಲೆ ಬರೆಕ ತುಳು ಬರೆವು ಪನ್ಪಿನ ಟಿವಿ ಮುಖೇನ ತುಳು ಲಿಪಿ ಕಾರ್ಯಕ್ರಮ ಕೊರೊಂದುಲ್ಲೇರು ಇತ್ತೆ ಎಂಕ್ಲೆನ ಕಲ್ಪಾದಿ ತುಳು ಲಿಪಿನ ಪಲಕೊಡು ಬರೆದು ಈ ಉದಿಪನದ ಲೇಸಿಗೆ ರಂಗು ಕೊರಡು ಪಂದು ಯಾನು ತುಳುಕೂಟ ಕುವೆಟ್ಟ ಪರವಾದ ಕೆನೊನ್ವೆ ಅಕ್ಷಯ್ ಪೇಜಾವರ್ ಮೇರು ಸುರೂಕು ಯಾನ ಅಕ್ಷಯ್ ಪೇಜ ಅವ್ರಿಗೆ ಒಂಜಿ ಶಾಲು ಪಾಡ್ದಾರಿನ ನೆಕ್ಕೊಂಜಿ ಚಾಲನೆ ಕೊರ್ಪೆ ಅವಂದೇ ಖಂಡಿತ ಸರ್ ಖಂಡಿತ ಈ ಸಂದರ್ಭಡ್ ಯಾನೆ ರಡ್ಡು ಜನನ ರಡ್ಡು ಟೀಮನ್ನು ನೆನಪು ಮಲ್ಪೆ ಮೂಜಿ ಟೀಮನು ಒಂಜಿ ಜೈತುಳ್ನಾಡು ಸಂಘಟನೆ ಬೊಕ್ಕ ಯುವ ತುಳುನಾಡು ಸಂಘಟನೆ ಬೊಕ್ಕ ನಮ್ಮ ಗೌರವಾನ್ವಿತ ನಮ್ಮ ವಿದ್ಯಾಶ್ರೀ ಉಳ್ಳಾಲ್ ಬೊಕ್ಕ GVS ಉಳ್ಳಾಲ್ ಅಕಲ್ನ ಕೂಟೋನೆ ಈ ಪೊರ್ತು ನೆಂಪು ಮಲ್ಪೆ ಮುಕ್ಕಲು ಬಾರಿ ಬೆಂತೆರಿತೆ ಮೇರೆ ಬಾರಿ ವಿಶೇಷವಾದ ತುಳು ಲಿಪಿನ ಆರಂಭ ಮಲ್ಪೆ
ಸುರುಕು ಆ ಅಕ್ಷರ ಬರೇಕ ಆ ಅಕ್ಷರ ಒಂದು ಆ ಒಂದು ಇ ಒಂದು ಈ ಒಂದು ತುಳು ತುಲೆ ಒಂದು ಎಕ್ಸ್ಟ್ರಾ ಒಂದು ಅಕ್ಷರ ಅರ್ಧಕ ಉ ಸರಿ ಒಂದು ಆ ಇ ಉ ಸೊಲ್ಮೆಲು ಅಕ್ಷಯ್ ಪೇಜಾವರ ಮೇರೆಗೆ ಇತಯಾನು ಈ ಚಾವಡಿಡು ಉಪ್ಪು ನಂಚಿನ ಬಿನ್ನೆರೆನ ಒರಿಯರೆನೆ ಏನು ಎದುರ್ಲೆಪ್ಪುವೆ ಅಕಲ್ನ ಭಿನ್ನಾದಿಗೆದ ನುಡಿಕೆಯನ್ನ ಪೊರ್ತು ಸುರುಕಾದ ಯಾನು ಇತ್ತೆ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಮೇರೆನ ಎದುರ್ಲೆ ತೊಂದುಲ್ಲೆ ನಾನು ಎಲ್ಯ ಪೊಲಬುನು ಈ ಮೂಲಕ ಯಾನು ಕೊರ್ರೆ ಬಯಕ ಬಂದುಲೆ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಮೇರೆ ಬಂಟ್ವಾಳದ ಎಸ್ ಕಾಲೇಜ್ದ ಇತಿಹಾಸ ವಿಭಾಗದ ನಿವೃತ್ತ ಮುಖ್ಯಸ್ಥರು ಉಪ ಪ್ರಾಂಶುಪಾಲರು ಅಂಚನೆ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಸ್ಥಾಪಕರು ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯದ PhD ಬಿರುದನ್ನು ಪಡೆಯಿನಾರು ಅಂಚನೆ ರಾಣಿ ಅಬ್ಬಕ್ಕ ವಸ್ತು ಸಂಗ್ರಹಾಲಯ SV ಪನಿಯಾಡಿ ಗ್ರಂಥಾಲಯ ಬೊಕ್ಕ ನಾಣ್ಯ ಶಾಸ್ತ್ರ ವಿಭಾಗದ ಸ್ಥಾಪಕರ್ಲಂದು ಬಂದುಲೆ ಮೇರು ಕಟದಿನ ವಸ್ತು ಸಂಗ್ರಹಾಲಯ ತುಳು ಭಾಷೆದ ಒರಿಪುಗು ಮಲ್ಲ ಕೊಡುಗೆ ಕೊರೊಂದುಂಡು ಮೇರ್ನ ಬಗ್ಗೆ ಪನಿಯರ ಪೊಂಡ ಮಸ್ತುಂಡು ಅಂಡ ಸಮಯದ ಅಭಾವಡೊಂಜಿ ಎಲ್ಯ ಪೊಲಬು ಕೊರಿಯ ತುಕರಮಣ್ಣ ಇರೆಗೆ ತುಳು ಕೂಟದ ಈ ತುಳು ಲಿಪಿ ಕಲ್ಪಾಗ ಲೇಸಿದ ಮೋಕೆಡು ಎತ್ಕೊನೊಂದುಲ್ಲ ಇರ್ನ ರಡ್ ಮದಿಪು ಎಂಕ್ಲೆದರು ಅನ್ಮ್ಯೂಟ್ ಮಲ್ಪಲೆ ತುಕಾರಮಣ್ಣ ಅನ್ಮ್ಯೂಟ್ ಮಲ್ಪಲೆ ತುಕಾರಮಣ್ಣ ಅನ್ಮ್ಯೂಟ್ ಮಲ್ಪಲೆ ತುಕಾರಮಣ್ಣ ಅನ್ಮ್ಯೂಟ್ ಮಲ್ಪಲೆ ಕೇನೊಂದಿಜ್ಜಿ ಕುವೈಟ್ ತುಳುಕೂಟ ತೆಗೆದುಕೊಳ್ತು ಮೀಟಿಂಗ್ ಸೊ ಫಾರಿನ್ ಗೊತ್ತುತ್ತೆ ಓಕೆ ಮಾತರಿಗಳು ಸೋಲ್ಮೇಲು ತುಳುಕಾದ ನಮ್ಮ ಕುವೈಟ್ ತುಳುಕೂಟದ ಗುರ್ಕಾರ್ ಲೈನ ಸನತ್ ಕುಮಾರ್ ಶೆಟ್ರೆ ಅವೇ ರೀತಿ ಈ ಒಂಜಿ ಬಲೆ ತುಳು ಕಲ್ಪಗ ಕಾರ್ಯಕ್ರಮಗೂ ಉದ್ಘಾಟನದ ಮುಖಾಂತರ ತುಳು ಅಕ್ಷರನು ಅರಿಟ್ಟು ಬರೆತು ಅವೇ ರೀತಿ ಕೊಯ್ಯಿಟ್ಟು ಬರೆತು ಉದ್ಘಾಟನದ ಮದಿಪು ಗೋರ್ನಂಚಿನ ನಮ್ಮ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ ಕತ್ತಲ್ ಸಾರ್ ಒಕ್ಕ ಈ ಒಂಜಿ ಲೇಸಿಗೆ ಎಡ್ಡೆಪ್ಪು ವಯಸ್ಸಿನಂಚಿನ ಆಶೀರ್ವಚನ ಗೋರ್ನಂಚಿನ ವಂದನೀಯ ನಮ್ಮ ದರಾಲ್ಡ್ ಐಸಾಕ್ ಲೋಬೋಸ್ ಸ್ವಾಮಿ ಅವೇ ರೀತಿ ಒಡಿಯೂರ್ದ ನಮ್ಮ ಗುರುದೇವಾನಂದ ಸ್ವಾಮೀಜಿಲೆ ఒక ಸೇರ್ದಿತ್ತಿನಂಚಿನ ಮಾತ ಬಿನ್ನೆರ್ ತುರುಕಾದ ಪನ್ಪನಂಡ ಇಂದೊಂಜಿ ಬಾರಿ ಜವಾಬ್ದಾರಿದ ಕೆಲಸನು ಕುವೈಟ್ದ ತುಳು ಸಂಘಟನೆ ವಹಿಸೋದು ತಪ್ಪಾವ ಜವಾಬ್ದಾರಿ ದಾಯ ಪಂಡ ಪನ್ನಗ ಇನ್ನೊಂಜಿ ಚಾರಿತ್ರಿಕ ಘಟನೆ ಐತಿಹಾಸಿಕ ಘಟನೆ ಎಂಕಿತ್ತೆ ಒವೇ ಸಂದರ್ಭಡು ತುಳುತ್ತ ಲೇಸ್ ನಡಪನಾಗ ಎಂಕ್ ನೆನಪಾಪನಂಚಿನ ಒಂಜಿ ವ್ಯಕ್ತಿ ಪಂಡ ಎಲಿಜರ್ ಬೆನ್ ಯಹೂದಿ ಎಲಿಜರ್ ಬೆನ್ ಯಹೂದಿ ಪಂಡ ಆರ್ ಇಸ್ರೇಲ್ದ ಆ ಒಂಜಿ ಯಹೂದಿ ಭಾಷೆ ಶಾಸ್ತ್ರೀಯ ಭಾಷೆ ಸುಮಾರು 2,500 ವರ್ಷ ಇತಿಹಾಸ ಇತ್ತಿನಂಚಿನ ಭಾಷೆ ಸಂಪೂರ್ಣ ನಾಶ ಆಗಿ ಹೋಗಿತ್ತು. ಈಗ ಅಸ್ತಿತ್ವನೇ ಇಜ್ಜಂದೆ ಆಗಿ ಹೋಗಿತ್ತು.
ಅಂಚ 2,500 ವರ್ಷದ ಭಾಷೆ ಅಸ್ತಿತ್ವನೇ ಕಳೆಯುತ್ತಿದ್ದಂಚಿನ ಸಂದರ್ಭಗಳು ಐಕ್ ಮರುಜೀವ ಕೊರ್ನಾರು ಎಲ್ಜರ್ ಬೆನ್ ಯಹೂದಿ ಬನ್ಪ ಇಸ್ರೇಲ್ 1857 ಹುಟ್ಟುದು 1922 ಅನ್ನ ಅಂತ್ಯ ಬೇರೆ ಇಸ್ರೇಲ್ದ ಈ ಒಂದು ಯಹೂದಿ ಭಾಷೆದ ಎಂತ ಬರ್ತೀರೆ ಪೆರ ಐಕೊಂಜಿ ಬಲವರ್ಧನೆ ಕೊಟ್ಟಿere ಮಲ್ತನ ಕಾರ್ಯದಾನೆ ಬಂದಾಗ ಸುರುಕಾದು ಆ ಭಾಷೆಯನ್ನು ಶಾಲಾ ಕಾಲೇಜಿಲಿಡು ಒಂಜಿ ಪಠ್ಯಗೂ ಸೇರ್ಸಾಯ್ನ ಅವೇ ರೀತಿ ಬೊಕ್ಕ ಸಂವಹನಗಳು ಆ ಒಂಜಿ ಯಹೂದಿ ಭಾಷೆ ಪಾತಿರೇನೆ ಮಹತ್ವ ಬೊಕ್ಕ ಇನ್ನೊಂದು ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಅಂತ ಸೊ ಈ ರೀತಿ ಒಂಜಿ ಭಾಷೆನ ಒಂಜಿ ಶೈಕ್ಷಣಿಕ ಮಟ್ಟಗೂ ಕೊಡತ್ತದು ಐನೊಂಜಿ ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಆದ ಮಲ್ಪುನ ಮುಖೇನ ಕೆಲವು ವರ್ಷಗಳೈ ಸಂಪೂರ್ಣ ನಾಶಾದಿತ್ತಿನಂಚಿನ ಆ ಒಂಜಿ ಭಾಷೆ ಇನ್ನು ಜಗತ್ತನೇ ಒಂಜಿ ಶ್ರೇಷ್ಠವಾದ ಭಾಷೆ ಆಗಲಾಗ್ತದೆ ನೆನ್ನೆ ಯಾನ್ ದಾಯ ಈ ಸಂದರ್ಭ ನೆನಪು ಮಲ್ದೊಂಡೆ ಬಂಡ ಇನಿ ನಮ್ಮ ತುಳುಲ ಅವೇ ರೀತಿ ಆ ಒಂಜಿ ಅರುಣೋದಯ ಕಾಲಘಟ್ಟಗಳು ಪುಣ್ಯನ ಮಸ್ತ್ ಜನ ಪಂಡ ಮುರಾರಿ ಮಟ್ಟಲ್ಲ ತುಳು ಭಾಷೆಗೆ ಪಾತ್ರ ಬಂದಾಗ ಒಂಜಿ ಅವಮಾನ ಬಂದ ರೀತಿ ಅತನ ಶಾಲಾ ಕಾಲೇಜಿಗೆ ಪಾತ್ರ ಜೋಕ್ಲಿನ ಬೆಂಚಿದ ಮಿತ್ತು ಉಂತಾಯಿನ ನಿದರ್ಶನ ಆಲ್ಮೋಸ್ಟ್ ಒಂಜಿ ಅಸ್ಪೃಶ್ಯ ಭಾಷೆ ಮೇಲು ಕೀಳು ಬಂತ ಪ್ರಶ್ನೆ ಇಚ್ಚಿ ಅಂಡ ಆ ರೀತಿಯ ಒಂಜಿ ಭಾವನೆ ಇತ್ತು ಒಂಜಿ ತೀರ್ಥ ಮಟ್ಟದ ಭಾಷೆ ಬಟ್ ಆಂಡ ಇನಿ ಓಡೆ ಮುಟ್ಟ ಎತ್ತದ ಆ ರೀತಿ ಐನ ಒಂಜಿ ಗತಿ ಓಡೆ ಮುಟ್ಟ ಬತ್ತನೆ ಬಂದ್ರೆ ನಮ್ಮ ತುಳು ಅಕಾಡೆಮಿದ ಅಧ್ಯಕ್ಷರು ದಯಾನಂದ ಕತ್ತಲ ಸರ್ ಬಗ್ಲುಡೆ ವಿವರ್ತದ ಬಂಡೆ ಸೊ ಇಂದುತ್ತೆ ಒಂಜಿ ಭಾಷೆಗೆ ಸಂಬಂಧಪಟ್ಟದ್ದು ಒಂಜಿ ಲಿಪಿಗೆ ಸಂಬಂಧಪಟ್ಟದ ನಮ್ಮ ಕಾರ್ಯಕ್ರಮ ಏನಂದ್ರ ನಮ್ಮ ಭಾರತದ ಲಿಪಿತ ಬಗ್ಗೆ ಒಂಜಿ ಯಾನ ರಡ್ಡು ಪಾತ್ರ ಮುಖ್ಯವಾದ ಯಾನ ನಮ್ಮ ಬ್ರಾಹ್ಮಿ ಲಿಪಿತ ಬಗ್ಗೆ ಪಾತ್ರ ನಮ್ಮ ಭಾರತ ದೇಶದ ಸುರುತ ಲಿಪಿ ಮತ್ತು ಸಿಂಧು ಲಿಪಿ ಆ ಸಿಂಧು ಲಿಪಿ ಬಹುಶಃ ಸಿಂಧು ನಾಗರಿಕತೆ ನಂಗೆ ಹೆಚ್ಚ ಗುಲ್ಮ ಬರ್ತದೆ ಆ ಸಂದರ್ಭ ಹೆಚ್ಚಿನ ಸಿಂಧು ಲಿಪಿ ತಿಕ್ಕಡು ಬಟ್ ಆ ಸಿಂಧು ಲಿಪಿ ಜನಸಾಮಾನ್ಯರ ಕೈಗೆ ಬಿಟ್ಟು ಅದನ್ನ ಈವನ್ ಪಂಡಿತರು ಓದುದು ಅರ್ಥವಾಗ್ತಂಚಿನ ಮಾಡ್ಕೊಂಡು ಈ ಒಂದು ವಿಚಾರ ಐದು ಬೊಕ್ಕದ ಭಾಷೆ ನಮ್ಮ ಬ್ರಾಹ್ಮಿ ಲಿಪಿ ಈ ಬ್ರಾಹ್ಮಿ ಲಿಪಿ ಬಹುಶಃ ಇನಿ ಭಾರತದ ಮೂಲೆ ಒಲಿಚಿಲ್ ಪಡೆಯುವುದು ಹೌದು ಆಯ್ಕೆ ಸಾಧ್ಯ ಅಂಡ್ ಬಂದಾಗ ನೆನ್ನ ಈ ಬ್ರಾಹ್ಮಿ ಲಿಪಿಲ್ ఒక ಪ್ರಾಕೃತ ಭಾಷೆ ಅಶೋಕ ಚಕ್ರವರ್ತಿ ಅಶೋಕ ಸಾಮ್ರಾಟೆ ఆయన ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಅಂತ ಒಂದು ಆಸ್ಥಾನದ ಭಾಷೆ ಅದು ಈ ಬ್ರಾಹ್ಮಿ ಲಿಪಿ ಪ್ರಾಕೃತ ಭಾಷೆ ಇಡೀ ಭಾರತದ ಇಡೀ ಆ ಒಂದು ಶಾಸನದಲ್ಲಿ ಬರೆದು ಪಾಟ್ಟು ಆ ಅಶೋಕ ಸಾಮ್ರಾಟನ ಸಾಧನೆಗೂ ಧರ್ಮ ಪ್ರಸಾರದ ಕೆಲಸಕ್ಕೂ ಈ ವಿಚಾರ ಪೂರ ಪ್ರಸಾರ ಮಲ್ತನೆ ಈ ಬ್ರಾಹ್ಮಿ ಲಿಪಿತ ಮುಖಾಂತರ ಇಡೀ ಈ ದೇಶದ ಮೂಲೆ ಇಡ್ಲ ಬ್ರಾಹ್ಮಿ ಲಿಪಿ ಬರೆಯಿನಂಚಿನ ಶಾಸನದಲ್ಲಿ ನಮ್ಮ ತೂಲಿ ಬಹುಶಃ ಈ ಒಂಜಿ ಬ್ರಾಹ್ಮಿ ಲಿಪಿ ಇಡೀ ನಮ್ಮ ಭಾರತ ದೇಶದ ಭಾಷೆದ ಅಪ್ಪೆ ಲಿಪಿ ಇದು ಬಣ್ಣದ ಇನ್ನು ಒವ್ವೇ ಒಂಜಿ ಭಾಷೆ ಮೂಡ್ದು ಬಂದಿದ್ರೆ ಆಯ್ತು ನೇರ ಈ ನಮ್ಮ ಬ್ರಾಹ್ಮಿ ಲಿಪಿತ್ತ ಒಂಜಿ ಹಿನ್ನೆಲೆ ಅವು ನಮ್ಮ ದ್ರಾವಿಡ ಭಾಷೆನೇ ಅದು ಯಾನ ದಾಯ ವಿಚಾರ ತೆತ್ತು ಮತ್ತೆ ಬಂದಾಗ ಈ ಇನಿ ಅಶೋಕ ಸಾಮ್ರಾಟೆ ಅಥವಾ ಅಶೋಕ ಮೌರ್ಯ ಚಕ್ರವರ್ತಿ ಅಶೋಕಿ ಇನಿ ಕಟ್ಟದ ನಂತನ ರಾಜ್ಯದಾನೆ ಉಂಟು ನಮ್ಮ ಕಣ್ಣಿಂದ ಹೆಚ್ಚು ಆ ಧರ್ಮನು ದುಬುದಿಡೊಂದು ಆ ಧರ್ಮದ ಪ್ರಸಾರ ಕೆಲಸ ಮಾಡ್ತಾರ ಆ ಧರ್ಮಲ್ಲ ಈ ಭಾರತ ದೇಶದ ಆದ ಬಲವಾದ ನೆಲೆ ಉಂಟು ಆಂಡ ಆ ಭಾಷೆಗೆ ಕೊರ್ನ ಪ್ರಾಧಾನ್ಯತೆ ಉಂಟ ಆ ಒಂದು ಬ್ರಾಹ್ಮಿ ಲಿಪಿನ ಬಹುಶಃ ಆ ಕಾಲಡು ಒಂಜಿ ರಾಜಮರ್ಯಾದೆ ಕೊರ್ನೆಟ್ಟ ಹತ್ರ ಈ ಹಂತದ ಬಂತು ಪಂಡ ಇನ್ನಿಕ್ಕಲ ಆ ಅಶೋಕ ಸಾಮ್ರಾಟೆ ಆ ಭಾಷೆಗೆ ಕೊರ್ನ ಪ್ರಾಮುಖ್ಯತೆ ಹತ್ರ ಇನ್ನೊಂದು ದಿನ ಅವು ಒಳ್ಳೆ ಒಂದು ಅಂಜಾಯನದ ನಂಗೆ ನೆನಪಾಪನೆ ಅಶೋಕನ ಸಾಮ್ರಾಜ್ಯದಾದ ಅಶೋಕನ ಧರ್ಮ ಪ್ರಸಾರದ ಆ ಅಶೋಕೆ ನಮ್ಮ ಈ ಒಂದು ಲಿಪಿಗೆ ಕೊರ್ನ ಮಹತ್ವ ಯಾನ ದಾಯ ಮಲ್ಪ ನೆನಪು ಮಾಡ್ಕೊಂಡೆ ಬಂದ ಇನ್ನು ಏಪ ನಮ್ಮ ತುಳು ಅಕಾಡೆಮಿ ಪ್ರಾರಂಭ ಆ ದಿನೋಡು ದಿಂಚಿ ನಮ್ಮ ತುಳು ಅಕಾಡೆಮಿ ಮಾತ ಅಧ್ಯಕ್ಷ ಬಹುಶಃ ನಮ್ಮ ಸನ್ಮಾನ್ಯ ವಿವೇಕ್ ರೈಕಲ್ನ ಹೊರತುಡೆ ಯುಪಿ ಉಪಾಧ್ಯಾಯರ ಮುತಾಲಿಕೆ ಪರಗುರುದು ಬತ್ತನಂಚಿನ ತುಳು ತೆರಿಯ ಅಂದನ ವಿದೈದ ಜನಕ್ಲಿಗೆ ತುಳು ತಲ್ಪವರಂಚಿನ ಒಂಜಿ ಕಾರ್ಯ ಮಾಡ್ತಾರೆ
ಇನಿ ಕತ್ತಲ ಸಾರಿನ ಪೊರ್ತುಕು ಬಹುಶಃ ಸೀತಾರಾಮ್ ಕುಳಲ್ಲ ಆ ಒಂಜಿ ತುಳು ಲಿಪಿಕ್ ಏಕರೂಪ ಕೊರಪುನಂಚಿನ ಪ್ರಯತ್ನ ನೆನಪು ಮಾಡ್ಕೊಂಡು ಅಂಡ ನೆಕ್ಕೊಂಜಿ ಪೂರ್ಣ ರೂಪ ಬತ್ತನೆ ಈ ದಯಾನಂದ ಕತ್ತಲ ಸಾರ್ನ ಪೊರ್ತುಡು ಬಹುಶಃ ಪ್ರಾಮಾಣಿಕವಾದ ಎಡ್ಡ ರೀತಿದ ಈ ಒಂದು ಬೇಲೆ ಬೆನೊಂದುಲೇರು ಇನಿ ಏಕರೂಪದ ಲಿಪಿ ಪ್ರಚಾರ ಬೈರು ಇನಿ ನೆನ್ನ ಮಾತು ಸ್ವಲ್ಪ ದಾಯಿ ನೆನಪು ಮಾಡ್ಕೊಡು ಬಂಡ ಇನಿ ತುಳು ಭಾಷೆ ಈ ಹಂತೊಡು ಬೊಲೆ ಒಂದೊಂದು ಆಂಡ ದಾಯಿ ಬೊಳೆಜಿ ನೆತ್ತು ತುಂಬು ಬರ್ಪನ ವಿಚಾರ ತೆಕ್ಕೊಂಡ ಬಹುಶಃ ಇದೊಂದು ಗೌಪ್ಯ ಲಿಪಿಯಾಗಿ ಉರಿದು ಹೋಯ್ದೋ ಮಲ್ಲ ದುರಂತ ಅಂತ ಐನು ಇನಿ ಅಶೋಕ ಸಾಮ್ರಾಟ ಲೆಕ್ಕ ಆ ಬ್ರಾಹ್ಮಿ ಲಿಪಿನ ದೆತ್ತು ಪತ್ತಿ ಲೆಕ್ಕ ತುಳು ಲಿಪಿನ ಆ ವರ್ಮ 10ನೇ ಶತಮಾನದ ದೆತ್ತು ಪತ್ತುನೆಂಡ ಇನಿ ಜಗತ್ತಿನೇ ಶ್ರೇಷ್ಠವಾದ ಒಂದು ಲಿಪಿಯಾದ ನನಗೆ ಓದಿದ ಬರೆಯ ಅವಕಾಶ ಇತ್ತು ಅಂಡ ಒவ்வொரு ಕಾರಣಕ್ಕೂ ಅವು ಕೇವಲ ಒಂಜಿ ತನ್ನ ಶಾಸ್ತ್ರ ಸಂಪ್ರದಾಯಗಳನ್ನು ಬರೆದಿದ್ದು ಇಪ್ಪು ನಂಚಿನ ಭಾಷೆ ಅತಂಡ ಕೆಂಚಿನ ಬಂದಿರೋ ನಮ್ಮ 6-7 ಬೇತೆ ಬೇತೆ ರೂಪುಡು ಇನ್ನು ತುಳು ಲಿಪಿಯಾದ ನಮ್ಮ ನಾಡೋಡು ನಂಚಿನವು ಐಕ್ ಕಾರಣದ ನಮ್ಮ ನಾಡೊಂದು ಬೂಕ್ನೇಲಿ ಕೊಡ್ಸಿ ಅಂಡ ಆ ಪೊರ್ತುಡು ಐಕ್ ಆ ರಾಜಾಶ್ರಯದ ತಿಗಿಜಿ ಬಂದ ಆತೆ ಮುಖ್ಯ ನಮ್ಮ ಈ ತುಳುನಾಡು ದಾನೆ ಉಂಡು ತುಳು ಭಾಷೆ ಪಾತ್ರನಂಚಿನಕ್ಲ ಈ ಭೂಮಿದ ಮೆತ್ತು ತುಳುವೇತರನ್ನ ಆಡಳಿತ ಬತ್ತವು ಮುಖ್ಯ ಕಾರಣ ಅಂದ್ರೆ ನಂಗೆ ಗೊತ್ತಿತ್ತು ನಾವು ಅವು ಹೆಚ್ಚಿನ ಪಡು ಇನಿ ಈ ಹಂತವು ತುಳು ಬೊಲೆದು ಬೈದಿದೆ ತುಳು ಬಹುಶಃ ಮಾತ ಕ್ಷೇತ್ರಲ್ಲ ಬೊಲೆ ಒಂದು ನೆಕ್ ಕಾರಣ ಇನಿ ನಮ್ಮ ಒಡಿಪುದ ನಮ್ಮ ಧರ್ಮಸ್ಥಳದ ಕಾವಂದಿರ್ನ ಒಂದು ತುಳು ಸಾಹಿತ್ಯ ಸಮ್ಮೇಳನ ವಿಶ್ವ ತುಳು ಸಾಹಿತ್ಯ ಸಮ್ಮೇಳನ ನಡೆದಿಬೇಕಂತೂ ಬಹುಶಃ ಭಾರಿ ಉಮೇದು ಮಾತ್ರ ಸಂಘ ಸಂಸ್ಥೆಲು ಈ ಒಂದು ತುಳು ಮಧ್ಯಸ್ಥ ಪತ್ರನ ಕೆಲಸ ಮಾಡ್ತದೆ ಸರ್ವದಮಣ್ಣ ಮುತಾಲಿಕೆಡು ಬಹಳ ಸನ ಆ ಮಟ್ಟದ ಒಂದು ಸಂಭ್ರಮದ ವಿಶ್ವ ತುಳು ಸಮ್ಮೇಳನ ನಡೆತದೆ ಇನಿ ಜಗತ್ತದ ಮೂಲೆ ಮೂಲೆಗಳ ತುಳು ಬಂಡ ಹೆಚ್ಚಿನ ಬಂಡದ ಗೊತ್ತ ಅಂಚಿನ ಒಂದು ಕೆಲಸ ಮುಲ್ಪ ನಮ್ಮ ಮುಖ್ಯವಾದ ನೆನಪು ಮಲ್ತೋರಡಾಯನ ಬಂದಾಗ ಈ ಭಾಷೆ ಏಪಲ ಗುರಿಪನೆ ಏಪ ಬೊಳೆಪನೆ ಏಪ ಬಂದಾಗ ಆ ಭಾಷೆದ ಶಬ್ದ ಸಂಪತ್ತು ಆ ಶಬ್ದ ಸಂಪತ್ತು ಇಚ್ಚಿಂದ ಭಾಷೆ ಇಜ್ಜಿ ಆ ಸಂವಹನ ಭಾಷೆದ ಊರಿನಿಂದ ಭಾಷಾ ಕೊರಿಯರ ಸಾಧ್ಯನೇ ಇಜ್ಜಿ ಇನಿ ನಮ್ಮ ಬಹುಶಃ ಜಗತ್ತದ ಬೇತೆ ಬೇತೆ ದೇಶಗಳು ಜರ್ಮನಿಗೂ ಜಪಾನ್ಗೂ ಫಿನ್ಲ್ಯಾಂಡ್ಗೂ ಅಮೆರಿಕದಂಚಿನ ದೇಶಗಳ ತುಳುಕಲಿ ಮಾನ್ಯತೆ ಅಧ್ಯಯನ ನಡೆದ ಆಂಡ ಈ ನಮ್ಮ ಒಂಜಿ ತುಳು ಲಿಪಿ ಕಲ್ಪವನ ಮುಖಾಂತರ ಇನಿ ಈ ಭಾಷಾ ಮಿಷನ್ ದಕ್ಕಲು ಬಹುಶಃ ಒಂಜಿ ತುಳುವನ್ನು ಒಂಜಿ ಪಟ್ಟಕ್ಕೆ ಸೇರಿಸೋ ಪ್ರಯತ್ನ ಮಲ್ದೇ ಅಂಡ್ ಆ ಪೊರ್ತುಡು ನಮ್ಮ ಜನಸಾಮಾನ್ಯರೇ ಐಕು ವಿರೋಧ ಇತ್ತು ಇನಿ ಆ ರೀತಿ ನಂಗೆ ಒಂಜಿ ಇಂಗ್ಲಿಷ್ ದ ಮರಳು ಉಂಟು ಅವೇ ರೀತಿ ಆ ಕಾಲೋಡು ಕನ್ನಡದ ಮರಳು ಇತ್ತು ಅಂಚನೆ ಹತ್ರ ಎಂಕಲ ಜೋಗುಲು ತುಳು ಕಲ್ತಂಡು ದಾಂಡ ಎಂಕ್ಲೆಗ್ ಉದ್ಯೋಗಕ್ಕೆ ಕಂಡು ಕನ್ನಡ ಕಲ್ತಂಡ ಉದ್ಯೋಗಕ್ಕೆ ತಿಕ್ಕು ಪಂಪನ ರೀತಿಡ್ ಒಂಜಿ ರೀತಿ ಬೆಂಬಲ ಕೊರಂತ ನಾವು ನಮ್ಮ ಕಣ್ಣಿಂದ ಅಂಚೆ ಅದ ಪುನಗ ತುಳು ಬೊಳೆ ಒಂದನೇ ಕಾರಣ ನಮ್ಮ ಪಾತ್ರ ಸೊ ಅವು ಹೆಚ್ಚಿನ ಉಪ್ಪಡು ಇಲ್ಲಿ ಒಂದು ಭಾಷೆ ಪನ್ನಗ ಯಾನಿದ್ದೆ ಮಂಡಿಲೆ ಒಂದು ಶಬ್ದ ಸಂಪತ್ತು ಆ ಶಬ್ದ ಸಂಪತ್ತು ಇದ್ದಿಂದಾಡ ಅವು ಭಾಷೆ ಗುರಿಯರ ಸಾಧ್ಯತೆ ಇಜ್ಜಿ ಸಂವಹನ ನಡತಿದ್ದಾಡ ಭಾಷೆ ಗುರಿಯರ ಸಾಧ್ಯ ಇಜ್ಜಿ ದಾಯನಿಂದ ಯಾನ ಪಂಡೆ ಬಂಡ ಕೇವಲ 5 ವರ್ಷದ ದುಂಬುದ ನಮ್ಮ ದಿನಮಾನವನ್ನು ನೆನೆಸ್ಕೊಂಡಾಗ ಆ ಕಾಲಡು ಎಂಚೆಂಚಿನ ತುಳು ಶಬ್ದಲು ಮಾತಾಡಿದ್ರು ಇನಿ ದಯಾನಂದ ಕತ್ತಲ ಸಾರ ಗಣೇಶ ಮೀನ್ ಸಂಕಮಾರ ಅಕ್ಕಲ ಮಕ್ಕಳ ಬಾಯಿ ಬಹುಶಃ ಆ ಬರ್ಪುನಂಚಿನ ಶಬ್ದಲು ಸಾಮಾನ್ಯ ಶಬ್ದಲು ಆದ ಇನಿ ನಮ್ಮ ಉಲ್ಲೇಖ ಮಲ್ತನಕ್ಕೆ ಏನ ಮಾಡೋದಿಲ್ಲ ಇಲ್ಲಿ ನಮ್ಮ ಒಂದು ವಸ್ತು ಸಂಗ್ರಹಾಲಯ ಬಂದ ಸ್ವಲ್ಪ ಸಾವಿರ ವಸ್ತುಗಳು ಸೇರ್ಪಡೆ ಆಗ್ತದೆ ಒಂಜಿ ವಸ್ತು ಇಲ್ಲಿ ಪಣೆ ಬಂದ್ಪುನ ಒಂಜಿ ವಸ್ತು ಕಣ್ಮರೆ ಆನಂದಾಣ ಆ ಪಣೆ ಬಂದ್ಪುನ ಶಬ್ದನೇ ಕಣ್ಮರೆ ಆಯ್ನತ್ತ ಒಟ್ಟಿಗೆ ಆ ಒಂದು ಸಂಸ್ಕೃತಿಯ ಕಣ್ಮರೆ ಆಗಬಹುದು ಆ ಪಣೆ ಒಂಜಿ ತಯಾರು ಮಲ್ಪರ ಬೋಡಾಪುನಂಚಿನ ಇತರ ಸೊ ಇನಿ ಪಣೆ ಬನ್ಪುನ ಶಬ್ದನೇ ಇದು ನಮ್ಮ ಬಳಕೆ ಮಲ್ಪುನ ಅಗತ್ಯ ಇಜ್ಜಿ ಅಂಚೆ ಅದು ಪುನಃ ಆ ಪಣೆಕ್ಕೆ ಬೋಡಾಪುನ ಇತರ ಸಾಮಗ್ರಿಗಳಿನ ವಸ್ತುಲಿನ ಪುದರು ಆ ಕಾರಣವಾಗಲೇ ನಮ್ಮ ನೆನಪುದಿರೋ ಅಗತ್ಯ ಇಜ್ಜಿ ಇಲ್ಲಿ ಬರೋಣಿ ಉಂಟು ಮರ ಇನ್ನೊಂದು ಬೆರ್ಸುಲು ಗಿರುಗೋಲು ಕುಂಡಚೆ ಈ ರೀತಿಯ ಬೇತೆ ಬೇತೆ ಶಬ್ದ ಒಂಜಿ ಪಣೆದ ಸಹ 34 ಪುದರ್ಲು ಅವೇ ರೀತಿ ಅಡಿಗೆ ಕೋಣೆಗೆ ಕೊಡೋದಾಡ ಇದು ನಮ್ಮ ಅಡಿಗೆ ಕೋಣೆದ ಒಂಜಿ ಪರಿಕರಲ್ಲ ಪುದರ್ ನಮ್ಮ ನೆನಪು ಅವೇ ರೀತಿ ಒಂದು 5 ವರ್ಷದ ದುಂಬದ ಒಂದು ಅಡಿಗೆ ಕೋಣೆಗೆ ಹೋಯ್ತು ಅಲ್ಪ ಕರ್ರ ಬಿಸಲೆ ನೆಸಲೆ ಹಡ್ಗೆದ ತೊಲ್ಲ ಈಗತ್ತವು ಬಾವಡೆ ತರ್ಮುಚಿ ನೀರಟ್ಟೆರ ಏತೇತೋ ಪುದರ್ಲು ಇದು ಸಂಪೂರ್ಣ ನಾಶ ಆದ ಅಂಚೆ ಅದು ಪುನಃ ಈ ಒವ್ವಾಂಡಲ ಒಂಜಿದು ಕೂಡ ಈ ಒಂಜಿ ಶಬ್ದ ಸಂಪತ್ತನ್ನು ಬರಿತು ನಂಚಿನ ಆಗತ್ತೆ ಡಿಕ್ಷನರಿ ಉಪ್ಪು ಆ ಡಿಕ್ಷನರಿ ಓಪನ್ ಮಲ್ತಂತ ಐದು ತೂದು ಅರ್ಥ ಮಲ್ತನ್ನ ಓದು ನಂಚಿನ ತಾಳ್ಮೆ ಇಂಕದ ಕಾಲಮಾನ ಇಂಚಿ ಬಂದು ನಾವು ಗೊತ್ತಿತ್ತು ನಾವು ಅಂಚೆ ಅದು ಪುನಃ ಇನಿ ವಸ್ತು ಸಂಗ್ರಹಾಲಯದ ಮಹತ್ವ ಖಂಡಿತವಾದ ತುಳು ಭಾಷೆದ
ಖಂಡಿತವಾಗ್ಲ ಉಂಡೈ ನಮ್ಮ ಮಾರಾಟ ಸಾಧ್ಯ ಇಚ್ಚಿ ಇಂದು ಒಂಜಿ ಪಂಡ ಭಾಷೆ ಸಯ್ಯಂದೆ ಉರಿಯೋಡುಂದಾಗ ಆ ಭಾಷೆದ ಶಬ್ದ ಸಂಪತ್ತು ಉರಿಯೋಡು ಆ ಶಬ್ದ ನಮ್ಮ ಬರಬಲ್ಲಿ ಇದು ನಮ್ಮ ಒಂಜಿ ವಾಕ್ಯ ತುಳು ಪಾತಿರಿ ತಂಡ ಒಂಜಿ ಮುಕ್ಕಾಲ್ ಮಾಸ ಇಂಗ್ಲಿಷ್ ಶಬ್ದ ಸೇರಿದಾಂಡ ಅನಿವಾರ್ಯ ಒಂಜಿ ಕಾಲಘಟ್ಟ ಒಂಜಿ ಸಂಸ್ಕೃತಿ ಬದಲಾನಾಗ ತಂಡ ಒಂಜಿ ಪ್ರವಾಹದ ಐ ಮೀನ್ ಆ ಒಂಜಿ ಕಾಲಗತಿ ಮುಂದೆ ಹೋನಾಗ ಬೇತೆ ಭಾಷೆಲ್ಲ ಶಬ್ದಗಳು ಸೇರ್ನು ಅನಿವಾರ್ಯ ಅವೇ ಪ್ರಧಾನವಾದ ಮಾತ್ರ ಅಲ್ಪ ಲೋಪ ಆಪಡು ಒಂಜಿ ಭಾಷೆಗೆ ಅನ್ಯಾಯ ಆಪಡು ನಮ್ಮ ಮಾರಾಟಕ್ಕೆ ಸಾಧ್ಯ ಇಚ್ಚಿ ಒಪ್ಪ ಮುಲ್ಪ ಒಂಜಿ ಸಮಯದ ಮಿತಿನ ಕರೆಕ್ಟ್ ಇದೊಂದು ಯಾರು ಒಂಜಿ ಶಬ್ದ ಬಂದ ಭಾಷೆ ಸಹಿತ ಇದು ಬಹುಶಃ ತುಳು ಭಾಷೆ ಅಥವಾ ಈವನ್ ಕನ್ನಡ ಒಂಜಿ ಅಳಿದು ಬೋಪುನಂಚಿನ ಭಾಷೆಯನ್ನ ಪಟ್ಟಿಡು ಸೇರ್ಸೋದ ಪರಿಸ್ಥಿತಿ ಬೈಲಿ ಅಂಚಾದಕ್ಕೆ ಏತೋ ಭಾಷೆ ಮತ್ತಲ್ಲ ಸಾವಿರ ಭಾಷೆಗಳು ಇಲ್ಲ ಈ ಭಾಷೆಲು ಪೂರ ಇಲ್ಲಿ ಕಣ್ಮರೆಯಾದ ಹೋದು ಕೆಲವೇ ಭಾಷೆಲು ಮುರಿಪುನಂಚಿನ ಸಂದರ್ಭ ಬರ್ತದೆ ಈಗಲೇ ಒಂಜಿ ನೇಪಾಳದ ಒಂಜಿ ಮಹಿಮಾ ಸೇನ್ ಪಂಪ್ನಾಲ್ ಒಂಜಿ ಉದಾಹರಣೆ ಕಂಡು ಈ ಮಹಿಮಾ ಸೇನ್ ಪಂಪ್ನಾಲೆಗ್ ಈ ಕುಸುಂದ ಪಂಪನ ಭಾಷೆ ಅಲ್ಲಿಗೆ ಹೊರ್ತಿಗೆ ಮಾತ್ರ ಗೊತ್ತುತ್ತೆ ನೇಪಾಳದ ಮಹಿಮಾ ಸೇನ್ ಕುಸುಂದ ಪಂಪನ ಭಾಷೆ ಅಲ್ಲಿಗೆ ಹೊರ್ತಿಗೆ ಮಾತ್ರ ಗೊತ್ತುತ್ತೆ ಆ ಭಾಷೆ ಗೊತ್ತಿದ್ರಾಗಲೂ ಪೂರ ಹೋಗ್ತೇನೆ ಇನ್ನು ಆಳ್ಕೊಂಡಾಡ ಆ ಭಾಷೆನೇ ಇಜಿ ಆಲ್ಮಟ್ಟಿಗೆ ಪೋ ಅಂಚೆ ಅದು ಭಾಷಾಶಾಸ್ತ್ರಜ್ಞರು ಪೂರ ಆಲ್ ನಮ್ಗೆ ಗೆಲ್ಲಬಹುದು ಅಂಚೆ ಒಂಜಿ ರೆಡ್ ಇಂಡಿಯನ್ ಮಹಿಳೆ ಉಳ್ಳೇರು ಇತ್ತೆ ತೀರ್ಬೋದ ಪುಂಜು ಆ ಪುಂಜವು ತನಕ ಅಜಿಪ ವರ್ಷದ ಪ್ರಾಯಡು ಖಂಡನೆ ತೀರ್ಪೋಯ್ತು ಅಕಲೆ ಖಂಡನೆ ಬಡ್ತಿಗೆ ಮಾತ್ರ ಗೊತ್ತಿದ್ದಾನೆ ಆ ಕಲುಸ ಪಂಪನ ಭಾಷೆ ಖಂಡನೆ ತೀರ್ಪೋಯಿನ ಬೆರಿಕ್ ಅಜಿಪನೇ ವರ್ಷ ಪ್ರಾಯಡು ಖಂಡನೆ ತೀರ್ಕೊಂಡು ಖಂಡನೆ ತೀರ್ಪೋಯ್ ಬೊಕ್ಕ ಈ ಕೊಂಚ ಬೊಕ್ಕಲ 30 ವರ್ಷ ಬದುಕಿಡು ಆ 30 ವರ್ಷ ಏಕಾಂಗಿಯಾದ ಬಹುಶಃ ಏಡಲ ಸಮವನ ಸಾಧ್ಯ ಇಚ್ಚೆ ಅಂತೆ ಅಲ್ಲಿ 30 ವರ್ಷ ಬೊಕ್ಕ ತೀರ್ಪೋಯಿನ ಅಂಚಿನ ಸಂದರ್ಭ ನಮ್ಮ ನೆನಪು ಪಂಡ ಭಾಷೆ ಎಂಚ ಸೈಕುಡು ಪನ್ಪನಿಗೆ ಇದೊಂಜಿ ಉದಾಹರಣೆ ಆವತಿ ಆಗ್ತಿದೆ ಅಂಚೆ ಅದಕ್ಕೂನಗ ಈ ರೀತಿದ ಒಂದು ಪರಿಸ್ಥಿತಿ ವಾ ಭಾಷೆಗಳ ಪರಿರವಲ್ಲಿ ಜಗತ್ತದ ವಾ ಭಾಷೆಲ ಎಲ್ಲಿ ಬಹುಶಃ ಇನಿ ನಮ್ಮ ಹಿಂದಿನ ಅದನ್ನ ಇಂಗ್ಲಿಷ್ ಇಂದ ಇಡೀ ಡಾಮಿನೇಟ್ ಮಾಡ್ಕೊಂಡಿರ್ತಾರೆ ಎರಡು ಭಾಷೆಲಿ ಹಿಂದಿಯ ಅದನ್ನ ಇಂಗ್ಲಿಷ್ ಆ ಹಿಂದಿ ಪಂಡ ಯಾನ್ ತಾಯಿ ಈ ಒಂದು ವಿಚಾರವನ್ನು ದೆರ್ತು ಪಾತ್ರ ಬಂದ ಪಂಡ ಒಂದು ಭಾಷೆಗೆ ಲಿಪಿ ಬೋರ್ಡು ಖಂಡಿತ ಐದು ಎರಡು ಪಾತ್ರನೇ ಜಾಣ ಲಿಪಿಯೇ ಮುಖ್ಯ ಬಂದ್ಬಿಟ್ಟು ನಮ್ಮ ತರಟು ಜೀವನ ಪಂಡ ಇನಿ ಬಹುಶಃ ಈ ಒಂಜಿ ನಮ್ಮ ತುಳು ಭಾಷೆ ಒಳ್ಳೆದುಂತುದುನೆ ಲಿಪಿತ್ತ ಬಲೊಟ್ಟತ್ತು ಆ ಕನ್ನಡ ಲಿಪಿನ ಬಳಕೆ ಮತ್ತೊಂದು ಸಾವಿರ ಕೃತಿಗಳು ಸಂಶೋಧನಾ ಕೃತಿಗಳು ಸಾಹಿತ್ಯ ಕೃತಿಗಳು ರಚನೆ ಆಗ್ತವೆ ಅಂಚೆ ಅದಕ್ಕೂ ನಾವು ಇಂದು ಲಿಪಿ ಚಂದ್ರ ಕೊರತೆ ಸಾಹಿತ್ಯ ಇಲ್ಲಿ ಒಂದು ಲಿಪಿಯೇ ಮುಖ್ಯ ಲಿಪಿಯೇ ಮುಖ್ಯ ಬಂದಿದೆ ಇನ್ನು ಹಿಂದಿ ಭಾಷೆಗೆ ಹಿಂದಿ ದೇವನಾಗರಿ ಭಾಷೆಗೆ ಲಿಪಿನ ಆಯ್ಕೆ ಬಳಕೆ ಮಾಡ್ತದೆ ಇಂಗ್ಲಿಷ್ ಇಡೀ ಜಗತ್ತನ್ನೇ ಡಾಮಿನೇಟ್ ಮಾಡ್ಕೊಂಡ ಭಾಷೆ ಇಂಗ್ಲಿಷ್ ಲಿಪಿ ಉಂಟು ಅವು ಲ್ಯಾಟಿನ್ ಭಾಷೆ ರೋಮನ್ ಭಾಷೆನ ರೋಮನ್ ಲಿಪಿನ ಆಲ್ಫಾಬೆಟ್ ಅವು ಬೆಳೆಯೋದು ಪುರಂಚಿನ ಭಾಷೆ ಅಂಚಾದಕ್ಕೂನಾಗ ಈ ದೃಷ್ಟಿಲ ನಾವು ಮಾಡಬಹುದು ತುಳು ಲಿಪಿ ಪರಿಜ್ಞಾನ ಮಾತ್ರ ನಾವು ತುಳಿರಬೇಕು ಅವು ಎಲ್ಲಟಿ ಈ ಒಂದು ಕೆಲಸ ಪುರಂಚಿನ ಖಂಡಿತ ಸ್ತುತಿ ಆಂಡ ನಮ್ಮ ಐಟೇ ಒಂಜಿ ನಮ್ಮ ಕಾಲ ಕಳೆಯಂಡ ಬಹುಶಃ ಮುಲ್ಪ ಇಬ್ಬರ ಬಿಟ್ಟು ಲೋಪ ಆಗರ ಸಾಧ್ಯ ತುಳು ಲಿಪಿ ಕಲ್ಪದ ಐನ ಜೊತೆಟ್ಟು ನಾನು ಸುಲಭಡು ಬರೆಯರಾಪುರಂಚಿನ ಆ ಕನ್ನಡ ಲಿಪಿಟ್ಟು ತುಳು ಸಾಹಿತ್ಯದ ಕೃಷಿ ಮುಂದುವರಿಯಲು ಕೋಡು ಬಂದ್ರೆ ನಮ್ಮ ಈ ಹತ್ತೋಡು ನೆನಪು ದೀವಡ ಅವು ಹೆಂಚಿನ ಪಡೆ ಬೊಕ್ಕ ನನ್ನ ಈ ಪ್ರೊಫೆಸರ್ ಅಧ್ಯಕ್ಷರು ಕಾರ್ಯಕ್ರಮದ ಅಧ್ಯಕ್ಷರಲ್ಲ ನಮ್ಮ ತುಳು ಅಕಾಡೆಮಿ ಕೊಂಡ ತುಳುವೆಲ್ಲ ಜೀವ ಇನಿ ಎನ್ಮನೆ ಪರಿಚಯದ ತುಳು ಭಾಷೆಗೆ ಸೇರ್ಸವರಂಚಿನ ಸಂದರ್ಭ ಸ್ವಲ್ಪ ನೆನಪು ಬಂದು ದಯಮನ್ನಾಗ ಅಲ್ಪ ರವಿಶೆಟ್ಟಿ ನಂಚಿನ ನವನೀತಿ ಕಟ್ರಿ ಸರ್ವೋತ್ತಮ ಹೊಟ್ಟೆ ಸಾಹಿತ್ಯ ಹೆಗಡೆ ಮಕ್ಕಳು ಮಾತ ಬಹುಶಃ ಒಂಜಿ ಈ ತುಳು ಕ್ಷೇತ್ರಡು ಬೆನ್ಪು ನಂಚಿನ ಒಂಜಿ ಪ್ರೋತ್ಸಾಹ ಕೊಟ್ಟು ನಂಚಿನ ಜನವರ್ಗ ಈ ಸಂದರ್ಭ ಐದು ನಾವು ಮನೋಡು ಇನಿ 2003 ಸೇರ್ನಂಚಿನ ಎನ್ಮನೆ ಪರಿಚಯದವರು ಸೇರ್ನಂಚಿನ ಭಾಷೆ ನಮ್ಮ ತೆತ್ತೋಗ 4 ಭಾಷೆ ಸೇರ್ಪಡೆ ಓ ಭಾಷೆ ಬಹುಶಃ ಬೋಡೋ ಡೋಗ್ರಿ ಮೈಥಿಲಿ ಬೊಕ್ಕ ಸಂತಾಲಿ ಬರ್ಗಣ ಭಾಷೆ ಈ ಸಂತಾಲಿ ಮೈಥಿಲಿ ಡೋಗ್ರಿ ಬೊಕ್ಕ ಬೋಡೋ ಭಾಷೆದ ಹಿನ್ನೆಲೆ ನಮ್ಮ ಕ್ಲಿಯರ್ನಾಗ ಒಂಜಿ ಸಮುದಾಯದ ಭಾಷೆ ಒಂಜಿ ಟ್ರೈಬಲ್ ಲ್ಯಾಂಗ್ವೇಜ್ ಆಂಡ ಎಂಚ ಸೇರ್ಪಡೆ ಅಂಡ್ ತುಳು ಪಿತ್ತನಂಚಿನ ಒಂಜಿ ಭಾಷೆಯನ್ನು ಎಲ್ಲೇ ಮಲ್ಪನೆತ್ಯ ಬಟ್ ಅಂಚಿನ ಭಾಷೆನೂ ಪರಿಚಯದವರು ಸೇರ್ಪಡೆ ಇಂಚಿನ ಸಾರ ವರ್ಷದ ಇತಿಹಾಸವು ಪುನಃ ತುಳುಕು ಒಂದು ಸ್ವತಂತ್ರವಾಯಿನ ಲಿಪಿ ಪುನಃ ಭಾಷೆ ಈ ರೀತಿಯ ಸಾಹಿತ್ಯ ಕೃಷಿ ಆಯ್ನ ಭಾಷೆ ತುಳು ಶಾಸನಗಳು ಗೋಡನೆ ಅಂತ ಪತ್ತೆ ಆಗ್ತದೆ ಅದರ ಶಿಷ್ಟ ಸಾಹಿತ್ಯ ಕುಣಿಸಿದಾಯಕ ದೆಸೆಟಾರ್ ಪಂಡಿಲೆಕ್ಕನೆ ನಮ್ಮ ಕಣ್ಣೆದುರಿಗೆ ಬಯಲಿದೆ ಇನಿ ಸಾವಿರ ತಾಡವಳೆ ಉಂಟು ತುಳುತ್ತ
ಅಂಚಾದ ಪುನಃ రెండు ಪೂರ ಅಧ್ಯಯನ ಮಲ್ತುಂದಾಂಡ ತುಳುತ ಒಂಜಿ ಸಾಹಿತ್ಯಿಕ ಶ್ರೀಮಂತಿಗೆ ಏತೊಂದು ಪಂಡ್ಯರ ಅನಂತ ತೀರಂದ ಅಂಚಿನ ಒಂಜಿ ತುಳು ಭಾಷೆ ಇದಾಯ ನಮ್ಮ ಒಂಜಿ ಎರ್ಮನೆ ಪರಿಚಯದ ಸೇರಜಿ ಬರ್ತನೆ ನಮ್ಮ ಆಲೋಚನೆ ಮಾಡ್ತಾ ಅಂಚಿನ ಸಂದರ್ಭ ಎನ್ನ ಮುಲ್ಪ ಈತೆ ಎನ್ನ ಒಂಜಿ ಎನ್ನ ನೆಕ್ಕ ತುಂಬಲ ಒಂಜಿ ಸಂದರ್ಭ ಅಂತೆ ರಾಜಕೀಯ ಇಚ್ಛಾಶಕ್ತಿ ಬರುತ್ತೆ ರಾಜಕೀಯ ಇಚ್ಛಾಶಕ್ತಿ ಇತ್ತೆ ನಂಗೆ ಅಕಾಡೆಮಿಕ್ ಅಧ್ಯಕ್ಷರಿಗೆ ಒಂಜಿ ಎಡ್ಡೆ ಒಂಜಿ ಕೊರತೆ ಅಂಡ ಆ ರಾಜಕೀಯ ಇಚ್ಛಾಶಕ್ತಿಯ ಮುಖಾಂತರ ಅಥವಾ ಪ್ರಭಾವದ ಮುಖಾಂತರ ರಾಜಕೀಯ ಪ್ರಭಾವದ ಮುಖಾಂತರ ಅಂಡಲ ಈ ತುಳು ಭಾಷೆಗೆ ಎನ್ಮನೆ ಪರಿಚಯದ ಸೇರಿಸುವಂಚಿನ ಕೆಲಸ ನಮ್ಮ ದಾವುಡು ಅಂತ ಒಂಜಿ ಅಭಿಪ್ರಾಯ ಅದನ್ನ ಅಭಿಲಾಷೆ ಬಹುಶಃ ಲಿಪಿತಲೆ ಪಂಡಿಲೆ ಕೊನೆ ಎನ್ಮನೆ ಪರಿಚಯದವರು ಸೇರಿ ಪೆಟ್ಟಿಗೆ ತುಳುತ್ತ ಅಭ್ಯುದಯ ಆಗುವುದು ಅರ್ಥ ಆಂಡ ಈ ಮನಸ್ಸಿಗೆ ಬರ್ತದೆ ದುಃಖ ಬರ್ತದೆ ಮಾನ್ಯತೆ ಬರ್ತದೆ ಬಹುಶಃ ತುಳು ನನ್ನಾತ ತರತಿರ್ತದೆ ದುಂಬಡಿ ತೀರೆ ಅವಕಾಶ ಕೊಡುವಂತ ಕಾರಣಕ್ಕೋಸ್ಕರ నేను ಪಂಡೆ ಹೆಚ್ಚಿನ ಕೂಡ ನಾನು ನಿಂಜ ಪಾತಿರ ಹೋಗಿ ಬಹುಶಃ ಒಂದು ಸಂದರ್ಭ ನಾನು ಪೂರಕವಾದ ವಾತಾವರಣ ಸಂದರ್ಭ ದಿಕ್ಕಿನಾಗ ಪಾತಿರಗ ಇನಿ ಯಾನ ನಮ್ಮ ಈ ಒಂಜಿ ದೇಶದ ತುಳುಕೂಟದ ಮುತಾಲಿಕೆ ವಹಿಸುವಂಚಿನ ನಮ್ಮ ಸನತ್ ಕುಮಾರ್ ಶೆಟ್ಟರ್ನ ಬಗ್ಗೆ ಒಂಜಿ ಪಾತ್ರ ಕಾರಣ ಒಬ್ಬ ವರ್ಷೋಡ್ದಿಂಚಿ ಅರೆ ನಮ್ಮ ವಿದ್ಯಾರ್ಥಿ ಆದಿತ್ಯನ ಆ ಸಂದರ್ಭದ ದಿಂಚಿ ಅಂತ ಒಂಜಿ ರಂಗ ಕಲಾವಿದೆ ಒಕ್ಕ ಮುಖ್ಯ ಮಾತು ನಿಮ್ಮಲ್ಲ ಸಂಘಟನೆ ಆ ರೀತಿಯ ಸಂಘಟನಾ ಚಾತುರ್ಯದು ಈ ಯಾರು ಅವ್ರನ್ನ ಒಂಜಿ ಒಂಜಿ ಕೃತಿತ ಮುಖಾಂತರ ಅಥವಾ ಒಂಜಿ ಕಾರ್ಯದ ಮುಖಾಂತರ ಬಹುಶಃ ಅರೆಗೆ ನೆಟ್ ಉತ್ತರೋತ್ತರ ಒಂಜಿ ಜಯತಿ ಕಡು ಅಭಿವೃದ್ಧಿ ಆಗ ಆ ತುಳುತ್ತ ಬೇಲೆ ಮಲ್ಪುನಂಚಿನ ಆ ಒಂಜಿ ಮನಸ್ಸು ನಾತ್ ಅರಳ್ದು ಈ ಒಂಜಿ ತುಳುಕು ಎಡ್ಡೆ ಒಂಜಿ ಪುದರ್ ಬರ್ಪಲೆಕ್ಕ ಅಂತ ಕಡಲಾಯಿರಡು ಪುದರ್ ಬರ್ಪನಂಚಿನ ಕೆಲಸ ಅದನ್ನ ಒಂಜಿ ನಾಯಕತ್ವ ಆವಡು ಪಂಡ ಆರೆಗಲ್ಪ ಬೆರಿಸಾಯ ಕೊಡಿ ಮಲ್ಲ ಮಲ್ಲ ಒಂಜಿ ಸಾಧನೆ ಮಲ್ತನಂಚಿನ ಅನುಭವಿತ ಪಂಡಲೆ ನರೋತ್ತಮಣ್ಣಿ ವತನ ರವಿ ಶೆಟ್ಟರ್ ಪ್ರವೀಣ್ ಶೆಟ್ಟರ್ ಮುಗ್ಲು ಮಾತ ಒಪ್ಪನಾಗ ಖಂಡಿತ ಆ ಒಂಜಿ ತುಳು ಅಲ್ಪ ಬೆಳಪವನ ತುಳು ಸಂಸ್ಕೃತಿನ ಒರಿಪವನಂಚಿನ ಬೇಲೆ ಬಂಗ ಆ ಒಂದು ಪನ್ಪನ ಒಂಜಿ ವಿಚಾರ ಯಾನು ಬಹುಶಃ ನೆನಪು ಮಾತನಾಡ ಅದನ್ನ ನಿಖಿಲ ಪಂಡದಲ್ಲಿ ಹತ್ರ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಒಂಜಿ ಅವಕಾಶ ಕೊಡ್ತಾರೆ రెండు ಪಾತಿರ ಅವಕಾಶ ಕೊಡ್ತಾರೆ ಮಾತ ನಮ್ಮ ಕುವೆಟದ ತುಳುಕೂಟದ ಪದಾಧಿಕಾರಿಗಳಿಗೆ ತುಳು ಬಂದಲಿಗೆ ಸುಮ್ಮನೆ ಸಂಬಂಧ ಸೋಲ್ಮೇಲ್ ಸರ್ ಸೋಲ್ಮೇಲು ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲಿಗೆ ಬಾರಿ ಪೊರ್ಲುಡೆ ತುಳು ಭಾಷೆದ ಮಹತ್ವ ತುಳು ಭಾಷೆದ ಐತೊಟ್ಟುಗು ಇತರ ಭಾಷೆ ನಶಿದ ಪೋತಿನ ಒಂಜಿ ಉದಾಹರಣೆ ಕೊರಿಯರು ಖಂಡಿತವಾದ್ಲ ಈರ್ನ ಬೆರಿಸಾ ಎಂಗ್ಲಿಗೆ ನನ್ನ ದುಂಬಗ್ಲ ಉಪ್ಪು ಎಂಗಲ ದುಂಬು ಆಪಿನಂಚಿನ ಕಜ್ಜೊಲಿಗೆ ಪಂದು ಇತ್ತೆ ಕಾರ್ಯಕ್ರಮನು ಎಂಗಳು ದುಂಬುಕೊನೊಂದು ಇತ್ತೆ ಎಂಗ್ಲೆಂದರು ತುಳುಕೂಟದ ಸಂಚಾಲಕರು ಬೊಕ್ಕ ಸುರುತ್ತ ಅಧ್ಯಕ್ಷರೇನಂಚಿನ ಐಕಳ ಸುಧಾಕರ್ ಶೆಟ್ರ್ ರಡ್ಡು ಪಾತೆರ ಪನೋಡು ಪಂದು ಕೇನೊಂದುಲ್ಲೆ ನಮಸ್ಕಾರ ಸರ್ವರಿಗಳ ಶುಭ ಶುಕ್ರವಾರದ ಮೋಕೆದ ನಮನಗಳು ಸುರುಕಾದೆ ನಮ್ಮೊಂದು ಬೈದಿನ ತುಳುನಾಡದ ಮಾತ ದೈವ ದೇವರನಕ್ಲೇನೆ ನೆನತೊಂದು ಕೈ ಮುಗಿದು ಇನಿತ ಈ ಲೇಸಿದ ಜೂಮುದ ಚಾವಡಿಗೆ ಸೇರ್ದಿನ ಮಲ್ಲ ಮಲ್ಲ ಭಿನ್ನರಿಗೆ ಗಣ್ಯರಿಗೆ ಇಷ್ಟ ಮಿತ್ರರಿಗೆ ನಮಿತೊಂದು ಉಡಲ್ದ ರಡ್ಡು ಪಾತಿರ ಪನರೆ ಬಯಕ್ವೆ ಭಾಷೆರ್ದು ಏಕತೆ ಪನ್ಪಿನ ಮೂಲ ಮಂತ್ರನು ಸುಗಿತೊಂದು ಬೈದಿನ ಕೂಡು ಕುಟುಂಬದ ತುಳುಕೂಟ ಕುವೇಟ್ ಜಾತಿ ಮತ ಧರ್ಮದ ಅಂಗ್ ಇಜ್ಜಿ ಪಂಡ್ ಸಾಬೀತು ಮಲ್ತದು ಇನಿ ಅಪ್ಪೆ ಭಾಷೆ ತುಳು ಲಿಪಿನ ಕಲ್ಪಾರ ಪಿದರ್ದಿನ ಬಾರಿ ಮಲ್ಲ ಖುಷಿತ ಸಂತಸದ ವಿಷಯ ತುಳುನಾಡ ನುಡಿ ಸಂಸ್ಕೃತಿದ ತೆರಿಪು ಅರಿಪು ಒರಿಪು ಬೊಕ್ಕ ಬುಲೆಪುನು ಐಕ ಬುಲಿಪು ಮಾತ್ರ ಸಾಧನೆ ಮಲ್ದಿನ ಪುಣೆತ್ತಿನ ತುಳುವೇರು ಆ ತುಳು ಸಂಸ್ಕೃತಿನ ಅರಬಿಸ್ತಾನುಡು ಬೆಳಗಾವಂದುಳ್ಳೇರು
ತುಳುವೆರೆ ಬೇನೆ ಬೇಸರ ಬೆಂಗ್ ಬಂಗನು ಕಮ್ಮಿ ಮಲ್ತೊಂದು ಬಂಗೊಳಿತ್ತಿನ ತುಳುವೆರೆಗೆ ಬೆರಿಸಾಯ ಮಲ್ತೊಂದು ಬೈದಿನ ಎಡ್ಡೆದ ಕಜ್ಜೊಲು 2000 ಶುರುವಾತಿನ ಇನಿ ಮುಟ್ಟಲ ತಡೆದಾಂತೆ ನಡತೊಂದು ಬರ್ಪಿನ ತೂನಗ ಉಡಲು ಉರ್ಕರೊಂದುಂಡು ಮನಸ್ಸು ಖುಷಿಯ ಒಂದು ದ್ರಾವಿಡ ಭಾಷೆಲೆಡು ಪ್ರಾಚೀನವಾಯಿನ ತುಳು ಭಾಷೆ ಪಿರ ಒರಿದಿನ ಮಾತೆರ್ಲ ಪಂಡೇರು ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲ ಪಂಡೇರು ಅವು ಒಂಜಿ ಸೋಜಿಗನೇ ಸರಿ ಬೇತೆ ಬೇತೆ ಕಾರಣ ಉಂಡು ಆಂಡ ತುಳು ಭಾಷೆದ ಬೆಳವಣಿಗೆಗೆ ಅಗತ್ಯ ದಾದ ಪಂದು ನಂಗೆ ತೆರೆಯುವನಲ ಅಗತ್ಯ ಉಂಡು ಎಂಕ್ ತೆರೆಯ ಮಟ್ಟಿಗೆ ತುಳುತ ಸಾಹಿತ್ಯ ದುಂಬು ಬರೋಡು ಐಕ್ ನಮ್ಮ ಮಾತ ಬೆರಿಸಾಯ ಕೊರಡು ತುಕಾರಾಮ್ ಪೂಜಾರ್ಲು ಪನ್ಲೆಕನೆ ತುಳು ಶಬ್ದ ಸಂಪತ್ತುಲ ಭಾರಿ ಅಗತ್ಯವಾಯಿನ ಅವು ಸಾಹಿತ್ಯದೊಟ್ಟಿಗೂ ಬರಪುಂಡು ಬರವಣಿಗೆದ ಒಟ್ಟಿಗೂ ಬರ್ಪುಂಡು ಒಂದು ಎನ್ನ ಅನಿಸಿಕೆ ಆ ಸಾಹಿತ್ಯ ದುಂಬು ಬರೋಡ್ಡ ಐಕ್ ಶೈಕ್ಷಣಿಕ ಒಕ್ಕ ಶಾಸ್ತ್ರೀಯ ರೂಪದಲ ಸಹಾಯ ಬೋಡಾಪುಡು ತುಳುಕೂಟ ಕುವೆಟ್ ಈ ನಿಟ್ಟೆಡು ಸುರುದ್ 2000 ಇಸವಿರ್ದೆ ಈ ನಿಟ್ಟೆಡು ಕೆಲಸ ಮಲ್ತೊಂದು ಬರೊಂದುಂಡು ಪಂಡ್ರೆ ಬಾರಿ ಖುಷಿ ಆವೊಂದುಂಡು ಸುರುಕಾದ 2000ನೇ ಇಸವಿಡು ಪೆರಿಯ ಸಾಹಿತ್ಯ ಆದಿತ್ಯನ PS ರಾವ್ ಮೆರನ ತುಳುಬೊಲ್ಲಿ ಪಂಪಿನ ಪತ್ರಿಕೆದ ಪ್ರಕಾಶನದ ಪ್ರಾಯೋಜಕತ್ವ ತುಳುಕೂಟ ಮಲ್ತದಂಡು ಅರೆಗೆ ಸಹಾಯ ಮಲ್ತದಂಡು ಅವು ಅಂಚನೆ 5 ಬೊಕ್ಕ 2007 ಅರೆಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸನ್ಮಾನಲ ಮಲ್ತಿನ ಖುಷಿ ಆತನೆಂತೆ ಕುಡಂಜಿ ಎಲ್ಯ ಕೊಡುಗೆ ತುಳು ಭಾಷೆಗೆ ತುಳು ಸಾಹಿತ್ಯಗೂ ಅವು ನಮ್ಮ ಕುವೆಟದ ಸಾಹಿತಿ ಕವಿ ಶ್ರೀ ತಾರೇಂದ್ರ ಶೆಟ್ಟಿಗಾರ್ ರಚನೆ ಮಲ್ದಿನ ನಮ್ಮ ಜಾನಪದ ಪರಂಪರೆಯನ್ನು ಬಿಂಬಿಸನ ಸಿರಿ ಸಿಂಗಾರದ ಸಿರಿಗಿಂಡೆ ಪಂಪಿನ ಪದಮಾಲಿಕೆ ಅವೇನು ಬೇಗೊಡೆ ಪನ್ನಗ ಸೋನ ತಿಂಗೊಳ್ಳು ತುಳು ಅಪ್ಪೆನ ಮಟ್ಟೆಲಿಗೆ ಅರ್ಪಿಸಾರೆ ಉಳ್ಳೇರಿ ನಾನ ತುಳು ಸಾಹಿತ್ಯದ ಬೆಳವಣಿಗೆ ಇಂಚನೆ பொருளுடைய நடந்து படு துளு ಲಿಪಿಲ ಬೇಗನೆ ಬಳಕೆಗೆ ಬರಡು ತುಳು ಭಾಷೆ ಎಡ್ಮನೆ ಪರಿಚ್ಛೇದಗೂ ಐನಾತಿ ಬೇಗ ಸೇರಡು ತುಳು ಭಾಷೆದ ಕಮ್ಮೆನ ಊರೊರ್ಮೆ ಲೋಕೊರ್ಮೆ ಪಸರಡು ಅಂದು ಹಾರೈಕೆ ಮಂತುಂದುಳ್ಳೆ ಮುಗಿತರೋಡು ಈ ಅಮೂರ್ತ ಗಳಿಗೆಡು ಉದಿಪನದ ಕೊಡುಬಲ್ಪು ತೂಯಿನ ಈ ತುಳು ಕಲ್ಪವನ ಈ ಕಜ್ಜದ ತುಡರು ಬಾನೊರ್ಮೆ ಬೆಳಗಡು ಈ ಎಡ್ಡೆಪ್ಪದ ಕಜ್ಜೊಗು ದೇವರ ಗೆಲ್ಮೆದ ಸಾದಿ ತೋಜಾವಡು ದೇವರ ನಿಕ್ಲಿಯ ಮಾತ ಎಡ್ಡೆಪ್ಪನ ಮಲ್ಪಡು ಪಂಡದು ನಟೊಂದು ಈ 2 ಪಾತಿರನು ಮುಗಿಪ್ಪೆ. ನಮಸ್ಕಾರ. ಸುಲ್ಮೆಲು ಸುಧಾಕರಣ್ಣಗೆ ಖಂಡಿತವಾದ್ಲ ಏನ ಬೆರಿಸಾಯ ಕಿಬಿ ಪಾತೆರ ತುಳುಕೂಟ ತಮ್ಮ ಏಪಲಪ್ಪು ಪಣ್ಣದು ಬಯಕೊಂದು ನನೋರಿ ಬಿನ್ನೆರಾಯನಂಚಿನ ಶ್ರೀ ಉಮರ್ UH ಮೇರಿನ ಈ
ಲೇಸಿದ ಇದರು ಲೆತ್ತೊಂದುಲ್ಲೆ ಉಮರ್ UH ಮೇರ್ನ ಒಂಜಿ ಎಲ್ಯ ಪೊಲಬು ಮುಸ್ಲಿಂ ಲೇಖಕರ ಸಂಘ ನೆತ್ತ ಅಧ್ಯಕ್ಷರ ಮೇರ್ನಲ ಮಲ್ಲ ಸಾಧನೆ ಮಲ್ದಿನಾರ ಐ ತೊಟ್ಟುಗು ತುಳು ಭಾಷೆದ ಬುಳ್ಳೆಚಿಲಿಗೆ ಎಡೇನ ಬೆಂತಿನಾರು ಅಂಡ ಈ ಪೊರ್ತು ಕಮ್ಮಿತ್ತಿನ ಒಂಜಿ ಎಲ್ಯ ಪೊಲಬುನು ಯಾನಿ ದುಂಬು ದಿಗೊಂದುಲ್ಲೆ ಶ್ರೀಯುತ ಉಮರ್ ಮೇರು ಶಿಕ್ಷಣ ಬೊಕ್ಕ ಲೇಖನ ಕ್ಷೇತ್ರಡು ತುಳುನಾಡು ಪುಗರ್ತೆದ ಪುದರ್ ಕ್ಯಾಂಪಸ್ ಕ್ಯಾರಿಯರ್ ಅಕಾಡೆಮಿ ನೆತ್ತ ಫೌಂಡರ್ ಡೈರೆಕ್ಟರ್ ಅಂಚನೆ ಪ್ರಜಾವಾಣಿ ಬ್ಯಾರಿ ವಾರ್ತೆ ಪೆರ್ನಾಲ್ ಬ್ಯಾರಿ ಟೈಮ್ಸ್ ಲೇಖನಗಾರೆ ತುಳುನಾಡು ಪಬ್ಲಿಕೇಶನ್ಸ್ ನೆತ್ತ ಫೌಂಡರ್ ಚೇರ್ಮನ್ ಇಂಚ ಮಸ್ತ್ ಸಂಸ್ಥೆ ಸಾಧನೆ ಮಲ್ದಿನ ಮಲ್ಲ ಸಾಧಕೆ ಐ ತೊಟ್ಟುಗು ತುಳು ಭಾಷೆದ ಸಂಸ್ಕೃತಿಗಳ ಪುಣಿತಿನಾರು ಉಮರ್ UH ಇರೇನು ತುಳು ಕುಟದ ಈ ಲೇಸದ ಚಾವಡಿಗೆ ಕುಡೋರ ಮೋಕಿಡ್ ಎತ್ಕೊನೊಂದುಲ್ಲ ಇತೆ ರಡ್ಡು ಪಾತೆರ ಈ ಲೇಸು ಗಾತ್ರ ಆಕ್ಚುಲಿ ಎಂಕ್ ಇತ್ತೆ ಪಾತೆರ ರೆಜ್ಜಾಂಡ್ ಎನ್ನ ಶೆಡ್ಯೂಲ್ ಪ್ರಕಾರ ಚೂರು ಲೇಟ್ ಇತ್ತಿನ ಪಾತೆರ ಎಂಕ್ 3 ಗಂಟೆಗೆ ಬೇತ ಮೀಟಿಂಗ್ ಇತ್ತಿನ ಇಟ್ಟು ಏನನ್ನು ಸುರುಗು ಲೈದೇರು ಉಮರ್ಲೆ UH ಉಮರ್ ಕೇನು ಚಿರ್ಪತ್ತಿನ ಕೇನೊಂದಿಜ್ಜಿ ಸ್ವಲ್ಪ ಕೇನೊಂದಿಜ್ಜಿ ಅದನ್ನೊಂಜಿ ತಾಂತ್ರಿಕ ಸಮಸ್ಯೆ ಉಂಡು ತೋಜೊಂದುಂಡು ನೆಟ್ವರ್ಕ್ ಪೋಂಡು ಸಾರಿ ಪಾತೆರ್ಲಿ ನಮ್ಮ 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 ಅಂದ್ ಪಂಡೊಂದು ಉಪ್ಪು ನಮ್ಮ ಪಂಡ ಯಾನ್ ಪಂಡ್ಕೊಂಡು ನಮ್ಮ ಭಾಷೆ ಅಂತ ಉದಾಹರಣೆಗೆ ಪಣೋಡುಂದಾಂಡ ಇತ್ತ ನಮ್ಮ ಇಲ್ಲದುಲ ಇಂಗ್ಲಿಷ್ ಸಂಸ್ಕೃತಿ ಬೈದಿನಿ ಆ ಸಂಸ್ಕೃತಿ ಬರೆಯರ ಕಾರಣದಾಯ ಬಂಡ ನಮ್ಮ ಜೋಕುಲು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಕಲ್ತೊಂದುಲ್ಲ ಮಮ್ಮಿಂದು ಲೆಪ್ಪುನಲ ಅಪ್ಪಂದು ಲೆಪ್ಪುನಲ ಅಮ್ಮಂದು ಲೆಪ್ಪುನಲ ಐಕ್ ವ್ಯತ್ಯಾಸ ಉಂಟು ಸೊ ಐಕಾದ ಯಾನು ಮಾತೆರಡ್ಲ ಕೈ ಮುಗಿದು ಏನೊಂದುಪ್ಪುನು ಈ ತುಳು ಭಾಷೆ ಬಂಡ ಇಂದು ತುಳು ಸಂಸ್ಕೃತಿ ಭಾಷೆತ್ ಸಂಸ್ಕೃತಿ ಅವು ಸಾಮರಸ್ಯದ ಸಂಸ್ಕೃತಿ ಐನ್ ನಮ್ಮ ಮಾತೆರ್ಲ ಸೇರಿದು ವರಿಪಾಗ ಇಲ್ಲಲ್ಲಿ ನಮ್ಮ ಜೋಕ್ಲೆಡ ತುಳುಟೆ ಪಾತೆರ್ಗ ಅತ್ತು ಯಾನ್ ಬ್ಯಾರಿಂದಾಂಡ ಎಂಕ್ಲು ಬ್ಯಾರಿಡೇ ಪಾತೆರ್ಗ ಇಲ್ಲಲ್ಲಿ ಹಿಡಿದು ಪಿದಾಯಿ ಬತ್ತೆ ನಮ್ಮ ಮಾತೆರ್ಲ ತುಳು ಪಡಿಸಿದಾದ ನಮ್ಮ ಬ್ಯಾರಿ ಅಕಾಡೆಮಿ ಸ್ಥಾಪನೆ ಆವಡು ಬಂಡದು ಮಲ್ಲ ಹೋರಾಟ ಮಲ್ಪನಾಗ ನಮ್ಮ ಪಣೊಂದಿತ್ತ ಬ್ಯಾರಿ ತುಳುತ ಸಹೋದರ ಭಾಷೆ ಅಂತ ಬ್ಯಾರಿ ಇಲ್ಲ ತುಳುಲ ಒಂಜಪ್ಪೆ ಜೋಕ್ಲೇನೆ ಸೊ ಮಾತೆರ್ಲ ತುಳು ಅಪ್ಪೆನ ಜೋಕ್ಲು ಎಂಕ್ಲು ಈ ಸಂಸ್ಕೃತಿ ಒರಿಪಾಗ ಒಕ್ಕ ಈ ತುಳುನಾಡಿಗೆ ಒಂಜಿ ಗಡಿ ಇತ್ತಿಂದು ದುಂಬು ಬಾರ್ಕೂರ್ ಹೊಡ್ದು ನೀಲೇಶ್ವರ ಮುಟ್ಟ ಗಟ್ಟಡ್ದು ಅರಬ್ಬಿ ಸಮುದ್ರ ಮುಟ್ಟ ಅಂದು ಅವು ಇತ್ತ ವಿಸ್ತಾರ ಆತಂದು ಆ ವಿಸ್ತಾರ ಕಾರಣ ಏರ್ ಬಂಡ ತುಳುನಾಡದ ವ್ಯಕ್ತಿಲು ಬೊಕ್ಕ ಸಂಘ ಸಂಸ್ಥೆಲು ತುಳುಕೂಟ ಕುವೈಟ್ ದಂಚಿನ ಸಂಘ ಸಂಸ್ಥೆಲು ತುಳುನಾಡದ ಈ ಕಂಪುನು ಈ ಕಮ್ಮೆನೇನು ಅರಬಿ ಸ್ಥಾನೋಡು ಕೂಡ ಪಸರಿಸಾವುಂದುಲ್ಲಾರು ಐತೊಟ್ಟುಗು ಎಡ್ಡೆಡ್ಡ ಬೇಲೆ ಮಲ್ತೊಂದುಲ್ಲಾರು ಯಾನ್ ಯಾಪಲ ಪಣೊಂದುಪ್ಪೆ ನಮ್ಮ ತುಳುನಾಡದ ಅಭಿವೃದ್ಧಿಡ್ ಈ ಕರ್ಮಭೂಮಿ ನಮ್ಮ ಜನ್ಮಭೂಮಿ ಬುಡ್ದು ಕರ್ಮಭೂಮಿ ಪೋದು ಬೇಲೆ ಮಲ್ತೊಂದುಲ್ಲೆರತ್ತ ಅಕಲ್ನ ಮಲ್ಲ ಪಾಲುಂಡು ಮುಲ್ತ ಶೈಕ್ಷಣಿಕ ಆರೋಗ್ಯ ಸಾಮಾಜಿಕ ಅಭಿವೃದ್ಧಿಡ್ ಅಕಲ್ನ ಮಲ್ಲ ಪಾತ್ರ ಉಂಡು ಅಕಲ್ನ ಚಿಂತನೆಲುಂಡು ಅಕಲ್ನ ಕಾಸುಂಡು ಅಕಲ್ನ ಬೆಗರುಂಡು ಇಂದನ್ ಪೂರ ಪಣೊಂದುಪ್ಪೆ ಯಾಪಲ ಸೊ ಮಾತೆರೆಗ್ಲ ಸೊಲ್ಮೆಲು ಕುಡೋರ ಪಾತೆರ್ಗ ಥ್ಯಾಂಕ್ಸ್ ಅಲಾಟ್ ಸೊಲ್ಮೆಲು ಉಮರ್ UH ಬಾರಿ ಎಡ್ಡೆ ರೀತಿಡ್ ಇರ್ನ ಮದಿಪುನ್ ಎದುರ್ದಿಯರು ಇತ್ತೆ ಇಂಕಲ್ನ ಈ ಕಜ್ಜ ಕೊಟ್ಟೆದ ಕಲ್ಪಾದಿ ಇಂಕಲ ಮಾಸ್ಟರ್ ಅಕ್ಷಯ್ ಪೇಜಾವರ ಆರು ಒಂದು ಕಜ್ಜ ಕೊಟ್ಟ್ಯ ಪಂಡ ಬರೋ ಕಲ್ಪವನ ಈ ಕಾರ್ಯಕ್ರಮ ನನ್ನ ದುಂಬಗೆ ಎಂಚ ನಡಪುನು ಪನ್ನದ ಒಂಜಿ 2 ನಿಮಿಷದ ಒಂಜಿ ಎಲ್ಯ ಪಾತೆರಡು ತೆರಿಪಾರಲ್ಲೇರು
ಮಾತ್ರೆಗ್ಲ ಸೊಲ್ಮೆಲು ತುಳು ಕೂಟ ಕುವೈಟ್ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಿಗದಿ ಮಾಡ್ಕೊಂಡು ಅಂಚಿನ ಬಲೆ ತುಳು ಇಪಿ ಕಲ್ಪು ಈ ಉದಿಪನದ ಲೇಸು ಪಾಲು ಪಡೆಯೊಂದು ನಾವು ಮಾತ ಗಣ್ಯ ಬಿನ್ಯರಿಗೆ ಯಾನು ಮೋಕೆಡು ಪುಡ್ಯೊನ್ವೆ ಅಂಚನೆ ಇಂತ ಈ ಲೇಸರ್ ಪಾಲ್ ಪಡೆಯೊಂದು ನಾವು ಮಾತ ತುಳುವೆರೆಗ್ಲ ಯಾನು ಮೋಕೆಡು ಪುಡ್ಯೊನ್ವೆ ಇದು ನಮ್ಮ ತುಳು ಲಿಪಿದ ಬಗ್ಗೆ ನಮ್ಮ ಗೌರವಾನ್ವಿತ ಗುರುಕರ್ಲಾಯಿನ ದಯಾನಂದ ಜಿ ಕತ್ತಲ್ ಸರ್ ಅಂಚನೆ ತುಕಾರಾಮ್ ಸರ್ ಮಾತ ನಿತ್ತ ಬಗ್ಗೆ ಮಾತು ಕೊಲಬ್ ಮಾಡ್ತೇರು ಅಂಚನೆ ಇದು ನಮ್ಮ ತುಳು ಲಿಪಿ ದಾಯಕಲ್ ಕೊಡುಂದುಲ ಮಾತ ಪಂಡೇರು ಇದು ನಮ್ಮ ತುಳು ಲಿಪಿದ ಬಗ್ಗೆ ಪಂಡ ಬಾರಿ ಸುಲಭ ಉಂಡು ಕಲ್ತಾರೆ ಬಾರಿ ಸುಲಭ ಪಂಡ ನಮ್ಮ ಒಂಜಿ ಮನಸ್ಸು ಇದು ಕಲ್ತಡ 3 ಗಂಟೆಡೆ ಬಾರಿ ಶೋಕುಡು ಓದಲಿ ಬರೆಯಲಿ ಇತ್ತ ನಮ್ಮ ಇಂಚ ಇತ್ತ ನಮ್ಮ ಈ ಕೆಲಸದ ಒತ್ತಡಡು ನಮ್ಮ ದಿನಕ್ಕೊಂಜಿ 1/4 ಗಂಟೆ ಇಜಿನ ಅರ್ಧ ಗಂಟೆ ಟೈಮ್ ಕೊಡ್ತು 1/4 ಗಂಟೆ ಇಜಿನ ಅರ್ಧ ಗಂಟೆದ ಸಮಯ ಕೊಡ್ತು ನಮ್ಮ ಒಂಜಿ 15 ಇಜಿಂದ 20 ದಿನಟ್ ಆರಾಮ್ಸೆ ನಮ್ಮ ತುಳು ಬರೋ ಕಲ್ಪೊಲಿ ಮತ್ತೆ ನಮ್ಮ ಎಂಚ ಈ ತರಗತಿ ಎಂಚ ನಡಪುನ್ ಪನ್ನ ಮಸ್ತ್ ಜನ ಕಂಜುಂಡು ಆನ್ಲೈನ್ ಎಂಚ ತರಗತಿ ಮಲ್ಪೇರು ಬಂದು ಮತ್ತೆ ಆನ್ಲೈನ್ ಎಂಚ ಪನ್ನ ನಮ್ಮ ವಾಟ್ಸಪ್ ಒಂಜಿ ಗ್ರೂಪ್ ಮಲ್ಲ ನಮ್ಮ ತುಳು ಲಿಪಿದ ಬರೋದ ಬಗ್ಗೆ ಒಂಜಿ ಗ್ರೂಪ್ ಮಲ್ಲ ಅಂಚೆ ನೈಟ್ ನಮ್ಮ ಇನೋಲ ಕಾಂಡೆ ಒಂಜಿ 4 ಅಕ್ಷರದ ಇಜಿನ 5 ಅಕ್ಷರದ ಒಂಜಿ ವಿಡಿಯೋ ಮಲ್ತು ಪಾಡುವ ಅಂಚನೆ ಅಕ್ಷರದ ಚಿತ್ರನ ಪಾಡುವ ಪ್ರತಿಯೊಂದು ಅಕ್ಷರದ ಒಂಜಿ ಎಂಚ ಬರೆಪಿನಿ ನಮ್ಮ ಪಕ್ಕ ಐತೊಂಜಿ ಚಿತ್ರ ಎಲ್ಲ ಪಾಡುವ ಆ ಅಕ್ಷರನ ತೂದು ಮಾತೆರ್ಲ ಬುಕ್ಕುಡು ಬರೆಯೋದು ಅಭ್ಯಾಸ ಮಾಡ್ತದೆ ಐತ ಫೋಟೋ ದಿರ್ತದೆ ವಾಟ್ಸಪ್ ಗ್ರೂಪ್ ಅವೇನ್ ಪಾಡೋಡು ಕಡಪುರೋಡು ಮಾತೆರ್ಲ ನಮ್ಮ ಕಲ್ಪಾಡ್ತಿಲು ಮಾತ ಅಂಜನೆ ಐಟ್ ನಮ್ಮ ಸಮೊಂಡ ಅಥವಾ ಇಂಚ ಬರೆಯೋಡು ತಪ್ಪಾದ ಸಮ ಅಲ್ಪಡು ಬಂದು ಅಲ್ಪನೆ ನಮ್ಮ ಗ್ರೂಪ್ ಅಜ್ಜತ್ತದ ಪನ್ಪ ಇದು ಇಂಚೆನೆ ಕಲ್ತ ನಮ್ಮ ದಿನಕ್ಕೊಂಜಿ ಕಾಲಿಜಿನ ಅರ್ಧ ಗಂಟೆ ಟೈಮ್ ಕೊರ್ನ 20 ದಿನ ಆರಾಮ್ಸೆ ತುಳು ಬರೋ ಕಲ್ಪೊಲಿ ಓದಲಿ ಅಂಚನೆ ನೆತ್ತೊಟ್ಟಿಗೆ ನಮ್ಮ ಅಕ್ಷರ ಬರೆಯೋದೊಟ್ಟಿಗೆ ನಮ್ಮ ತುಳು ತಿಂಗಳು ತುಳು ಗಾದೆಲಿ ಮಾತೆಲ್ಲ ಕಲ್ಪವ ಈ ನಮ್ಮ ತುಳು ಬರೋದೊಟ್ಟಿಗೆ ಅಪ್ಪ ನಮ್ಮ ತುಳುತ ಸಂಸ್ಕೃತಿಯ ಬಗ್ಗೆ ನಮ್ಮ ತೆರೆಯುವಲಿ ನಮ್ಮ ತುಳು ಬರೋದೊಟ್ಟಿಗೆ ತುಳು ಸಂಸ್ಕೃತಿಯ ತೆರೆಯುವ ಅಂಚದು ಮಾತೆರ್ಲ ತುಳು ಲಿಪಿ ಕಲ್ಪುಗ ನಮಕ್ ನಮ್ಮ ಪೆರ್ಮೆದ ಗುರ್ಕರ್ಲು ದಯಾನಂದಜಿ ಕತ್ತಲ್ ಸರ್ ಮಸ್ತ್ ನೆದ ಬಗ್ಗೆ ಕುಣಿಯತಂದಿಲ್ಲೇರು ಯಾನ ಎಂಕಾರ್ ಪ್ರೇರಣೆ ತುಳು ಲಿಪಿ ಕಲ್ಪರ ಪ್ರೇರಣೆನೆ ಯಾರು ಎಂಕ್ ಯಾನ್ ಆಭಾರಿ ಆ ಒಂದು ವಿಷಯದವರೆಗೆ ಅಂಚನೆ ಈ ಲಿಪಿ ಕಜ್ಜಗು ಮಾತೆರ್ಲ ಪಾಲ್ ಪಡೆಯಲಿ ಅಂಚೆ ನಮ್ಮ ತುಳು ಲಿಪಿ ಮಾತೆರ್ಲ ಕಲ್ಪುಗ ನಮ್ಮ ಭಾಷೆದ ನಮ್ಮ ಅಪ್ಪ ಭಾಷೆದ ನಮ್ಮ ಬರವನು ಮಾತೆರ್ಲ ಕಲ್ಪುಗ ಸೊಲ್ಮೇಲು ಮಾತ್ರ ಸೊಲ್ಮೇಲು ಶ್ರೀಯುತ ಅಕ್ಷಯ್ ಪೇಜ ಅವರು ಇರೆಗ್ಲ ನನ್ನ ದುಂಬುಗು ಕುಡನ್ ಈ ಲೇಸದ ಬಿನ್ನೆರಾಯನಂಚಿನ ಕಡಲಾಯರದ ಶ್ರೀ ಸರೋತ್ತಮ್ ಶೆಟ್ರ್ ಮೇರೆನ ಈ ಲೇಸದ ಎದುರು ಲೆತ್ತೊಂದುಲ್ಲೆ ಶ್ರೀ ಸರೋತ್ತಮ್ ಶೆಟ್ರ್ ಮೇರೆ ಪದುಕೆರ್ ತುಳು ಸಾಹಿತ್ಯ ಅಕಾಡೆಮಿ ಅಬುದಾಬಿ ಕಡಲಾಯರದ ಕೊಲ್ಯ ದೇಶದ ಸಂಯುಕ್ತ ಅರಬ್ ದೇಶಡು ತುಳು ಭಾಷೆದ ಕಮ್ಮೆನನ್ನು ಪಟ್ಟೆದಿನಾರು ಬಹುಶಃ ಕಡಲಾಯರದ ಅನಿವಾಸಿ ತುಳುವೆರೆಗ್ ಮೇರ್ನ ಪೊಲಬು ಉಂಡು ಪೊಲಬು ದಾಂತಿನಕುಲ್ ಕಮ್ಮಿಂದೆ ಪನೊಲಿ ಮೇರ್ನ ಸಾಧನೆದ ಪಟ್ಟಿಲೇನು ಪನಿಯರೆ ಪೋಂಡ ಮುಗಿಯಂದು ಆತ ಉದ್ದದ ಪಟ್ಯವು ಕುವೆಟ್ ತುಳುಕೂಟದ ಕಾರ್ಯಕ್ರಮಗಳು ಪಾಲು ಪಡೆದು ಕುವೆಟದ ತುಳುವೆರೆಗ್ಲ ಪೊಲಬು ಇತ್ತಿನಾರು ಕರ್ನಾಟಕ ಸಂಘ ಅಬುದಾಬಿ ಯುಎಇ ಬಂಟರ್ ಸಂಘ ಯುಎಇ ತುಳುಕೂಟ ನೆತ್ತ ಅಧ್ಯಕ್ಷರಾದ ತುಳು ಭಾಷೆದ ಪುಳೆಚಿಲಿಗಾದಿ ಮಸ್ತ್ ಪುಣೇನಾರು ಅಂಚನೆ ಪುಗಾರ್ತೆದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಂದಿನಾರು ಒಂದು ಎಲ್ಯ ಪೊಲಬು ಸರೋತಮಣ್ಣ ಇತ್ತೆ ಇರ್ ಭಿನ್ನಾದಿಗೆದ ರಡ್ಡು ಮದಿಪು ಕೊರಡು ಪಂದು ಯಾನ್ ಮಾತೆರ್ನ ಪರವಾದಕ್ಕೇನೊಂದಲ್ಲೇ ಸೊಲ್ಮೆಲು ಮಾತೆರಲ್ಲ ಆಶೀರ್ವಚನ ಮಲ್ದಿನ ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಪಾದಪುಡ್ಯೊಂದು ಉಡುಪಿ ಧರ್ಮ ಪ್ರಚಾರದ ಧರ್ಮಾಧ್ಯಕ್ಷರಾಯನ ಡಾಕ್ಟರ್ ಹೆರಾಲ್ಡ್ ಲೋಬೆರೆಗ್ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಇಂಥ ಕಜ್ಜನು ಉದಿಪನ ಮಲ್ತಿನ ನಮ್ಮಾರೆ ಆಯ್ನ ಮೋಕೆದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲಾಯ್ನ ದಯಾನಂದ್ ಕತ್ತಲ್ ಸರ್ರೆ ಮಲ್ಲ ಬಿಂಜರಾಲು ಪುನಃ ತನ್ನ ಇಲ್ಲನೇ ತುಳು ಅಧ್ಯಯನ ಕೇಂದ್ರ ಮಲ್ತೊಂದು ಪುನಃ ಪ್ರೊಫೆಸರ್ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ರೆ ಮೇರ ಬಗ್ಗೆ ಪನ್ಪುಣಾಂಡ
ಮಸ್ತ್ ಪನೋಲಿ ದೇಗನಾಗ ಅರ್ನ ಇಲ್ಲನೇ ಆರೊಂಜಿ ಅಧ್ಯಯನ ಕೇಂದ್ರ ಮಲ್ದೇರು ಅವನ ತೂಪಿಲಕತ್ತನ ಒಂಜಿ ಇಲ್ಲ ಅರ್ನ ಯಾನ್ ಪೋದು ತೂದು ಬದೆ ಬಿಸಿ ರೋಡ್ ಜತ್ತದು ರಿಕ್ಷದ ಪಂಡಲ್ಲ ಆರು ತುಕಾರಾಮ್ ಪೂಜಾರನ ಇಲ್ಲಾಲೆ ಸೋಪೇರು ಇಗುಲು ವೇದಿಕೆಡ್ತನ ಮಾತೆಲ್ಲ ಮಾತ ಗಣ್ಯರ್ಲ ಅರ್ನ ಒಂಜಿ ಇಲ್ಲಾಗ ಭೇಟಿ ಕೊರಡು ತುಳು ಅಧ್ಯಯನ ಕೇಂದ್ರ ತೂವಡು ಪಣದು ಯಾನ ಮಾತಾಡಲ್ಲ ವಿನಂತಿ ಮಾಡ್ತದಿಲ್ಲ ಅಂಚನೆ ಕುವೆಟ್ದ ಇನಿತ ಈ ಸಭೆತ ಗುರ್ಕಾರಾಯನ ನಮ್ಮ ಸಭೆತ ಗುರ್ಕಾರಾಯನ ನಮ್ಮ ಸನತ್ ಕುಮಾರ್ ಶೆಟ್ರು ಅರೆಗಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆಲು ಇನಿ ಎತ್ತಿನೇಕು ಕಟಾರಡು ಇನ್ನಿತ ಈ ಸಭೆಗೆ ಬಿಂಜರಾದ ಭೋಜನ ಕಟಾರದ ಬಾರಿಮಲ್ಲ ತುಳು ಕನ್ನಡ ಸಂಘಟಕ್ಕೆ ಉದ್ಯಮಿ ಕೊಡುಗೈದಾನಿ ರವಿಯಣ್ಣ ಶ್ರೀ ಉಮ್ಮರ್ ಸರ್ ನಮ್ಮರೇ ಆಯ್ನ KNRIದ ಅಧ್ಯಕ್ಷರಾಯನ ದುಬೈದ ಖ್ಯಾತ ಉದ್ಯಮಿ ಕೊಡುಗೈದಾನಿ ಪ್ರವೀಣ್ ಕುಮಾರ್ ಶೆಟ್ರೆ ಅಂಚನೆ ಕುಡ್ಲಾಡು ವೃತ್ತದಾಂತಿನ ಜನಕುಲಿಜ್ಜರು ನಮ್ಮ ಭೌತಾರಾಧನೆ ನಾಗಾರಾಧನೆ ನೆತ್ತ ಬಗ್ಗೆ ಪ್ರವಚನ ಅವತ್ತಂದ ಬಾರಿಮಲ್ಲ ವಾಗ್ಮಿ ನಿರೂಪಕರಾದ ಕೆಲಸ ಮಲ್ಪನ ನವನಿತಣ್ಣ ಸಾಹಿತಿ ಡಾಕ್ಟರ್ ಸಾಯಿ ಗೀತಾ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಪದಕರಾಯನ ಬೆಂಗಳೂರದ ಬಾರಿಮಲ್ಲ ಒಂಜಿ ತುಳು ಸಂಘಟಕ್ಕೆ ಪುರುಷೋತ್ತಮ ಚಂದ್ರರೆ ಸಾಹಿತಿ ಶ್ರೀ ಶಶಿರಾಜ್ ಕಾವೂರು ಅವತ್ತಂದ ಕೊರೋನಾ ಟೈಮ್ಡು ನಮ್ಮ ತುಳು ಕಾರ್ಯಕ್ರಮ ಮಾತ ಮಲ್ತೊಂದು ಸೌತ್ ಕನ್ನಡ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಜನಕುಲ ಪಸುದು ಕುಲ್ಲ ದಿನ ದಾಯ್ಜಿ ವರ್ಲ್ಡ್ ನನ್ನ ವಾಲ್ಟರ್ ಸರ್ ತುಳು ಬರವುದ ಪಿರಾವುಡುಪುನ ಅಕ್ಷಯ ಪೇಜ ಅವರು ಸಾಹಿತಿ ಶ್ರೀ ಶಶಿರಾಜ್ ಕಾವೂರು ಮೊಗಲಿಗೆ ಮಾತ ನಮಸ್ಕಾರ ಮಲ್ತೊಂದು ಕುವೇಟ್ದ ಪೂರ ಮಾಜಿ ಗುರ್ಕಾರ್ನಗಳು ಮೂಲು ಜಾಲತಾನಡು ಜಾಲುಡುಪ್ಪುನ ಮಾತ ಎನ್ನ ಮೋಕೆದ ತುಳುವರ ತುಳುವಪ್ಪನ ಜೋಕುಲೆ ತುಳು ಮನಸ್ಸುಲೆ ಮಾತರೆಗಳ ಉಡಲ್ ದಿಂಜಿನ ಸೊಲ್ಮೆನ ಸಂದ ಒಂದುಲ್ಲೆ ಕುವೇಟ್ದ ಸಂಘ ತುಳುಕೂಟವನ್ನು ಕಟ್ಟುನ ಮಲ್ಲ ಒಂಜಿ ಸಾಹಸ ಕೆಲಸ ಅವೇನು ಸಂಘವನ್ನು ಉಂಡು ಮಲ್ದಿನ ಅದೇ ನೆನಪು ಮಲ್ಪಡೆ ಹಾಕೊಂಡು ಸಾಹಿತಿ ಲ್ಯಾನ್ಸಿ ಪಿಂಟೋ ನಾಯಕ್ ಬೊಕ್ಕ ಸ್ಥಾಪಕ ಅಧ್ಯಕ್ಷರಾಯನ ನಮ್ಮ ಟುಲ್ಲೆರು ಐಕಳ ಸುಧಾಕರ್ ಶೆಟ್ಟಿಗೆ ಸುಧಾಕರಣ್ಣ ಸುರುಟು ಯಾನು ಅಭಿನಂದನೆ ಸಂದಾದು ಸಂಘನು ಉಂಡು ಮಲ್ಪನ ಮಾತ್ರ ಮಲ್ಲ ಪ್ರಶ್ನತ್ತು ಅವೇನು ಮುಂದುವರಿಸೊಂದು ಅವೇನು ಆಯ್ತ ಬೆಳವಣಿಗೆ ಮಲ್ತೊಂದು ಬರ್ಪಿನ ಅಲ್ಲ ಒಂಜಿ ಮಲ್ಲ ಒಂಜಿ ಕಷ್ಟಕರವನ ಕೆಲಸ ಆಯ್ತ ಒಟ್ಟಿಗೆ ಮಾಜಿ ಗುರ್ಕಾರ್ಲಾಯನ ಪೂರ ಅಗಲ ಪೂರ ಎಂಕ್ ಪರಿಚಯ ಉಂಡು ವಿವೇಕರಾವು ಎಲಿಯಸ್ ಸ್ಯಾಂಕ್ಟಿಸಾದು ಪರೆವು ಚಂದ್ರಹಾಸಣ್ಣೆ ಸತೀಶ್ ಚಂದ್ರಣ್ಣೆ AK ರವೀಂದ್ರಣ್ಣೆ ಸ್ವರ್ಣಕ್ಕ ರಮೇಶ್ ಕಿದಿಯೂರ್ ಸರ್ ತಾರೇಂದ್ರ ಶೆಟ್ಟಿಗಾರರು ಹರೀಶ್ ಭಂಡಾರರು ವಿಲ್ಸನ್ ಡಿಸೋಜರ್ ಅಂಜನ್ ರಮೇಶ್ ಭಂಡಾರರು ಬೊಕ್ಕ ಪ್ರಸ್ತುತ ಗುರ್ಕಾರ್ಲಾಯನ ಸನತ್ ಕುಮಾರ್ ಶೆಟ್ರು ಮೊಗಲ್ ಮಾತ ಮಲ್ಲ ಒಂಜಿ ಕೆಲಸ ಮಲ್ಲ ಒಂಜಿ ಸಾಸುಡಸದ್ ತುಳುಕೂಟ ಕುವೇಟ್ ಅಡ್ಡೆ ಸಮಾಜ ಸೇವೆ ಮಲ್ತೊಂದುಲ್ಲೇರು ನಮ್ಮ ಅಧ್ಯಕ್ಷರು ಗುರ್ಕಾರ್ಲು ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಪಂಡೇರು ಆರೋರ ಒಂಜಿ ಪ್ರಸ್ತಾಪ ಮಲ್ತಿರ್ತೇರು ಕಡಲಾರೇಡು ತುಳುಟ್ಕು ಎಡ್ಡೆ ಕೆಲಸ ಮಲ್ತ ಸಂಘ ಒವ್ವು ಪಂಡದು ಏನಡ ಪ್ರಶ್ನೆಗೆ ಎನ್ನಾಗ ಯಾನು ಮಾತ ಸಂಘ ಸಂಸ್ಥೆನ ಸ್ಟಡಿ ಮಲ್ತೆ ಅಮೆರಿಕದ ಭಾಷೆನ ಆಸ್ಟ್ರೇಲಿಯಾದ ಭಾಷೆನ ಗಲ್ಫ್ ಉಡುತ್ತಿನ ಮಾತ ಸಂಘದ ಸ್ಟಡಿ ಮಲ್ಪನಾಗ ತುಳುಕಾದ ಎಡ್ಡೆ ಕೆಲಸ ಮಲ್ದಿನ ಒಂಜಿ ಸಂಘ ಪಣ್ಣಗ ಅವು ತುಳುಕೂಟ ಕುವೇಟ್ ಪಣದು ಎನ್ನ ಮನವರಿಕೆ ಆಂಡ್ ತುಳುಕೂಟ ಕುವೇಟ್ ಸದಸ್ಯರನ್ನ ಬಂಗದ ಪೊರ್ತುಡು ಅಗಲಿಗೆ ಪನವದ ಸಹಾಯ ತುಳುನಾಡು ಶಾಲೆ ಆಸ್ಪತ್ರೆ ಆಶ್ರಮಗಳು ಬೆರಿಸಾಯ ಬೊಕ ಪಣವದ ಸಹಾಯ ಅವತ್ತಂದ ಆರೋಗ್ಯ ತಪಾಸಣಾ ಶಿಬಿರ ರಕ್ತದಾನ ಶಿಬಿರ ಉನ್ನಲ ಮಲ್ಕೊಂದುಲ್ಲೇರು ಪ್ರಧಾನಮಂತ್ರಿ ಪರಿಹಾರ ನಿಧಿ ಬೊಕ ಐಕ್ ದೇಣಿಗೆ ಕೊರೊಂದುಲ್ಲೇರು ಅವತ್ತಂದ ತೀರದ ಪೋಯಿನ ಪ್ರತಿಯೊಂದು ಕುಟುಂಬಗೂ ಸದಸ್ಯರಿಗೂ ಪರಿಹಾರ ಒಟ್ಟುಗು ಇದ ಮುಟ್ಟಾಗಲು 1,25,00,000 ಮಿಕ್ಕದ ಪಣದ ಸಹಾಯ ಮಲ್ದಿರ ಪಂಪಿನ ನಿಜವಾದ ಪೆರ್ಮೆದ ಸಂಗತಿ ಒಂದೇನು ಮಾತ ಪರಿಗಣಿಸದು ಅಧ್ಯಕ್ಷರಿಗೆ ಯಾನ್ ಪಂಡೆ ತುಳುಕೂಟ ಕುವೇಟದ ಲೆಕ್ಕ ನಮ್ಮ ಜನಸೇವೆ ಮಲ್ದಿನ ಸಂಘ ಸಂಸ್ಥೆ ಪಿದೇವುರುಡು ಕಡಲಾಯ ಬೇಟೆ ಓಲ ತಿಕ್ಕಂದಿರೆಗೆ ಅಂಜಾದ ಪನ್ಗ ಅವು ತುಳುಕೂಟ ಕುವೇಟ್ಗೆ ಕೊರಡು ಪಂಪಿನ ಒಂಜಿ ಅರೆಗೊಂಜಿ ಪ್ರಸ್ತಾಪ ಮಂತ್ರಿ ಆ ಒಂಜಿ ಪ್ರಶಸ್ತಿಯನ್ನು ತುಳುಕೂಟ ಕುವೇಟ್ಗೆ ಕಡಿಸತ್ತಿ ಕೊದ್ದುತ್ತೇರು ಮೂಲಂಜಿ ವಿಷಯ ಪಣದುಲ್ಲ ಅವು ದೇವನ್ನ ಪಣ್ಣಗ 1998 1992 ಇಸಿವಿಡು ಎಂಕ್ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕನಗ ಸುರೂಟು ಲೆತ್ತದ ಮಾನಾದಿಗೆ ಮಲ್ದಿನ ಸಂಘ ತುಳುಕೂಟ ಕುವೇಟು ಬೊಕ್ಕ ಬಹರಿನ ಕನ್ನಡ ಸಂಘ ಪಂಡ್ರೆ ಎಂಕ್ ಬಾರಿ ಹೆಮ್ಮೆ ಪಡೆಯೊಂದುಲ್ಲೇನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೂರತ ಸರ್ತಿ ಒಂಜಿ ಅನಿವಾಸಿ ತುಳುವನ್ನು ಪದುಕೆ ಮಲ್ತಿನ ಬೊಕ್ಕ ನಮ್ಮ ಅಧ್ಯಕ್ಷರು ನಮ್ಮ ಗುರ್ಕಾರ್ಲಾಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಆಶೆ ಎತ್ತಂಡು ದಯಾಗಮನಾಗ ಸರತಮಣ್ಣ
ಇಡೀ ವಿಶ್ವದ ತುಳುವೆರನ್ನು ಒಟ್ಟು ಮಲ್ತದ್ದು ವಿಶ್ವದ ತುಳುವೆರಡು ನಂಗೆ ತುಳುಕೂಟ ಅತಲ ಕರ್ನಾಟಕ ತುಳು ಸಾಹಿತ್ಯಗೂ ವಾನಮುಂದ ಒಂಜಿ ಹೆಲ್ಪ್ ಆಪಂಡು ವಾನಮುಂದ ಸಹಾಯ ಆಪಂಡು ಅವು ಇರ ನಿರೀಕ್ಷೆ ಮಲ್ತೊಂದು ಪಂಡೇರು ಅಂಚಾದು ಪನಗ ಇಂಚಪ ತುಳುಕೂಟ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶುರು ಆವಡ್ ದುಂಬು ಎಂಕುಲೊಂಜಿ ಸಂಘ ಮಲ್ತುತ್ತ ಒಂಜಿ ಕೂಟ ಮಲ್ತುತ್ತ ಐಲೇಸ ಪಂಡ ತಂಡ ಮಲ್ತುತ್ತ ಐಟ್ ಎಂಕುಲು 32-35 ಕಂಟ್ರಿದ ಜಗತ್ತದ ವಿಶ್ವದ ಮಾತ ತುಳುವೆರನ್ನು ಒಟ್ಟು ಮಲ್ತದ್ದು ಒಂಜಿ ಒಟ್ಟು ಪಾರ್ದು ಒಂಜಿ ವಾಟ್ಸಪ್ ಒಂಜಿ ಕೂಪ ಮಲ್ತುತ್ತ ಅವು ಎಂಗಿತ್ತ ಉಪಯೋಗ ಬೋಂಡು ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಆಯ್ತ ಪದುಕೆ ಆಯ್ಲಿರ್ಬೇಕ ಐತ ಒಂಜಿ ಉಪಯೋಗ ಎಂಕ್ ಬೂರ್ನಿಡ ಸದ್ ಇನಿಕ್ ವಿಶ್ವದ ತುಳುವೆರನ್ನು ಒಂಜೇ ವೇದಿಕೆ ಕಣಪಿನ ಒಂಜಿ ಶಕ್ತಿ ಎಂಕ್ ಕೊಂಡು ಇತ್ತೆ ಕುವೇಟ್ ತುಳುಕೂಟ ಬಾರಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೆರ್ ಬಳೆ ತುಳು ಕಲ್ಪುಗ ಪನ್ಪಿನ ಒಂಜಿ ಆಮಂತ್ರಣ ಕೊರೊಂದುಲ್ಲೆರ್ ಅವು ವಿಶ್ವದ ಜನಕುಲು ಪೂರ ಐಕ್ ಸೇರೊಲಿ ದೇನಾಗ್ಲು ಕೂಪ ಮಲ್ತೆರಡ ಅವು ಜಾಲತಾಣದ ಮುಖಾಂತರ ಕಲ್ಪನೆ ಸದ್ ಆ ಮಾತ ಅಮೆರಿಕ ಪಾಡು ಆಸ್ಟ್ರೇಲಿಯಾ ವಾ ಊರುಡೆಪ್ಪಾಡು ಆರತೆ ನಮ್ಮ ತುಳು ಕಲ್ಪನಾರು ಪಂಡಿರುತ್ತೆ ಆರು ಮಲ್ಪನ ಆ ಕೂಪೆಗೆ ನಮ್ಮ ಜಾಯಿನ್ ಆವಡು ಅರ್ನ ಕೂಪೆಗೆ ಜಾಯಿನ್ ಆದು ನಮ್ಮ ಮಾತೆಲ್ಲ ಆರು ಪಂಡರೆ ಒಂಜೆ ಮೂಜಿ ವಾರೋಡು ನಂಗೆ ತುಳು ಕಲ್ಪೊಲಿ ಮೂಜಿ ಗಂಟೆ ನಂಗೆ ತುಳು ಆತು ಸುಲಭ ಆರು ಪನ್ಯ ಸುಲಭಜ್ಜಿ ಆನ್ಲೈನ್ ಆರು ಪನ್ಯ ಕೊಂಜಿ ಒತ್ತು ಕೊರದು ಪಣದಿಲ್ಲ ಮಾತೆಲ್ಲ ಸೇರ್ದು ಈ ತುಳು ಭಾಷೆದ ಲಿಪಿನ ಒಂಜಿ ಕಲ್ಪನ ಒಂಜಿ ಮಲ್ಲ ಒಂಜಿ ಕೆಲಸ ಪಂಪಿನ ಒಂಜಿ ಮೂಲು ಪಣದು ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ವರಿಂದ ಮಾತ್ರ ನಮ್ಮ ಸಂಸ್ಕೃತಿ ಬರೆಯು ಸಂಸ್ಕೃತಿ ತುಳು ಭಾಷೆಲ ಸಂಸ್ಕೃತಿ ಒಟ್ಟಿಗೆ ಪಂಡ ಮಾತ್ರ ಅವು ಸಾಧ್ಯ ಇತ್ತೆ ತುಕಾರಾಮ್ ಸರ್ ಒಂಜಿ ಪಂಡರು ನಮ್ಮ ಭಾಷೆಗೆ ದ್ಯಾಗ್ ಮಾನ್ಯತೆ ದಿಕ್ಕುಜಿ ಪಣದು ಆರು ಪಂಡರೆ ಮೈಥಿಲಿ ಭಾಷೆ ಡೋಗ್ರಿ ಭಾಷೆ ಬೋಡೋ ಭಾಷೆ ಒಂದು ಮಾತ 50,000 ಜನ ಪಾತ್ರ ಭಾಷಾ ಜನಕುಲ ಪಾತ್ರನ ಭಾಷೆಗೆ ನಮ್ಮ ಭಾಷೆದ ಅವಿನ ಎಡ್ಮನೆ ನಮ್ಮ ಸಂವಿಧಾನದ ಎಡ್ಮನೆ ಪರಿಚಯದ ಶರದರು ಐಕ್ ರಾಜಕೀಯ ಇಚ್ಛಾಶಕ್ತಿ ಉಂಡು ಪಂಡರು ಅವು ಸತ್ಯದ ಸಂಗತಿ ಬೇಗನಾಗ ಅವು ಭಾಷೆ ಸೇರ್ದಿನ ಟೈಮು ನಮ್ಮ ವಾಜಪೇಯಿ ಸರ್ ಪ್ರಧಾನಮಂತ್ರಿ ಆದಿತ್ಯರು ನಮ್ಮ ಅಟಲ್ ಬಿಹಾರಿ ನಮ್ಮ ಅಡ್ವಾಣಿ ಆರು ಹೋಮ್ ಮಿನಿಸ್ಟರ್ ಆದಿತ್ಯರು ಅಗಲ ಊರ್ದ ಭಾಷೆ ಅಗಲೇ ಸಂಬಂಧ ಪಡೆಯ ಭಾಷೆ ಆಡಿಸೋದು ಆ ಭಾಷೆಗೆ ಮಾನ್ಯತೆ ತಿಕ್ಕೊಂಡು ಇತ್ತ ನಮ್ಮ ಭಾಷೆದ ಒಟ್ಟು 32 ಭಾಷೆ ಕಾತೊಂದುಂಡು ನಂಗೆ ಈ ಭಾಷೆಗೆ ಮಾನ್ಯತೆ ತಿಕ್ಕರೆ ಭಾರಿ ಕಷ್ಟ ಉಂಡು ಅವಳ ತುಳು ಭಾಷೆಗೆ ಕಷ್ಟದ ಅಲಜ್ಜಿ ನಮ್ಮ 2-3 ಕೋಟಿ ಜನ ಪಾತ್ರ ಭಾಷೆ ಒಂದು ಅಂಚಾದು ಪನ್ನಗ ಈ ರಾಜಕೀಯ ಇಚ್ಛಾಶಕ್ತಿ ಪಂಪಿನ ಒಂದು ಸತ್ಯದ ಸಂಗತಿ ನಮ್ಮ ಊರುಡುತ್ತಾಯಿ 7 ಜನ ಶಾಸಕರುಳ್ಳರು 4 ಜನ ಸಂಸದರುಳ್ಳರು ಮುಗುಲ್ ಮಾತ ಮಂತ್ರಿಗಳು ಮುಗುಲ್ ಮಾತ ಒಟ್ಟು ಸೇರಿದ ಕೆಲಸ ಮಾಡ್ತಂಡ ನಮ್ಮ ಭಾಷೆ ರಾಜ್ಯ ಭಾಷೆ ಅವರೆಲ್ಲ ಸಾಧ್ಯ ಉಂಡು ಅವತ್ತಂದ ಸಂವಿಧಾನದ ಎಡಮನೆ ಪರಿಚಯ ಸೇರಲು ಸಾಧ್ಯ ಉಂಟು ಸಾಧ್ಯ ಇಜ್ಜಿ ಬಂದಲ್ಲಜಿ ಅಂಡ ನಮ್ಮ ರಾಜಕೀಯ ವ್ಯಕ್ತಿಗಳಿಗೆ ಒಂಚೂರು ಉಮೇದು ಬೋಡು ಆಯ್ತಾ ಪಿರಾಡು ಕೆಲಸ ಮಾಡ್ಕೊಡು ಇತ್ತ ಕೆಲವು ಜನ ಮಾತ್ರ ಪಂಡಿರು ನಮ್ಮ ಅಧ್ಯಕ್ಷರೆಲ್ಲ ಪಂಡಿರು ನಮ್ಮ ಭಾಷೆ ಬಸ್ ಸ್ಟ್ಯಾಂಡ್ ಪುದಾರ ನಮ್ಮ ತುಳುಟು ಬರೆಯೋಡು ಬೊಕ್ಕ ಏನ ನಮ್ಮ ದೇವಸ್ಥಾನ ನಮ್ಮ ಬೋರ್ಡ್ ಮತ್ತೆ ನಮ್ಮ ತುಳುಟು ಬರೆಯೋಡು ಅವತ್ತನ್ನ ಪಂಚಾಯತ್ ಆಫೀಸದ ಬೋರ್ಡ್ ನಮ್ಮ ತುಳುಟು ಬರೆಯೋಡು ಪಂಚಾಯತ್ ಆಫೀಸ್ ನಮ್ಮ ತುಳುಟೆ ಪಾತ್ರೆಡು ಅವತ್ತಂದ ಸಂಸದರು ಅವತ್ತಂದ ನಮ್ಮ ಮಗಳು ಶಾಸಕರು ವಿಧಾನಸಭೆ ಲೋಕಸಭೆ ತುಳುಟೆ ಪಾತ್ರೆಡು ಒಂದು ಮಾತ ಪಂಪಿನ ಒಂಜಿ ಸಂಗತಿ ಐದು ದುಂಬು ಯಾನು ಮೂಲು ಸೇರ್ದಿನ ವೇದಿಕೆಯಲ್ಲಿ ಒಂಜಿ ವಿಷಯ ಪಣೋಡೊಂದಿಲ್ಲ ಒಂದು ಮಾತ ಬದುಕಿದ್ದು ತುರುಟು ನಮ್ಮ ಜೋಕಲೆಗೆ ತುಳು ಕಲ್ಪೋಡು ನಮ್ಮ ಜೋಕಲೆಗೆ ಇಂಗ್ಲಿಷ್ ಕಲ್ಪೋಡು ಇಲ್ಲಡು ಅಪ್ಪ ಅಮ್ಮ ಇಂಗ್ಲಿಷ್ ಬತ್ತಜಿ ಇಲ್ಲ ಆಗಲೇ ಜೋಕಲೆ ಬತ್ತ ಇಂಗ್ಲಿಷ್ ಆಗಲೇ ದಾನಿ ತುಳು ಬತ್ತ ಕಾಪಟಿ ಇಲ್ಲಡು ಅಂಚಾದ ಪನಗ ಜೋಕಲೆಗೆ ನಮ್ಮ ತುಳು ಕಲ್ಪೋಡು ಒಂಜಿ ಸಂಸಾರ ಆವಡು ಅಥವಾ ಒಂಜಿ ಜನಾಂಗನೆ ಆವಡು ಆಯ್ತಾ ಏಳಿಗೆದಂಚಿ ನಮ್ಮ ಗಮನ ಕೊರ್ನಾಗ ನಂಗೆ ಕಲ್ಪ ಜೆತ್ತು ತೋಜನು ಅಲ್ತ ಕಿರಿಯ ಪೀಳಿಗೆ ಚರ್ಚಾತ್ಮಕವಾದ ಅಥವಾ ವಿಚಾರವಾದಿಯಾದ ನಮ್ಮ ಕಿರಿಯ ಪೀಳಿದಂಚಿ ನಮ್ಮ ದೃಷ್ಟಿಪಾಡ್ಯಾಡ ನಮ್ಮ ಸಂತಾನಗೂ ನಮ್ಮ ಶಾಲೆ ಕಾಲೇಜಿದ ಯೂನಿವರ್ಸಿಟಿದ ವಿದ್ಯಾಭ್ಯಾಸ ಚಿಕ್ಕದಿನ ಕಮ್ಮಿ ಅತ್ತನ್ ತೋಜಿ ಬರು ಒಂಜಿ ಮರ್ಗೆಲ್ಡ್ ನಮ್ಮ ಜನಾಂಗ ಬಲಪತ್ತಿದ ಉಪರಯವು ಯಾನ ಐತ ವಿಷಯ ಪಣಂದೆ ಮೂಲು ಯಾನ ಆ ವಿಚಾರ ಪಾತರಂದೆ ಎಡ್ಡ ವಿದ್ಯೆ ಬುದ್ಧಿ ತೆರೆದಿನ ನಮ್ಮ ಯುವನ ಜನಾಂಗಗೂ ಕಿರಿ ಜನಾಂಗಗೂ ನಮ್ಮ ಯುವ ಪೀಳಿಗೆಗೂ ತುಳುವೆರ್ನ ಮೂಲ ನಡವಳಿಕೆ ವಿಧಿ ವಿಚಾರಗಳು ಹಳ್ಳಿನಾಡು ಬೂಡದ ಸಂಸ್ಕೃತಿ ಕೋಲಕಂಬಳ ನೇಮನಿಟ್ಟದ ಪರಿಚಯ ಕೊರ್ಪಿನ ವಿದ್ಯಾ ತಿಕ್ಕೊಡು ಪಣದಿಲ್ಲ ಆದರೂ ದೂರ ಆಪಿನ ನಮ್ಮ ತಪ್ಪು ಆಧುನಿಕದ ಪುದಾರಡು ನಮ್ಮ ಜನ ನಮ್ಮ ಸಂಸ್ಕೃತಿ ದೂರ ಆಪಿನ ನಮ್ಮ ತಪ್ಪೋಡು ಪಂಪಿನ ವಿಷಯ ಪಣದು ಇನ್ನಕ್ಕೆ ಈ ಪಾತ್ರೆ ಕೊಂಚ ಅವಕಾಶ ಮಲ್ತಕೊರ್ನ ತುಳುಕೂಟ ಕುವೇಟಿಗೆ ಯಾನು ಉಡಲ್ದಿನ ಸೊಲ್ಮೆನ ಸಂದದು ಕಡಾತ ಒಂಜಿ ಪಾತ್ರೆ ಪಣದಿಲ್ಲ ಮಾತ ಜೋಕ್ಲೇನು ನಮ್ಮ ಊರು ಪೋನಗ ನಮ್ಮ ಪಿದಾರುಡುತ್ತಗಳು ಕಡಲಾಡಿನ ನಮ್ಮ ತುಳುವೆರೆಗೆ ಒಂಜಿ ಒಂಜಿ ಕಿವಿ ಮಾತು ಪಣದಿಲ್ಲ ನಮ್ಮ ಊರು ಪೋನಗ ನಮ್ಮ ಜೋಕ್ಲೇನು ನಮ್ಮ ಎಸಪೋಡು ನಮ್ಮ ಆಚಾರ ವಿಚಾರ ತೆರ್ಪೋಡು ನಮ್ಮ ಭೂತಕೋಲ ಆಟ ಯಕ್ಷಗಾನ ತೆರ್ಪೋಡು ಪಂಡ ಪಾತ್ರ ಪಣದು
ಎನ್ನ ಪಾತ್ರಗೂ ಮುಗಿತಲ ಚುಕ್ಕದೀಪ ಜೈ ತುಳುನಾಡು. ಸೊಲ್ಮೆಲು ಸರ್ವತಮ್ಮಣ್ಣ ಖಂಡಿತವಾದ್ಲ ಈರ್ನ ಬೆರಿಸಾಯ ಬಕ ಕಿಬಿ ಪಾತೆರ ಎಪ್ಪುಗಳ ಉಪ್ಪು ಪಣದು ಬಯಕೊಂದು ನನ್ನ ದುಂಬುದ ಬಿನ್ನೆರ್ನ್ಯಾನ್ ಲೆತ್ತೊಂದುಲ್ಲೆ ಅವು ಬೇತೆ ಎರ್ಲತ್ ಕದ್ರಿ ನವನೀತ್ ಶೆಟ್ರ್ ಬಹುಶಃ ಮೇರ್ನ ಪರಿಚಯ ಯಾನ್ ಮಲ್ತುಂ ಪಂದಾಂಡ ಒಂಜಿ ಔಪಚಾರಿಕ ಪೊಲಬು ಅವು ದಯ ಬಂದಾಂಡ ತುಳು ಟಿವಿ ವಾಹಿನಿದ ಮೂಲಕ ಪ್ರತಿ ತುಳುವೇರ್ನ ಇಲ್ಲದ ಪರಿಚಯದ ವ್ಯಕ್ತಿ ಮೇರು ಸದ್ಯ ನಮ್ಮ ಕುಡ್ಲ ಟಿವಿ ವಾಹಿನಿದ ಸಿಇಒ ಅಂಚನೆ ಕರ್ನಾಟಕ ಯಕ್ಷಗಾನ ಸಾಹಿತ್ಯದ ಅಕಾಡೆಮಿದ ಸದಸ್ಯೆ, ಅಖಿಲ ಭಾರತ ತುಳು ಒಕ್ಕೂಟ ಸಂಘಟನಾ ಕಾರ್ಯದರ್ಶಿ, ನಿರೂಪಕೆ, ಪತ್ರಕರ್ತೆ, ಯಕ್ಷಗಾನ ಕಲಾವಿದೆ, ನಾಟಕ ಕಲಾವಿದೆ, ಬರಹಗಾರೆ, ಸಂಘಟಕ, ನಿರ್ದೇಶಕ, ಸಂಪಾದಕ ಇಂಚ ಸಾಹಿತ್ಯದ ಬೇತೆ ಬೇತೆ ಕ್ಷೇತ್ರಡು ಮೇರು ಮಲ್ಪಂದಿನ ಬಿನ್ನಿ ಜಿನ್ಪನೊಲಿ ನಮ್ಮ ಟಿವಿ ನಮ್ಮ ಕುಡ್ಲ ನೆಟ್ಟು ಬರ್ಪಿನ ತುಳು ಕಾರ್ಯಕ್ರಮలను ತೂವರೆ ಕಾತು ಕುಲ್ಲುನನೆ ಒಂಜಿ ಅಭಿಮಾನಿ ಬಳಗನು ಸೃಷ್ಟಿ ಮಲ್ತೊಂದೇರು. ಆತ ಪೊರ್ಲುದ ಒಂಜಿ ತುಳು ಭಾಷೆದ ಪಾತೆರಕತೆ ಮೇರ್ನ ಸಾಧನದ ಬಗ್ಗೆ ಪನಿಯರ ಪೊಂಡ ಮಸ್ತುಂಡು. ಮೇರ್ ಕುವೆಟಿಗ್ಲ ಬತ್ತಿತ್ತೇರು, ಕುವೆಟಿಡ್ಲ ಒಂಜಿ ಬತ್ತದ ಮುಲ್ಪಲ ಅರ್ನ ಅಭಿಮಾನಿ ಬಳಗನು ಸೃಷ್ಟಿ ಮಲ್ದೇರು. ಇತ್ತೆ ನವನೀತನ್ನ ಈ ಚಾವಡಿಗ್ ಇರನ್ ಕುಡೋರ ಎಂಕ್ಲು ಮೂಕಿಡ್ ಎತ್ಕೊನೊಂದುಲ್ಲ, ಇರ್ನ ಬಿನ್ನೆ ದಿಗೆದ ಪಾತೆರೆ ಗಾತ್ರ ಎಂಕ್ಲು ಕಾತೊಂದುಲ್ಲ. ರಡ್ಡ್ ಪಾತೆರ ಮಾತರಿಗಳ ನಮಸ್ಕಾರ. ಸನತನ್ನೆ ಈ ತುಳುಕೂಟದ ಕುವೈಟದ ಕಾರ್ಯಕ್ರಮಗೆ ಲೆಪ್ಪುನಾಗ ಬಾರಿ ಖುಷಿ ಆಂಡ್. ಈ ತುಳುಕೂಟ ಪಂಪಿನಂಚಿನ ಆ ಶಬ್ದನೆ ಒಂಜಿ 5 ವರ್ಷದ ದುಂಬು ಒಂಜಿ ಅಜನೆನೆ ನಮ್ಮ ತುಳುನಾಡು ಉಂಡು ಮಲ್ದಿನಂಚಿನ ಒಂಜಿ ವಿಚಾರನ SR ಹೆಗ್ಡೇರ್ನ ನೆಂಪು ಮಲ್ತೊಂದು ನಮ್ಮ ಮಲ್ಪೊಡಾಕು. ಆ SR ಹೆಗ್ಡೇರ್ನ ಆ ಸುರುತ್ತ ಕೂಟಡ್ ಒಟ್ಟಿಗೆ ಎತ್ತಿನಾರು ಸನ್ಮಾನ್ಯ AC ಬಂಡಾರು, ನಮ್ಮ ತುಳು ಅಕಾಡೆಮಿದ ಮಾಜಿ ಗುರ್ಕಾರ್. ಅರೇನೆ ನಿದ್ರೆಡ್ ಕುರ್ಕಾದ ಪಾತೆರಂಡಲ್ಲ ಒಂಜಿ ತುಳು ಎನ್ಮನೆ ಪರಿಚಯದಾಗ ಸೇರೋಡೊಂದು ಬರ್ತೀನಿ. ಐದು ಬೊಕ್ಕ ಈ ತುಳು ಭಾಷೆ, ತುಳು ಲಿಪಿ ನೆತ್ತ ಬಗ್ಗೆ ಪಾತೆರೊಂದಿತ್ತಿನ ವಿಚಾರನ ಯಾನ ಬಾರಿ ಮುಟ್ಟಡ್ದು ತೂತಿನಾಯ ಒಂದುಲೆ ಈ ತುಳುಕೂಟ ಪತ್ರಿಕೆ ಬಣದಿರ್ತದೆ. ಯಾನ್ ಎಲ್ಲಿ ಒಪ್ಪುನಾಗ ಆ ತುಳುಕೂಟ ಪತ್ರಿಕೆಯನ್ನು ಓದರೆ ಒಂಜಿ ಪುಟ ಓದಿದ್ರೆ ಒಂಜಿ ಗಂಟೆ ಓಡುದ ಪಂಡ ಅಕ್ಷರ ಕನ್ನಡ ಇತ್ತನಲ್ಲ ತುಳು ಭಾಷೆದ ಆ ಓದುನ ಒಂಜಿ ಓಘ ಅವು ಸುರುಟು ಒಂತೆ ಬಂಗನೆ ತುಳು ಓದರೆ ಬಂಗ ಇತ್ತಿನಂಚಿನ ದಿನ ಎಂಕಿತ್ತೆ ನೆನಪಾಪುಂಡು. ಆಂಡ ಇತ್ತೆ ಏತ್ ಬೇಗಲ ಆ ತುಳುತ ಆ ಕನ್ನಡ ಎಂಚ ಓದುವನ ಆತೆ ಬೀಸಡ್ ಆ ತುಳುನು ಓದರೆ ಆಪುಂಡು ನಂಗೆ ಕನ್ನಡ ಲಿಪಿಟು ಉಪ್ಪುನೇನು ಅಂಚ ಅದು ಸುರುಸುರುಕವಂತೆ ಬಂಗ ಬೊಕ್ಕವು ಬಾರಿ ಸುಲಭ. ಅಂಚನೆ ಈ ತುಳು ಲಿಪಿ ಪನ್ಪಿನವು. ಈ ತುಳು ಲಿಪಿಗೆ ಏತಿ ಇತಿಹಾಸ ಉಂಡು ಬಣ್ಣದೆ ತುಕಾರಾಮ್ ಪೂಜಾರ್ಲೆ ನಂಚಿನ ಹಿರಿಯರ್ ನಕುಲು ನಂಗೆ ಪೊರ್ಲುದ ಮಾಹಿತಿನ ಕೊರಂದು ಪೋಯೇರು. 1000 ವರ್ಷದ ಇತಿಹಾಸ ಉಪ್ಪು ನಂಚಿನ ಆ ತುಳು ಲಿಪಿ ಅವು ಬೊಲ್ಪುಗು ಬರೋಡು ದಾಂಡ ಒಂತೆ ಕಾಲ ಪೋಪುನ ಅಂದ್ ಇತ್ತೆ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಅರ್ನ ಷಷ್ಠಬ್ದಿದ ಆ ಲೆಕ್ಕಡ್ ಒಂಜಿ ಸಂದೇಶ ಕೊರಿಯೇರು. ಪಡಿಲು ಬೂರ್ದಿನಂಚಿನ ಭೂಮಿಡ್ ಬೊಕ್ಕರ ಸಾಗೋಲಿ ಆವೋಡು. ಈ ಭೂಮಿ ಪಡಿಲು ಬೋರೋಡು ದಾಂಡ ದುಂಬವು ಸಾಗೋಲಿ ಆವಂದಿತ್ತಿನ ಜಾಗ ಅಂದ್ ನಂಗೆ ಗೊತ್ತುಂಟು. ಅವೇನು ಕಂಡ ಮಲ್ಪೊಡು ದಾಂಡ ನಮ್ಮ ಹಿರಿಯ ಆಕುಲು ಗುಡ್ಡೆ ಕಟ್ತದೆ ಅವೇನು ಕಂಡ ಮಲ್ತದಿತ್ತೇರು. ಐಡ್ದು ಬೊಕ್ಕ ಅವು ಕಂಡ ಐಟ್ ಬೆನ್ನಿ ಬೆನೊಂದಿತ್ತೇರು. ಕಾಲಕ್ರಮೇಣ ಅವು ಪಡಿಲು ಬೂರ್ದಿನ ಆ ಭೂಮಿನ ಗತ್ತದು ಅದ ಮಲ್ತದು ಐಟ್ ಬಿತ್ತದು ನೇಜಿದೆತ್ತದು ನೇಜಿ ಪಾಡ್ದು ಕೈ ಮಲ್ತದು ಅಲ್ತ ಬುಲೆ ಸಲೆತ ಪೊರ್ಲು ತೂಪಿನಂಚಿನ ಒಂಜಿ ವ್ಯವಸ್ಥೆಡ್ ನಮ್ಮ ಉಪ್ಪುನಾಗ ನಮ್ಮ ಈ ತುಳು ಲಿಪಿ ಪನ್ಪಿನಲ್ಲ ಅಂಚೆನೆ ಒಂಜಿ ಕಾಡ ಸಾದಿಡ್ ಸುರೂಕು ಪೋಪಿನಾಗ ಬಾರಿ ಮಂಗ ಪೋಯರೆ ಬೊಕ್ಕ ಬೊಕ್ಕ ಪೋನಾಗ ಆ ಕಾಡದ ನಡುಟೆ ಒಂಜಿ ಸಾದಿ ಆಪುಂಡು. ಬೊಕ್ಕದ ಕೆಲೆಗೆ ಪೋಯರೆ ಬಾರಿ ಸುಲಭ. ಅಂಚೆನೆ ನಮ್ಮ ಇತ್ತೆ ಅಕೇರಿಗೆ ಪೋವಂದುಪ್ಪುನಕುಲು. ಈ ತುಳು ಲಿಪಿತ್ತ ಬಗ್ಗೆ ಬೆಂತಿನಂಚಿನ ವೆಂಕಟರಾಜ ಪುಣಿಚಿತ್ತಾಯರದು ಪತ್ತದೆ ಡಾಕ್ಟರ್ SR ವಿಘ್ನರಾಜರುಪ್ಪು, ಪಾದೇಕಲ್ ವಿಷ್ಣು ಭಟ್ರುಪ್ಪು, ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು, ಪ್ರವೀಣ್ ರಾಜ್, KP ರಾವ್, GVS ಉಳ್ಳಾಲ್, ವಿದ್ಯಾಶ್ರೀ, ಜಯಕರ, ದೇವಪ್ಪ ಪೂಜಾರಿ, ತಮ್ಮಯ್ಯ, ನಿಷ್ಕಲ್ ರಾವ್, ಮೋಹನ್ ಬೋಳಾರ್, SA ಕೃಷ್ಣಯ್ಯರಿ, ಹೇರಂಜ ಕೃಷ್ಣ ಭಟ್ರು ಇಂಚಿನ ಒಂಜಿ ಮಲ್ಲ ಪಟ್ಟಿನೇ ನಮ್ಮ ದುಂಬುದೀಪ. ಮಸ್ತ್ ಜನ ನೆಕ್ಕು ಬೆಂತೇರು ಈ ತುಳು ಲಿಪಿ ಗಾತ್ರ.
ಅಕೆಲ್ನ ನೆಂಪು ನಮ್ಮ ಮಲ್ಪೋಡು ಇತ್ತೆ ನಮ್ಮ ಮಲ್ಪೋಡ ಆಗಿನಂಚಿನ ಬೇಲೆ ಇತ್ತೆ ಕಂಡ ಸಾಗೋಲಿ ಮಲ್ಪರೆ ಈ ಒಡಿಯೂರು ಸ್ವಾಮೀಜಿಲಿನ ಆ ಯೋಚನೆಡು ಇತ್ತೆ ಅಜಿಪ್ಪ ಎಕ್ರೆ ಜಾಗಡ್ ಬೆನ್ನಿ ಬೆನಡು ಪಂಪಿನಂಚಿನ ಪಡಿಲು ಬೂಡ್ದಿನ ಜಾಗಡ್ ಬೆನ್ನಿ ಬೆನಡು ಪಂಪಿನ ಸಂಕಲ್ಪ ಇತ್ತಂಡ ಇತ್ತ ಕೆಲವು 100 ಎಕರೆ ಜಾಗಲಿಡು ಬೆನ್ನಿ ಬೆನೊಂದುಲ್ಲೇರು ಉಮೇದಿಡು ಇತ್ತೆ ಈ ತುಳು ಲಿಪಿ ಕಲ್ಪವನ ಬೇಲೆಲ ಅಂಚೆನೆ ಸಮೃದ್ಧವಾಯಿನ ಒಂಜಿ ತುಳುವೇರ್ನ ಮನಸ್ಸಿತ್ತೆ ಉಂಡು ಧರ್ಮಸ್ಥಳ ನಡತಿನಂಚಿನ ಉಜಿರೆಡು ನಡತಿದಂತಿನ ವಿಶ್ವ ತುಳು ಸಮ್ಮೇಳನ ಅವೊಂಜಿ ತುಳುವೇರಡ ಒಂಜಿ ಅಜನೆನು ಪುಟ್ಟಾದಡು ನಮ್ಮ ತುಳುವೇ ಪಂಡದು ತಿಗಲೆ ಬೊಟ್ಟದು ಪನ್ಪಿನಂಚಿನ ದಿನಮಾನ ಉಪ್ಪುನಂಚಿನ ಈ ಕಾಲಘಟ್ಟಡು ತುಳು ಲಿಪಿ ಕಲ್ಪರೈತೆ ಒಂಜಿ ಎಟ್ಟೆ ವೇದಿಕೆ ಉಂಡು ಐಕ್ ಬೋಡಿತ್ತಿನ ಆ ಲಿಪಿತ ಪರಿಷ್ಕರಣೆ ಆದು ಅವೇನು ಕಲ್ಪಾವನಂಚಿನ ಉಮೇದಿದ ಜವಣೆರ್ಲ ಉಳ್ಳೇರು ಈ ತುಳು ಲಿಪಿ ಕಲ್ಪಾವನಂಚಿನ ಕಾರ್ಯಕ್ರಮ ಬೆದವೇತೆ ಕಡೆಟ್ಟು ಬೆದವೇತೆ ಸ್ವರೂಪದ ಆನಗ ಕುವೈಟ್ದ ತುಳುಕೂಟದ ಕುಲು ಅಕ್ಷಯ್ ಪೇಜಾವರ್ ಆರು ದುಂಬು ಬತ್ತದು ಅವೇನು ಕಲ್ಪಾವನಂಚಿನ ಆ ಒಂಜಿ ಯೋಜನೆಗೆ ಪೂರಕವಾದ ಕಲ್ಪಾಯರ ಪಿದರ್ದೇರು ಅಕ್ಷಯರ ಇರೇ ನನ್ನ ಗುರುಕುಲ್ ಒಂದು ಲೆಪ್ಪುನಂಚಿನ ಸಾರಗಟ್ಲೆ ಜನಕುಲು ಉಪ್ಪಡು ಪಂಡದು ಬಯಕೊಂದುಲ್ಲ ಐತ ಒಟ್ಟಿಗೆ ಒಂಜಿ ಚೀಪದ ಸಂಗತಿ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಆರ್ಲ ಸ್ವತಃ ತುಳು ಲಿಪಿಟ್ ಹನುಮಾನ್ ಚಾಲೀಸ್ ಬರೆದು ಅವೇನಿತ್ತೆ ಆಸಕ್ತರಿಗೆ ಕೊರೊಂದುಲ್ಲೇರು ಆರೇ ಸ್ವತಃ ನಮ್ಮ ಕುಡ್ಲ ವಾಹಿನಿದ ಮೂಲಕ ತುಳು ಲಿಪಿ ಕಲ್ಪಾವನಂಚಿನ ಒಂಜಿ ಕಾರ್ಯಕ್ರಮಗೆ ಚಾಲನೆ ಕೊರೊಂದುಲ್ಲೇರು ಪಂಪಿನಂಚಿನ ಚೀಪದ ಸುದ್ದಿನ ಪಟ್ಟೊಂದು ಬೊಕ್ಕರ ಸನತ್ ಕುಮಾರ್ ಶೆಟ್ರು ಬೊಕ್ಕರ್ನ ಕೂಟದ ಕೆಲೆಗೆ ಮಾತಿರೆಗ್ಲ ಇಂಚಿನ ಎಡ್ಡೆ ಕಾರ್ಯ ಮಲ್ಪುನಂಚಿನ ನಿಕೆಲೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಕಡಲ 2 ತುಳುವೆರನ್ನು ಸಂಘಟನೆ ಮಲ್ತೊಂದು ಪುನಂಚಿನ ಸರ್ವೋತ್ತಮಣ್ಣನಂಚಿನ ಹಿರಿಯರ್ನ ಮಾರ್ಗದರ್ಶನಡು ಇಂಚಿನ ಕಾರ್ಯ ಕಜ್ಜಲು ಲೋಕಡೊರ್ಮೆ ನನಲಾತ್ ನಡಪಡು ಮಾತಿರೆಗ್ಲ ಸೊಲ್ಮೆಲೋ ನವನಿತನ್ನ ಬಾರಿ ಪುರ್ಲುಡೆ ಎಡ್ಡೆ ಮದಿಪುನ್ ಕೊರಿಯರ್ ನನ ದುಮ್ಮುದ ಮದಿಪುನು ಕೊರ್ರೆ ಬರೊಂದುಲ್ಲೇರು ತುಳುಕೂಟದ ಸಲಹಾಗಾರೆ ಬೊಕ್ಕ ಮಾಜಿ ಅಧ್ಯಕ್ಷರೈನ ಶ್ರೀ ನಕ್ರೆ ಸತೀಶ್ ಚಂದ್ರ ಶೆಟ್ರು. ಶೆಟ್ರೆ ಮ್ಯೂಟ್ ಇಲ್ಲ, ಅನ್ಮ್ಯೂಟ್ ಮಾಡ್ಲಿಕ್ಕೆ ಅನ್ಮ್ಯೂಟ್ ಮಾಡ್ಲಿ. ಓ ಓಕೆ. ಮಾತಾಡಗ್ಲ ನಮಸ್ಕಾರ. ಮಾತಾಡಗ್ಲ ಎನ್ನ ಬೈದಿನ ಬಿಂಜರ್ನಗಲ ಮಾತ ಎನ್ನ ತುಳುಗೋಡದ ಲೆಕ್ಕೋಡು ಎನ್ನ ಸೊಲ್ಮೇಲು ಇನಿ ಮೊಗಲ್ನ ಆಶೀರ್ವಾದೋಡು ಸ್ಟಾರ್ಟ್ ಆಯ್ನ ನಮ್ಮ ಜೆರಾಲ್ಡ್ ಐಸಾಕ್ ಲೋಬೋ ಬಿಷಪ್ ಎರ್ನ ಒಡಿಯೂರು ಸ್ವಾಮಿನಗಲೆಗ್ ಮಾತ ಎನ್ನ ನಮನ ಮಲ್ತದು ಯಾ ನಮನ ಬಿಂಜರ್ನಗಲು ಇನಿ ಮಾತ ಎಡ್ಡ ಸೋಕುಡ ನಮನ ಪ್ರೋಗ್ರಾಮ್ ಮಾತ ನಡಪದ ಕೊರಿಯರು ದಯಾನಂದ ಕತಲ್ ಸಾರ್ ಬಾರಿ ಸೋಕುಡ ಒಂಜಿ ನಿರೂಪಣೆ ಮಲ್ತದು ಬಾರಿ ಲಾಯ್ಕಡೆ ಒಂಜಿ ತುಳು ಲಿಪಿನ ಸ್ಟಾರ್ಟ್ ಮಲ್ತೆರಾರು ಪೊಯ್ಯೋಡು ಬರೆದು ಅರಿಟ್ ಬರೆದು ಮಾತ ನಮ್ಮ ಆ ನನ್ನ ಅವು ಅಂಚನೆ ನಾನ ಜೋಕ್ಲೆಗೆ ನಮ್ಮನ ಪುಲ್ಯಾಲು ಮಾತ ತುಳುಡೆ ಕಲ್ಪೋಡು ತುಳು ಅಂಚನೆ ಆವಡು ಪಣದು ಯಾನ ದೇವರಡ ಪ್ರಾರ್ಥನೆ ಮಲ್ಪೆ ಐಡ್ ಬೊಕ್ಕ ನಮ್ಮನ ತುಕಾರಾಮ್ ಪೂಜಾರ್ಲು ನಮ್ಮನ ಆಯ್ತ ಹಿಸ್ಟರಿ ಪಂಡರ ನಮ್ಮನ ತುಳುಕು ಒಂದೇತ ಆಕ್ಚುಲಿ ನಮಕ್ ಮಸ್ತ್ ಜನಕ್ ಒಂದು ವಿಷಯನೇ ಗೊತ್ತುಜ್ಜಿ. ಆಕ್ಚುಲಿ ನಮ್ಮನ ಜೋಕ್ಲೆಗಂತೂ ಗೊತ್ತೇ ಇಜ್ಜಿ. ನಮ್ಮ ಮಾತ ಒಂದೇನು ಮಾತ ನಮ್ಮನ ಜೋಕ್ಲೆಗ್ಲ ಮಾತ ಗೊತ್ತಾವಡು ಈ ತುಳು ಲಿಪಿ ಪಂಪಿನ ನಮ್ಮ ಮಾತ ನಮ್ಮನ ಅಂಚನೆ ಮುಂದುವರಿಯೋಡು ನನ್ನ ಇದ ಮುಟ್ಟ ಆತನ ಕೆಲಸ ಅಂಚನೆ ಮುಂದುವರಿಯೋಡು ಪಣದು ಯಾನ ದೇವರಡ ಪ್ರಾರ್ಥನೆ ಮಲ್ಪೆ ಬಕ್ಕ ಫೇಮಸ್ ನಮ್ಮನ ಸರ್ವತಮ್ಮಣ್ಣೆ ನಮ್ಮನ ತುಳು ಸಮ್ಮೇಳನ ದುಬೈಡ ಮಲ್ತದ ಒಂಜಿ ಬಾರಿ ಸೋಕದ ಒಂಜಿ ಎಡ್ಡೆ ಕೆಲಸ ಮಲ್ತೇರು. ಮಾತೆರ್ನ ಮಂಡೆಗ್ಲ ಒಂಜಿ ತುಳು ಲಿಪಿದ ವಿಷಯಡು ಗೊತ್ತಾಂಡು ಪಂಡಗ ಆರು ತುಳು ಟು ಪೂರ ಅವೇನ ನಮ್ಮನ ವಿಶ್ವ ತುಳು ಐಸೇರಿ ಮಲ್ತದ ಐಟ್ ಮಾತ ತುಳು ಲಿಪಿ ಮಾತೆರೆಲ್ಲ ಗೊತ್ತಾಂಡ ಐಟ್ ಆಕ್ಚುಲಿ ಅರೆ ಕೊಂಚ ಬಾರಿ ಮಲ್ಲ ಧನ್ಯವಾದ. ಬೊಕ್ಕ ತುಳುಕೂಟ ಕುವೈಟ್ ಒಂಜಿ ಒಂದು ಎಂಜಿನ ನಮ್ಮನ ಎಂಜಿನ ಸಮ್ಮೇಳನ ನಮಕ್ ಮುಂದು ಗಣಪದ ಕೊರಿಯರ್ ಆಕ್ಚುಲಿ ಐಕ್ ನಮ್ಮನ ತುಳುಕೂಟದ ಪುದರ್ ಪಣ್ಣೆಕ್ ಅಕಾಡೆಮಿ ಅವಾರ್ಡ್ ಬಾರಿ ಬಾರಿ ಥ್ಯಾಂಕ್ಸ್ ಎಂಕಲ ಲೆಕ್ಕಡು.
ಬೊಕ್ಕ ಇನಿ ಬತ್ತನ ಬಿಂಜರ್ ರವಿ ಅಣ್ಣಗ್ ಉಮ್ಮರ ಮೇರೆಗ್ ಮಾತ ಎನ್ನ ಸೊಲ್ಮೇಲು ಐಡ್ವಕ್ಕ ಎನ್ನ ಪ್ರವೀಣ್ ಶೆಟ್ರ್ ಎನ್ನ ಫ್ರೆಂಡ್ ಬೈದರ ಅರೆಗ್ಲ ಎನ್ನ ಸೊಲ್ಮೇಲು ಬೊಕ್ಕ ನಮ್ಮನ ವಾಲ್ಟರ್ ನಂದಳಿಕೆ ಇನಿ ಪೋಟಿಡ ಕಮಿಡಿಯನ್ ಆತ್ಪ ತುಳುಕೂಟ ಒಂದೆಟ್ ನಮ್ಮ ಕುಡ್ಲಾಡ್ ಕೆಲವು ಸರ್ತಿ ತೂಯ ಎಂಗ್ ಬಾರಿ ಖುಷಿ ಆಡಿತ್ತ ನಾಟಕ ಮಾತ ಬಾರಿ ಕಮಿಡಿ ಅಗಲಿಡ್ದ ಅಲ್ತ ಕಮಿಡಿಯನ್ ಹಿಡ್ದು ಮಲ್ಲ ಕಮಿಡಿಯನ್ ಆರ ಆದ್ ಪೋಯರು ಅಂಚನೆ ದುಂಬಗಲ ಅಂಚನೆ ಎಡ್ಡೆಡ್ ಪ್ರೋಗ್ರಾಮ್ ಕಣವಾಡು ಪಣದು ಯಾನ ಒಂದು ಮಲ್ಪಾಡ ಇರ್ಬೇಕ ಏನಿಯ ನವನೀತ್ ಅಣ್ಣೆ ಪಾತ್ರದ್ದು ಪೋಯರಾರು ಮಲ್ಟಿ ಟ್ಯಾಲೆಂಟೆಡ್ ಜನ ಬೊಕ್ಕ ನಮ್ಮನ ಅಕ್ಷಯ್ ಕುಮಾರ್ ಯಾ ಅಕ್ಷಯ್ ಪೇಜಾವರ್ ಆರ್ ತುಳು ಲಿಪಿ ಬಾರಿ ಸುಲಭಡು ಪಂಡೆರ ಸರ್ವತಮನೆ ಪಂಡೆರ್ ಆ ಪಣ್ಯದ ಸುಲಭ ಹತ್ತಂದು ಪಡದು ಆಂಡಲೆ ಅನ್ನ ಸುರುಡು ಕಲ್ಪನೆ ಬೊಡ್ಚಿನ ಕಲ್ಪನಾ ನಮ್ಮನ ಉಂದೆಟ್ ಆ ಒಂದು ಪಣದು ಎನ್ನೊಂದಿತ್ತೆ ಆಂಡ ಇತ್ತ ತೂನಗ ತೂಕ ನಮ್ಮಲ ಟ್ರೈ ಮಲ್ಪುಗ ನಮ್ಮಲ ಬೇಗ ತುಳು ಕಲ್ತದ ತುಳುಟೆ ಕಲ್ಪನಂಚ ಇಜ್ಜಿನ ನಾನು ವಾಟ್ಸಪ್ ಸ್ಟಾರ್ಟ್ ಅಣ್ಣ ತುಳುಟ ವಾಟ್ಸಪ್ ಉಂದು ಮಲ್ಪನಂಚ ಮಲ್ಪುಗ ಅಂತ ನಮ್ಮನ ಜೋಕುಲು ವಾಟ್ಸಪ್ ಮತ್ತ ತುಳುಟೆ ಮಲ್ಪೋಡಾಗುಲು ಅಂಚದ ಸರ್ವತಮಣ್ಣೆ ಪಂಡಿತ ಜೋಕ್ಲೆಗೆ ಸುರುಟು ಕಲ್ಪಾವಡು ಬಾಕಿದ ಬೊಕ್ಕ ಸುರುಟು ಮಾತ ಕಲ್ಪಾವನ ಬಾರಿ ಇಂಪಾರ್ಟೆಂಟ್ ಆಕ್ಚುಲಿ ಬೊಕ್ಕ ರಿಯಲಿ ಯಾನ್ ವೆರಿ ಪ್ರೌಡ್ ಒಂದು ಮಾತ ನಿಗುಲ್ ಮಾತ ಕೇನ್ಯಾಗ ಬೀಯಿಂಗ್ ತುಳುವ ಐ ಫೀಲ್ ವೆರಿ ವೆರಿ ಪ್ರೌಡ್ ಆಕ್ಚುಲಿ ಬೊಕ್ಕ ತುಳು ಸ್ಕ್ರಿಪ್ಟ್ ಇತ್ತವೆ ಐತ ವಿಷಯ ತುಳು ನಮ್ಮ ತುಕಾರಾಮ್ ಪೂಜಾರ್ಲು ಮಾತ ಪಂಡಿರ್ ಐತ ಹಿಸ್ಟ್ರಿ ಐತ ಸ್ಕ್ರಿಪ್ಟ್ ಎಂಚ ಬೈದನು ಐತ ಫೌಂಡೇಶನ್ ಮತ್ತ ಇತ್ತ ತೂನಾಗ ಅವು ಬಾರಿ ಗಟ್ಟಿದ ಫೌಂಡೇಶನ್ ಬೈದನ ಆಕ್ಚುಲಿ ಗ್ರಂಥ ಸಾಹಿತ್ಯದ ನಮ್ಮನ ಬ್ರಹ್ಮಿ ಸ್ಕ್ರಿಪ್ಟ್ ಒಂದು ಮಾತ ನಮ್ಮತ್ತ ಮಾತ ಸುರುಟು ಒಂಜಿ ಚೂರ್ಲ ಗೊತ್ತಿತ್ತು ಐತ ವಿಷಯಡು ಇತ್ತ ಆರು ಮಾತ ಐತ ತೆರಪಾಯರ್ ತಗ್ಲಾರಿ ಸ್ಕ್ರಿಪ್ಟ್ ಒಂದು ಮಾತ ಐತ ನಮ್ಮನ ಫೌಂಡೇಶನ್ ನಮ್ಮನ ಬಾರಿ ಗಟ್ಟಿ ಉಂಡು ಅಂಚ ಅಂಡ ನೆತ್ತ ಮಿತ್ತು ನಮ್ಮ ತುಳು ಒಂದೇನು ಬಾರಿ ಲಾಯ್ಕಡೆ ಮಲ್ಪೋಲಿ ಒಂದು ಅಂಚಿನ ದುಂಬು ಬರೋಡು ಒಂದು ನಮ್ಮನ ಲಿಪಿ ಅವೇ ನನ್ನ ಪುಸ್ತಕ ನಮ್ಮನ ಜೋಕುಲದ ಕಿಂಗಿ ಜೋಕುಲದೇ ಒಂದು ಸ್ಟಾರ್ಟ್ ಆಗೋಡು ನನ್ನ ಸ್ಕೂಲುಡು ಪ್ರತಿಯೊಂದು ಸ್ಕೂಲುಡು ತುಳು ಭಾಷೆನೇ ಉಪ್ಪೋಡು ಅವು ಉಪ್ಪು ನಂಚ ಮಲ್ಪೋಡು ಅವು ನಮ್ಮನ ಏತನೇ ಒಂದಾದ ನ್ಯಾಷನಲ್ ಲ್ಯಾಂಗ್ವೇಜ್ ಆದ ಸೇರಣ ಒಂದು ತನ್ನಾಟೆಗೆ ಆ ಒಂದು ಮಿತ್ತಿಗೆ ಅಡ್ವಕ್ಕ ನಿಗ ಮಾತು ತೂದು ಇನಿ ಬಾರಿ ಬಾರಿ ಖುಷಿ ಆಂಡ್ ಥ್ಯಾಂಕ್ ಯು ವೆರಿ ಮಚ್ ಯಾ ಅಡ್ವಕ್ಕ ತುಳುಕೂಟ ಕುವೇಟ್ ಇದ 21 ವರ್ಷದ ಸಾಧನೆ ಒಂದೊಂದು ಮೈಲ್ ಸ್ಟೋನ್ ನಮ್ಮನ್ನ ತುಳುಕೂಟಡು ಒಂದೊಂದು ಮೈಲ್ ಸ್ಟೋನ್ ಅಚೀವ್ಮೆಂಟ್ ನಮ್ಮ ಇಂಟ್ರೊಡ್ಯೂಸ್ ಮಲ್ಪನ ಒಂದು ನಮ್ಮನ ಜೋಕ್ಲೆಗೆ ಕಲ್ಪಾವನ ನಮ್ಮನ ಜೋಕುಲ್ ಮಾತ್ರ ನನ್ನ ಮಲ್ಲಗುಲ್ಲ ಕಲ್ಪೊಡಿ ತುಳು ಲಿಪಿ ಅಂಚ ಮಲ್ಪಾಯರ ಮಾತ ನಮ್ಮನ ಸನತ್ ಕುಮಾರ್ ಶೆಟ್ಟಿ ಮತ್ತು ఆయన ಟೀಮ್ಗೂ ಐ ವಿಲ್ ವಿಶ್ ಯು ಆಲ್ ದ ಬೆಸ್ಟ್ ಅಂಡ್ ಥ್ಯಾಂಕ್ ಯು ವೆರಿ ಮಚ್ ಒಂದು ಎಡ್ಡೆ ಒಂದು ಕಾರ್ಯಕ್ರಮ ಒಂದು ಇಂಚಿನ ಕೆಲಸ ಮಲ್ತಿನಕ್ಕೆ ನಿಗಲೆಗೆ ಮಾತಾಡಲ್ಲ ಯಾರು ಸೊಲ್ಮೆಯನ್ನು ಸಂದವೆ ಅಡ್ವಕ ಎನ್ನ ಈ ಇನ್ನಿತ ಮಲ್ದಿನ ಕಾರ್ಯಕ್ರಮ ಬಾರಿ ಪ್ರಯೋಜನಾದ ಸಮಾಜಡು ಒಂದು ಎಡ್ಡೆ ಒಂಜಿ ಕೆಲಸ ಆವಡು ನನ್ನ ಮಿತ್ತಿಗೆ ನನ್ನ ತುಳು ಲಿಪಿ ನಮ್ಮ ಎಡ್ಡೆ ಆವಡು ಪಣದು ಪ್ರಾರ್ಥನೆ ಮಲ್ತೊಂದು ಎನ್ನ ರಡ್ಡೆ ಪಾತ್ರನ್ನು ಮುಗಿಪುವೆ ಸೊಲ್ಮೇಲು ಸತೀಶಣ್ಣ ಖಂಡಿತವಾಗ್ಲ ಇರ್ನ ಬೇರಿಸಾಯ ಅಂಚನೆ ಕಿಬಿ ಪಾತೆರ ತುಳುಕೂಟದ ಮಿತ್ತು ಏಪಗುಲ ಉಪ್ಪು ಪನ್ಪಿನ ನಂಬುಲಿಕೆ ಎಂಕ್ಲೆಗ್ಲ ಬಂದುಲೆ ನನ್ನ ದುಂಬುಗ್ ಕುಡಂಜಿ ಬಿನ್ನೇರಿನ ಎದುರ್ಲೆ ತೊಂದುಲ್ಲೆ ಆರು ಫ್ರೀ ಮೂಡಂಬೈಲ್ ರವಿ ಶೆಟ್ಟಿ ಕತಾರ್ ಮಹಾಪೋಷಕರು ತುಳುಕೂಟ ಕತಾರ್ ನೆತ್ತ ರವಿಯಣ್ಣೆ ಕುವೆಟ್ದ ತುಳುವೆರೆಗ್ ಪೊಲ ಬಿತ್ತಿನ ಜನ ದಯ ಪಂದಂಡ ಕುವೆಟ್ದ ತುಳುಕೂಟ ಕುವೆಟ್ದ ಲೇಸಡ್ ಪಾಲು ಪಡೆಯೊಂದಿನಾರು ಸುಮಾರು 20 ವರ್ಷದ ಜಾಸ್ತಿ ಕೊಲ್ಯ ದೇಶದ ಕತಾರಡ್ ಸ್ವಂತ ಉದ್ಯಮ ಮಲ್ತೊಂದು ತುಳು ಭಾಷೆದ ಬುಳಿಚಿಲಿಗೆ ಪೊರ್ಮಿನಾರು ದಕ್ಷಿಣ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ತೌಳ ಸಿರಿ ಕದಂಬ ಪ್ರಶಸ್ತಿ ಕಡಲಾಚೆ ಕಣ್ಮಣಿ ಇಂಚು ಮಾತ ಬಿರ್ದೊಲಿನ್ ಪಡೆಯಿನಾರು ರವಿಯಣ್ಣ ಇರೆಗ್ಲ ಕುಡೋರ ಮೂಕೆಡ್ ಈ ಲೇಸಿಗ್ ಎತ್ಕೊಂದೊಂದುಲ್ಲ ಇತ್ತೆ ಇರ್ನ ಭಿನ್ನಾದಿಗೆದ ನುಡಿಕೆನುನ ಪೊರ್ತು ಮಾತೆರೆಗ್ಲ ನಮಸ್ಕಾರ. ಮನೋಜ್ ಶೆಟ್ರೆ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ದುಮ್ಮುಕೊನ ಒಂದುಲ್ಲಾರು ಅಂಚೆನೆ ನಿತ್ತ ಈ ಎಡ್ಡೆ ತುಳು ಭಾಷೆದ ಬುಲೆಚ್ಚಿಲ್ಗ್ ತುಳುಕುಟ ಕುವೇಟ್ ಮನ್ಪುನಂಚಿನ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಇಂದೆಕ್ ಆಶೀರ್ವಚನ ಕೊರ್ನಂಚಿನ ಡಾಕ್ಟರ್ ಜೆರಾಲ್ಡ್ ಲೋಬೋ
ಬಿಷಪೆರ್ ಧರ್ಮಾಧಿಕಾರಿ ಅರೇನ ಅಂಚೆನೆ ನಮ್ಮ ಒಡಿಯೂರುದ ಸ್ವಾಮೀಜಿನ ಆಶೀರ್ವಾದ ಪಡೆಯೊಂದು ಇನ್ನಿತ್ತ ನಮ್ಮ ಈ ಕಾರ್ಯಕ್ರಮನು ಉದಿಪನ ಮಂಚಿನಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರರು ಬಾರಿ ಪೊರ್ಲುಡೆ ಉದಿಪನ ಮಂತದು ಬಾರಿ ಪೊರ್ಲುದ ಮದಿಪ್ಪು ಕೊರಿಯರು ಅಂಚೆನೆ ಮಾತೆರ್ಲ ತುಳು ಭಾಷೆದ ವಿಷಯ ಸಂಸ್ಕೃತ ಬಗ್ಗೆ ಬಾರಿ ಪೊರ್ಲುಡು ಪಾತೆರಿಯರು ಅಂಚಾದ ಎಂಕ್ಲೆ ಜಿಂಜ ಪಾತೆರಿಯದಾಲ ಇಜ್ಜಿ ಖಾಲಿ ಶುಭ ಹಾರೈಕೆ ಮಾತ್ರೆ ಕೊರ್ಪುನ ಮಾತ್ರೆ ಬಾಕಿಪ್ಪುನಿ ಇನಿ ಸ್ವಾಮೀಜಿಲು ಒಂದು ಬಿಷಪೇರು ಬಂಡೇರು ಬಾರಿ ಪೊರ್ಲುಡು ನಮ್ಮ ಪೂರ ಅಭಿಮಾನ ಪ್ರೀತಿ ಪರಸ್ಪರ ಸೌಹಾರ್ದತೆ ತುಳು ಭಾಷೆದ ಮೂಲ ಲಕ್ಷಣ ಅಂದು ಬಾರಿ ಖುಷಿ ಅಂಡ್ ಅಂಚನೆ ನಮ್ಮ ಊರು ತುಳುನಾಡು ಸರ್ವಧರ್ಮದ ಶಾಂತಿ ತೋಟ ಒಡಿಯೂರು ಸ್ವಾಮಿಲು ತುಳು ಭಾಷೆಗೆ ಐತ ಅಭಿವೃದ್ಧಿಗೆ ಮನ್ಪುನ ಒಂಜಿ ಸಾಧನೆ ಅರ್ನ ಸೇವೆ ಭಯಂಕರ ಒಂಜಿ ಅದ್ಭುತವಾಯಿನ ಸೇವೆ ಮಂತೊಂದುಲ್ಲೇರು ಆರ್ಲ ಪಂಡಿರು ನಮ್ಮ ಒಂಜಿ ಸಂಘಟನೆ ಅದು ನಮ್ಮ ಇಂಚಿನ ಮನ್ಪೋಲಿಂದು ತುಳುಕುಟ ಕುವೇಟ್ ಈ ನಮ್ಮ ಕೊಲ್ಲಿ ರಾಷ್ಟ್ರಲೇಡು ಒಂಜಿ ಸಂಘಟನೆ ಬಾರಿ ಮಲ್ಲ ಪುದರ್ ಪೋಯಿನ ಸಂಘಟನೆ ನೆಕ್ ಎಂಕಲ್ ಒಂಜಿ ಪೋಪುನ ಒಂಜಿ ಭಾಗ್ಯ ತೆಗೆದಿತ್ತು ನಮ್ಮ ಊಲ ಒಂಜಿ ಸಂಘಟನೆ ಕೂಡ್ದು ಜನಕ್ಲಿ ನಮ್ಮ ಮಲ್ಲ ಉದ್ದೇಶ ಜನಕ್ಲಿನ ನಮ್ಮ ತುಳುವೆರೇನು ಒಟ್ಟು ಮನ್ಪುನಿ ಐತ ಒಟ್ಟಿಗೆ ನಮ್ಮ ಭಾಷೆ ಸಂಸ್ಕೃತಿನ ಪರಬೂರುಡು ಪಸರಿಸದು ಹೊಸ ಪೀಳಿಗೆಗೆ ಐನ ಹಸ್ತಾಂತರ ಮನ್ಪುನ ಕೆಲಸ ಈ ಕೆಲಸ ಊರ ಮನ್ಪು ನಮ್ಮ ಮೂಲ ಉದ್ದೇಶ ಐತ ಒಟ್ಟಿಗೆ ನಮ್ಮ ಮಹಾತ್ಮ ಗಾಂಧೀಜಿ ಪನ್ಲೇಕ ಎ ಲೈಫ್ ನಾಟ್ ಲಿವ್ಡ್ ಮದರ್ ತೆರೇಸಾ ಪನ್ಲೇಕ ಎ ಲೈಫ್ ನಾಟ್ ಲಿವ್ಡ್ ಫಾರ್ ಅದರ್ಸ್ ಈಸ್ ನಾಟ್ ಎ ಲೈಫ್ ಅಂತ ಗಾಂಧೀಜಿ ಪಂತೇರು ದ ಬೆಸ್ಟ್ ವೇ ಟು ಲೂಸ್ ಯುವರ್ ಸೆಲ್ಫ್ ಈಸ್ ಟು ಸರ್ವ್ ಯುವರ್ ಸೆಲ್ಫ್ ಟು ದ ನೀಡಿ ಪೀಪಲ್ ಅಂಚ ಕುವೇಟ್ ತುಳುಕುಟ ಕುವೇಟ್ ಏತ್ ಕಷ್ಟದಕ್ಲೆಗೆ ವಾವ ಬೇತೆ ಬೇತೆ ನಮ್ಮನೆಡು ಸ್ಕೀಮ್ ಮಂತದ್ದು ಸುಮಾರು 1 ಕೋಟಿದ್ದೆಲ್ಲ ಮಿತ್ತು ಸಹಾಯ ಮಂತಿದ್ದೇರು ಒಂದು ಒಂಜಿ ಬಾರಿ ಮಲ್ಲ ಒಂಜಿ ಮಲ್ಲ ಸಾಧನೆ ಮಲ್ಲ ಕೊಡುಗೆ ಅಂತ ಪನ್ನಿಯರೆ ಬಾರಿ ಎಂಕ ಖುಷಿ ಆವೊಂದುಂಡು ಅಂಚೆ ತುಳುಕುಟ ಕುವೇಟ್ ಮಸ್ತ್ ಬೇತೆ ಬೇತೆ ನಮ್ಮನೆದ ಸಾಧನೆ ಮಂತೀರಿ ಅಂಚೆನೆ ಇನಿತ್ತಲ ನಮ್ಮ ಸತೀಶ್ ಶೆಟ್ಟಿ ಪನ್ಲೇಕನೆ ಬಾರಿ ಒಂಜಿ ಮಲ್ಲ ಮೈಲ್ ಸ್ಟೋನ್ ಉಂದೆ ಪನೋಲಿ ಈ ಇಂಚಿನ ಒಂಜಿ ಎಡ್ಡೆ ಭಾಷೆದ ಅಭಿವೃದ್ಧಿಗೆ ಮಂತಿನ ಈ ಕೆಲಸ ಮಂತಿನ ತುಳುಕುಟ ಕುವೇಟ್ ದ ಗುರ್ಕರ್ರಾಯ್ನ ಸನತ್ ಶೆಟ್ರಿಗೆ ಅರ್ನ ಮಾತ ಸಮಿತಿದ ಸದಸ್ಯರ್ನಕ್ಲಿಗೆ ಮಾಜಿ ಅಧ್ಯಕ್ಷರ್ನಕ್ಲು ಸುಧಾಕರ್ ಅಣ್ಣೆ ರಡ್ಡು ರಮೇಶ್ ಅಣ್ಣನಕ್ಲು ಸತೀಶ್ ಚಂದ್ರ ಅಣ್ಣೆ ಅಂಚೆ ಸುಮಾರು ಮಾಜಿ ಅಧ್ಯಕ್ಷರು ಸಲಹೆಗಾರನಕ್ಲಿ ಪೂರ ಯಾನ ಈ ಪೊರ್ತುಡು ಅಭಿನಂದನೆ ಕೊರೊಂದುಲ್ಲೆ ಬಾರಿ ಬಾರಿ ಒಂಜಿ ನಿತ್ತ ಸಂತೋಷದ ವಿಷಯ ಇಂಚಿನ ಅಂದು ಬಂಡ ನಿತ್ತ ಈ ತುಳು ಭಾಷೆ ಲಿಪಿತ್ತ ಉದ್ದೀಪನ ಮಂತನಾರು ನಮ್ಮ ಮೋಕೆದ ತುಳುತ್ತ ಮಾಮಲ್ಲ ಅರೆ ಸಾಹಿತ್ಯ ಪನೋಲಿ ಶ್ರೀಯುತ ಕತ್ತಲ್ ಸರ್ ಅಂಚನೆ ದೆತ್ತ ಮುಖ್ಯ ಮಲ್ಲ ಬಿನ್ನೆರಾದ ವೈದ್ಯನಾರು ನಮ್ಮ ಆತ್ಮೀಯರಾಯನ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲು ಅರ್ನ ಬಗ್ಗೆ ಒಂಜಿ ರಡ್ಡು ವಿಷಯ ಖಂಡಿತ ಪಾತೆರೋಡೆ ಎಂಕಲ್ನ ಊರ್ದಾರು ಎಂಕಲ್ನ ಕಾಲೇಜ್ ಪ್ರೊಫೆಸರ್ ಅದು ಮಾಮಲ್ಲ ಹಿಸ್ಟೋರಿಯನ್ ನಮ್ಮ ಪನೋಡೊಂದಿಜ್ಜಿ ಅರ್ನ ಪಾತೆರೋಡೆ ನಂಗೆ ಗೊತ್ತಾಪುಂಡು ಆರು ಸುಮಾರು ವರ್ಷ ಎಂಕಲ್ನ ಪೋದಿಜ್ಜಾಂಡು BC ರೋಡ್ ಆ ಒಂಜಿ ರಾಣಿ ಹಬ್ಬಕ್ಕ ತುಳು ಮ್ಯೂಸಿಯಂ ಐನ್ ಪೋದು ತೂವೋಡು ಅರ್ನ ಒಂಜಿ ಸಾಧನೆ ಭಗೀರಥ ಪ್ರಯತ್ನ ಒರಿಯೇ ಒಂಜಿ ಸಿಂಗಲ್ ಹ್ಯಾಂಡೆಡ್ಲಿ ಎಂಚಿನ ಮನ್ಪೋಲಿ ಆರು ಕೆಲವು ಮಾತ ತುಳು ಭಾಷೆದ ವಿಷಯ ಕೆಲವು ಪಾತೆರಿರು ತುಳು ಶಬ್ದೋಲು ಆ ತುಳು ಶಬ್ದೋಲು ಏನು ಪೂರ ನಮ್ಮ ಅಲ್ಪ ಫಿಸಿಕಲಿ ನಮ್ಮ ಪೋದು ಮಾತೆಲ್ಲ ತೂವಲಿ ಎಂಚೆಂಚಿನ ಕಲೆಕ್ಷನ್ ರಿಯಲಿ ಒಂಜಿ ಇವನಿ ಒಂಜಿ ಮಾಮಲ್ಲ ಸಂಘ ಗವರ್ಮೆಂಟ್ ಲೆವೆಲ್ ಮನ್ಪಂದಿನ ಒಂಜಿ ಇದೇನು ಸಾಧನೆ ಆರು ಮಂತದೇರು ನಿಜವಾದ್ಲ ಒಂಜಿ ವೆರಿ ಆಪ್ಟ್ ಬಾರಿ ಪಂತನ ಒಂಜಿ ಬಿನ್ನೆ ಏನಿತ್ತ ಈ ಒಂಜಿ ಕಾರ್ಯಕ್ರಮಗೂ ಬಾರಿ ಖುಷಿ ಅಂಡ್ ತುಕಾರಾಮಣ್ಣ ಏರ್ಲ ಪವಂದ್ ನಕ್ಲು ಸರತಮಣ್ಣೆ ಮನ್ಲೇಕನೆ ಖಂಡಿತ BC ರೋಡ್ ಅರ್ನ ಒಂಜಿ ಮ್ಯೂಸಿಯಂ ಪೋಡು ರಿಯಲಿ ಪೋದು ಬತ್ತನ ಯು ಆಲ್ ವಿಲ್ ಫೀಲ್ ಸೋ ಮಚ್ ಆಫ್ ಪ್ರೌಡ್ ಆಫ್ ಅವರ್ ಸಂಸ್ಕೃತಿ ಅಟ್ ದ ಸೇಮ್ ಟೈಮ್ ಅರ್ನ ಸಾಧನದ ವಿಷಯ ನಂಗೆ ಮಸ್ತ್ ಖುಷಿ ಆಪುಡು ಅಂಚನೆ ಇನಿ ಮಸ್ತ್ ಬಿನ್ನೆರಾದ್ ಬೇತೆಲ್ಲ ಸುಮಾರು ಜನ ಮಸ್ತ್ ನಮ್ಮ ಆತ್ಮೀಯರ ಬತ್ತದೇರು ನಿಟ್ಟೆದ ಸಾಯಿಲತಕ್ಕ ಬತ್ತೇರು ಪ್ರವೀಣನ್ನೇ ಉಲ್ಲೇರು ಉಮ್ಮರ್ ಆರ್ಲ ಬಾರಿ ಶೋಕುಡು ಪಾತೇರಿಯರು ಸರ್ವತಮಣ್ಣಂತೂ ಅಂತೂ ಮಾತಾಡೋ ನಮ್ಮ ಅರ್ನ ಬಗ್ಗೆ ಪಾತೇರ ಅಗತ್ಯನೇ ಇಜ್ಜಿ ಬೊಕ್ಕ ತುಳುಕೂಟ ಕುವೇಟೆಡ್ ಸುಮಾರು ಮಸ್ತ್ ಸಾಧನೆ ಮಂತನಕ್ಲು ಸಾಹಿತ್ಯುಲ್ಲೇರು ತಾರೇಂದ್ರ ಶೆಟ್ಟಿಗಾರ್ ಆರ್ಲ ಅರ್ನಲ ಇಂಚೋಗ ಒಂಜಿ ಪದ್ಯ ಇಂಕೊಲು ಮೂಲ ಒಂಜಿ ಬಿಡುಗಡೆ ಮಂತ ಬಾರಿ ಎಡ್ಡೆ ಒಂಜಿ ಸಾಹಿತಿ ಅಂಚ ಪೂರ ಇನ್ನೇನು ಮಾತ ತೂನಗ ತುಳು ಕೆಲವು ಭಾಷೆಯಲ್ಲೂ ಅವನತಿ ಆಪುಂಡು ನಮ್ಮ ಸುಮಾರು ಯುನೆಸ್ಕೋ ಸುಮಾರು ಕೆಲವು ವರ್ಷ ದುಂಬು ಪಂತನಿಗೆ ಐಟು ತುಳು ಭಾಷೆಲ್ಲ ಒಂಜಿ ಅಂಡ ನಮ್ಮ ಮಾತ ಈ ತುಳುವೆರು ತುಳು ಸಾಧಕರು ಈ ಮನ್ಪುನ ಸೇವೆ ಅಂತುನಾಗ ಈ ಭಾಷೆ ಖಂಡಿತ ಏಪಲೊಂದು ಒಂಜಿ ಅಳಿಯರೆ ಸಾಧ್ಯ ಇಜ್ಜಿ ಮಾಮಲ್ಲ ಪೂರ
ಸಾಹಿತ್ಯಲು ನೆಕ್ ತುಳು ಭಾಷೆಗೆ ಸೇವೆ ಮಂತಿನ ಆಮಲ್ಲ ಸಾಹಿತ್ಯ ಕೈಯಾರ ಕಿಂಜನ್ ರೈಕ್ಲು ಶತ ಸಂಭ್ರಮ ಮಂತಿನ ಏತು ಪೊರ್ಲುದ ಭಾಷೆ ನಮ್ಮ ಭಾಷೆ ಸಾರ ಎಸಲುದ ತಾಮರೆ ಕೇಂಡಿಕೆ ಬಿಟ್ಟು ಪಂಡಿ ಬಾಯಿಡು ಉರ್ಕರ್ಣು ಅಮೃತದ ನೂರೇ ಅಂದು ಬಾರಿ ಪೊರ್ಲುದ ಕೆಲವು ಮಾತ ಪದಕುಲು ಪಂತೇರು ಆ ಪದಕುಲೆ ನಮ್ಮ ಖಾಲಿ ಭಾಷೆ ನೋಡು ಮಾಲಿ ಖಾಲಿ ಯೂಸ್ ಮಂತಂಡ ಯಾವ ಅಂದು ಇಂಚಿನ ಪುರ ಎಡ್ಡೆ ಕಜ್ಜ ತುಳು ಭಾಷೆದ ಮಿತ್ತು ಅಭಿವೃದ್ಧಿಗೆ ಐತ ಬುಲೆಚ್ಚಲಿಗೆ ಇಂಚಿನ ಎಡ್ಡೆ ಕೆಲಸ ಮಂತಿಂದ ಅಕ್ಲಿಗೆ ಒಂದ್ ಎಡ್ಡೆ ಶ್ರದ್ಧಾಂಜಲಿ ಕೊರ್ಲೆ ಕಾಪುಂಡು ನಮ್ಮ ತುಳು ಭಾಷೆ ಜೈ ತುಳುನಾಡು ಮಂತಿನ ಈ ಎಡ್ಡೆ ಕೆಲಸ ಮಂತಿನ ಮಾತ ತುಳುಕೂಡದ ಗುರ್ಕಾರ್ಯಗ್ ನೆಕ್ ಬೆಂದಿನ ಮಾತ ಕಮಿಟಿ ದಕ್ಲೆಗೆ ಸ್ವಯಂ ಸೇವಕರಿಗೆ ಯಾನ್ ಅಭಿನಂದನೆ ಕೊರೊಂದು ನನ್ನೋರ ತುಳು ಲಿಪಿತ್ತ ಮೆಕಲ ಒಡಿಯೂರು ಸ್ವಾಮಿಲ್ ಪನ್ಲೇಖನೆ ಐತ ಸುಗಂಧ ತುಳುಕೂಟ ಮಾತ್ರ ಅತ್ತು ಕೊಲ್ಲಿ ರಾಷ್ಟ್ರೋಡ ಮಾತ್ರ ಅತ್ತು ಜಗದಗಲ ಐತ ಸುಗಂಧ ಪಸರಿಸರದು ಪಂದು ಕೊರ್ನ ಅವಕಾಶ ನಿಕ್ಲೆ ಸೊಲ್ಮೇಲೆ ಪಂಡದು ಎನ್ ರಡ್ಡು ಪಾತ್ರ ಮುಗಿಪುವೆ ಅಂಚನೆ ನವನಿತನ್ನಿ ಆರ್ಲ ಬಾರಿ ಅರೇನೊಂಜಿ ಪನಿಯರ ಉಲ್ಲೇಖ ಅನ್ಪೇರ ಮರತ್ತೆ ನವನಿತನ್ನ ಅಂಚನೆ ಕೊಡುಗೆ ಮಾತೆರೆಗಳ ಮಾತ ಕೊಲ್ಲಿ ರಾಷ್ಟ್ರ ಮಾತೆರೆಗಳು ಎಂಕ್ಲ ತುಳುಕುಟೋಗ್ಲ ಸುರು ಎಂಕ್ಲೆ ತುಳುಕುಟ ಸುರು ಮನ್ಪುನಾಗ ಎಂಕ್ಲೆ ಒಂಚೂರು ಭಂಗ ಹೊಂತುನು ಕೆಲವು ಶಬ್ದಲು ತುಳುಕುಟ ಶಬ್ದಲು ತಿಕ್ಕೊಂದಿದ್ದಾನೆ ಆ ಪೊರ್ತುಡು ಎಂಕ್ಲಿ ನವನಿತನ್ನಿ ನಮ್ಮ ಬೇರೆ ಭಾಸ್ಕರ ಕುಕ್ಕುವಳ್ಳಿ ಮೆಕ್ಕಲ ಪೂರ ಎಂಕ್ಲು ಸಹಾಯ ಪಡೆಯುವಂತ ಅಂಚ ನಿಕ್ಲೆ ಮಾತೆರೆಗಳ ಯಾನ್ ಅಭಿನಂದನೆ ಪಂದು ನನ್ನವರ ಸೊಲ್ಮೇಲೆ ಪಂಡದು ಎನ್ನ ರಡ್ಡು ಪಾತೆರ ಮುಗಿಪುವೆ ನಮಸ್ಕಾರ ಬಾರಿ ಪೊರ್ಲುಡೆ ಭಿನ್ನಾದಿಗೆದ ಪಾತೆರ ಪಂಡರು ರವಿಯಣ್ಣ ಖಂಡಿತವಾದ್ಲ ಇರ್ನ ಬೆರಿಸಾಯ ಕಿಬಿ ಪಾತೆರ ತುಳುಕುಟದ ಮಿತ್ತಿ ಎಪ್ಪುಕಲ ಉಪ್ಪು ಪನ್ಪಿ ನಂಬಲ್ಗೆ ಎಂಕಲ್ಲ ಚೆಂಡರ್ನೊಂಜಿ ಪಾತೆರ ಮನೆಯರೆ ಮರತ್ತದು ಚೆಂಡ್ಲೇರು ಬ್ಯಾಂಗ್ಳೂರ್ಗಳು ಒಂದು ಪುರುಷೋತ್ತಮ ನಿಂತ ಮಾನತಿಗೆದ ಬಿನ್ನೆರು ಅರ್ನಲ ಮಾಮಲ್ಲ ಕೊಡುಗೆ ಉಂಡು ನಮ್ಮ ತುಳು ಸಾಹಿತ್ಯ ಕಡೆಯಿಂದ ಅರ್ಲ ಮಾಜಿ ಪದುಕೇರು ಅರ್ನೊಂಜಿ ಪುದಾರ್ ಪನಿಯರ ಅಂಕ ಮಿಸ್ ಆಂಡು ಸುಮಾರು ಜನ ಪುದಾರ್ ಮಿಸ್ ಆಂಡು ದಯವಿದ್ದು ಮಾಕ್ ಮನ್ಪೋಡು ಖಂಡಿತ ನನ್ನ ದುಂಬುದ ಕಾರ್ಯಕ್ರಮ ಒಂಜಿ ಎಲ್ಲಿ ಮನೋರಂಜನಾ ಕಾರ್ಯಕ್ರಮವಾದ ಒಂಜಿ ತುಳು ಪದ್ಯ ಈ ತುಳು ಪದ್ಯನು ಪನಿಯರ ನಿಕ್ಲೆಂತರು ಬರೊಂದುರ್ಲು ಬಾಲೆ ಮುಗ್ಧ ಹರೀಶ್ ಭಂಡಾರಿ ದಯಮಲ್ತದ ನಿಕಲ ಮಾತಿರ್ನಲ ಬೆರಿಸಾಯ ಕುರ್ದು ತಾಟಿ ಬಿಟ್ಟದು ಈ ಬಾಲೆ ನೆತ್ಕೊಂಡು ಪಂದ್ಕೇನೊಮ್ಮೆ ಸೊಲ್ಮೆಲು ಮುಗ್ಧ ಹರೀಶ್ ಭಂಡಾರಿ ಮೇರೆಗೆ ಬಾರಿ ಪೊರ್ಲುಡೆ ತುಳುತ್ತ ಒಂಜಿ ಪದನು ಇಂಕ್ಲೆಂದರು ದಿಯರು ಬಂದುಲೆ ನನೋರಿ ಬಿನ್ನೆ ಶ್ರೀ ಪ್ರವೀಣ್ ಶೆಟ್ಟಿ ಮೇರೆ ಅಧ್ಯಕ್ಷರು ಕನ್ನಡ NRI ಫೋರಂ ನೆತ್ತ ಅಂಚನೆ ಫಾರ್ಚೂನ್ ಗ್ರೂಪ್ ನೆತ್ತ ಮಾಲಕೇರು ಬಹುಶಃ ಕಾರಣಾಂತರಡು ಈ ಲೇಸ್ಡ್ ಇಜ್ಜರು ಆರ್ ಖಂಡಿತವಾದ್ಲ ಬೊಕ್ಕ ಜಾಯಿನ್ ಆನ್ ಪಂದಂಡ ಆರ್ನ ಮದಿಪುನು ಇಂಕುಲು ಬೊಕ್ಕರ ಆರ್ನ ಮದಿಪುದ ಕೇನುನ ಮಲ್ಪ ಬೊಕ್ಕ ಕುಡುಂಜಿ ಬಿನ್ನೇರು ಆರ್ ವಾಲ್ಟರ್ ನಂದಲಿಕೆ ನಿಕ್ಲೆ ಮಾತೆರ್ಲ ಗೊತ್ತು ಲೆಕ್ಕನೆ ಇತ್ತೆ ಸತೀಶ್ ಪನ್ ಲೆಕ್ಕನೆ ತುಳುನಾಡದ ಮಾತೆರೆಗಳ ಪರಿಚಯ ವ್ಯಕ್ತಿ ಆದುಲ್ಲೇರು ಆರ್ಲ ಕಾರಣಾಂತರುಡು ಈ ಲೇಸ್ಡ್ ಇಜ್ಜರು ಖಂಡಿತವಾದ್ಲ ಆರ್ ಬತ್ತೇರ್ ಪಂದಾಂಡ ಇಂಕುಲು ಕುಡೋರ ಆರ್ನ ಮದಿಪ್ಪು ಕೇನವನ ಪ್ರಯತ್ನ ಮಲ್ಪುವ ಇತ್ತೆ ದುಂಬು ಪೋದು ಇಂಕುಲು ನನೊಂಜಿ ಮಲ್ಲ ಬಿನ್ನೆದಿ ಡಾಕ್ಟರ್ ಸಾಯಿ ಗೀತಾ ಮೇರಿನ ಈ ಉದಿಪ್ಪನದ ಲೇಸದ ಎದುರು ಯಾನ್ ಲೆತ್ತೊಂದುಲ್ಲೆ ಮೇರ್ನೊಂಜಿ ಎಲ್ಯ ಪೊಲಬು ನಿಕ್ಲೆದುರು ದೇವರ ಮಲ್ಪೆ ದ ಪಂದಂಡ ಮೇರ್ನ ಪೊಲಬುದ ಪಟ್ಟಿ ಮಸ್ತ್ ಮಲ್ಲ ಉದ್ದೊಂಡು ಅಂಚಾದು ಪುನಗ ಸಾಯಿ ಗೀತಾ ಮೇರ್ ಮಲ್ಲ ಸಾಧನೆ ಮಲ್ದಿನಾರು ತುಳು ಭಾಷೆದ ಬಗ್ಗೆ ಡಾಕ್ಟರ್ ಸಾಯಿ ಗೀತಾ ಮೇರ್ ನಿಟ್ಟೆ ಯೂನಿವರ್ಸಿಟಿದ ಮಾನವಶಾಸ್ತ್ರ ವಿಭಾಗ ನೆತ್ತ ಮುಖ್ಯಸ್ಥೆ ಆದುರ್ಲೇರು ಅಂಚನೆ ಇಂಗ್ಲಿಷ್ ಕನ್ನಡ ತುಳು ಡಿಕ್ಷನರಿ ಬೊಕ್ಕ ತುಳು ಜ್ಞಾತಿ ಪದ ಸಂಚಯದ ಎಡಿಟರ್ ಆದ ಬೇಲೆ ಮಲ್ದಿನಾರು ಡಾಕ್ಟರ್ ಸಾಯಿ ಗೀತಾ ಇರೆಗ್ ಈ ವರ್ಚುವಲ್ ಚಾವಡಿದ ಲೇಸಿಗ್ ಸ್ವಾಗತ ದಯಮಲ್ತದ್ ಇರ್ನ ರಡ್ ಮದಿಪು ಇಂಕ್ಲೆಗಾತ್ರ ನಮಸ್ಕಾರ ಕೇಂದ್ರಂತೆ ಧರ್ಮ ಗುರುಕುಲೆಗ್ ಎನ್ನ ಗುರುಕುಲೆಗ್ ಪಂಡ ತುಕಾರಾಮ್ ಸರ್ಗ್ ತುಳುವ ಕುಟುಂಬದ ತಮ್ಮಲನ ಹೊರಟುಪ್ಪುನ ಐಕಳ ಸುಧಾಕರ್ ಶೆಟ್ರೆಗ್ ರವಿಯಣ್ಣೆ ಸರ್ವೋತ್ತಮಣ್ಣೆ ಇಂಚ ಮಾತ ಹಿರಿಯರ್ ನಾಕ್ಲೆಗ್ ಪುಡ್ಯಾಡೊಂದು
ಈ ಕೂಟೋಡು ಸೇರುದುಪ್ಪನ ಮಾತ ತಗೆ ಮಿಗ್ಗೆಲ್ಲಿಗೆ ಪಲಿ ತಂಗಡಿಯಲ್ಲಿಗೆ 10 ಬಿರಲಿ ಸೇರಾದು ವಂದನೆ ಮಲ್ತನ್ವೆ. ಗುಡ್ಡೆ ಏರಿರು ಕಡಲು தாண்டேகிர் தூர தூரகு போயிரு ஓலை உப்படு பாசை ஒஞ்சே அக்கே அண்ணாலித்தெரு அப்பೆ பேருத ஒப்ப ஜத்துண்டு மெய்ட்டு மனசுடு ಜಿಂಜಿಂಡು ದೇಸೊದೆಡೆಗು ವಾಸಿದೆಡೆಗು ಬೆನೊಡು ನಮ್ಮ ಸಮ ಮಣ್ಣುಗು. ಇನ್ನಿತ ಕಾರ್ಯಕ್ರಮಡು ಏನನ ಪ್ರೀತಿದಿಲೆತ್ತೆರು ರಮೇಶ್ ಅಣ್ಣೆ ಸನತಣ್ಣೆ ಯಾನ ಇನ್ನಿತ ಕಾರ್ಯಕ್ರಮದಲ್ಲಿ ಕೊಡ್ತುಂಡ ಅನಕ್ಷರಸ್ಥೆ ಬರೆಯರೆ ಗೊತ್ತಿಚ್ಚಿ ತುಳು ಭಾಷೆಡ್ ಬೈದಿನ ಸುರುತ PhD ಎನ್ನ ಒಂದು ಅಂಡಲ ಎಂಕ್ ತುಳು ಲಿಪಿತ ಬಗ್ಗೆ ತೆರಿಯನು ಎಂಕ್ ತೆರಿನವು ಇತ್ತು ಓವೇ ಭಾಷೆ ಪಂಪಿನವು ಲಿಪಿಕ ಮಿತಿಯಾಪುಜಿ ಎಕಡು ತುಕಾರಾಂ ಸಂದೇನ್ ಪಂಡೇರು ಲಿಪಿ ಗಲಸುನ ಭಾಷೆನ ಬಾರಿ ಕಾಲ ಉರಿಪಾವು ಅವಲ ಅಂದ್ ಈ 2 ವಾಕ್ಯలను ಒಂತೆ ತಾಲ ಮೇಲೆ ಇಜ್ಜಿಂದು ತೋಜಿಂಡಲ್ಲ ಇದು ಸತ್ಯನೇ. ಗಲಸುನ ಕಾಲದ ಭಾಷೆನಿಂದ ದಾಯನ್ ಪಂಡೆ ಪಂಡ ಭಾಷೆ ಸಂಸ್ಕೃತಿದ ಮಾತ್ರ ಅತ್ತು ಆಯಾ ಕಾಲದ ಪರಿಪುದ ಪ್ರತಿನಿಧಿಲ ಅಂದ್ ಲಿಪಿ ಭಾಷೆ ಮಾತಲ ಕಾಲುಡ್ದು ಕಾಲುಗು ಬದಲಾಪುಂಡು. ಉದಾಹರಣೆಗೆ ಪನ್ಪುಂಡ ಒಂಜಿ 150 ವರ್ಷದ್ದು ದುಂಬು ಬರೆಯಿನ ಉಂಡತೆ ಇತ್ತದಕ್ಲೆಗ್ ಓದರ ಬಾರಿ ಬಂಗಾಪು ಗೊತ್ತಿತ್ತಿನವೆ. ಐಕ್ ಒಂಜಿ ಶ್ರಮ ಒಂಜಿ ಶಿಸ್ತು ಶ್ರದ್ಧೆ ಬದ್ಧತೆ ಒಂದು ಮಾತ ಬೋಡಾಪುಂಡು ಒಂದು ಹೆಚ್ಚ ಬಂಗ ಹೊರಡಾಪು. ಕೋವಿಡ್ ತುಳುಕೂಟದ ಕೊಡಿಯಡಿಟ್ಟು ನಿಕುಲು ಅಪ್ಪೆ ನೆಲತ ತುಳುವ ಪ್ರೀತಿಡ್ ತುಳು ಪ್ರೀತಿಡ್ಲ ಕಡಲಾಯರಿಡ್ ಈ ಬೇಲೆನ ಬೆನೊಂದುಲ್ಲರ್ ತನ್ಕುಲೆನ ಬೆನ್ನಿಗೆ ಜಯ ಅವಡಿಂದು ಬದುಕುವೆ ಬಯಕುವೆ. ಯಾನ ಅಮೃತ ಸೋಮೇಶ್ವರನ ಒಂಜಿ 2 ಸಾಲೆನ್ ಪನ್ನೊಂದು ಎನ್ನ ಪಾತಿರನು ಮುಗಿತೊಂದುಲ್ಲೆ. ಗುಮ್ಮ ದಿಟ್ಟಿನ ಬುಡುದು ಬುಳ್ಪುನು ತೂಪಿ ಕಣ್ಣು ಬುಲಾವೋಡು ಪುತ್ತೊಳಿದ ಮೆರಿ ಮೆಂಚಿ ಲೋಕೊಡು ಅರ್ತಿಡೊರ್ಮೆಲ ಮೆಂಚೋಡು. ಗುಮ್ಮ ದಿಟ್ಟಿನ ಬುಡುದು ಬೊಳ್ಪುನು ತೂಪಿ ಕಣ್ಣು ಬುಲಾವೋಡು ಪುತ್ತೊಳಿದ ಮೆರಿ ಮೆಂಚಿ ಲೋಕೊಡು ಅರ್ತಿಡೊರ್ಮೆಲ ಮೆಂಚೋಡು. ನಮಸ್ಕಾರ. ಸೊಲ್ಮೆಲು ಡಾಕ್ಟರ್ ಸಾಯಿಗೀತಕ್ಕ ಬಾರಿ ಪೊರ್ಲುಡೆ ಮಿನ್ನಾದಿಗೆದ ಪಾತಾಯರ ಪಂಡರ್ ಖಂಡಿತ ಬದ್ಲ ಏರ್ನ ಬಿರಿಸಾಯ ಕಿಬಿಪತರ ಎಂಕ್ಲೆಗೆ ದುಂಬಗ್ಲ ಬೋಡು ಉಪ್ಪು ಪನ್ಪಿನ ನಂಬೋಲಿಕೆಲ ಎಂಕ್ಲೆಗೊಂಡು ಇತ್ತೆ ನಿಕಲ್ ಈ ಲೇಸದ ಎದುರು ಯಾನು ಲೆತ್ತೊಂದುಲ್ಲೆ ಶ್ರೀಯುತ ತಾರೇಂದ್ರ ಶೆಟ್ಟಿಗಾರ್ ಮೇರು ತುಳುಕೂಟದ ಸಲಹಾಗಾರೆ ಬೊಕ್ಕ ಮಾಜಿ ಅಧ್ಯಕ್ಷೆ ಮೇರು ರಡ್ಡು ಪಾತೆರ ಪುನೋಡ್ ಬಂದಕ್ಕೇನೊನ್ವೆ ಮಾತಿರೆಗು ಮೋಕೆದ ನಮಸ್ಕಾರ. ಕೇನುಡತೆ ಕೇಂಡು ಮಂಟಮ್ಮೆಡು ಉರ್ಕಡು ಉಲ್ಲಾಸಡು ಕುಲ್ದಿ ಮಾನಾತಿಕದ ಬಲ್ಯಾಯರೆಗು ತುಳು ಭಾಷೆದ ಐಸಿರನು ವಾನೆತ್ತರೆಗು ಎತ್ತಾವೆರೆಗು ಪಿದಾಡ್ತಿ ಲಿಪಿ ಕಲ್ಪುಗ ಪಂಪಿ ಕಜ್ಜ ಕೊಟ್ಟೆದ ಉದಿಪನಗು ಉಡಲ್ ದಿಂಜಿ ಬೆರಿತಾಂಗು ಕೊರೊಂದಿಪ್ಪು 10 ಪಾಲವೆರೆಗು ತುಳುಕೂಟದ ಪೆರಿಯರೆಗು ಬದುಕಿರೆಗು ಇರ್ಕೈ ಜೋಡಾಯಿ 10 ಬಿರಲು ಒಪ್ಪ ಕೂಡಾಯಿ ನಮಿಪ್ಪು. ಆದಿ ದ್ರಾವಿಡ ಭಾಷೆಡು ಒಂಜಾಯಿ ಹೆಚ್ಚು ಕಡಿಮೆ 2 ಕೋಟಿ ತುಳುವೆರ ಪುರರ್ಗು ಸ್ವರ ಕೊರ್ಪಿ ಕೊಡಿ ಸಂಪುದ ಭಾಷೆ ನಮ್ಮ ತುಳು. ವೈದಿಕ ಮಂತ್ರುಲೆಡು ಬಲ್ಮೆ ಪಣೆರೆ ಗಾತ್ರ ವೇದ ಮಂತ್ರುలను ಬರೆದಿಡುನ ಭಾಷೆಯಾದ ಗಳಿಸೊಂದಿತ್ತಿ ಬಾರಿ ಪಿರಾಕದ ನುಡಿ. ಕಡಲ ತಡಿತ ಕಡಲಾಯಿರೆದ ಸಾಲೆತ್ತಿ ಮಲ್ಲಾಯಾಡ್ದು ಏಲಪ್ಪ ಬಡವೆ ಮುಟ್ಟ ಒಪ್ಪ ತಪ್ಪ ಜೋಕುಲಾಯಿನ ತುಳುವೆ ಪಾತೆರೋದ ಬೇರಾಮೃತದ ಮುರೆ ಬ್ಯಾರಸಾರದ ಕೊಳಿಕೆ ಮೋಕಿಡು ಕೂಡು ನಡಪು ಕೊಂಡಿ ಸಾಯತ್ತದ ತಮಿಳು ಕೊಪ್ಪರಿಗೆ ಹೊರಲ ಪದಕುಲೆಡು ಮುಡತಿ ಕೃಪಮಾಲೆ ನುಡಿ ಮದಿಪು ಸಂಧಿ ಉರಲು ಪಾರ್ದನ ಸೋಬನ ಭಾಗತಿಕೆ ಅರ್ಥಗಾರಿಕೆ ಇಂಪು ಸಂಪುದ ಸ್ವರ ಕಲೆ ಗೊಬ್ಬು ಅಂಕ ಆಯನೊಡು ಧಾರ್ಮಿಕ ಸಾಮಾಜಿಕ ಕಟ್ಟುಕಟ್ಲೆಡು ಬಿರ್ದು ಬಲ್ಮನದ ಪರತಿರಿ ಪರಪೋಕು ಇತ್ತಿ ಪೆರ್ಮೆ ಗರಿಮೆದ ಭಾಷೆ ನಮ್ಮವು ಇಂಚಿತ್ತಿ ಹೊರಲ ಪುಲಿಕೆದ ಭಾಷೆನು ಸುಗಿತೊಂದಿತ್ತಿ ಕೆಲವು ತುಳುವೇರು ಬಂಜಿದ ಪಡಿಕಾತ್ರ ಕಡಲಾಯಿರೆದ ಅರಬಿಸ್ತಾನ ಕುವೆಟಿಗು ಬತ್ತು ನಿಲೆಯಾಯರು ಅಪ್ಪೆ ಭಾಷೆದ ಮಿತ್ತು ಪೊರ್ಮೆ ಮೋಕಿನು ಈ ಪೆರಿಯರು ಕಡಿರುಡು ತುಳುಕೂಟ ಪಂಪಿ ಕನಕಟ್ಟಿಯರು ಭಾಷೆಡ್ದು ಏಕತೆ ಪಂಪಿ ಮದಿಪುನು ಸುಗಿತಿಯರು ವೀರ ಬಿರ್ಸಾದಿಗಿದ ಜಕ್ಕ ಜವಣಿರು ನಡಿರುಡು ಬೆಣ್ಪಟ್ಕೆದ ಕಚ್ಚ ಕಟಿಯರು 2000 ಇಸವಿಡು ಉದ್ದಿಪನದ ಕೊಡಿಬಲ್ಪು ತೂಯಿನ ತುಳುಕೂಟ ಪಂಪಿ ಪುರುಬಾಲೆ ಇನಿಕ್ 22 ವರ್ಷದ ಜಕ್ಕ ಜವಾಂದಿ
ಸಿರಿ ಸಿಂಗಾರುಡು ಐತವಾಯಿನ ಪೊರ್ಲ ಪೊಲಿಕೆದ ಮದಿಮಾಲು ಕೊಡಿ ಸಂಪುದ ತುಳುವ ಭಾಷೆ ತುಳುವ ಸಂಸ್ಕೃತಿದ ಬುಲೆಚಿಲಿಗು ಮೇನೆತ್ತದ ಕಜ್ಜೊಲೆನು ಮತ್ತೊಂದು ಲೋಕೊರ್ಮೆದ ತುಳುವೆರೆ ಉಡಲು ಅರಮನೆಟ್ಟು ಅರತಾನ ಮತ್ತೊಂದಿಪ್ಪು ಅಕ್ಕೆರಸು ಪಂಡ ತುಳುಕೂಟ ಕುವೇಟು ದೇತಾನದ ಕೊಡಿ ಮರಟು ಗರುಡೆ ಏರಿ ನಂಚ ಅರಬಿಸ್ತಾನುಡು ತುಳುವೆರ ಐಸಿರದ ಸಿರಿ ಸಂಸ್ಕೃತ ಕೊಡಿ ಏರಿ ಪೊರ್ಲು ಕಲೆ ಗೊಬ್ಬುಲೆ ಪೊಲಬ್ಬುನು ತೋಜಾವು ತೇರು ಲೇಸ್ತ ಚಾವಡಿಡು ನಿರ್ಸಾನಿ ರಾಪಾದು ಮಂಜೊಟ್ಟಿ ಮಿತ್ತು ಏರುನ ದೇಕಿತೂಯಿನ ಬೆಕ್ಕಸಿನ ಕಣ್ಣಲು ಸಾರ ಸಾರ ಒಂಜಿ ಕಡ್ಡೆಟ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಬಿರ್ದು ಬಲ್ಮನ ಆಂಡ ನನೊಂಜಿ ಮರ್ಗಿಲ್ಡು ಕ್ಷೇಮಾಭಿವೃದ್ಧಿದ ಬರವು ಸರವು ಯೋಗಕ್ಷೇಮ ಆರೋಗ್ಯ ಬಾಮಿಪು ಬೆಂಗು ಬೇಸರ ಬೇನು ಕಂತಾವು ಕಜ್ಜೊಲೆ ಮಲ್ತೊಂದು ಪುಣ್ಯ ಕಟ್ಟುನಿತ್ತಿ ಸೌಭಾಗ್ಯ ಈ ನಿಟ್ಟಿಡು ಮೆಣ್ಕೆರಿ ಬಿದಾರ್ದಿ ನನೊಂಜಿ ಸಿಂಗಾರ ತುಳುಲಿಪಿ ಪಂಪಿ ಐಸಿರದ ಜಡಗೊಂಡೆ ನಂಕು ತುಳು ಭಾಷೆನೇ ಪೊಲಿಪೊಲ್ಸು ಈ ಪದ್ಯ ಬಂಗಾರದ ನಿಜ ಬೆಲೆ ನನ್ನೋರೆಗ್ಲಾ ತೆರೆಯೋಡು ಸಂವಿಧಾನದ ಎಡಬನೆ ಅನುಸೂಚಿತ ಹೆಸಲ್ಡು ತುಳು ಭಾಷೆ ಸೇರಿಕೆಲ ಆವಡು ಪಂಪಿ ಕಜ್ಜ ಕೊಡಿ ಮುಟ್ಟೆರೆಗು ನಡಪುನ ಬೀರ ಬಿರ್ಸಾದಿಗೆದ ಪ್ರಯತ್ನಗೂ ಮುಂದಲ ಒಂಜಿ ಮುಟ್ಲು ಆವಡು ಮುಂಡಸ್ದಾಯ ಬರ್ಪುಜಿ ಮುಟ್ಟಲ್ದಾಯಗು ಕೊರ್ಪುಜಿ ಪಂಪಿ ಗೇನೊಡು ಕುಲ್ದಿನ ಜನಕ್ಲೆಗು ಒಟ್ಟುದು ಮೆಣ್ಪುನ ಲೆಪ್ಪಾವಡು ತುಳು ಭಾಷೆದ ಪೊರ್ಲ ಪೊಳ್ಳಿಕೆದ ಅಕ್ಷರ ಮಾಲೆಡು ಸುಗಿತದು ತುಳು ಅಪ್ಪನ ಋಣ ಸಂದಾಯತ ಮಲ್ಪುನ ಕಜ್ಜ ಪೊರ್ಲುಡೆ ನಡಪಡು ತುಳು ಭಾಷೆದ ಶಬ್ದಲೆನ ಹೆಚ್ಚಿಗೆ ಗೆಳೆಸಾಗ ತುಳು ಭಾಷೆದ ಬಲೆನು ಬುಲೆಪಾಗ ದೇವರು ಮಾತೆರೆಗ್ಲ ಎಡ್ಡೆಪ್ಪು ಮಲ್ಪಡು ಕೊರೋನಾದಾಂತಿ ಬದುಕು ಸರ್ವೇರೆಗ್ಲ ಬೇಗನೆ ತಿಕ್ಕಡು ಪಂದು ಮುಗಿತಲದ ಸೇಸ ಬಿತ್ತುವೆ ಜೈ ತುಳುಕೂಟ ಜೈ ತುಳುನಾಡು ಸೊಲ್ಮೆಲು ತಾರೇಂದ್ರ ಶೆಟ್ಟಿಗಾರ್ ಬಾರಿ ಪುರ್ಲುಡೆ ಭಿನ್ನಾದಿಗೆದ ಪಾತೆರ ಪಂಡರು ಖಂಡಿತ ಬದಲ ಇರ್ನ ಬಿರಿಸಾಯ ಕಿಬಿ ಪಾತೆರ ತುಳುಕೂಟಗು ಎಪ್ಪಲ ಉಪ್ಪು ಪನ್ಪಿ ನಂಬೋಲಿಗೆ ಇಂಕಲ್ಲ ಮೊದಲೇ ನನ್ನ ದುಂಬಗು ತುಳುಕೂಟದ ಪುಗಾರ್ತೆದ ಗಾಯಕ್ಕೆ ಸುರೇಶ್ ಸಾಲಿಯನ್ ಮೇರು ಒಂಜಿ ನಿಕ್ಲೆದುರು ಒಂಜಿ ಪದ ಪನಿಯರೆ ಉಲ್ಲೇರು ದಯ ಮಲ್ತದು ಮಾತಿರ್ಲ ನಿಕನ ರಡ್ಡ್ ಕೈನು ಒಂಜಿ ಕೈ ಮಲ್ತದು ತಾಟಿದ ಶಬ್ದೋಡು ಎತ್ಕೊನೊಲ್ಲೆ ಸುರೇಶ್ ಸಾಲಿಯನ್ ಮೇರಿನ್ ಕಡಲ ಸೀಮೆದ ಕೂಡಾಯಿಸಿರಿ ಉಡಲ ಮೊಕ್ಕೆದ ನಾಡ ಪರದಿರಿ ಕಡಲ ಸೀಮೆದ ಕೂಡಾಯಿಸಿರಿ ಉಡಲ ಮೊಕ್ಕೆದ ನಾಡ ಪರದಿರಿ ಬೆಟ್ಟಗರಿಗದ ತುಳುವ ನುಡಿಸಿರಿ ಬೆಟ್ಟಗರಿಗದ ತುಳುವ ನುಡಿಸಿರಿ ಮೈಮದ ಕಲೆ ಕಾಡಿಗೂ ಬೀರಸಿರಿ ಮೈಮದ ಕಲೆ ಕಾಡಿಗೂ ಬೀರಸಿರಿ ನಿತ್ಯ ಬೆಳಗಿನ ಸತ್ಯದ ಕಳಕ ಕಡಲಾಯಿಗೆ ತುಳುವೆ ಗುಡಿಯರಿಕೆ ನಿತ್ಯ ಬೆಳಗಿನ ಸತ್ಯದ ಕಳಕ ಕಡಲಾಯಿಗೆ ತುಳುವೆ ಗುಡಿಯರಿಕೆ ಚವಡರ ಮನ ಜೋಗದ ದುಡಿಪು ತುಳುಕೂಟ ಕುವೆಟ್ಟಿನ ಉದಿಪು ತುಳು ಭಾಷೆನು ನಡ ಪುನ ಮದಿಪು ತುಳುಕೂಟ ಕುವೆಟ್ಟಿನ ಉದಿಪು ತುಳು ಭಾಷೆನು ನಡ ಪುನ ಮದಿಪು ನಿತ್ಯ ಬೆಳಗನ ಸತ್ಯದ ಕಳಕ ಕಡಲಾಯಿಗೆ ತುಳುವೆ ಗುಡಿಯರಿಕೆ ನಿತ್ಯ ಬೆಳಗನ ಸತ್ಯದ ಕಳಕ ಸಂಸ್ಕೃತಿ ಗಾಯನ ಕಟ್ಮೆದ ಕಲೆ ಕೊಪ್ಪುಲ ವಿನದನ ತೌಳವೆರೆ ಪುಗಟದ ಸಮ್ಮನ ತೌಳವೆರೆ ಪುಗಟದ ಸಮ್ಮನ ಕಡಲ ಸೀಮೆದ ಕೂಡಾಯಿಸಿರಿ ಉಡಲ ಮೊಕ್ಕೆದ ನಾಡ ಪರತಿರಿ ಕಡಲ ಸೀಮೆದ ಕೂಡಾಯಿಸಿರಿ ಉಡಲ ಮೊಕ್ಕೆದ ನಾಡ ಪರತಿರಿ ಬೆಟ್ಟಗೆರಿದ
ಪದ್ಯಾಯೋ ಪನವೋ ಸನವೋ ಪಣವುದ ಬೇಸಾಯೋ ಸಿಡಿಲು ಸಂಕಟವಾಮಿ ಪೂರ್ವಯೋ ಮಣ್ಣರುಣ ಪೊಲ್ಲುಡೆ ಸಂದಾಯೋ ಸಿಡಿಲು ಸಂಕಟವಾಮಿ ಪೂರ್ವಯೋ ಮಣ್ಣರುಣ ಪೊಲ್ಲುಡೆ ಸಂದಾಯೋ ನಿತ್ಯ ಬೆಳಗಡ ಸತ್ಯದ ಕಳಟ ಕಳಲಾಯಿರೆ ಕೊಡುವೆ ಕೊಡಿಯಡಿಟ ನಿತ್ಯ ಬೆಳಗಡ ಸತ್ಯದ ಕಳಟ ಕಳಲಾಯಿರೆ ಕೊಡುವೆ ಕೊಡಿಯಡಿಟ ನಿತ್ಯ ಬೆಳಗಡ ಸತ್ಯದ ಕಳಟ ಕಳಲಾಯಿರೆ ಕೊಡುವೆ ಕೊಡಿಯಡಿಟ ಬಿಟ್ಟು ಬಿದ್ದಾಲಿ ಸನ್ಮೋನು ಗರಿಮೆ ಸಿರಿಮುಡಿಗಳು ಸಿಂಗಾರಾಗೈತೆ ಗೆಲ್ಮೆ ಕುವೇಟದ ತುಳುವೆರೆ ಕತೆಲೋ ಕೊಡುವೆ ತುಳುವಂತೆಗೆ ಸಂದೈಪೋ ಕಾಣಿಕೆ ಉಡಲೊಡ್ಮೆ ತುಳುವಂತೆಗೆ ಸಂದೈಪೋ ಕಾಣಿಕೆ ಉಡಲೊಡ್ಮೆ ಕಡಲ ಸೀಮೆದ ಬೂಡಾಯಿಸಿರಿ ಉಡಲ ಮುಖ್ಯದ ನಾಡ ಪರದಿರಿ ಕಡಲ ಸೀಮೆದ ಬೂಡಾಯಿಸಿರಿ ಉಡಲ ಮುಖ್ಯದ ನಾಡ ಪರದಿರಿ ಪೆರ್ಮೆಗರಿಮೆದ ತುಳುವ ನುಡಿಸಿರಿ ಪೆರ್ಮೆಗರಿಮೆದ ತುಳುವ ನುಡಿಸಿರಿ ಮೈಮೆದ ಕಲೆಗಾಣಿಕೊ ಬೀರಸಿರಿ ಮೈಮೆದ ಕಲೆಗಾಣಿಕೊ ಬೀರಸಿರಿ ನಿತ್ಯ ಬೆಳಗಿಡೆ ಸತ್ಯದ ಕಳಟೆ ಕಡಲಾಯಿರೆ ತುಳುವೆಲೆ ಕುಡಿಯಲಿಕ್ಕೆ ನಿತ್ಯ ಬೆಳಗಿಡೆ ಸತ್ಯದ ಕಳಟೆ ಕಡಲಾಯಿರೆ ಕಡಲಾಯಿರೆ ನಿತ್ಯ ಬೆಳಗಿನ ಸತ್ಯದ ಕಳಟೆ ಕಡಲಾಯಿರೆ ಕುಡಿಯಲಿಟ್ಟು ಬಾರಿ ಪುರ್ಲುದ ಪದನು ನಿಕ್ಲೇಂದ್ರ ಪನ್ಯಂಚಿನ ಸುರೇಶ್ ಸಾಲಿಯನ್ ಮೇರೆಗೆ ಸೊಲ್ಮೆಲು ಬಂದುಲೆ ಈ ಪದ್ಯನು ಮುಡೆತಿನರ್ ಬೇತೆ ಏರ್ಲರ್ತ್ ತುಳುಕೂಟದ ಸಲಹಾಗಾರೆ ಬೊಕ್ಕ ಮಾಜಿ ಅಧ್ಯಕ್ಷೆ ಶ್ರೀ ತಾರೇಂದ್ರ ಶೆಟ್ಟಿಗಾರ್ ಮೇರೆಗ್ಲ ಈ ಪುರ್ತುಡು ಸೊಲ್ಮೆ ಸೊಂದ ಒಂದು ಬಂದುಲೆ ನನ ದುಂಬು ಪೋಂದುಲ್ಲ ಕುಡಂಜಿ ಇಂಕಲ್ನ ಬಿನ್ನೇರು ಆರ್ನ ಮದಿಪು ಕೇನ್ನಂಚಿನ ಪುರ್ತು ಆರು ಪುರುಷೋತ್ತಮ್ ಚೇಂಡ್ಲ ದೂರದ ಬೆಂಗಳೂರು ಬತ್ತದ ಇಂಕಲ್ನ ಈ ಉದಿಪನದ ಲೇಸಿಗ ಬೈದೇರು ಸೇರೊಂದೇರು ಮೇರು ಮಾಜಿ ಪದುಕೆರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಮಾನಾದಿಗೆದ ಗುರಿಕಾರೆ ತುಳುವೆರೆ ಚಾವಡಿ ನೆತ್ತ ಬೊಕ್ಕ ಕುಲಾಲ ಸಂಘ ನೆತ್ತಲ ಗುರಿಕಾರ ಆದುರ್ಲೇರು ಮಹಾಲಕ್ಷ್ಮಿ ಕ್ಷೇತ್ರ ಮಣಿಲ ನೆತ್ತ ಟ್ರಸ್ಟಿ ಆದುರ್ಲೇರು ಅಖಿಲ ಭಾರತ ತುಳು ಒಕ್ಕೂಟ ನೆತ್ತ ಸಂಘಟನಾ ಕಾರ್ಯಂತೆರ ಆದುರ್ಲೇರು ಬಂದುಲೆ ಮೆರೆಗ್ ಶ್ರೀ ಸಾಯಿರಾಮ್ ಸೇವಾರತ್ನ ಪ್ರಶಸ್ತಿ ಸಂಘಟನಾ ಬ್ರಹ್ಮ ಬಾಲುಡಿ ಮಹಾಬಲ ಹಾಂಡ ಪ್ರಶಸ್ತಿ ತುಳುನಾಡ ಬೊಳ್ಳಿ ಪ್ರಶಸ್ತಿ ಕರ್ನಾಟಕ ನಾಡ ಪೋಷಕ ಪ್ರಶಸ್ತಿ ಕರ್ನಾಟಕ ಕಲಾ ಸಂಪದ ಪ್ರಶಸ್ತಿ ಕುಲಾಲ ಕಿರೀಟ ಪ್ರಶಸ್ತಿ ಚಿಂತಿನ ಮಾನಾದಿಗೆ ಮತ ತಿಕ್ಕಿದಿನ ಚಿಂತಿನ ಪುರುಷೋತ್ತಮನ್ನೇ ಇತ್ತೆ ನಮ್ಮ ಎದುರುಲ್ಲೇರು ಪುರುಷೋತ್ತಮಣ್ಣ ರಡ್ಡು ಪಾತೆರ ಈ ಲೇಸಿಗಾದ ಸೊಲ್ಮೇಲು ಮನೋಜಣ್ಣ. ಓಂ ಶ್ರೀ ಗುರುಭ್ಯೋ ನಮಃ. ಸ್ವಾಮೀಜಿಗಳು ಗುರುಕುಲಿತ್ತಿನ ಈ ವೇದಿಕೆ ಪವಿತ್ರ ವೇದಿಕೆಗೆ ಅಕ್ಲ ಪೀಠಗೆ ನಮಸ್ಕಾರ ತಂದು ಇನಿತ ಈ ಒಂದು ಪೊರ್ಲುದ ಲೇಸಿಗೆ ಬತ್ತಿನ ಮಾತ ಗಣ್ಯರಿಗೆ ಸೊಲ್ಮೆ ಸಂದ ಒಂದು ಪ್ರಥಮವಾದ ನಮ್ಮ ಇನಿತ ಈ ಲೇಸದ ಉದ್ದೀಪನ ಮಂತಿನಂಚಿನ ನಮ್ಮ ಪೆರ್ಮೆದ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರರಾಯಿನ ಶ್ರೀ ದಯಾನಂದ್ ಕತ್ತಲ್ ಸಾರಿ ಅಂಚನೆ ತುಳು ಕೂಟ ಕುವೇಟದ ಗುರಿಕಾರರಾಯಿನ ವಸಂತ್ ಕುಮಾರ್ ಶೆಟ್ರೆ ಒಕ್ಕ ಮಲ್ಲ ಬಿನ್ನೆರಾದ ಬತ್ತಿನ ಶ್ರೀ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲೆ ಅಂಚನೆ ನವನೀಶ್ ಶೆಟ್ರೆ ನಮ್ಮ ನೆರೆಕೆರೆ ತಕ್ಲೆ ತೋಜಂದಿರು ಸರ್ವೋತ್ತಮ ಅಣ್ಣೆ ಡಾಕ್ಟರ್ ರವಿ ಅಣ್ಣೆ ಅಂಚನೆ ಮಾತ ಪತ್ತಿನ ಮಾತ ಮಲ್ಲ ಮಲ್ಲ ಗಣ್ಯರು ಇನಿ ನಂಗೆ ಇನಿ ವೇದಿಕೆಡು ಎಡ್ಡೆ ಮದಿಪು ಕೊರ್ತೀರಿ ಯಾನ್ ಪಾತಿರಿಂದ ಜಾಸ್ತಿ ಕೇಳ್ನೇಕೆ ಹೆಂಗ್ ಇಂಟ್ರೆಸ್ಟ್ ಅಂಚ ನಿಕ್ಲ ಮಾತಿರ ನಾ ಒಪ್ಪಿಗೆ ಪಡೆದೆ ಒಂಜಿ ರಡ್ಡು ಪಾತಿರ ನಿಕ್ಲ ಎದುರು ಪಾತಿರ ಯಾನ ವಿನಂತಿ ಮಲ್ತಂದುಲ್ಲೆ ದೂರದ ಕಡಲಾರಡಿತ್ತಿನ್ಲ ಈತನೇಟ ಎಂಕ್ಲು ತೂಯಿನ ಮಟ್ಟಿಗೆ ಊರುಡ್ದು ಕ್ಲಾಸ್ ಮಲ್ತೊಂದುತ್ತೀರಿ ಆನ್ಲೈನ್ ಮಾತ ಕಡಲಾರದ ಬೆತ್ತ ಬೆತ್ತ ದೇಶದಕ್ಲೆ ಪಾಲ್ಪಡೆಯುವಂತ ಐತಿ ಕಲ್ಪೆರೆ ಇಂಟ್ರೆಸ್ಟ್ ಇತ್ತದ ಒಂಜಿ ಮಲ್ಲ ಪೆಜ್ಜೆ ದೀನಿ ಬಂಡ ಕುವೆಟ್ ತುಳುಕೂಟದಕ್ಲೆ ಒಂಜಿ
ತುಳು ಲಿಪಿ ಕಲ್ಪಾವನ ಅಂಚಿನ ಒಂಜಿ ಮಲ್ಲ ಪೆಜ್ಜೆ ತೀರ್ತಿ ನಾವು ನಂಗೆ ತುಳುತ್ತ ಒಂಜಿ ಪೆರ್ಮೇನ್ ಬರಲಿ ಇಂದು ತುಳುತ ಮಿತ್ ಅಭಿಮಾನ ತುಳು ದುಂಬು ಬರ್ಪುನಂಚಿನ ಮಲ್ಲ ಪೆಜ್ಜೆ ದಿನ ತುಳು ಕೂಟ ಕುವೆಟ್ಟು ದಕ್ಲಿಗೆ ಸಾರ ಸೊಲ್ಮೇಲು ಅಂಚಿನೆ ಇನಿ ತುಳು ಕಲ್ಪಾವನತೆ ಒಟ್ಟಿಗೆನೆ ಪೋಸ್ಟ್ ಗ್ರಾಜುಯೇಷನ್ ಮುಟ್ಟ ಇತ್ತ ನಂಗೆ MA ತುಳು ಕಲ್ಪಾಬಿರು ನಾನು ಯಾಲ ಅಕಾಡೆಮಿ ಉಪ್ಪುನಾಗ ಈಗ್ಲೊಂಜಿ ಭಿನ್ನವ ಬಂತ ತುಳು ಕಾಲೇಜ್ ಪೋಸ್ಟ್ ಗ್ರಾಜುಯೇಷನ್ ಕಲ್ಪನಾಗ ನಮ್ಮ 2ನೇ ಕ್ಲಾಸ್ ತುಳು ಲಿಪಿನ ಕಲ್ಪನ ಅಂಚಿನ ಪ್ರಯತ್ನ ಸರ್ಕಾರ ಮನ್ಪುಡ ಪಂಡದು ಮಹೇಶ್ ಕುಮಾರ್ ಅಂತೇಳಿ ಸಾಂಸ್ಕೃತಿಕ ಮಂತ್ರಿ 6ನೇ ಕೈತಡೆ ಪೋದು ಮಾತ ಭಿನ್ನವಂತ ನನಗ ಮನ್ಪೊಲಿ ಮನ್ಪುನ ಬಿಟ್ಟ ಬರ್ತಿರ್ತೀರಿ ಅಣ್ಣ ಆ ಸರ್ಕಾರ ಬೂರಿ ಪಕ್ಕ ಐತ ಬಗ್ಗೆ ನಂಗೆ ಜಾಸ್ತಿ ರಿಪ್ಲೈ ಬೈದಿಜೆ ಬರಲಿ ಇತ್ತ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ಶ್ರೀ ಕತ್ತಲ್ ಸಾರ್ ಇದಕ್ಕೆ ಖಂಡಿತ ಒಂಜಿ ಮಲ್ಲ ಪೆಜ್ಜೆ ದಿತ್ತೇರು ಮಾತ ಅಲ್ಪ ತುಳು ಲಿಪಿ ಕಲ್ಪಾವನಂಚಿನ ಕ್ಲಾಸ್ ಬಂತಂದೇರು ಮುಲ್ಪ ಬ್ಯಾಂಗ್ಳೂರುಳ ಈ ಬಗ್ಗೆ ಒಂಜಿ ಉದೀಪನವಂತೇರು ಸರ್ವೋತ್ತಮಣ್ಣೆ ರವಿ ಅಣ್ಣೆ ಮಾತ ಸೇರಿದು ಆ ಕಾರ್ಯಕ್ರಮಡು ತುಳು ಲಿಪಿ ಕ್ಲಾಸ್ ಇತ್ತಲ ಮಲ್ತೊಂದಿಲ್ಲ ಸತೀಶ್ ಅಕ್ಬಲ್ ಆರ್ನ ನೇತೃತ್ವಡು ಪನ್ನೇರು ಇಂಕ ಬಾರಿ ಪೆರ್ಮೆ ಆಪುಂಡು ನಮ್ಮ ದಾಯಿಗೆ ನಮ್ಮ ಇತಗಳು ಸರ್ವೋತ್ತಮ ಬೇರೆ ನಮ್ಮ ಕತ್ತಲ್ ಸಾರ್ ಪಲ್ಲೆಕನೆ ತುಳು ಕೂಟದಕ್ಕೆಲ್ಲ ಸಹಾಯ ಮಲ್ತಿರನ್ ಪಂಡೇರಿ ಈ ಒಂಜಿ ದೃಷ್ಟಿಡಿ ಬೊಕ್ಕ ಗಣೇಶ್ ಮಾಡಿಲ ಆರ್ಲ ಹೆಲ್ಪ್ ಮಲ್ತಿರನ್ ಪಂಡೇರಿ ಹೆಂಗ್ ತೋಜುಂಡು ಕರ್ನಾಟಕ ಸರ್ಕಾರ ಮೈಸೂರುಡು ಒಂಜಿ ಕನ್ನಡ ರಾಜ್ಯೋತ್ಸವ ಅಲ್ಪೇರೆ 2.5 ಕೋಟಿ ಖರ್ಚು ಮಲ್ಪೇರು ಅವೇ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಕೊರ್ಪುನ ಅಮೌಂಟ್ ಕೇಂದ್ರ ನಮ್ಮ ಕತ್ತಲ್ ಸರ್ ಗೊತ್ತುಪ್ಪು 7 ಲಕ್ಷನ 8 ಲಕ್ಷ ಅಲ್ಲ ಐಟ್ಲ ಕೋವಿಡ್ ಕಟ್ಟುವಂತೀರು ಇಂದಕ್ಕೆ ದಾದ ಮನ್ಪೊಲಿ ಇದಕ್ಕೆ ಒಂದು ಮೀಟಿಂಗ್ ಅಟೆಂಡ್ ಆದ ಪುನಃ ಪನ್ನೆ ಕೊಂಡಿರು ಐಜ ಕೊರ್ಪುನ ಮಾತಾ ಭಾಷೆಗಳ ಕೊರಡು ಬಟ್ ಅಂಚತ್ತೆ ನಮ್ಮ ತುಳುವರ ಸಂಖ್ಯೆ ಜಾಸ್ತಿ ಉಂಡು ಆ ಸಂಖ್ಯೆದ ಮಿತ್ತು ಕೊರ್ಲೆ ಪನ್ನೆಕ್ಲ ಈಗ ಸರಿಯಾದ ರಿಪ್ಲೈ ಇಂದು ಮಾತ ಆಯ್ತು ನೀ ನಮ್ಮ ಜನಪ್ರತಿನಿಧಿಗಳು ಮಿತ್ತು ಕಣ್ಣದಿವಂತೆ ಖಂಡಿತ ಅಕ್ಲ ಒಂಜಿ ಮನಸ್ಸು ಮಂತೇರಣ ಅಂದ್ರೆ ಈ ಅಕಾಡೆಮಿದ ಮುಖಾಂತರ ನಮ್ಮ ಬೇತೆ ಬೇತೆ ಕೆಲಸಗಳು ಆಯ್ರ ಸಾಧ್ಯ ಉಂಡು ಗುರಿಕಾರ್ಲೆಗೆ ಒಂಜಿ ಮಲ್ಲ ಒಂಜಿ ಶಕ್ತಿ ಒತ್ತಲಾಕಲ ಆಪುಂಡು ಪನ್ನೇರೆ ಕಾಣೊಂದಿಲ್ಲ ಇದೀತ ಅಂಚೆನೆ ನಮ್ಮ ತುಳುತ ಕೆಲಸ ನಮ್ಮ ತರಕ್ಕೆ ನಮ್ಮನೆ ಕೈ ಪಂಡದ ನಮ್ಮ ನೆನಪುಡು ದಯಬಂಡ ತುಳು ಲಿಪಿನ ಕಲ್ಪಾವನ ಅಂಚಿನ ಎಲ್ಲೇ ಇತ್ತ ಮಲ್ಲ ಕೆಲಸ ನಡ್ಕೊಂಡುಂಡು ಅಂಡ ಸರ್ಕಾರ ಈ ಬಗ್ಗೆ ಆ ಗಮನಲ ಕೊರ್ಪುಜಿಂದೆ ಬನಲಿ ಈ ದೃಷ್ಟಿಡಿ ಅಲ್ಪ ನಮ್ಮ ಕಾರ್ಯಕ್ರಮ ಅಂತೊಂದಿಲ್ಲ ಒಡಿಯೂರುಡು ಕ್ಷೇತ್ರಡು ಪೂಜ್ಯ ಸ್ವಾಮೀಜಿಲು ರಥವೈಪುನ ಕೆಲಸ ಮಂತದ್ದು ತುಳು ತೇರು ಒಯ್ತೇರು ಅಂಚನೆ ಬುದ್ವಾಡ್ ಸರ್ವೋತ್ತಮಣ್ಣೆ ಮಾತ ತುಳುವಿನ ಊರು ಪರ ಊರ್ದ ತುಳುವಿನ ಮಾತ ಸೇರ್ಸಾದ್ ಒಂಜಿ ವಿಶ್ವ ಸಮ್ಮೇಳನ ಮಂತೇರು ಇದು ಮಾತ ನಮ್ಮ ಕೆಲಸನು ನಮ್ಮ ತೋಜ್ಪಾದ್ ನಮ್ಮ ಸರ್ಕಾರದ ಗಮನ ಕೆಲಸ ನಮ್ಮ ನಂಚಿನ ಕೆಲಸ ಪನ್ನಿರೆ ನಂಗೆ ತೋಜುಂಡು ಅಂಚನೆ ತುಳು ಕೂಟದ ಈ ಒಂಜಿ ಕಾರ್ಯವೈಖರಿ ತುಳು ಕುವೆಟ್ ತುಳು ಕೂಟದ ಒಂಜಿ ಕಾರ್ಯವೈಖರಿ ತೂದು ನಮ್ಮ ತುಳು ಅಕಾಡೆಮಿ ಕರಿವರ್ಷ ಒಂಜಿ ಆಜಿ ತಿಂಗಳು ದುಂಬು ಒಂಜಿ ಮಲ್ಲ ಲೇಸಾಂಡು ಆ ಲೇಸಿಡ್ ಅಕ್ಲೆಗೆ ಕಾದಲಾಯರದ ಪೆರ್ಮೆದ ತುಳುವೇರು ಪನ್ಪನ ಒಂಜಿ ಪ್ರಶಸ್ತಿ ಕೊರ್ನಲ ಅಂಚಿನಂಜಿ ವೇದಿಕೆ ಎಂಕ್ಲೆಗ್ ಒಂಜಿ ಅವಕಾಶ ಕೊರಿಯರ್ ಪಂಡ ಈಗ್ಲೇ ಬಾರಿ ಖುಷಿ ಉಂಡು ಅಂಚನೆ ತುಳು ಲಿಪಿತ ಬಗೆಲ ಪಾತಿರಂತಕನೆ ಜೋಕ್ಲೆಗ್ ತುಳು ಕಲ್ಪಾವಡು ಪನ್ಪನ ಒಂಜಿ ಉದ್ದೇಶಡು ತುಳುವೆರೆ ಚಾವಡಿ ಜೋಕಲ್ನ ಚಾವಡಿದ ಮುಖಾಂತರ ನಮ್ಮ ಎಲ್ಲಿಯಪ್ಪನಿಗೆ ಜೋಕ್ಲೆಗೆ ಜಾನಿ ಎಸ್ಪಪ್ಪ ಒಂಜಿ ಪದ್ಯನ ಇದು ಮಕ್ಕಳ ಬಾಯಿಗೆ ದಿಂಜ ಒಂದು ನನ್ನ ಅಂಚಾಯರ ಬಲ್ಲಿ ಇಂದು ಸರ್ಕಾರದ ನಿತ್ತು ಗಮನ ಕೊರಜಿಂದ ತುಳು ಸಂಘಟನೆಗೆ ಮಾತ್ರ ಸೇರಿದ ಈ ಒಂಜಿ ಜೋಕ್ಲೆಗೆ ಎಲ್ಲಿಯಪ್ಪನಾಗ ತುಳು ಕಲ್ಪನ ಒಂಜಿ ಮಲ್ಲ ಒಂಜಿ ಕೆಲಸ ಕೈ ಪಡೆದ ಇದಕ್ಕೆ ಮಾತ ಕೊಲ್ಲಿಡಿತನ ರಾಷ್ಟ್ರದ ಮಾತ ಈ ಉದ್ದೀಪನ ಕಾರ್ಯಕ್ರಮ ಬೈದೇರು ಅಂಚನೆ ಇದಕ್ಕೆ ನಮ್ಮ ಮಾತಿನ ಸಹಕಾರಲ್ಲ ತುಳು ಎಲ್ಲಿಯಪ್ಪನಾಗ ಜೋಕ್ಲೆಗೆ ತುಳು ಬರ್ಪತ್ತುಂಡ ಆ ಮೋಕೆ ತುಂಬುವರಿ ಉಂಡು ಪನ್ಪುನ ಒಂಜಿ ಮಲ್ಲ ಒಂಜಿ ಆಸೆಡೆ ಆಯ್ತು ನಮ್ಮ ಸಾಯಿಗೀತ ಮೇಡಮ್ ಇಲ್ಲೇರು ಅಂಚನೆ ಇದಿತ್ತ ಈ ಕಾರ್ಯಕ್ರಮಗೂ ಬೆಂಗಳೂರದು ನಂಗೆ ಶುಭ ಹಾರೈಕೆ ಮಲ್ಪೇರ ಆಶಾನಂದ್ ಕುಲಶೇಖರ್ ತುಳುವೆರ ಚಾವಡಿದ ಅಧ್ಯಕ್ಷರು ವೈದ್ಯರು ಸತೀಶ್ ಅಕ್ಬಲ್ ತುಳು ಕಲ್ಪವನರು ಅಂಚನೆ ಸಾಹಿತಿ ಕುಶಾಲಕ್ಷಿ ಮೇಡಮ್ ವೈದ್ಯರು ಅಂಚನೆ ಯೋಗೀಶ್ ಶೆಟ್ಟಿ ನಾಗೇಶ್ ಕುಲಾಲ್ ವೈದ್ಯರು ಉಮೇಶ್ ಪೂಂಜಾ ಸುಂದರ್ ರಾಜ್ ರೈ ನಮ್ಮ ಭಗವದ್ಗೀತೆನ ಆಜಿ ದಿನ ತುಳುಟ್ಟು ಮನ್ಪುನ ಒಂಜಿ ಮಲ್ಲ ಕೆಲಸ ಚಾಲನೆ ಕೊರ್ನಾರು ಆರ್ಲ ನಮ್ಮ ಈ ವೇದಿಕೆ ಉಳ್ಳೇರು ಅಂಚನೆ ಭಕ್ತಿನ ಈ ಒಂಜಿ ಅವಕಾಶ ಕೊರ್ದು ಎಂಕ್ಲೆಗ್ 2 ಪಾತೆರ ಕೊರ್ನ ಅಂಚಿನ
ತುಳುಕೂಟದ ಸರ್ವ ಸದಸ್ಯರಿಗೆ ಅಂಚನೆ ಅಧ್ಯಕ್ಷರಿಗೆ ಬತ್ತಿನ ಮಾತ ಆತ್ಮೀಯ ಬಂಧುಗಳಿಗೆ ಎನ್ನ ಮೋಕದ ಎರಡೇಪು ಬಯಕದು ಯಾನು ಇದು ಎನ್ನ ಪಾತ್ರ ಅಂತವೆ. ನಮಸ್ಕಾರ. ಬಾರಿ ಅಂಚನೆ ನನ್ನವರಿಗೆ ನಮ್ಮ ಆತ್ಮೀಯರಾಯಿನ ಶ್ರೀ KN ಅಡಿಗ ಮಾತಿನ ಮಲ್ಲ ಆರ್ಲ ನಮ್ಮೊಟ್ಟಿಗೆ ಉಲ್ಲೇರನ್ ಪನ್ನೇರಿಂಗ್ ಸಂತೋಷ ಆಪುಂಡು. ಸೊಲ್ಮೇಲು ಪುರುಷೋತ್ತಮ ಚೆಂಡ್ಲ ಮೇರೆಗೆ ಬಾರಿ ಪೊರ್ಲುಡೆ ಭಿನ್ನಾದಿಗೆದ ಪಾತೆರ ಪಂಡರ್ ಖಂಡಿತವಾದ್ಲ ಇರ್ನ ಬಿರಿಸಾಯ ಅಕ್ಕೆ ಬಿ ಪಾತೆರ ಇಂಕಲ್ನ ಈ ಕೂಟೋಗು ಎಪ್ಪುಗಲ ಉಪ್ಪು ಪಂಪಿನ ನಂಬೋಲಿಗೆ ಇಂಕಲಿಗೊಂಡು ಬಂದುಲೆ ನನ್ನ ಕಾರ್ಯಕ್ರಮಗೂ ದುಮ್ಮು ಪೋಂದು ಕಾರ್ಯಕ್ರಮದ ನನುಂಜಿ ಬಿನ್ನೇರಿನ ಲೆಪ್ಪು ನಂಚಿನ ಪುರ್ತು ಅವು ಬೇತೇರ್ಲತ್ ಶಶಿರಾಜ್ ಕಾವೂರು ಬಹುಶಃ ಎಲ್ಲಿಯ ಪ್ರಾಯುಡೆ ಮಲ್ಲ ಸಾಧನೆ ಮಲ್ತಿನಂಚಿತ್ತಿನ ತುಳು ಸಾಹಿತಿ ಎಕಡೆ ನಮ್ಮ ಅಕಾಡೆಮಿದ ಗುರ್ಕಾರ್ಲು ಆರ್ನೊಂಜಿ ಎಲ್ಲಿಯ ಪೊಲಬು ಮಲ್ತ್ ಕೊರಿಯರ್ ತುಳು ಚಿತ್ರರಂಗ ಬೊಕ್ಕ ನಾಟಕ ರಂಗೋಡು ಪುಗಾರ್ತೆದ ಪುದರ್ ಬಾರಿ ಪುಗಾರ್ತೆದ ವಾ ಪುರ್ಲುಯ ತುಳು ಆಲ್ಬಮ್ ಸಾಂಗ್ನು ಬಹುಶಃ ಕೇನಂದಿನ ಕ್ಲಿಯರ್ಲ ಒಪ್ಪಯರ್ ಆ ಗೀತೆದ ರಚನೆಗಾರೆ ಮೇರು ಅಂಚನೆ ಮಸ್ತ್ ತುಳು ಚಿತ್ರ ಗೀತುಲೆಗ್ ಸಾಹಿತ್ಯ ಕೊರ್ತಿನಾರು ಮೇರು ತುಳುಕೂಟ ಕುವೇಟದ ತುಳು ಪರ್ಬೋಗು ಗಾತ್ರ ರಚನೆ ಮಲ್ತದ್ ಕುವೇಟ್ ಬತ್ತದ್ ಅಭಿನಯ ಮಲ್ತದ್ ಅಡಿಮೇಲ್ ಪನ್ಪಿನಂಚಿನ ಒಂಜಿ ತುಳು ನಾಟಕನು ತುಳುಕೂಟ ಕುವೇಟ್ ಗಾತ್ರನ ರಚನೆ ಮಲ್ತದ್ ಮೂಲಪತ್ತ ಅಭಿನಯ ಮಲ್ತದ್ ಅಸಂಖ್ಯ ಅಭಿಮಾನಿಲೇನ ರಂಜಿಸೇನಂಚಿನ ಶಶಿರಾಜ್ ಕಾವೂರು ಮೇರ್ನ ಈ ಸಾಹಿತ್ಯ ಕೃಷಿತ ಬಗ್ಗೆ ಪಟ್ಟಿನ ಪನಿಯರ ಪುಣ್ಯ ಮಸ್ತುಂಡು ಅಂಡಲ ಒಂಚೂರು ಪನೋಡೆ ಆಪುಂಡು ಏಕಾದಶಾನನ ಸರದಾರನ ಸ್ವಗತ ಬರ್ಬರಿಕ ವೈದ್ಯ ನಾರಾಯಣ ಹರಿ ನೆಮ್ಮದಿ ಅಪಾರ್ಟ್ಮೆಂಟ್ ಫ್ಲಾಟ್ ನಂಬರ್ 252 ICU ಸಂಪಿಗೆ ನಗರ ಪೊಲೀಸ್ ಸ್ಟೇಷನ್ ಬಿಂಬದೊಳಗಿನ ಬಿಂಬ ಮಿನುಗಲೆ ನಕ್ಷತ್ರ ದ್ಯಾಟ್ಸ್ ಆಲ್ ಯುವರ್ ಆನರ್ ಒಂದು ಮೇರ್ ರಚನೆ ಮಲ್ತಿನ ನಾಟಕಲು ಹೊಸ ಹೊಸರು ತುಳು ಕವನ ಸಂಕಲನ ಮಾಲೆ ಪಟಾಕಿ ತುಳು ಸ್ವಂತ ಬೊಕ್ಕ ಹೊಸ ಗಾದೆಲ್ನ ಪುಸ್ತಕ ಪರ್ಂದು ಪೆಲಕೈ ತುಳು ಕವನ ಸಂಕಲನ ಬರ್ಬರಿಕ ತುಳು ನಾಟಕ ಪಿಲಿತ್ತ ಪಂಜ ತುಳು ನಾಟಕ ಇಂಚ ಮಾತ ತುಳು ಸಾಹಿತ್ಯಗೂ ತನ್ನ ಪಾಲನ್ ಕೊರ್ತಿನಾರು ಶಶಿಯನ್ನ ತುಳುಕೂಟದ ಈ ತುಳು ಕಲ್ಪಗ ಉದಿಪನದ ಲೈಸಿಗೆ ಇರೆಗ್ ಕುಡೋರ ಮೂಕಿಡೆ ಎತ್ಕೊಂಡೊಂದುಲ್ಲ ರಡ್ಡು ಪಾತೆರ ಈ ಉದಿಪದನ ಲೇಸ್ ಗಾತ್ರ ಇರೆಡ್ ಮನುಷ್ಯಟ್ರೆ ಸರ ಕೇನೊಂದು ಸುರುಕಾದು ಊಡೂರು ಕ್ಷೇತ್ರದ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಕಾರ್ಗಡ್ಡ ಬೂರೊಂದು ಅಂಚನೆ ಅಷ್ಟಮಠದ ಸ್ವಾಮೀಜಿలను ಧರ್ಮಸ್ಥಳದ ಕಾವಂದಿರನ ಭಕ್ತರು ನೆನೆತೊಂದು ಧರ್ಮಾಧ್ಯಕ್ಷರಾಯಿನ ವಂದನೀಯ ಡಾಕ್ಟರ್ ಹೆರಾಲ್ಡ್ ಇಸಾಕ್ ಲೋಬೋ ಆರನ್ನ ಅರ್ತಿಡು ನೆನೆತೊಂದು ಎರಡು ಪಾತ್ರ ಅನ್ನುಕ್ಕೆ ನಂದಿಲ್ಲ ಪ್ರಾಯಶಃ ಅಪೂರ್ವ ಅವಕಾಶ ಬೆತಬೇತೆ ದೇಶಡು ಕುಲೊಂದು ಬೆತಬೇತೆ ಕೂಡಿಟ್ಟು ಕುಲೊಂದು ನಮ್ಮ ಮಾತ ಪಾತ್ರೊಂದಿಲ್ಲ ನಮ್ಮ ಮಾತರ್ನ ಒಂಜು ಮಲ್ತಿನ ಒಂದು ಶಕ್ತಿ ಬಣ ತುಳು ಭಾಷೆ ಈ ತುಳು ಭಾಷೆ ಹಿಡಿದವರ ಇಂಕಲು ಮಾತಾಡಲ್ಲ ಇನಿ ಝೂಮ್ ಮೀಟಿಂಗ್ ಒಟ್ಟಿಗೆ ಇಲ್ಲ ಪ್ರಾಯಶಃ ಇನಿ ಮಲ್ಲ ಭಿನ್ನರಾದ ಬತ್ತಿನಂಚಿನ ಸರ್ವೋತ್ತಮ್ ಶೆಟ್ರು ಮೂಡಂಬೇಲ್ ರವಿ ಶೆಟ್ರು ಕದ್ರಿ ನವನೀಶ್ ಶೆಟ್ರು ಉಮರ್ UH ಅಂಚನೆ ಪ್ರವೀಣ್ ಶೆಟ್ರು ಪುರುಷೋತ್ತಮ್ ಚೇಂಡ್ಲರ್ ವಾಲ್ಟರ್ ನಂದಿರಿಕೆ ಅಂಚನೆ ಬರವು ತುಳು ಬರವು ಕಲ್ಪಾದಿ ಅಕ್ಷಯ್ ಪೇಜಾವರ ಅಂಚನೆ ಈ ಕಾರ್ಯಕ್ರಮ ಪೂರ್ವ ಉದಿಪನ ಮಲ್ತಿನ ಇಂಕಲ ಮಾತನ ಮೋಕೆದ ಅಕಾಡೆಮಿದ ಗುರುಕಾರೆ ಅಂಚನೆ ತುಳುವ ಬುಳ್ಳಿ ಶ್ರೀ ದಯಾನಂದ ಕತ್ತಲ್ ಸರ್ ಅದೊಟ್ಟಿಗೆ ತುಳುಕೂಟ ಕುವೇಟದ ಅಧ್ಯಕ್ಷರಾದ ಸನತ್ ಕುಮಾರ್ ಶೆಟ್ರು ಬೊಕ್ಕ ಮಾತ ಈ ತುಳುಕೂಟ ಕುವೈಟದ ಸದಸ್ಯರು ಒಂಜಿ ಮಸ್ತ್ ಪುರ್ತು ದೆತ್ತೊಂದು ಜಾನ ರಡ್ಡೆ ಪಾತ್ರ ಪಂಪ ಇಂಕ್ ಎನ್ನ ಪಾತ್ರದ ವಿಷಯ ಬೇತ ಅಂಡ ನಾನು ಮಾತನ್ನ ಪಾತ್ರ ಕೇಳೊಂದು ಪೋನಾಗ ಎನ್ನ ಮನಸ್ಸು ಒಂಜಾತ್ ವಿಷಯ ಬರ್ತದೆ ಭಾರಿ ಪ್ರಾಮುಖ್ಯವಾದ ಒಂಜಿ ಕಾಲುಡು ನಮ್ಮ ಭಾಷೆದ ಆಧಾರಡು ಬೇತೆ ಬೇತೆ ರಾಜ್ಯ ವಿಂಗಡಣೆ ಆದಿತ್ತಂದು ಆಂಡ ದುರಂತದಾದ ಬನ್ನಗ ಆ ಕಾಲುಡು ನಮ್ಮ ತುಳುನಾಡು ಬೇತೆ ಆಯ್ಜಿ ಅಪದ ಐತ ಮಹತ್ವಲಾಕ್ಲಿಗೆ ತೆರೆದು ಬಂದು
ಅತನ ಅಪಗದ ರಾಜಕೀಯ ಪರಿಸ್ಥಿತಿ ಅಂಚೆ ಇತ್ತನ ದಾನ ಗೊತ್ತಿತ್ತು ಅಂದ್ರೆ ಇತ್ತ ನಮ್ಮ ಹೊಸ ಯೋಚನೆಗಳಿಲ್ಲ ಹೊಸ ಸಾಧಿಲ್ ಬಂದಿಲ್ಲ ಭಾಷೆದ ಆಧಾರದ ನಮ್ಮ ಪ್ರತ್ಯೇಕ ರಾಜ್ಯಕ್ಕೆ ಏನೊಂದಿಜ್ಜ ಅಂಡ ಭಾಷೆದ ಮಹತ್ವ ನಮಗಿತ್ತ ತೆರಿದಿನ ಮಾತಾಡಿಲ್ಲ ನಮ್ಮ ಭಾಷೆ ನಮ್ಮ ದೇಶದ ಗಡಿನ ದಾಂಟದ್ದು ಪರದೇಶಗಳ ಪಗರ್ದು ಹೊಸ ದೇಕಿರಿ ಪಡೆದಲು 10 ಊರ್ದಕ್ಲೇನು ಎಂಜಿ ಮಾಡಿದಲು ಒವೇ ಒಂಜಿ ಭಾಷೆದ ಶಕ್ತಿ ವಾವೂರಿಗೆ ಪೋನಗಲ ನಮ್ಮ ಭಾಷೆ ದೇವರನ್ನ ತಿಕ್ಕಿ ಎಂದು ಬಂದಾಗ ಆಯ್ತು ಒಂಜಿ ಖುಷಿಯೇ ಬೇತೆ ಸುರುಕ್ ನಮಕೇನು ನಿಖಿಲ ಓಲಾಂಡು ಊರುಡು ಮಾಡಿ ಅಂಚೆ ನಮ್ಮ ಪಾತ್ರ ಶುರು ಮಲ್ಪ ಏನ್ ಮಾತಾಡಲ ಪಾತ್ರ ಕೇಳಿತ್ತ ಐಟು ತುಳುತ ಬಾರಿಮಲ್ಲ ವಿದ್ವಾಂಸರಾಯನಿಂಚಿನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿನ ಪಾತ್ರ ಕೇಂದ್ರ ಬಾರಿ ಖುಷಿ ಅಂಡ್ ಮನಸ್ಸಿಗೆ ಮಸ್ತ್ ಖುಷಿ ಅಂಡ್ ಆರು ಪಂಡ್ಲಕ್ಕನೆ ತುಳುಟು ಶಬ್ದ ಸಂಪತ್ತು ಮಸ್ತ್ ಜಾಸ್ತಿ ಆవుಡು ಐತ ಬುಳಚಿ ಆవుಡು ಬೊಕ್ಕ ಲಿಪಿಯ ಮುಖ್ಯ ಅತ್ತು ಐತ ಪೊಲಬು ಬೋಡೆ ಬೋಡು ನಂಗೆ ಐತ ಒಟ್ಟಿಗೆ ಒಂಜಿ ಪಾತ್ರ ಬಂದಾರ ಐತ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲ ಪಂಡರು ಬೊಕ್ಕ ಅಬುದಾಬಿದ ಬಾರಿಮಲ್ಲ ಸಂಘಟಕ್ಕೆ ಸರ್ವೋತ್ತಮ್ ಶೆಟ್ರುಲ ಒಂಜಿ ವಿಷಯ ಪಂಡರು ತುಳು ಭಾಷೆ ಎಣ್ಮನೆ ಪರಿಚಯದಾಗಿ ಸೇರುಡು ಬಂತ ಯಾನು ಒಂಜಿ ಕಾರಣ 20 ವರ್ಷದ ಕುಡ್ಲಡು ಉಡುಪಿಡು ನ್ಯಾಯವಾದಿ ಆದಿತ್ತಂದು ಎನ್ನ ಒಂಜಿ ಐತ ಕಾನೂನು ದೃಷ್ಟಿಕೋನ ನಾನು ಪನುಡು ಬಂದು ಎನ್ನ ಮನಸ್ಸು ಪನುದುಂಡು ಪ್ರಾಯಶಃ ಮಸ್ತ್ ಜನ ಇಂಕಿ ಎನ್ನ ಗುರುತರ್ತಡು ಸಾಂಸ್ಕೃತಿಕವಾದ ರಾಜಕೀಯವಾದ ಮಸ್ತ್ ಸಾಧನ ಮಲ್ತಿನ ಈ ವಿಷಯ ಕೇಳಿದರು ತುಳು ಭಾಷೆನ ಎಣ್ಮನೆ ಪರಿಚಯಕ್ಕೆ ಸೇರ್ಸಾಗ ಬಂದ ಎಂಚಿನ ಅವು ದಾಯಿಗೆ ಆಯ್ತು ಮಹತ್ವ ಎಂಚಿನ ಅವು ಆಪುಂಡ ಇಂಚಿನ ಪೂರ ಕ್ವಶನ್ ಕೇಳಿರ್ತಾರೆ ಬಟ್ ಅವು ಹೆಚ್ಚಿನ ಅಕ್ಲಿಗೆ ಗೊತ್ತು ಪಂದು ಮೂಲು ನಮ್ಮ ಈ ಕಾರ್ಯಕ್ರಮದ ಕೂಟದ ವಿದ್ವಾಂಸರನಕ್ಲಿಗೆ ಪೂರ ಖಂಡಿತವಾದ ಗೊತ್ತುಂಡು ಅಲ್ಲ ಗೊತ್ತಿಚ್ಚಂದನಕ್ಲೆ ಎಲ್ಲಿ ವಿಷಯವನ್ನು ಪನ್ನೊಂದಿಲ್ಲ ಈ ತುಳು ಭಾಷೆದ ಪೊರ್ಲು ಹೆಂಚಿನ ಆಯ್ತಾ ಸವಿ ಹೆಂಚಿನ ಅಂದ್ರೆ ತೆರಿಗಿನಕ್ಲಿಗೆ ಮಾತ್ರ ಗೊತ್ತವು ಪ್ರಾಯಶಃ ಒಂಜಿ ರಾಜ್ಯಗಳು ಏತ್ ಜನ ಆ ಭಾಷೆ ಪಾತಿರುವರ ಐತ ಆಧಾರಡು ಭಾಷೆ ಅಧಿಕೃತ ಮಲ್ಪುವರ ಫಸ್ಟ್ ಪ್ರಶ್ನೆ ನಮ್ಮನ ಕೇನು ಅಂಚೆ ತೂಪಿನ ಸಿಂಧಿ ಭಾಷೆ ಉಂಡು ಬೊಕ್ಕ ಬಹುಶಃ ತಾಂತ್ರಿಕ ಕಾರಣಡು ಅದನ್ನ ವಾಯ್ಸ್ಗೆ ಏನೊಂದು ಜಲ್ಪ ಶಶಿರಾಜ್ ಕಾವೂರ್ ಇರ್ನ ಶಶಿನ ಲಾಗಿಂಗ್ ಆಗುಂಡು ಇರ್ನ ಶಶಿನ ರೀಕನೆಕ್ಟ್ ಮಾಡ್ತ ಬೆಲೆಗೆ ರೀಕನೆಕ್ಟ್ ಆಯ್ತಿದೆ ಬಹುಶಃ ಅದರ ತಾಂತ್ರಿಕ ಕಾರಣಡು ಶಶಿರಾಜ್ ಕಾವೂರು ಅವ್ರನ್ನ ಆಡಿಯೋ ಬೊಕ್ಕ ವಿಡಿಯೋಕ್ಕೆ ಏನೊಂದಿಚ್ಚಿ ತಾಂತ್ರಿಕ ಅಡಚಣೆಗೆ ಅದರ ಮಾತಿನಲ್ಲ ಮಾಪಕ್ಕೇನೊಂದು ಅರ್ನ ಅರ್ ಬರ್ವೇರ್ ಪನ್ಪಿನೊಂಜಿ ಬೇಗ ಕೂಡ ರೀಕನೆಕ್ಟ್ ಆದ್ ಬರ್ವೇರ್ ಪನ್ಪಿನೊಂಜಿ ತೊಂದಿಲ್ಲ ಬತ್ತಿರ ಬಹುಶಃ ಕೇಂಡು ಓಕೆ ಒಂಜಿ ಇಲ್ಲಿ ತಾಂತ್ರಿಕ ಅಡಚಣೆ ಅಂಡ್ ಒಂಜಿ ಭಾಷೆ ಅಧಿಕೃತ ಭಾಷೆ ಆವಡುಂದ ಅದಕ್ಕೆ ದಾದಾಂಡ ಒಂಜಿ ಲಿಖಿತ ನಿಯಮ ಉಂಡ ಕಾನೂನು ಪ್ರಕಾರ ಇಂಚಿನ ಆವಡು ಐಟಿ ಈತ್ ಪುಸ್ತಕ ಬರುಡು ಐಟಿ ಇಂಚಿನ ಬರವಣಿಗೆ ಆವಡು ಐಕೆ ಈತ್ ವರ್ಷದ ಇತಿಹಾಸ ಕೊಡು ಅವ್ರು ಈತ್ ಲಕ್ಷ ಜನ ಪಾತ್ರಡು ಅಂಚಿನದಲ್ಲ ಲಿಖಿತ ನಿಯಮ ಉಂಡ ಖಂಡಿತವಾದ್ಲ ಇಚ್ಚಿ ಒಂಜಿ ಭಾಷೆ ಅಧಿಕೃತ ಭಾಷೆ ಆವಡುಂದಾಂಡ ಐಕೆ ಕೇಂದ್ರದ ಸಂವಿಧಾನದ ಮಾನ್ಯತೆ ಕೊಡುಂದಾಂಡ ಐಕೆ ಲಿಖಿತ ನಿಯಮ ಊಲ ಇಜ್ಜಿ ಒಂಜಿ ನಾಳೆ ಇನ್ನು ವಿಷಯ ಉಂಡು ಅವೇನಂತ ಒಂಜಿ ಸಮುದಾಯ ಅಥವಾ ಒಂಜಿ ಜನ ಆ ಭಾಷೆನ ಪಾತ್ರರು ಐಕೆ ಸಾಮಾಜಿಕ ಸಾಂಸ್ಕೃತಿಕ ಹಿನ್ನೆಲೆ ಬೋಡು ಒಂಜಿನೆತ್ತ ರಡ್ನೆತ್ತ ಶಾಲೆ ಬೊಕ್ಕ ಕಾಲೇಜು ಅವನ್ ಕಲ್ಪವಡು
ಮೂಜಿನೆತ್ತ ಆ ಭಾಷೆ ಒಂಜಾತ್ ಆ ಭಾಷೆದ ಬಗ್ಗೆ ಒಂಜಾತ್ ಆ ಭಾಷೆಡು ಒಂಜಿ ಪತ್ರಿಕೆ ಒಂಜಾತ್ ಪ್ರಕಟಣೆ ಬರಡು. ನಾಲ್ನೆತ್ತ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ ತರ್ಜುಮೆ ಮಲ್ಪುನಂಚಿನ ಭಾಷಾಂತರ ಮಲ್ಪುನಂಚಿನ ಸತ್ವದ ಕತೆ ಕಾದಂಬರಿ ಕವಿತೆ ನಾಟಕ ಕಾವ್ಯಲು ಆ ಭಾಷೆಡು ಬರಡು. ಬೊಕ್ಕ ಕಡೆ ಕಾದು ಆ ಭಾಷೆಗೆ ಒಂಜಿ ಲಿಪಿ ಬೋಡು. ಸೊ ಈ ಐನ್ ಕಂಡೀಷನ್ ಒಂದು ಲಿಖಿತ ನಿಯಮ ಊಲತ್ತು ಅಲಿಖಿತ ನಿಯಮ ಈ ಐನ್ ಕಂಡೀಷನ್ ಫುಲ್ಫಿಲ್ ಆಂಡ ಆ ಭಾಷೆಗೆ ಸಂವಿಧಾನದ ಮಾನ್ಯತೆ ತಿಕ್ಕರ ದಾಲ ತೊಡಕಿಚ್ಚಿ ಈತ ತುಳುಟು ದಾದನ್ ಬನ್ನಗ ನಮಗ್ ತುಳುಟು ಈತ್ ಯಾನ ಐನ್ ಕಂಡೀಷನ್ ಬಂದ ಐನ್ ಷರತ್ ತೆಂಗಿನ ಉಂಡು ಅವು ಐನ್ ಷರತ್ತುಲ ಪೂರೈಕೆ ಆತನು. ತುಳುತ ಲಿಪಿತ ಈತ ತೆಂಗಿನ ಕಾರ್ಯಾಗಾರ ಅವನದು ಬಾರಿ ಮಲ್ಲ ಮಟ್ಟದ ಒಂಜಿ ಆಂದೋಲನ ಅವನುಂಡು ಒಂದು ನಮ್ಮ ಭಾಷೆದ ಬೆಳವಣಿಗೆಗೆ ಪೂರಕವಾಗಿ ಬರೋದು. ಆಂಡ ಆಯ್ತ ನಡುಟು ಒಂದು ವಿಷಯ ಬಂತೆ ತುಳುತ ಲಿಪಿಟೇ ಪುಸ್ತಕ ಬರಡುಂದಿಜ್ಜಿ ಬೇತ ಲಿಪಿಟ್ಲ ಪುಸ್ತಕ ಬರಲಿ ಅಧಿಕೃತ ಭಾಷೆಯ ಪುಸ್ತಕ ಬರಡುಂದಿಜ್ಜಿ ಇತ್ತ ನಮ್ಮ ಸಾಮಾನ್ಯವಾದ ತುಳುನು ಕನ್ನಡಡೆ ಬರಪ ಕನ್ನಡ ಭಾಷೆಡಿ ಕನ್ನಡ ಲಿಪಿಟ್ ನಮ್ಮ ತುಳುತ ಭಾಷೆದ ಪುಸ್ತಕ ಖಂಡಿತವಾದ ಬರವಲಿ ಪುಸ್ತಕ ಬರಪ ಮಕ್ಕಳಿಗೆ ಆಯ್ನಾತ್ ಸಪೋರ್ಟ್ ಮಾಡ್ಕೊಂಡ ಬೇಲೆದ ಆవుಡು ಪ್ರಾಯಶಃ ಒಂದೇನೆ ತುಳುಕೂಟ ಕುವೈಟ್ದ ಸನತ್ ಕುಮಾರ್ ಶೆಟ್ಟಿ ಅಂತೂ ಅವನ ಖಂಡಿತ ಅರ್ಥ ಅಂತಂದಿರಿ ಎನ್ನ ಪಾತ್ರಕ್ಕೆ ಏನೊಂದು ಅದೇ ಅದನ್ನ ಕ್ಲಿಯರ್ ಬೊಕ್ಕೊಂಜಿ ಇಂಪಾರ್ಟೆಂಟ್ ವಿಷಯ ಇತ್ತೆ ಒಂಜಿ ವೇಳೆ ಅಧಿಕೃತ ಭಾಷೆ ಆದ್ ಸಿಲೆಕ್ಟ್ ಆಂಡ ಒಂಜಿ ಭಾಷೆ ಅಧಿಕೃತ ಭಾಷೆ ಆಂಡ ಸಂವಿಧಾನದ ಮಾನ್ಯತೆ ತಿಕ್ಕಿಂಡ ದಾದಮತ್ತ ಉಪಯೋಗ ಉಂಡು ದಾದಮತ್ತ ಲಾಭ ಉಂಡು ಅಂತ ತೂಕ ಒಂಜಿ ಪಾರ್ಲಿಮೆಂಟ್ ತುಳುಟೆ ಪಾತಿರಲಿ ಎಕಡೆ ಇಂಜಾನ ಪಂಡರು ನಮ್ಮ ಊರ್ಲ ತುಳುಟು ಪಾರ್ಲಿಮೆಂಟ್ ತುಳುಟು ಪಾತ್ರ ರಾಪುಂಡು ಆಂಡ ಪಾರ್ಲಿಮೆಂಟ್ ಅಧಿಕೃತ ಭಾಷೆ ಆವಂದ ತುಳುಟು ಪಾತ್ರಂಡ ಅದಕ್ಕೆ ಮಾನ್ಯತೆ ಇಜ್ಜಿ ಒಂಜಿ ವೇಳೆ ಸಂವಿಧಾನದ ಮಾನ್ಯತೆ ಇತ್ತಿದ್ದು ಆ ಭಾಷೆನ ಪಾರ್ಲಿಮೆಂಟ್ ಪಾತ್ರಂಡ ಅಪಗ ಭಾಷಾ ತರ್ಜುಮೆಕಾರರು ಉಪ್ಪೇರು ಅವನ ಟ್ರಾನ್ಸ್ಲೇಟರ್ ಮಲ್ಪನಕ್ಲು ಉಪ್ಪೇರು ನಮ್ಮ ಭಾಷೆಗೆ ಪಾತ್ರ ಉಪ್ಪಲಿ ಅವನು ಟ್ರಾನ್ಸ್ಲೇಟ್ ಮಾಡ್ತಿದ್ದ ಅಧ್ಯಕ್ಷರಿಗೆ ಅವನು ಮುಟ್ಟವರು ಸಭಾಧ್ಯಕ್ಷರಿಗೆ ಎತ್ತವರು ಒಂಜಿನೆತ್ತ ರಡ್ನೆತ್ತ ಒಂಜಾತ್ ಸಿವಿಲ್ ಸರ್ವಿಸ್ ಪರೀಕ್ಷೆಗೆ ಮಾತ್ರ ತುಳುಟೆ ಕುಲ್ಲುರಿ ತುಳುಟೆ ಎಕ್ಸಾಮ್ ಬರವಲಿ ತುಳುಟೆ ಪರೀಕ್ಷೆ ಬರವಲಿ ಉದ್ಯೋಗದ ಅವಕಾಶ ಬೋಡಾವನ ತಾಪುಡು ರಾಷ್ಟ್ರವ್ಯಾಪಿ ರಾಜ್ಯವ್ಯಾಪಿ ಉದ್ಯೋಗದ ಅವಕಾಶಲು ಆಪುಡು ಅಧಿಕೃತ ಭಾಷಾ ಪ್ರಾಧಿಕಾರದ ಒಂಜಿ ಸದಸ್ಯ ಆಗಲಿ ನಮ್ಮ ತುಳು ಭಾಷೆ ಒಂಜಿ ವೇಳೆ ಮಾನ್ಯತೆ ತಿಕ್ಕಂಡ ಅಧಿಕೃತ ಭಾಷೆದ ಒಂದು ಪ್ರಾಧಿಕಾರದ ಸದಸ್ಯ ಆಗಲಿ ಸಾಂಸ್ಕೃತಿಕ ಬೊಕ್ಕ ಸಾಹಿತ್ಯಿಕ ಬೇಲೆಗೆ ಧನ ಸಹಾಯ ಸಿಕ್ಕುಂಡು ಬೊಕ್ಕ ಒಂಜಿ ಭಾಷೆದ ಬೆಳವಣಿಗೆಗೆ ಒಂಜಿ ಶಿಕ್ಷಣ ಶಾಸ್ತ್ರನ ವ್ಯವಸ್ಥಿತವಾದ ಮಲ್ಪಡೆ ಒಂಜಾತ್ ಫಂಡ್ ಬಿಡುಗಡೆ ಆತನು ಈ ವಿಷಯನ ದಾಯ ಪಂಡ ಬಂದಾಗ ತುಳು ಭಾಷೆನ ಅಧಿಕೃತ ಭಾಷೆ ಮಲ್ಪುಡು ಸಂವಿಧಾನದ ಮಾನ್ಯತೆ ತಿಕ್ಕುಡು ಐಕೆ ಒಂಜಾತ್ ಬಿಲೆ ಬರಡು ಮನ್ಪುನಂಚಿನ ಪಾತ್ರ ಸರತ್ ಶೆಟ್ರಲ್ಲ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲ ಪಂಡರು ಆ ಒಂಜಿ ಪಾತ್ರದ ಪೂರಕವಾದ ಈ ಪಾತ್ರನ ಪಂಡೆ ನನ್ನ ತುಳು ಲಿಪಿತ ಬಗ್ಗೆ ಪಂಪುಣಂಡ ಅಕ್ಷಯ್ ಪೇಜಾವರ್ನ ಮುತಾಲಿಕೆಡು ಅರ್ನ ನೇತೃತ್ವಡು ಅರ್ನ ಆರ್ ಗುರುಸ್ಥಾನಡು ಉಂತೊಂದು ಒಂಜಾತ್ ಜನ ಜೋಕ್ಲೆಗಿ ಅತನ ತುಳು ಭಾಷೆ ಕಲ್ಪುನಂಚಿನ ಏರ್ ಮಾತ ಆಸಕ್ತರುಳ್ಳ ಅಕ್ಲೆಗಿ ತುಳು ಲಿಪಿ ಕಲ್ಪವನಂಚಿನ ಒಂಜಿ ಎಡ್ಡೆ ಕಜ್ಜನ ನಿಕುಲು ಸುಳು ಮಲ್ತಂದುಲ್ಲಾರು ತುಳುಕೂಟ ಕುವೈಟ್ ಬಾರಿ ಪೊರ್ಲುದ ಒಂಜಿ ಬಾರಿ ಅಭಿಮಾನ ಅಭಿಮಾನ ಪಡುನಂಚಿನ ಒಂಜಿ ಬೇಲನ ಮಲ್ತಂದುಂಟು ನಮ್ಮ ಕದ್ರಿ ನವನಿ ಶೆಟ್ಟಿ ಪಂಡ್ಲೆಕ್ಕನೆ ತುಳುಕೂಟ ಐತನ ಒಂಜಿ ಬೆಲೆ ಉಂಡು ತುಳುಕೂಟ ಪಂಡಿ ಕೂಡಲ ಐಕೊಂಜಿ ರೆಸ್ಪೆಕ್ಟ್ ಉಂಡು ಐಕೊಂಜಿ ಗೌರವ ಉಂಡು ಅಂಚಿನ ಗೌರವವನ್ನು ಒರ್ತು ನಂಚಿನ ಬಾರಿ ಪೊರ್ಲುದ ಕಾರ್ಯ ಮಲ್ತಂದುಲ್ಲರು ಬೊಕ್ಕ ತುಳುಕೂಟದ ವಿಷಯ ಯಾನು ಒಂಜಿ ಪಾತ್ರ ಪನೋಡೆ ಒಂಜಿ 10 ವರ್ಷದ ದುಂಬು ಯಾನ್ ನವೀನ್ ಪಡೀಲ್ ಅರವಿಂದ್ ಗೋಳಾರ್ ಅಂಚನೆ ಭೋಜರಾಜ್ ವಾಮಂಜೂರು ಬೊಕ್ಕ ಇನ್ನೊಂಜಿ 4 ಜನ ದೋಸ್ತಿನಕ್ಲೆ ತುಳುಕೂಟ ಕುವೈಟದ ಒಂಜಿ ಕಾರ್ಯಕ್ರಮಕ್ಕೆ ಪೂದಿತ್ತ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಅಲ್ಪ ಎಂಕ್ಲೆಗೆ ಏತ್ ಪೊರ್ಲುಡು ಎಂಕ್ಲೇನೊಂಜಿ ಆದರ್ತದ ಎಂಕ್ಲೆಗೆ ಮೋಕೆ ಕೊರಿಯರ್ ಪನ್ನಗ ಆಕಲ್ನ ಆ ಮೋಕೆನ ಎಂಕ್ ಪನೋಡೆ ಆಪುಂಡು ಒಂಜಿ ಬಾರಿ ಮುಖ್ಯವಾದ ಸನತ್ ಶೆಟ್ರು ಅಂಚನೆ ಹರೀಶ್ ಭಂಡಾರ್ಲು ಮಾಧವ್ ನಾಯ್ಕರು ಭವಾನಿ ಮಾಧವ್ ಬೊಕ್ಕ ಅಶ್ವಿತಾ ಸುರೇಂದ್ರರು ಲಯನಲ್ ಸತೀಶ್ ಆಚಾರ್ಯರು ಬೊಕ್ಕ ಇತ್ತ ಕವಿಯಾದ ರೂಪುಗೊಳ್ಳಂಚಿನ ಬಾರಿ ಪ್ರತಿಭಾನ್ವಿತ ತಾರೇಂದ್ರ ಶೆಟ್ಟಿಗಾರರು ಅಂಚನೆ ಇತ್ತೆ ಬಾರಿ ಪುರುಳ್ದ ಪದವಂಡನಂಚಿನ ಸೂರಿ ಸಾಲಿಯನ್ ಬೊಕ್ಕ ಮನೋಜ್ ಬಂಗೇರ್ ಯದುನಾಥ್ ಆಳ್ವೇರ್ ಮುಖ್ಯನ್ ಮಹಾತರ್ಲಾನೆ ಮೋಕೆಡು ನನೋರ ಕುಡೋರ ಬೊಕ್ಕರ ನೆನೆತೊಂದು ಪ್ರೀತಿ ನೆನೆತೊಂದು ತುಳು ಲಿಪಿಟೆ ಬರಪ್ನಕ್ಲೆಗೆ ತುಳು ಭಾಷೆಡು ಬರಪ್ನಕ್ಲೆಗೆ ರಡ್ಡು ಜನಕುಲ ಬೆಂಬಲ ಕೊರಡು ಈ ಭಾಷೆ ನಮ್ಮ ಒರಿಪೋಡು ನಾಂಡ
ತುಳು ಸಾಹಿತ್ಯ ಸಮ್ಮೇಳನ ಅವಡು ಯಾನ್ ಆಪಲ ಮಸ್ತ್ ಕರೆಕ್ಟ್ ಪಂಪ ತುಳು ಸಾಹಿತ್ಯ ಸಮ್ಮೇಳನ ಒಂಜಿ ಆತು ತುಳು ಸಾಹಿತ್ಯ ಸಮ್ಮೇಳನ ಅವಡು ತುಳು ಭಾಷೆನ ಇಲ್ಲೆಲ್ಲಗೆ ಮುಟ್ಟಾವನಂಚಿನ ದುಂಬುದ ಪೀಳಿಗೆಗೆ ಎತ್ತಾವನಂಚಿನ ಬೇಲೆ ಮಲ್ಪುಡು ಆಟ ನಾಟಕ ಸಿನಿಮಾ ಇಂದತ್ತ ಮುಖಾಂತರ ತುಳು ಬುಲಚಿಲ್ ಮಲ್ಪುಡು ತುಳು ಕತೆ ಕವಿತೆ ಕಾದಂಬರಿ ಕಾವ್ಯ ನಾಟಕ ರಚನೆ ಇಂಚಿನಕ್ಕೆ ಮಾತಕ್ಲ ಬೇಸಾಯ ಕೊರ್ದು ಹೊಸ ಬೂಕು ಬರ್ಪುಲಕ ಯಾನವನು ಒತ್ತು ಕೊರೊಂದು ಬರೋದಿಲ್ಲ ಹೊಸ ಬೂಕು ಬರ್ಪುಲಕ ತುಳು ತುಳು ಸಿನಿಮಾ ಇನಿ ಬಾರಿ ಬಂಗೋಡುಂಡು ಚಿತ್ರರಂಗ ತುಳು ಚಿತ್ರರಂಗ ಮಸ್ತ್ ಬಂಗೋಡುಂಡು ಈ ತುಳು ಚಿತ್ರರಂಗ ಒರಿಪೋಡುಂದಾಂಡ ಇತ್ತ ಜ್ಯೋತಿ ಟಾಕೀಸ್ ಒಂಜಿ ಇತ್ತಲು ಆ ಜ್ಯೋತಿ ಟಾಕೀಸ್ ಇತ್ತ ಇಜ್ಜಿ ತುಳು ಸಿನಿಮಾ ರಂಗ ಒರಿತನ ತುಳು ಭಾಷೆಗೆ ಐತನಾಯನ ಕೊಡುಗೆ ತಿಕ್ಕುಲು ತುಳು ಸಿನಿಮಾ ರಂಗ ಒರಿಪರೆ ಬೋಡಾದು ಮಾತ ನಮ್ಮ ಕಡಲಾಯರದ ಮಾತಾ ತುಳು ಸಂಸ್ಥೆಲು ತುಳುಕೂಟ ತುಳು ಸಂಸ್ಥೆಲು ಮಾತರ್ಲ ಒಟ್ಟು ಸೇರ್ದು ಒಂಜಿ ಕೋಆಪರೇಟಿವ್ ಬೇಸಿಸ್ ಒಂಜಿ ಸಹಕಾರಿ ತತ್ವಡು ಒಂಜಿ ಟಾಕೀಸ್ ಒಂಜಿ ಉಡುಪಿಡು ಒಂಜಿ ಕುಡ್ಲಾಡು ಒಂಜಿ ಕಾಸರಗೋಡು ಮಲ್ತುಂಡ ತುಳು ಚಿತ್ರರಂಗ ಖಂಡಿತ ಉರಿಯುಂಡು ನೆನ್ ಪನೊಂದು ಎಂಕ್ ಮೂಲು ವಿಶೇಷವಾದ ಅವಕಾಶ ಕೊರನಂಚಿನ ತುಳುಕೂಟ ಕುವೈಟ್ದ ಸನತ್ ಶೆಟ್ರ್ ಅಧ್ಯಕ್ಷರು ಅಂಚನೆ ಮಾತಾ ಸದಸ್ಯರಗ್ಲ ಯಾನ ನೋಕೇಡು ಕುಡೋರ ನನವರ ಸುಲೈತದ ಸೊಲ್ಮ ಸಂದಾದ ಯಾನ ರಡ್ಡ ಪಾತ್ರ ಮುಗಿಪೆ ಜೈ ತುಳುನಾಡು ನಮಸ್ಕಾರ ಸೊಲ್ಮೆಲು ಶಶಿರಾಜ್ ಕೌರ್ ಮೇರೆಗ್ ಬಾರಿ ಪುರ್ಲುಡೆ ಪಾತೆರ ಪಂಡದ ತುಳು ಭಾಷೆದ ಬಗ್ಗೆ ಬಾರಿ ಎಡ್ಡೆ ಬುಡುಪಾದ ಪಂಡಿರು ಖಂಡಿತವಾದ್ಲ ಇರ್ನ ಬೆರಿಸಾಯ ಬಕ ಕಿಬಿ ಪಾತೆರ ಎಂಗ್ಲೆಗ್ ದುಂಬಗಲ ಉಪ್ಪು ಪನ್ಪಿನ ನಂಬೊಲಿಗಿಡು ನನ್ನ ದುಂಬುಗು ಯಾನ್ ಈ ಲೇಸಿಗ್ ಲೆತ್ತೊಂದುಲ್ಲೆ ಶ್ರೀಯುತ ವಿಲ್ಸನ್ ಡಿಸೋಜಾ ಮೇರು ಸಲಹೆಗಾರ ಬೊಕ್ಕ ಮಾಜಿ ತುಳುಕೂಟದ ಅಧ್ಯಕ್ಷರು ಇತ್ತೆ ವಿಲ್ಸನ್ ಡಿಸೋಜಾ ನಿಕ್ಲೆನೆದ್ರು. ಧನ್ಯವಾದ ಮನೋಜ್. ಬಲೆ ತುಳು ಲಿಪಿ ಕಲ್ಪವಾಗ ಆನ್ಲೈನ್ ಕ್ಲಾಸ್ ಉದ್ದೀಪನದಲ್ಲಿ ವರ್ಚುವಲ್ ಚಾವಡಿಗೆ ಮುಖ್ಯ ಭಿನ್ನರಾದ ಬೈದಿನ ಡಾಕ್ಟರ್ ತುಕಾರಾಮ ಪೂಜಾರ್ಲೆ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರೆ ಆಯ್ನ ಶ್ರೀ ದಯಾನಂದ ಜಿ ಕತ್ತಲ್ ಸಾರ್ ఒక ಚಾವಡಿದ ಮಾತ ಗಣ್ಯರಿಗೆ ತುಳು ಭಾಷೆದ ಅಭಿಮಾನಿಗಳಿಗೆ ತುಳುಕೂಟದ ಪದಾಧಿಕಾರಿಗೆ ಸೋರ್ಮಲ್ ರೆಡ್ಡೆ ಪಾತ್ಯರ ತುಳು ಕೂಟದ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಮಸ್ತ್ ಚರ್ಚೆ ಆಂಡ್ ಜಾಸ್ತಿ ಪಾತ್ರೆ ಹೋಗ್ಬುಚ್ಚಿ ತುಳು ಭಾಷೆ ಎನ್ನ ಮಾತೃಭಾಷೆ ಕೊಂಕಣಿ ಆಣದ ತುಳು ಭಾಷೆದ ಬಗ್ಗೆ ಭಾರಿ ಒಂಜಿ ಅಭಿಮಾನ ಅದಾಯ ಪಂಡ ಈ ಲೋಕದ ಒಂಜಿ ಭಾಷೆ ಒಂದೇ ಜಾತಿ ಧರ್ಮ ಭೇದ ಭಾವ ದಾರ ಉಪ್ಪಂದೆ ನಮ್ಮ ಪೂರಕ್ಲಿಗೆ ಒಂಜೆ ನೆರಡಿಟ್ಟು ಅಡಿಟ್ಟು ಒಟ್ಟು ಮತ್ತೊಂದು ಆಯ್ತಾ ಅವೇ ಆಯ್ಕೆ ಪಂಡ ತುಳು ಭಾಷೆದ ಮಹಾತ್ಮೆ. ಸೊ ಈ ತುಳು ಭಾಷೆ ಧರ್ಮ ಭೇದ ಜಾತಿ ಉತ್ತಂದೆ ನಮ್ಮ ಪೂರಕ್ಲಿಗೆ ಒಟ್ಟು ಮಾಡ್ತಾನೆ ಆಯ್ತ ನಡಿಟ್ಟು ನಮ್ಮ ತುಳುಕೂಟ ಕುವೈಟ್ ಒಂದು ತುಳು ಭಾಷೆದ ಗುರುಚಿಗೋಸ್ಕರ ಮಸ್ತ್ ವರ್ಷ ಕೆಲಸ ಮಾಡ್ತಂದು ತುಳುಕೂಟ ತನ್ನ ಉದೀಪ ನಡ್ತು ಇನ್ನು ಮೊಟ್ಟ ತನ್ನ ಸಮಾಜ ಸೇವೆದ ಉದ್ಧಾರದ ಕೆಲಸದ ನಡು ಒಟ್ಟುಗ್ಲ ತುಳು ಸಾಹಿತ್ಯ ಕಲೆ ಜಾನಪದ ಅಭಿವೃದ್ಧಿಗೆ ಮಹತ್ವ ಕೊರೊಂದುಂಡು. 2016 ಇಸವಿಡ್ ನಮ್ಮ ತುಳು ಜೋಕ್ಲೆಗ್ ತುಳು ಕಲ್ಪವರಿಗೋಸ್ಕರ ತುಳು ಸಿರಿಪಂಪಿನ ಕ್ಲಾಸಸ್ ಶುರು ಮಲ್ದಿತ್ತ ಅಂಚನೆ ತುಳು ಭಾಷೆನ ಎಡ್ಮನೆ ಸಂವಿಧಾನದ ಎಡ್ಮನೆ ಪರಿಷತ್ಗೆ ಸೇರಾವರೆ ಪಡೆದು 2013 ನಮ್ಮ ಪ್ರಯತ್ನ ಮಲ್ತೊಂದಿಲ್ಲ ಐಕ್ಗೋಸ್ಕರ ನಮ್ಮ ಸಿಗ್ನೇಚರ್ ಕ್ಯಾಂಪೇನ್ ಮಲ್ದ. ಸೊ ತುಳು ಅಂಚನೆ ತುಳು ಪರ್ಬ ಅಟ್ಟಣೆ ಮಲ್ತದ್ದು ತುಳುದ ಕಲೆ ಸಾಹಿತ್ಯ ಮೂರು ಐತ ರುಚಿನ ಪೂರ ತುಳುತ ಕಲೆಗಿನ ಕೋಯಿಟುಡು ಪಟ್ಟಣ ಕೆಲಸ ಮಲ್ತೊಂದುಂಡು. ಈ ಒಂಜಿ ಮಹಾಮಲ್ಲ ಸಂಘದ ಒಂಜಿ ಸದಸ್ಯ ಪಂಪರೆ ಒಂಜಿ ಬಾರಿ ಒಂಜಿ ಅಭಿಮಾನ ಒಂದು ಬಲೆ ತುಳು ಲಿಪಿ ಕಲ್ಪವಾಗ ಪಂಪಿನ ಒಂಜಿ ಕಾರ್ಯಕ್ರಮ ತುಳುಕುಟೆ ಪಾಡೊಂದುಂಡು ಒಂದೊಂಜಿ ಮಹಾಮಲ್ಲ ಪ್ರಯತ್ನ ನಮ್ಮ ಪೂರ ಒಂದೆಟ ಭಾಗವಹಿಸೊಂದು ತುಳು ಲಿಪಿನ ಕಲ್ಪಗ ನಮ್ಮ ಒಟ್ಟುಗೂಡ್ದು ತುಳು ಭಾಷೆನು ಒರಿಪಾಗ ನಮ್ಮ ಈ ಪ್ರಯತ್ನಗೂ ನಿಖನ ಪೂರ ಆಶೀರ್ವಾದ ಬಯಕೊಂದು ಎನ್ನ ರಡ್ಡು ಪಾತ್ರ ಮುಗಿಪ ಜೈ ತುಳು.
ಸೊಲ್ಮೇಲು ಶ್ರೀ ವಿಲ್ಸನ್ ಡಿಸೋಜಾ ಮೇರೆಗೆ ಇತ್ತೆ ನನ್ನ ದುಂಬುಗು ಎಡ್ಡೆಪ್ಪದ ಬಯಕುನು ಕೊರ್ರೆ ಬರೊಂದುಲ್ಲೇರು ಶ್ರೀಯುತ ರಮೇಶ್ ಬಂಡಾರ್ಲು ಮೇರು ತುಳುಕೂಟದ ಸಲಹೆಗಾರ ಬೊಕ್ಕ ಮಾಜಿ ಅಧ್ಯಕ್ಷರು ರಮೇಶ್ ಬಂಡಾರ್ಲಿನ ಕುಡೋರ ಮುಕ್ಕೆಡೆ ಎತ್ಕೊಂಡೊಂದು ರಡ್ಡು ಪಾತೆರ ಸೊಲ್ಮೇಲು ಮನೋಜ್ ನಮಸ್ಕಾರ ಸುರುಕಾದ ಕೂಟುಡುಪುನ ಸರ್ವ ತುಳುವೆರ್ನ ಬುಡಲ ಮೋಕ್ಯದ ತುಳುಕೂಟದ ಆಶ್ರಯೋಡು ನಡಪುನ ಈ ಬಲೆ ತುಳು ಕಲ್ಪುಗ ಪಂಪಿನ ವರ್ಚುವಲ್ ಸಾವಡಿಡು ಸೇರ್ದಿನ ಗಣ್ಯಾದಿ ಗಣ್ಯರಿಗೂ ಹಿರಿಯರ್ನಗಳಿಗೂ ನಮ್ಮ ಕಮಿಟಿದ ಸರ್ವ ಸದಸ್ಯರ್ನಗಳಿಗೂ ಸುರುಕಾದ ಉಡಲೊರ್ಮೆ ನಮನಲಿನ ಸಲ್ಲಿಸಾವೆ ಅಂಚೆನೆ 2020 ಸಾಲದ ಸಾಗರೋತ್ತರ ವಿಶೇಷ ಸಂಘಟನಾ ಪ್ರಶಸ್ತಿನ ತುಳುಕೂಟದ ಮಡಿಲುಗು ಪಾಡ್ರೆಗ್ ಎಂಕ್ ಸಹಕಾರ ಕೊರ್ನೆಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯನ ದಯಾನಂದ್ ಜಿ ಕಸಲ್ ಸರ್ ಅಂಚನೆ ಸರ್ವ ಸದಸ್ಯರು ಎಸ್ಪೆಷಲಿ ನಮ್ಮ ಸರ್ವತಮ್ಮಣ್ಣಗೆ ಈ ಸಂದರ್ಭಡು ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ಪರೆ ಬಾಯ್ಕುವೆ ದೇಪಂಡ ಆ ಸಂದರ್ಭಡು ಎಂಕ್ ಮಸ್ತ್ ಸಲಹೆನ ಯಾರು ಕೊಡ್ತೀರು ಈಗ ಬೋಡುಪಿನ ಇಂಚಿನ ದಾಖಲಾತಿಲ್ ಬೋಡು ಏನೇನು ಪ್ರೆಸೆಂಟೇಷನ್ಸ್ ಬೋಡು ಅವು ಪೂರ ಎಂಕಲೆ ಅಡ್ವೈಸ್ ಮಲ್ತದ್ದು ಎಂಕ್ ಮತ್ ಸಹಕಾರ ಕೊಡ್ತೀರು ಆ ಸಹಕಾರಡು ನಮಕ್ ತುಳುಕೂಟಗು ಒಂಜಿ ಆ ಮಾಮಲ್ಲ ಬಿರುದು ತಿಕ್ಕದನ್ನು ಈ ಬಿರುದುನು ಪ್ರತಿ ಒಂಜಿ ತುಳುವೆರ್ಲ ಅಗಲ ಜೀವಮಾನ ಮುಟ್ಟ ಒಂಜಿ ಸೆಲೆಬ್ರೇಟ್ ಮಲ್ಪನಂಚಿನ ಒಂಜಿ ಸಿಚುವೇಶನ್ ಬೈದಿ ಅಂಚನೆ ತುಳುಕೂಟ ಕುವೈಟ್ ಕರಿನ 22 ವರ್ಷದ నుంచి ತುಳು ಕಲೆ ಸಂಸ್ಕೃತಿ ಆಚಾರ ವಿಚಾರನು ಲೋಕರ್ಮೆ ಪಸರಿಸವನ ಒಟ್ಟುಡು ನಾನಾ ರೀತಿಯ ಸಮಾಜಮುಖಿ ಕೆಲಸಲೇನ್ ಮಲ್ದಿನ ವಿಚಾರ ನಿಗಲಿ ಆಲ್ರೆಡಿ ನಮ್ಮ ಸದಸ್ಯರ್ನಗಳು ನಮ್ಮ ಅಡ್ವೈಸರ್ನಗಳು ಪರ ತಿರಪಾಯರು ಸೊ ಐತ ಒಟ್ಟುಡು ಇತ್ತೆ ಒಂಜಿ ಮಾಮಲ್ಲ ಕಜ್ಜಗು ನಮ್ಮ ಅಜ್ಜದ್ದ ಅವೇ ಊರ್ದು ಲೋಕರ್ಮೆ ತುಳು ಲಿಪಿನ ಪಸರಿಸವನ ಒಂಜಿ ಕೆಲಸ ಸೊ ಈ ಲೇಸ್ಗ್ ಈ ಒಂಜಿ ಕಜ್ಜಗು ದೇವರನ ಸಹಾಯ ಉಪ್ಪಡು ಪ್ರತಿ ಒಂಜಿ ತುಳುವೆಲ ತುಳು ಲಿಪಿನ ಕಲ್ಪಲಕ ಆವಡು ಪನ್ನೊಂದು ದೇವರ ನನತೊಂದು ಈ ಕಜ್ಜಗು ಶುಭ ಹಾರೈಕೆಯನ್ನು ಬಯಸೊಂದು ಎನ್ನ ಒಂಜಿ ರಡ್ಡು ಪಾತೆರ ಮುಗಿಪಾವೆ. ಥ್ಯಾಂಕ್ ಯು. ಜೈ ತುಳುಕೂಟ, ಜೈ ತುಳುನಾಡು. ಸೊಲ್ಮೆಲು ರಮೇಶನ ಬಾರಿ ಪುರ್ಲುಡೆ ರಡ್ಡು ಪಾತೆರ ಪಂಡರು ಒಂದುಲೆ ಇತ್ತೆ ಯಾನ್ ತುಳುಕೂಟದ ಗುರ್ಕಾರ್ಲ ಏನಂಚಿನ ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ ಮೇರ್ ಬೈದಿ ಬಿನ್ನೇರ್ ಬಕ್ಕ ಸಭೆ ಕರೆನ್ ಕಾದು ಸೊಲ್ಮೆದ ನುಡಿಕೊರಡು ಪಂದು ಕೇನೊಂದುಲ್ಲೆ ತುಳುಕೂಟದ ಗುರ್ಕಾರ್ಲು ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ. ನಮಸ್ಕಾರ ಮಾತ್ರಿಗಳ ಇನ್ನಿತ ಈ ತುಳು ಬರೋ ಕಲ್ಪಕದ ಉದ್ದೀಪನದ ಲೇಸಿನ ಉದ್ದೀಪನೆ ಮಲ್ತಿನಿಂಚಿನ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲೈನ ದಯಾನಂದ್ ಕತ್ತರ್ ಸರ್ಲು ಬಾರಿ ಪುರ್ಲುಡೆ ಮುತ್ತುದಂಚಿನ ಪಾತ್ರ ಬಂಡೇರು ಮಾತ್ರೆಗಳ ಐತ ಅರಿವನ್ನು ಮಲ್ತು ಗುರಿಯರು ನಂಗೆ ತುಳು ಕಲ್ಪನೆ ಅಗತ್ಯದಾದ ಐತ ಪ್ರಯೋಜನ ಎಂಚಿನ ದಾಯಿಗೆ ಕಲ್ಪೋಡು ಬಂದು ಅಂಚನೆ ಮಲ್ಲ ಬಿನ್ನಿರಾದ ಬತ್ತಿನ ಮಸ್ತ್ ಪೆರ್ಮೆ ಒಂದನ್ನು ಪಂಡ್ರೆ ಎನ್ನ ಫಸ್ಟ್ ಪಿ ಸಿ ಸೆಕೆಂಡ್ ಪಿ ಸಿದ ಲೆಕ್ಚರರ್ ಹಿಸ್ಟ್ರಿದ ತುಕಾರಾಮ್ ಪೂಜಾರ್ಲು ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲು ಇನಿ ಯಾನೊಂಜಿ ಇಲ್ಲಿಯ ಲೆಪ್ಪು ಕೊರ್ನೆಕ್ ಬಾರಿ ಒಂಜಿ ಖುಷಿಟ್ಟು ಸಮ್ಮತಡು ಆರು ಬತ್ತೇರು ಬಾರಿ ಖುಷಿ ಆಂಡ್ ಈ ಒಂಜಿ ವರ್ಚುವಲ್ ಚಾವಡಿ ಆಂಡಲ ನಮ್ಮ ಒಂಜಿ ಮುಖ್ಯನ ಭೇಟಿ ಆಂಡ್ ನಮ್ಮ ಬಾರಿ ಪುರ್ಲದ ಪಾತ್ರರಲ್ಲಿ ಪಂಡೇರು ಮಸ್ತ್ ನಮಕ್ ತಿರಿಯದಿನ ವಿಷಯ ಉಂಡು ತುಳುನಾಡು ಆರು ಒಂಜಿ ಆಜಿ 7 ವರ್ಷ ತುಳುನಾಡು ಬಂಗ ಬತ್ತದು ತನ್ನ ಸಂಬಳದ ಕಾಸಿನ ಅವಳು ತುಳು ವಸ್ತು ಸಂಗ್ರಹಣೆಗೆ ಬೋಡಾದು ಖರ್ಚು ವೆಚ್ಚನು ಮಲ್ತದೆ ಇಕಡೆ ಪಂಡಿಲಕನೆ ಒಂಜಿ ಗೌರ್ಮೆಂಟ್ ಕರ್ನಾಟಕ ಗೌರ್ಮೆಂಟ್ ಮಲ್ತ ನಡೆದಿಲ್ಲ ಮಲ್ಲ ಒಂಜಿ ಸಾಧನೆ ಆರು ಮಲ್ತ ತುಜುಪಾದಿರು ಒಂಜಿ ನಂಗೆ ಪೆರ್ಮೆದ ವಿಷಯ ನಂಗೆ ಒಂಜಿ ಬಾರಿ ಮಲ್ಲ ಮಾದರಿ ಆದಿರ್ಲಿರು ತುಕಾರಾಮ್ ಪೂಜಾರ್ಲು ಡಾಕ್ಟರ್ ಅಂಚೆನೆ ಇನಿ ಇತ್ತ ಪಂಪಿನ ವಿಷಯ ಬಂಡ ಇನಿ ಒಂಜಿ ತುಳು ಕಲ್ಪವನ ಕಜ್ಜದ ಲಿಪಿ ಕಲ್ಪವನ ಕಜ್ಜ ಬಂಡ ಒಂಜಿ ಎಲ್ಲಿಯ ಒಂಜಿ ದೈನ ನಡೊಂದುಲ್ಲ ಈ ದೈ ಮಾತಿರ್ಲ ಸಪೋರ್ಟ್ ಮಲ್ತದೊಂದು ಮಲ್ಲೆ ಅದು ಮಾತಿರ್ಲ ಒಂಜಿ ನೀರು ಮೈತದು ಮರ ನಳ ಮಲ್ಲೆ ಅದು ಫಲಾಪಿನಂಚಿನ ಪುರ್ತುಡು ನಮ್ಮ ಈ ವರ್ಚುವಲ್ ಚಾವಡಿನ ಬುಡ್ದು ಮುಖೇನ ಮಾತಿರ್ಲ ಭೇಟಿ ಹಾಕ ಬಂದ ಆಶೆ ನಿಧಿ ಒಂದು
ಮಾತೆರೆಗ್ಲ ಬೈದಿನ ಬಿನ್ನೆರೆಗ್ ಮಲ್ಲ ಬಿನ್ನೆರಿನಕ್ಲೆಗ್ ಈ ಎಡ್ಡೆಪುದ ಮದಿಪುರು ಕೊರಿನಕ್ಲೆಗ್ ಸೊಲ್ಮೆದ ಸಂದಾಯತ ಮಲ್ಪರೆ ಎಂಗಲ್ನ ಕೂಟದ ಕಾರ್ಯಾಂತರೇನ ರೋಷನ್ ಕೌಡ್ರಸ್ ಮೇರೆ ಎದುರು ಬರಂದಿಲ್ಲೇರು ಎನ್ನಲೆ ಕೊಡು ಮಾತೆರೆಗ್ಲ ಸೊಲ್ಮೆ ಸಂದಾಯತ ಮಲ್ತದಲ್ಲೇ ರೋಷನರೇ ದುಮ್ಮಲಿ ಸೊಲ್ಮೆರು ಐಡ್ ದುಂಬು ಸೊಲ್ಮೆ ಸಂದವಡ್ಡ ದುಂಬು ಕಾರಂತೇರ್ನ ಸೊಲ್ಮೆ ಸಂದವಡ್ಡ ದುಂಬು ತುಳುಕೂಟದ ರಡ್ಡ್ ಇಲ್ಲಿಯ ಜೋಕ್ಲು ನಿಕ್ಲೆದುರು ಒಂಜಿ ಮನೋರಂಜನೆಗಾದ್ ಒಂಜಿ ಪದ್ಯದ ನಿಕ್ಲೆದುರು ಕನೊಂದುಲ್ಲೆರ್ ದಯಮಲ್ತದ್ ನಿಕಲ ಪ್ರೋಸಾ ನಕಲಿಗೆ ಉಪ್ಪು ಪಂದ್ ಕೆನೊಂದು ನಿಕಲೆದುರು ಜೋಕುಲ ಏನಂಚಿನ ಲಾರೆನ್ ಬೊಕ್ಕ ರ್ಯಾಚೆಲ್ ಮಸ್ಕರನೆಸ್ ಮೊಕ್ಕಲ ಎಕ್ಕಸಕ ಸೊಲ್ಮೆಲು ಲೌರೆನ್ ಬೊಕ್ಕ ರ್ಯಾಚೆಲ್ ದಯ ಮಲ್ತದ್ ನಿಕಲ ಮಾತಿರ್ನಲ ತಾಟಿದ ಒಂಜಿ ಪ್ರೋತ್ಸಾಹನು ಆ ಜೋಕ್ಲೆ ಕುರುಡು ಬಂದ್ ಕೆನೊಂದು ಇತ್ತ ನಿಕಲ್ನ ಎದುರು ಬರೊಂದುಲ್ಲೆರ್ ಕೂಟದ ಕಾರ್ಯಂತ್ಯರ್ ಆಯ್ನಂಚಿನ ರೋಷನ್ ಮೇರ್ ರೋಷನ್ ಧನ್ಯವಾದ ಸಮರ್ಪಣೆ. ಮಾತರೆಗ್ಲ ನಮಸ್ಕಾರ. ನಮ್ಮ ಭಾಷೆ ತುಳು ಭಾಷೆ ಪನ್ಪಿ ಅಭಿಮಾನೋಡು ನಡತಿ ಈ ತುಳು ಲಿಪಿ ಕಲ್ಪ ಪನ್ಪಿ ಆನ್ಲೈನ್ ಕ್ಲಾಸ್ ದ ಉದಿಪನ ಲೇಸ್ನ್ ಅಚ್ಚುಕಟ್ಟಾದ್ ನಡಪಾವರೆಗ್ ಬೆರಿಸಾಯ ಮಲ್ತೆನೆಗ್ಲೆಗ್ ಸೊಲ್ಮೆ ಸಂದಾಯತ ಮಲ್ಪರೆಗ್ ಬಾಯಕುವೆ ಸುರುಕಾದ್ ಶುಭಾಶೀರ್ವಾದ ಮಲ್ತದ್ ಎಡ್ಡೆಪ್ಪುದ ಮದಿಪು ಕುರಿನ ಅತಿ ವಂದನೀಯ ಡಾಕ್ಟರ್ ಜೆರಾಲ್ಡ್ ಐಸಾಕ್ ಲೋಬೋ ಧರ್ಮಾಧ್ಯಕ್ಷರು ಉಡುಪಿ ಧರ್ಮ ಪ್ರಾಂತ್ಯ ಮೇರೆಗ್ ತುಳುಕೂಟದ ಪರವಾದ ಉಡರೊಲ್ಮೆದ ಸೊಲ್ಮೆ ಸಂದಾಯತ ಮಲ್ಪುವೆ ಸಭೆ ನುಡಿತ ಮದಿಪುಡು ಶುಭಾಶೀರ್ವಾದ ಮಲ್ತಿನ ಶ್ರೀ ಗುರುದೇವದತ್ತ ಸಂಸ್ಥಾನ ಒಡಿಯೂರು ನೆತ್ತ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಮೇರೆಗ್ ತುಳುಕೂಟದ ಪರವಾದ ಉರ್ಕರ್ ಉಡಲ್ ಸೊಲ್ಮೆಲ್ ಪುರಸತಿ 20ನೇ ಕಾರ್ಯಕ್ರಮದ ನಡುಟು ತುಳುಕೂಟದ ಮಿತ್ ಪೆರ್ಮೆ ಮೋಕೆಂದೀದ್ ತುಳು ಲಿಪಿ ಕಲ್ಪಾವು ಕಜ್ಜೋದ ಮುತ್ತಲಿಕೆ ಕಾರ್ಯಕ್ರಮದ ಜವಾಬ್ದಾರಿಕೆ ಅಂಚನೆ ಉದಿಪನ ಲೇಸ್ನ್ ಪೊರ್ಲುಡೆ ನಡಪಾದ್ ಎಡ್ಡೆಪ್ಪುದ ಮದಿಪುಕರಿನ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲ್ ಶ್ರೀ ದಯಾನಂದ ಕತ್ತಲ್ ಸರ್ ಮೇರೆಗ್ ಅಂಚನೆ ಸರ್ವ ಪದುಕರೆಗ್ ಬುಡು ಉಡಲ ಸೊಲ್ಮೆಲು ಮಾಮಲ್ಲ ಬಿನ್ನೆರಾದ್ ಬತ್ತದ್ ಎಡ್ಡೆಪ್ಪುದ ಮದಿಪುಡ್ದು ಎಂಕ್ಲೆನ ಕಜ್ಜೋಗು ಮೆಚ್ಚಣಿಕೆ ಕೊರಿನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಮೆರೆಗ್ಲ ಉಡರೊಲ್ಮೆದ ಸೊಲ್ಮೆಲು ತುಳು ಲಿಪಿ ತೆರಿನಕಲು ಬಾರಿ ಕಡಿಮೆ ಇಂಚಿತ್ತಿ ಪೊರ್ಲ ತುಳು ಭಾಷೆದ ಲಿಪಿನ ಕಲ್ತದ್ ಕುವೇಟ್ದ ತುಳುವರೆಗ್ ಈ ವಿಶೇಷ ಇದ್ದೇನ್ ಕಲ್ಪಾದ್ ಅರಬಿಸ್ತಾನೋಡು ತುಳು ಭಾಷೆದ ಕೆಮ್ಮನನು ಗಮಸು ನಂಚಿನ ಮಲ್ಪರೆ ದುಂಬು ಬೈದಿ ಶ್ರೀ ಅಕ್ಷಯ್ ಪೇಜೆಯವರ ಮೆರೆಗ್ ಮೋಕೆದ ನಮೆಪು ತುಳುಕೂಟದ ಮೋಕೆದ ಲೆಪ್ಪುಗು ಓ ಕೊರ್ತು ದಿನದ ಕಾರ್ಯಕ್ರಮಗಳು ಇರ್ಮೆನೆ ದಿಂಜಿ
ಉತ್ಸಾಹ ಭಿನ್ನರಾದ ಬೈತದ ತುಳು ಭಾಷೆಗೆ ತುಳುವರೆಗೆ ಪ್ರೋತ್ಸಾಹ ಕೊರಿನ ತುಳುನಾಡ ಪೆರಿಯರಾಯನ ಶ್ರೀ ಸರ್ವೋತ್ತಮ್ ಶೆಟ್ಟಿ ಅಬುದಾಬಿ, ಶ್ರೀ ರವಿ ಶೆಟ್ಟಿ ಕತಾರ್, ಶ್ರೀ ಉಮರ್ UH, ಶ್ರೀ ಪ್ರವೀಣ್ ಶೆಟ್ಟಿ ದುಬೈ, ಶ್ರೀ ವಾಲ್ಟರ್ ನಂದಳಿಕೆ ದುಬೈ, ಶ್ರೀ ನವನೀತ ಶೆಟ್ಟಿ ಖದ್ರಿ, ಡಾಕ್ಟರ್ ಸಾಯಿ ಗೀತಾ, ಶ್ರೀ ಶಶಿರಾಜ್ ಕಾವೂರು, ಶ್ರೀ ಪುರುಷೋತ್ತಮ್ ಚೇನ್ಲಾಬ್, ಮಾನದಿಕೆದ ಮಾತಾ ಬಿನ್ನೆರೆಗ್ ತುಳುಕೂಟದ ಪರವಾದ ಸೊಲ್ಮೆ ಸಂದಾಯತ ಮಲ್ಪುರೆ. ಎಂಕಲ ತುಳುಕೂಟ ಕುವೆಟ್ ಅಂಚನೆ ಮಾತಾ ಗಲ್ಫ್ GCC ದೇಶದ ಸಂಘ ಸಂಸ್ಥೆ ಹಿಡ್ದು ದುಬೈ, ಸೌದಿ, ಒಮಾನ್, ಬಹ್ರೈನ್, ಕತಾರ್ ಮುಲ್ತ ಸಂಘ ಸಂಸ್ಥೆಲನ್ನ ಅಧ್ಯಕ್ಷರ ನಕುಲು ಗಣ್ಯರು ಹಿರಿಯರು ನಕುಲು ಸೇರ್ದೇರು ಅಗಲೆ ತುಳುಕೂಟದ ಪರವಾದ ಸೊಲ್ಮೆ ಸಂದಾಯತ ಮಲ್ಪುವೆ. ತುಳುಕೂಟದ ಸಂಚಾಲಕರಾಯನ ಶ್ರೀ ಐಕ್ಕಳ ಸುಧಾಕರ್ ಶೆಟ್ಟಿ, ಸಲಹೆಗಾರಾಯನ ನಕ್ರೆ ಸತೀಶ್ ಚಂದ್ರ ಶೆಟ್ಟಿ, ತಾರೇಂದ್ರ P ಶೆಟ್ಟಿಗಾರ್, ಶ್ರೀ ವಿಲ್ಸನ್ ಡಿಸೋಜ, ಬೊಕ್ಕ ಶ್ರೀ ರಮೇಶ್ ಭಂಡಾರಿ ಮುಕ್ಲೆಗ್ ಸೊಲ್ಮೇಲು. ಭಕ್ತಿಡ್ ಪ್ರಾರ್ಥನೆ ಮಲ್ತಿನ ಸಾನ್ನಿಧ್ಯ ಸನತ್ ಶೆಟ್ಟಿ, ಯಕ್ಷಗಾನದ ಪದೋನು ಪುರ್ಲುಡೆ ಸುಕಿತಿನ ಶ್ರೀ ರಫೀಕ್, ತುಳು ಪದಕು ಪುರ್ಲ ಸೋರ ಕುರಿನ ಶ್ರೀ ಸುರೇಶ್ ಶಾಲಿಯನ್ ಅಂಚನೆ ಮುಗ್ಧ ಹರೀಶ್ ಭಂಡಾರಿ, ಬೊಕ್ಕ ವರ್ಚುವಲ್ ಚಾವಡಿದ ತಾಂತ್ರಿಕ ಜವಾಬ್ದಾರಿನ ಪುರ್ಲುಡೆ ನಡೆಪಾಯಿನ ಶ್ರೀ ವಿಲ್ಸನ್ ಡಿಸೋಜ, ಶ್ರೀ ಜಗದೀಶ್ವರ್ ಶಾನ್ಬೋಗ್ ಅಂಚನೆ ಶ್ರೀ ಲೈನಲ್ ಮಸ್ಕರನೆಸ್ ಮುಕ್ಲೆಗ್ ಮೋಕೆದಿಂಜಿ ನಮೇಪು. ಪುರ್ಲುದ ನೃತ್ಯ ಮಲ್ದಿನ ಲೋರೆನ್ ಬಕ್ಕ ರೇಷಲ್ ಮಸ್ಕರನ ಮುಕ್ಕಲೆಗ್ಲ ಮೋಕೆದಿಂಜಿ ನಮೇಪು. ಕಾರ್ಯಕ್ರಮದ ನಿರೂಪಣೆಗೆ ಪುರ್ಲುಡೆ ಮಲ್ತಿನ ಶ್ರೀ ಮನು ಶೆಟ್ಟಿ ಮರೆಗ್ಲ ಸೊಲ್ಮೆಲು. ಕಾರ್ಯಕ್ರಮ ಎಡ್ಡೆಡ್ ನಡಪಾವರೆಗೆ ವ್ಯವಸಾಯ ಮಲ್ತಿನ ಮಾತ ಸಮಿತಿ ಸದಸ್ಯರಿಗೆ ಕುಡಲೋರ್ಮೆದ ಎಡ್ಡೆ ಪಾತ್ರ ಅಕೇರೆಗೆ ಆತೆ ಮುಖ್ಯವಾದ ಲೇಜ್ ಭಾಗವಹಿಸಿನ ಮಾತ ಹಿರಿಯರಿಗೆ ಬಿನ್ನೆರಿಗೆ ತುಳುಕೂಟದ ಪದುಕರಿಗೆ ಸಂಘ ಮಿತ್ರರಿಗೆ ಬುಡು ಉಡಾಲ್ಡ್ ಸೊಲ್ಮೆ ಸಂದಾಯತ ಮಲ್ಪ. ಸೊಲ್ಮೆಲು ನಮಸ್ಕಾರ. ಜೈ ತುಳುಕೂಟ, ಜೈ ತುಳುನಾಡು. ಸೊಲ್ಮೆ ಸಂದಾಯತ ಮಲ್ತಿನಂಚಿನ ರೋಷನ್ ಇರೆಗ್ಲ ತುಳುಕೂಟದ ಪರವಾದ ಸೊಲ್ಮೆಲು ತುಳು ಭಾಷೆ ಎಡ್ ನನಾತ್ ಬೆರಿಸಾಯ ನಿಕುಲ್ ಮಾತಿಲ್ಲ ಬೆರಿಸಾಯ ಕೊರಡು ತುಳು ಭಾಷೆ ರಾಜ್ಯ ಭಾಷೆ ಅವರು ಸೂರ್ಯ ಚಂದ್ರೇರು ಇತ್ತಿ ಕಾಲ ಮುಟ್ಟ ತುಳು ಭಾಷೆ ಮೆರೆಯೋಡು ನಿಕಲ ಮಾತಿರ್ನೆಲ ಸಹಕಾರ ಬರೋಡು ಉಪ್ಪೋಡು ಪಂದು ಬಯಕೊಂದು ಇನಿತ್ತ ಈ ಲೇಸಿಗೆ ಮುಗಿತ್ತಲದ ಬೊಟ್ಟುಂದಿ ಒಂದುಲ್ಲ ಬಂದುಲೆ ಖಂಡಿತವಾದ್ಲ ಒಂದೊಂಜಿ ಮಲ್ಲ ಹೆಜ್ಜೆ ಇಂಕು ಅಜ್ಜೆ ಇಂಕುಲು ದೀತ ನಿಕಲ ಮಾತಿರ್ನಲ ಆಶೀರ್ವಾದ ನಿಕಲ ಮಾತಿರ್ನಲ ಬೆರಿಸಾಯ ನನ್ನ ದುಂಬಗ್ಲ ತುಳುಕೂಟದ ಮಿತ್ತು ಉಪ್ಪು ಪನ್ಪಿನ ನಂಬಲಿಕೆಡು ಇಂಕುಲು ಅಗತ್ತೊಂದುಲ್ಲ. ಜೈ ತುಳುನಾಡ್, ಜೈ ಕರ್ನಾಟಕ, ಜೈ ಹಿಂದ್. ಸೊಲ್ಮೇಲು ಮಾತ ಬಿನ್ನೆರೆಗ್ಲ ಕೂಡ ಸೊಲ್ಮೇಲು. ಎಡ್ಡೆ ಮಲ್ತರು ಸನತ್ ಸೊಲ್ಮೇಲು. ಥ್ಯಾಂಕ್ ಯು ಮಾರಿ ಪೊರ್ಲಾಂಡ್ ಮಾತ ಸನತ್ ಪ್ರವೀಣ. ಥ್ಯಾಂಕ್ ಯು ಸನತ್. ಬಾರಿ ಪೊರ್ಲಾಂಡ್, ಬಾರಿ ಖುಷಿದ ಸಂಗತಿ. ಮಾತಿರೆಗ್ಲ ಸೊಲ್ಮೇಲು.